ಕರಿಪುಡು ನಿತ್ಯದ ಪೂಜನೆ ಕರಿಪುಡು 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 ನಿತ್ಯದ ಪೂಜನೆ ಕರಿಪುಡು ತೆರಿಯೋಡು ತೆರಿಯೋಡು ಸತ್ಯದ ಬುದ್ಧಿದೆ ತೆರಿಯೋಡು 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 ಸತ್ಯದ ಬುದ್ಧಿದೆ ತೆರಿಯೋಡು ನಾಗನ ನೆಲೆ ಜಾಗದ ಕಲೆ ನಾಗನ ನೆಲೆ ಜಾಗದ ಕಲೆ ವರಿಗೆರೆ ಕುರುವಿನ ನಾಗ ತಂಬಿಲ ನಾಗನ ನೆಲೆ ಜಾಗದ ಕಲೆ ವರಿಗೆರೆ ಕುರುವಿನ ನಾಗ ತಂಬಿಲ ನಾಗ ತಂಬಿಲ ನಾಗ ತಂಬಿಲ ನಾಗ ತಂಬಿಲ ನಾಗ ತಂಬಿಲ ಕರಿಪುಡು ಕರಿಪುಡು ನಿತ್ಯದ ಪೂಜೆ ಕರಿಪುಡು ತೆರಿಯುಡು ತೆರಿಯುಡು ಸತ್ಯದ ಬುದಿರಿನ ತೆರಿಯುಡು ನಾಗನ ನೆಲೆ ಜಾಗದ ಕಲೆ ನಾಗನ ನೆಲೆ ಜಾಗದ ಕಲೆ ಒರಿಗರೆ ಕೊರುವಿನ ನಾಗ ತಂಬಿಲ ನಾಗ ತಂಬಿಲ ನಾಗ ತಂಬಿಲ ನಾಗ ತಂಬಿಲ ನಾಗ ಬಿದ್ದರೆ ಬಾದ ಜಾಗೆ ತುಳುವಿರೆ ಯೋಗ ಮನ್ನಡಿ ಭೋಗ ಭಾಗ್ಯನ ಪಡೆವ ದೈವಳು ಬೇಗಡುಂದು ಧರ್ಮನ ನರ್ತಂದು ಇಪ್ಪಣ ಬರ್ತುಡು ಧರ್ಮನ ವರ್ಪರ ಮಾಡಾದು ದೇವರು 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 ಉಪ್ಪಡು ಬಂದು ಸೃಷ್ಟಿ ಬಂತಡಿ ಓಡಾಯಣ ಒಂಜೊಂಜಿ ರೀತಿದ ಕಜ್ಜನ್ನು ಕೊಡ್ದು ಒಂಜೊಂಜಿ ರೀತಿದ ಪುದಾರಣ ಒಂದು ಧರ್ಮ ರಕ್ಷಣೆ ಬಂತ ಜೋಕುಲೆ ಪಣ್ಣ ಈಶ್ವರ ದೇವರ ಪಣ್ಣಿನ ಪಾತೆರ ಅಂಚಂದ ಈಶ್ವರ ದೇವರನ ಪಾತೆರ ಅಣುನು ಬತ್ತಂದು ನೇರವಾದ ನಮ್ಮ ಗಟ್ಟಗ ಸೇರನ್ನಕುಲು ಅಣ್ಣ ಯಾನೆ ಎಂಚ ಸೇರುಂಡೆ ಜಾರು ಬೈದಿದ್ದು ಒಲೈದಿನ ಜಾರಂದಾಯ ಬಣ್ಣ ಬುದಾರಡು ಕಟ್ಟ ಬದ ಸೇರುಂಡೆ ಅಲ್ಪ ಇಲ್ಲ ಕಲಗಾರನಿಗೆ ತಿರ್ಪಾಯ ಉಡಿಮಾಡ ಗಟ್ಟಾಯರು ನೇಮ ಬಗರೊಂದು ಬತ್ತೀರು ತುಳುನಾಡಗ ದೃಷ್ಟಿ ಬಾಡಿಯ ಹೋಗೊಂಡೆ ರಾಜೇಂದ್ರ ಇವನ್ ಪ್ರಭುದಾರನ ಪಡೆ ಉಡಿಮಾಡ ಕಟ್ಟದ ನೇಮ ಹೋಗ ಸ್ವೀಕಾರ ಅಂತಂದೆ ನಿಕುಲು ಓಡ ಪೋಯರದಾದ ಮಂತರ ಪಾಣಿ ಪಾಣಿ ಕೈಲಾಸ ಪರ್ವತದ ಮೂಲಕ ಜತ್ತೆ ಎಂಚೋ ಪಿಲಿತ್ತ ಹೊರಟಾದ ಬತ್ತೆ ಪಿಲಿ ಚಂಡಿ ಬಂಪಿನ ಪುದಾಟ್ ಮೇಲೆ ಏರು ಧರ್ಮಡುಲ್ಲರೋ ಅಕ್ಲೆಗೆ ಇಮ್ಮುದಲಾದಿನ ಕೊಡ್ತು ಏರು ಆ ಧರ್ಮಡು ಬತ್ತೆದ ಎನ್ನ ಕಳೆದಾದ ಕಾರ್ಣಿಕದಾದ ಬಂಪಿನಂದು ತಜ್ಪಾದು ಕೊರಿಯೆ ಈ ಪೊರ್ತಗು ತಾಮರ ಸೀಮೆಡಿ ಮಾಮಲ್ಲ ದೈವ ಪಿಲಿ ಚಂಡಿ ಬಂಪಿ ಪುದಾಟ್ ಮೇರೆ ಎಂದುಲ್ಲೆ ಬಾಕಿದ ದೈವಲ್ಲಾದ ಮಲ್ತ ಈಶ್ವರ ದೇವರ ಅನುಗ್ರಹ ಪಡೆಯೋದು ತುಳುನಾಡು ಧರ್ಮ ಸಂಸ್ಥಾಪನೆ ಮಲ್ಪರೆ ಬೋಡ ಜೊತೆ ಈ ಬರ್ತಲು ಮಾತೆಲ್ಲ ಸೇರ್ದತ್ತ ನಡಪಡ ಜನಕುಲು ಒಂಜಿ ಭಯ ಬಕ್ಕೊಂಜಿ ಭಕ್ತಿ ಮನ್ಪುಣ ಬಡಿಗೆ ಭಯ ಬಂಡ ಯಾರು ದೈವಲಯನ ನಮ್ಮ ಭಕ್ತಿ ಬಂಡ ಯಾರು ಅವು ದೇವೇರು ದೇವರ ಭಕ್ತಿ ಬಿಟ್ಟಣ ದೈವಲಯನ ಭಯ ಬಿಟ್ಟಣ ಮಾತ್ರ ಈ ಭೂಮಿಯ ಸತ್ಯ ಧರ್ಮ ನ್ಯಾಯ ನಿಷ್ಠಣ ನಲಪೊಡುಗೆ ಅಂಚಂದು ಅವೇತ ಧರ್ಮ ಸ್ಥಾಪನೆ ಮಂತದು ಅಧರ್ಮದ ಕುರ ನಮ್ಮ ಮೇಟು ತಿಂಜಿದನು ಅಪ್ಪ ಈಶ್ವರ ದೇವರ ಬಂಡಿನ ಬಾತಿರದು ಒಂಜಿ ಎನ್ನ ಸನ್ನಿಧಾನದ ಬರ್ಪನೆ ಹಿಡಿದು ಹಡಲು ಮೀ ಒಂದು ಬಲೆ ಜೋಕುಲೆ ಪಣ್ಣ ಈಶ್ವರ ದೇವರ ಪಣ್ಣಿನ ಪಾತಿರ ಅಂಚಂದು ಒಂಜಿ ಮನಸಾತನು ಸರಿಯಾದ ದಿಟ್ಟಿ ಬರ್ತುಲೆಗೆ ಒಂಜಿ ವೀಟು ಪುಣ್ಣಮೆ ದಿನಲ ಒಂಜಿ ಮಿನಿ ಸಂಕ್ರಮಣದ ದಿನಲ ಒಟ್ಟಾದ ಸೇರಿದ ಬೈದಿನ ಇನ್ನು ಪುಣ್ಯ ದಿನವೈನ ಇನಿ ಕಡಲ ಮೀಯೊಡದಾದ ಪಣಪಡ ನಿನ್ನ ಪಾತ್ರಕ್ಕೆ ಅಂದಾನಗ ಬೇರ್ ಪರ್ನೆ ಆತ ಸಂತೋಷ ಅವನುಂಡ್ಯ ಎಲ್ಲ ಮಾಸದ ದಿನ ಕಡಲ ಮೀಯರ ಪೋಯಿ ಪಣದುಲ್ಲನ ನಿನ್ನ ಪಾತ್ರಕ್ಕೆ ಬರ್ಪೇವನ ಹತ್ತು ಪೋಯಿ ಅಚ್ಚಂದು ನಿಗುಲು ಮಾತೆಲ್ಲ ಬಿದಾಡರ ತಯಾರಾದುಲ್ಲರು ಸರಿಯಾದ ಪಿರಗೋರ ದಿಟ್ಟಿ ಮಾಡ್ದುಲಗೆ ಸಾರಮಾಣಿದ ಇವಳು ಇನಿ ಕಾಲಗ ನಮ್ಮ ಒಟ್ಟಿಗೆ ಬರಂದುಲ್ಲರು ಅಡಲ ಮೀಯೋಡ ಬಂದ್ಬಿಡ ಒಂಜಿ ಅವಕಾಶನ ಪಡೆ ಒಂದು ಅಂಚಂದು ಪೋಪ್ನ ನಂಚೇನೆ ಪೋಪ್ನತ್ತು ರಾಜನ್ ದೇವಲ ಧರ್ಮ ಸ್ಥಾಪನೆ ಬಂತದ ಇನಿ ಕಾನಗ ತುಳುನಾಡಗ ಜತ್ತದ ಕಡಲ ಮೀಯೋಡ ಅಂಡ ಸಾಮಾನ್ಯದ ಚುಂಗುಡಿ ದೇವಲಕ ಪೋಪ್ನ ಆಹಾ ಕೈಟ್ ಒಂಜಿ ಸತ್ಯದ ಚೀಟಿಗೆ ಬತ್ತೊಂದು ಒಕ್ಕೊಂಜಿ ಕೈಟ್ ಕಂತೆನ ಬತ್ತೊಂದು ರಾಜ ಬೀದಿಡು ಬಿದಾಡೋಡು ದಯ ಗೊತ್ತಿಲ್ಲ ಸತ್ಯದ ಚೀಟಿಗೆ ದಯ ಧರ್ಮನು ಸತ್ಯ ಧರ್ಮನು ನ್ಯಾಯ ನಿಷ್ಠೆಯ ನಡಸಂಚಿನ ದೈವಳು ನಿಗಣ ಭೂಮಿ ಜತ್ತು ಬತ್ತೇರು ಅಂಚನೆ ಈ ಭೂಮಿನ ಬೆಳಗ ಬೇರೆ ಬಂದ್ಬಿಡೋ ದಿಟ್ಟಿಡು ಸತ್ಯದ ಚೀಟಿಗೆ ಕೈಟ್ ಬತ್ತೊಂದು ಬಿದಾಡ್ಗ ಕಂಟೆನ ದಯ ಅವೇ ರಾಜ ಬೀದಿಡು ಪೋಪನ ಬರ್ತಡು ಗಂಡ ಗಣಕುಲಿತ್ರ ಪೂರ ತೆಲದುಂತಲೆ ರಾಜನ್ ದೈವಳಿ ಬತ್ತ ಬಂದ್ಬಿಡೋ ಉದ್ದೇಶ ಗಂಟೆನ ಬತ್ತೊನ್ಗ ಕಡಮನ್ ಪುನತ್ತು ಸತ್ಯದ ಜೀಟಿಗೆ ಕೈಟೊಂಜಿ ಗಂಟೆನ ಬತ್ತದು ಸತ್ಯದ ಚೀಟಿಗೆ ಪತ್ತದ ದೇವಳು ಚತ್ತಿರ ಭೂಮಿಗೆಲ ಸತ್ಯದ ಚೀಟಿಗೆ ಪತ್ತದ ದೇವಳು ಚತ್ತಿರ ಭೂಮಿಗೆಲ ಸತ್ಯದ ಚೀಟಿಗೆ ಪತ್ತದ ದೇವಳು ಚತ್ತಿರ ಭೂಮಿಗೆಲ ಚತ್ತಿರ ಭೂಮಿಗೆಲ ಗಂಧದ ಪರಿಮಳ ಚಂದನ ಗಮ ಗಮ ಗಂಧದ ಪರಿಮಳ ಚಂದನ ಗಮ ಗಮ ಸಂದಿನ ಗೀದಾಯಿ ಚೊಂಬಿಗಿರಿ ಸಂದಿನ ಕೀದಾಯಿ ಸಂಪಿಗೆಡಿ ಸಂದಿನ ಕೀದಾಯಿ ಸಂಪಿಗೆಡಿ ಮಂಟಿಗೆ ಮೌಲಿಗೆ ಮುಡುದಿನ ತುಳುವಿದೆ ಮಂಟಿಗೆ ಮೌಲಿಗೆ ಮುಡುದಿನ ತುಳುವೆ ಕಳ್ಳನು ಮಾಯೊಡು ಗೀತೋನ ಮಂಡಿಗೆ ಮೌಲಿಗೆ ಮುಡಿದಿನ ತುಳುವಿದೆ ಕಳ್ಳರು ಮಾಯೊಡು ಗೀತೋನ ಕಳ್ಳನು ಮಾಯೊಡು ಗೀತೋನ ಅಂಚಂದು ಸತ್ಯದ ಚೀಟಿಗೆ ಕೈಟಿ ಮತ್ತೊಂದು ರಾಜಬೀದಿ ಬರ್ಫನ ಬರ್ತುಡು ಉಚ್ಚಿಲನ ಮಿಲಾನ ಅಂಚಂದ ಮುಗಲಿನ ಮಿಲಾನ ಹೊಡಿತಿನ ಓಲಂಡಲ ಕಾಡ ಆತನ ಗುಡ್ಡೆನ ಬಣ್ಣನ ತೂವಲಿತ್ತಿನ ಅವು ಬಿಡ್ದು ರಾಜಬೀದಿನ ಮಿಲಾನ ಒಂದು ಇತ್ತನ ನಿಕ್ಕಲು ಎಡ್ಡೆ ಮರಿಕುಲ ಹಂಡಿ ತತ್ತು ಇಂಚಿನ ಮರಿಕುಲ ತೂಯರ ಬಲ್ಲಿ ಬುಡ್ರೆ ಬಲ್ಲಿ ಆಯ್ತಾ ಬೀಲಗ ವರಣ ತಗ್ಗುಳು. ತಪ್ಪು ಮಲ್ತಾರೆ ಉಣ್ಣೊಮ್ಮೆ ದಿನ ತಾನೆ ಎಂಕುಲು ರಡ್ಡಿ ಜನ ಮಿಲನಾಪಿನಂಜಿನ ಬರ್ತಡು ನಿಕ್ಕಲು ಬತ್ತದ ದೊಂಕಿಯರ ನಿಕ್ಲೇನೆ ಚಿಚಿದುಗೆರ್ನಗೆ ಏರು ಬರ್ಬೇಕು. ಿ. ಭೂಮಿ ಪುಣಿ ನಿಕ್ಲೆ ಮಿಲಾರ ಒಂದೇ ಜಾಗ ಪುಂಚನ ಅತ್ತ ಓದಿ ಗುಡ್ಡೆ ಚಾಲೆ ಸಾನ ಮಾಡಿ ಐವಲ್ ಪೋಪಿನ ಸಾದಿಲು ಉಚ್ಚುಲ ಬರ್ಪಿನ ಸಾದಿ ಬೇತನೆ ಬೈದಲ್ಲ ಸಾದಿ ಎಂಗ್ಲ ಬರ್ಪಿನ ಸಾಧ್ಯ ಒಂದು ಅಂಚಾದ ಮಾಡೋದಿಲ್ಲ ಸಾದಿ ಅಡ ಲಕ್ಕ ಧರ್ಮದೈವನೇ ಪುಣ್ಯಮ ದಿನ ತಾನಿ ದಿನ ಯಾಲೇನ ನಾಗರಾಜಲ ಒಂಜಾಪಿನ ಪುರ್ತು ಅನ್ನೇ ಮಲ್ತರ ಸಾಧಿದತ್ತರ ಭೂಲೋಕಡು ನರಮಾನಿ ಆ ರೀತಿ ಸಾಧಿಸುತ್ತದೆ ಧರ್ಮ ತತ್ತದ ಅಧರ್ಮ ಸಾಧಿ ಬತ್ತುವೇನೋ ಅವೇ ರೀತಿ ನಿಕುಲ ಮಲ್ತಾರೆ ಎಂಕಲ ಸಂತೋಷಕ್ಕೆ ತಡೆ ಕೊರಿಯರಿ ನಿಕುಲು ತಪ್ಪು ಮಲ್ತಾರೆ ನಿಕ್ಕ ದಾದ ಶಿಕ್ಷೆ ಗೊತ್ತುಂಟು. ರಾಜ ನಿಕ್ಲೆ ಮಿಲಾನ ನಿಕ್ಲೆ ರಾಜ ಬೀದಿಡು ಸರಿಯಾದ ಯೋಚನೆ ಮಲ್ಪಲೆ ಭೂಮಿಡ ಒಂಜಿ ಮಿಲಾನ ಆಪುನ ಕುಲ್ಲೋಡನಲ ಒಂಜಿ ಅಂಚಂದು ಒಂಜಿ ಸ್ಥಾನಮಾನನ ಕೊರಂದು ವೈದ್ಯರು ನರಮನೆ ಇಲ್ಲ ದೈವಗು ಮಾಡ ಬೆಮ್ಮೆರಗು ಗುಂಡ ನಾಗಗು ಬಣ ದೇವರಿಗೆ ಆಲಯ ಒನ್ಪುನ ಒಂದು ಕಟ್ಟೊಂದು ಬೈದೇರು ಅಂಚಂದು ಮಿಲನ ಆಪುನತ್ತಿನ ನಿಕ್ಲೆ ಒಂಜಿ ಸ್ಥಾನಮಾನನ ಜಾಗನ ಕೊಡ್ತೇರು ಬಣನ ಪುಂಚನ ಒಂದು ಕೊಡ್ತೇರು ಅಂಚಂದು ಇಪ್ಪನ ಅವನು ಮಿಲನ ಆಪುನ ಕೊಡ್ತು ರಾಜನ್ ದೈವಲು ರಾಜ ಬೀದಿಡಿ ಬರ್ಪುನ ಕೊಡ್ತಿಡು ಮಿಲನ ಆಪುನ ಅವನಿಗೆ ತಪ್ಪು ಆಡು ಮಂತನ ಮಿಲನ ಆಂಡಲ ಮಲ್ಲೇಜಿ ದಾದನ ದೈವಲು ಬತ್ತ ನಿಕ್ಲೆ ತಪ್ಪ ಅನ್ನೋದು ಒಂದು ಕಾರು ಗುರಿಯರ್ನ ಬುಡುವ ಇಜಿನ ನಿಕ್ಲೆ ಬೀಲೋಡ ಬತ್ತ ಬಾಧೆಗಾಕಣ ಏರುಲ್ಲ. ಬೇಗ ಸುಮ್ಮತಿ ಬರಣ ಪೂಜೆಗೆ ಶಾಪ. ಶಮನಕೇನುಡು ಎಂಕುರು ತಪ್ಪು ಮಲ್ತಜ ಹುಣ್ಣಿಮೆ ದಿನ ತಾನಿ ಒಂಜಾಪಿನ ಪುರ್ತುಡು ನಿಕುರು ತಪ್ಪು ಮಲ್ತರಿ. ಏ ತಪ್ಪು ಮಂಜಿದ ದಾಯಿ ಗೊತ್ತುಂಡ ಅವಳು ಗುಡಿ ಮಾಡ ಕಟ್ಟದ ನೇಮ ಬಗ ಕೊರಂದು ಒತ್ತರು ಭಕ್ತಿಯವ್ರನ್ನ ಇಷ್ಟಾರ್ಥನ ಸಿದ್ಧಿ ಮಂತು ಕೊರ್ತನಕಲು ಎಂಕಲು ಅಂಚ ನಿಪ್ನಗ ಎಂಕಲ ಪಾತ್ರ ಬಿಲೇಜಿನ ನಿಕ್ಕಲು ಕಾರುಗಡ್ಡ ಒಂತೆ ಅಹಂಕಾರ ವೈದನ್ ಎಂಕುಲು ಕಾರುಗಡ್ಡ ಪುರುಷ ತಪ್ಪು ಮಲ್ತನ ನಿಗ್ಲೆ ಸರಿಯಾದ ಶಿಕ್ಷಕರು ಕೊರ್ಪದ ಅದ ಗೊತ್ತುಂಡ ವರ್ಷಡು 16 ತಿಂಗಳು ಅವು ತೆರೆದಿತ್ತಿನ ವಿಷಯನೇ ಐಟು ಒಂಜಿ ತಿಂಗಳು ಆಟಿ ತಿಂಗಳು ಆಟಿ ತಿಂಗಳು ನಿಗ್ಲಿಗೆ ಕೋಲ ಭೋಗ ನೇಮ ರಂಗಿ ತೆರಿಯಂದೇ ಗೆಡನು ತಾರೆ ನಿಂಗೆದೆ ತುಡಬಾದು ಗೆಡನು ತಾರೆ ನಿಂಗೆದೆ ತುಡುಬಾಯು ಏನು ನೋದರೆ ಗಂಗೆ ತಿಂಗಳು ತುಂಬಿನ ಏನೋ ನೋದರೆ ಗಂಗೆ ತಿಂಗಳು ತುಂಬಿನ ದೀನ ಸಾಜುನೆ ತುಂಬಿ ನಾನು ಮಲ್ಬಡೆ ರಂಗು ತೆರೆಯುವುದೇ ಎಂದರು ತಾರಲಿಂಗದೆ ಸುರಬಾಬ. ಆ ಮುಟ್ಟಾಯರವಲ್ಲಿಂದ ತೇರಿದು ಕಡಲ ಮೀಯೋಡ ಅನ್ಗುಣ ಉದ್ದೇಶಡ ಇನಿಂಕನಗ ಪುಣ್ಣಮ ದಿನ ತಾನಿ ಪಿದಂಡ ರಾಜಬೀದಿಡಿ ಪೋಪನ ಪೊರ್ತುಡು ಉಚ್ಚಿಲ ಮಿಲನ ಒಂದಿತ್ತನು ಅಪಗದಾದನ ಎಂಚಿನ ನನ್ ತೆರಿಯಂದು ವರಾಣೆನకు ಕೋಪ ಬತ್ತಿನು ಕೋಪ ಬತ್ತಿನ ಐತ ಬೀಲಗ ದೊಂಕಿನ ಕುಲು ನಮ ಅಪಗ ಯೋಚನೆ ಮನ್ಪೊಡಿತ್ತಿನಮ್ಮ ಆ ಪದ್ರಾಡು ತಿಂಗೊಳ್ಳ ಓಲ ಭೋಗ ನೇಮದ ತಂದು ಸಂತೋಷ ಇಪ್ಪನ ಪಡ್ತುಡು ಅಪ್ಪಗ ಒಂಜಿ ಅಕ್ಲು ಒಂಜಿ ಗೆಂಡನು ಕೊರಿಜೇರ ಮಟ್ಟೆಲ್ಲರು ಕಟೊಲ್ಲ ಕಾಂಡಿ ಎಂಚ ಗೊತ್ತುಂಡ ಪದ್ರಾಡು ತಿಂಗಳಾಯ್ತು ಒಂಜಿ ತಿಂಗಳ ಆಟಿ ತಿಂಗಳು ಓಲ ಭೋಗ ನೇಮ ಇಜ್ಜಂದನೆ ಪಾಡು ದೀವಲೆ ಓ ಇಂಕ ಒಂಜಿ ಪೊರ್ತೆಜ್ಜಿನ ಕುಲ್ರ ಆಪುಜಿ ಮಾರ ನೀನನು ತಿಮೂ ನಗನೆ ಗೊತ್ತಾನ ಅಂಚಂದು ಐಕ್ಕಿದಾಲ ಯೋಚನೆ ಅನ್ಪೋಚಿ ನಂಗೆ ಕಾಲ ಕಾಲ ಸಮಯ ತಕ್ಕ ಜ್ಞಾನನು ಗೊರ್ಪುನಾರ ಆಯೀಶ್ವರ ದೇವೇರು ಐಕ್ ನೇರವಾಯಿನ ಸಾದಿ ಅರ್ನಾಡಿಗೆ ಅಂಚಂದು ಎಂಚಿನ ಲಾಡು ಈತ್ನೇಟ ಮಂತಿನ ಸರ್ವತ ತಪ್ಪುಂದು ಎಣ್ಣೆ ಉಂಡ ದಾಯ ಗೊತ್ತನ ಕೇವಲ ಉಚ್ಚಿದ ಶಾಪ ನರಮಣಿಗೆ ಮಾತ್ರ ತಟ್ಟುನತ್ತು ದೈವಲೆಗಳ ಒಂಜಿ ತಟ್ಟುನು ಮನ್ಪುನ ಈ ಪೊರ್ತು ನಿದರ್ಶನ ಅದು ಒತ್ತನು ಅಂಚಂದು ನಮ್ಮ ಯಥಾಸ್ಥಲಕ್ಕೆ ಪೋಡನ ಕಡಲ ಮೇಲೆ ಈಶ್ವರ ಸನ್ನಿಧಾನಕ್ಕೆ ಹೋದಿಕ್ಕೆ ಅಣ್ಣ ಸಿರುವ ಬೋರ್ಡದ ಅರಸುನಕಲಿ ಕೇಳಿದ ಕೈದರ್ತ ತೈಪ ಹೊಂದಲೇರು ಏಮನಾತೆ ಗುಣನಾತೆ ಬಂಡದೆ ಅಂದಿಯ ಯೋಚನೆ ಮಲ್ಪು ಊರ್ದ ಜನಕ್ಕಲು ಬತ್ತ ಸೇರಿದರೆ ದಾಯಿ ಅರಸು ಜೋಕುಲು ಆ ರೀತಿ ಆಲಿಕೆ ಮಲ್ಪೇರಿಂದ ಅಂಡ ಕಾರಣ ಉಂಡು ಎಲ್ಲಿಯಪ್ಪಣಚಿನ ಪೊರ್ತುಗು ಅಪ್ಪಾಜಿ ಬಣ್ಣ ಹತ್ತಿರ ಒಂಜಿ ತಾನೆ ಜೋಕುಲನಿಕಲು ಬೋಡಾಪಣಚಿನ ವಿದ್ಯೆ ಕಲ್ಪಡು ಬಂಡದು ನಮ್ಮನ್ನು ಗುರುಮಠ ಕಡಪಡ್ದು ಕುರಿಯರಿ ಅಂದಿಯ ಗುರುಮಠ ವಿದ್ಯೆ ಕಲ್ಪಡ ಪೊರ್ತುಗು ಊರ್ದ ಜನಕ್ಕಲು ಬತ್ತ ಬಣ್ಣ ಹತ್ತಿರ ಒಂಜಿ ತಾನೆ ಅಂದೆ ತಾಮರ ಸೀಮೆದಾರ ಶ್ರಮ ಊರಿಗೆ ಬತ್ತಿ ಬತ್ತಿನ ಮಾತ್ರ ತಾನೆ ನಮ್ಮ ಅಪ್ಪಾಜಿನೆಲ್ಲ ಕೊತ್ತದ ಕಿರಿ ಪಂಡ್ಪುನ ವಿಚಾರಣೆ ಊರ್ದಕ್ಕಲು ಬಂಡೆ ಅಪ್ಪಗ ನಮ್ಮ ದಾದ ಮಲ್ಪರ ಆಪುಂಡು ಎಲ್ಲಿ ಅಕ್ಕಲಾದಿತ್ತ ಯೋಚನೆ ಮಲ್ಪು ಊರ್ದ ಜನಕ್ಕಲು ಪೂರ ನಮರನೆ ಬಣ್ಣ ತಾನೆ ಮಂತ್ರಿನಗಳು ಪೂರ ಪೋಪುಣಂಚಿನ ಯೋಚನೆ ಮಲ್ತಿಜೇರಿ ಆಂಡ ಇನಿ ಪಟ್ಟದ ಮನೆಟ್ ಕುಲ್ಲದು ಪೊರ್ಲುಡು ಆಳಿಕೆ ಮಲ್ತೊಂದುಲ್ಲ ಅಂದೆಯ ರಾಜಚಾವಡಿ ಸೇರ್ನ ಬರ್ತುಗು ಯೋಚನೆ ಮಲ್ಪುಣ ಒಂಜೆಯಾನ್ ಎಂಚಿನ ಆನಿದ ಕಾಲು ನಡತರಂಚಿನ ಘಟನೆ ಅಪ್ಪಾಜಿನ ಕೆರ್ನೆಗೋಸ್ಕರ ಸೇಡು ತೀರ್ಸವಡೊಂದು ತೀರ್ಮಾನ ಮಲ್ತದೆ ದಾದ ಮಲ್ಪೊಮ್ಮೆ ಅಣ್ಣ ಪಿರೋಡು ಬತ್ತದ ಕುತ್ತದು ಕರಿಯ ಸೋಮನಾಯ ಬುಡೋಲಿ ಆಯನ ಆನಿದ ಕಾಲಡು ನಮ್ಮ ಎಲ್ಲ ಜೋಕ್ಲಾದಿತ್ತ ಇನಿತಯನ ಒಂಜಿ ಊರ್ದ ಅರಸು ಜೋಕ್ಲಾದ ಮೇರೆ ಒಂದಲ್ಲ ಆನಿ ಲತ್ತೆ ಕೈ ಇನೆತಿ ಬುಲೆತ್ತೆ ಕೈ ಬುಡಿಯರವಲ್ಲಿ ಆ ಸೋಮರಾಯರು ತುಂಡು ಮೆಗ್ಯ ನಿನ್ನ ಪಾತ್ರ ಕೇಳಿದನಗ ಪೇರು ಬರ ಸತ್ತ ಅವನುಂಡು ತಾಯಿ ಗೊತ್ತುಂಡ ಎನ್ನ ಮೆಗ್ಗನ ಅಭಿಪ್ರಾಯ ದಾದ ಅಂತ ಕೇಳಿನಾತಿ ನಮ್ಮ ಜನಕ್ಕುలను ಪುರ ಒಟ್ಟು ಸೇರ್ಸ ಒಂದು ಆಯ್ನಾತು ಬೇಗ ಸತ್ಯ ಧರ್ಮ ನ್ಯಾಯ ನೀತಿ ಪನ್ಪುನೇ ತೀರ್ಥ ತೋಜ ಉಂಡು ಐಕಾತ್ರ ಪನ್ಪುನಿ ಪರಶುರಾಮರೆಡ್ದ ಉಂಡಾಯಿ ನಿಂಚಿನ ಈ ಪುಣ್ಯ ತುಳು ಭೂಮಿಡು ಉಪ್ಪುನಂಚಿನ ಇಂಕಲ್ನ ಊರುಡು ಸುಖ ಸಂತೋಷಡು ಮಾತೇರ್ಲ ಉಲ್ಲೇರು ಉನಿಯರಜ್ಜಿ ತಿನಿಯರಜ್ಜಿ ಪನ್ಪುನ ಕುಂದು ಕೊರತೆ ಏರಗ್ಲಜ್ಜಿ ನೆಕ್ ಮೂಲತಃ ಕಾರಣ ಏರುಂದು ಕೆಂಡ ಎನ್ನ ಕೈಬತ್ತಿನ ದೇವರು ಸೋಮರಾಯರು ಅರ್ನ ಆಳ್ವಿಕೆ ಆತ ಎಡ್ಡೆ ತಿನ್ನದವರ ಮಾತಿನ ಪುಗರ್ತದ ಪಾತೆರ ಪಾತೆರ ಮುಲ್ಲೇರು ಅರೆಗೆ ಒಡೆದಾದ ವರ್ಪುನಂತಿನ ಯೋಗ ಎನ್ನ ಪಾಲಕ ದೇವರು ಕೊರಿಯರು ಇನಿಕಿ ಈ ಊರ್ದಕಲು ಮಾತಿರ್ಲ ಸಾವಿತ್ರಿ ಎಂದಿರನ ಪನಂದುಲ್ಲೇರು ಎಂತಿರನೆ ಅದುಪ್ಪಡು ಐತ ಬಗ್ಗೆ ಆಲೋಚನೆ ಮಲ್ಪುನತ್ತು ಆನಿದ ಕಾಲಡು ಮದುವೆನಂಚಿನ ಕೆಲವು ವಿಚಾರಣೆ ಘಟನೆ ನೆನಪು ಬರನುಂಡು ಸತ್ಯ ಎನ್ನ ಫಲಯೇ ಲಡಾಯ್ದ ಕಲಕು ಪೊಯ್ದ್ರಿಯೇ ಎನ್ನರಡ ಲಡಾಯಿ ಮತ್ತೆ ಕೈಸೋತೆ ಆ ಸಮಯಡು ಏನನ ಮದ್ಮ್ಯಾಪಿನ ವಿಚ್ಚನು ಆರದಿಯರಿಗೆ ಈ ವಿಚಾರಣೆ ಮತ್ತೆ ನನ್ನ ಬಂದ್ರಿ ಅನ್ನೆ ಅಣ್ಣನ ಪಾತ್ರ ಕಟ್ಟುಗುರಿಯೇ ಮದ್ಮೆ ಆಪುನೊಂದು ಭಾಷೆ ಕೊರಿಯ ಯಾನ ಮದ್ಮೆ ಆಪೆ ಅಂದು ಬೊಕ್ಕೆ ಹಿಂಗೆ ತೆರೆದು ಬತ್ತಂದು ಅರೆಗೆ ದುಮ್ಮಂಜಿ ಮದ್ಮೆ ಆತನಂದು ಅಖಿಲ ಸಾಂಸಾರಿಕ ಜೀವನಡು ಒಂಜಿ ಪೊಣ್ಣು ಬಾಲೆಗಾಲ ಜನ್ಮ ಕೊಡ್ತಾರಿಗೆ ಅಂದ್ ಐದು ಬಕ್ಕ ಎಂಕ್ಲಾ ಸಾಂಸಾರಿಕ ಜೀವನಡಿ ಆನಬಾಲೆಗೆ ಜನ್ಮನ ಕುರಿಯೇ ಚಂದ್ರೇ ಪನ್ಪುನ ಪುದರ್ ದಿಂಡು ಆ ಪಣ್ಣು ಬಾಲೆಗೆ ಮೋಹಿನಿ ಪನ್ಪುನ ಪುದರ್ ಬುಳೆ ಒಂದುಲ್ಲಾಲು ಬಾರಿ ಐಸರಡು ತೋಂದುಲ್ಲೆರಾರು ಆ ಬಾಲೆ ಎಲ್ಲೆಪ್ಪುನಗ ಬಾರಿ ಪುರ ನಡ ಪಾತ್ರ ತೇರು ಯಾನ ಬಂಡಾಂಡು ಓಡೆ ಪೋಪುನಲ್ಲ ಓಡೆ ಬರ್ಪುನ ಎರಡ ಮನಲ್ಲೇ ಪೋವರಜ್ಜಿ ಇತ್ತ ಅಂಚತ್ತು పొన్ను మల్లాయలు ఎన్న మిత్తగా మనజ్జి పూర అల్లనే మాతేను ఓడే పోపుందన ఓ బర్పుందన వా లెక్క ఎత్తున పూర అల్లనే అప్పుడు యానే నీకు నెక్కు మర్దు అరెప్పుడు జ్ఞాన ఆలోచన మల్తండే అది మల్పు ఆలోచన మల్పునక ఇని ముల్పై ఏర్లజ్జి అంచి జుతియే మోయిని వర్తి ఉలైపును ఓలాలు మొయినే ಮನಸ್ಸಿಗೆ ಭಾರಿ ಸಮಾಧಾನ ಅಂడి ಯಾನಂಜಿ ರಾಜಕೀಯದ ವಿಚಾರಣೆ ಯೋಚನೆ ಮಾತ್ರ చేసిన పుర్తుడు ఒరువుడు లెప్పునంచిన విచారత కేండి బలమోహనంగా అంది ఈలెత్తిని అంది ಅವಳ ಮೋಹನಾಂಗ ಅಂದು ಅಂది ಕನ್ನಡ ಮೋನ ಇರ್ತಾರೆ దాని చురు నీರಿಗೆ ఊడుతుంది ಅಂದ ಈರನೇರನ ಹೊನ್ಬೇರ ಮೋಹನಾಂಗಿಂದ ಅತ್ತೆ ಇತ್ತೆ ಮೋಹನಾಂಗಿ ಇನ್ನೆಲ್ಲ ಬನೋಲಿ ಒಂತ ಸಮಯ ಕರಿಯಾಡಿ ಬೊಕ್ಕಲ್ ಇನ್ನ ಮೊನ್ನೆ ಇಂಚೆನೇ ಅಪ್ಪುಣೆ ಅವ ಇತ್ತಿನತ್ತೆ ಮಾತಿರ್ಲ ಆ ಬೊಕ್ಕ ತಮಸು ಬಾತಿರ್ನಿ ಅವೇನು ಒತ್ತುದು ಬನಡುಂದ ಲಜ್ಜೆ ದಾಯಾಗಿ ಒಂಜಿ ಒಡೆದಿಗೆ ಮನಸ್ಸಿಗೆ ಸಂತೋಷ ನೆಚ್ಚಿನ ಪಡ್ತುಡು ಕಣ್ಣನ್ನು ನಾನಾ ಪುದರಲ್ಲಿ ಎಪ್ಪುನಂಚಿನ ಅಭ್ಯಾಸ ಅಪ್ಪುಣಿಗೆ ಸುಂದರ ಅಂಗೆಂದ ಮೋಹನ ಅಂಗೆಂದ ಅಂಚಂದಿ ಯೋಚನೆ ಮಲ್ತಿನಪ್ಪಗ ಮಲ್ತಿನಪ್ಪಗ ಒರೋಣೆಲ್ಲೆತ್ತ ಒರೋಣಿ ಪ್ರವೇಶ ಮಲ್ತೆ ಯಾನ್ ಬಾಲೆ ಮೋಹಿನಿ ಲೆತ್ತಿನಿ ಮೋಹಿನಿ ಲೆತ್ತಿನ ಎಂಕು ಬಲ ಮೋಹನಾಂಗ ಕಾರಣ ಉಂಡು ಈ ಅಂಜೋಲೆಗ್ ಸುರುತ ಮದ್ಮೆ ಅನ್ನಗ ಆತು ಪ್ರೀತಿ ಪೂಜಿಗೆ ಅಂಜೋಲಿಗೆ ರಡ್ಡನೆ ನನಂಜಿ ಪಣ್ಣು ಬತ್ತುಂಡ ಅಲ್ದ ಮೋಕೆ ಹೆಚ್ಚಿಗೆ ಎನ್ನಡಿತ ಮೋಕೆ ಹೆಚ್ಚಿಗೆ ಅದು ಬೈತುಂಡು ಹೌದು ಇಡೀ ರಾತ್ರಿ ಬಗ್ಗೆ ಒಂದುವೇ ನೀವು ವಿಚಾರ ಬೇತದಲತ್ತಿ ಎಂಕೊಂಜಿ ಮದಿಮೆ ಅಂಡ ದಾಂಪತ್ಯ ಜೀವನೊಂಜಿ ಪೊಣ್ಣು ಬಾಲೆಯನ್ನು ಪೆದ್ದು ಬುಡಿಯಲಾಲೆ ಆಣ ದಾನೆ ಅಲ್ಪುಗ ಅಲ್ಲಿನ ಒತ್ತೊಂಚಿನ ಭಾಗ್ಯನ ಪಾರಡಿಚಂದೆ ಪೋಂಡು ಈ ಲೋಕನು ಬಿಟ್ಟು ಪರಲೋಕನು ಸಂಜೆ ನೆತ್ತ ಬಗಡಿಯಾನ ಯೋಚನೆ ಪ್ರಚನೆ ಬರ್ತಡು ಕೆಲವು ಮಾತೆ ಹಿರಿಯರಕ್ಲು ಬಂದೇರಿ ಅರಸುಲು ಇರಿ ಮಂಡೆ ವೆಚ್ಚ ಮಾಲ್ತದ ಕುಲ್ಲೆರ ಬಲ್ಲಿ ಈ ರೊಂಜಿ ಊರ್ದ ಅರಸು ಅಂದ ಒಂಜಿ ಪೊಣ್ಣು ಬಾಲೆಂಡಂದ ತೂಪುನಿಯರಿ ಇರಡು ತುಯ್ಯರಾಪುಣ ಐಕಬಾಡದ ಈ ರಂಜಿ ಮದಿಮೆ ಆವಾಡು ಒಂದು ನೆತ್ತ ಬಗಟಿಯಾನ ಯೋಚನೆ ಮಾಲ್ತಿದ್ದಿ ದಂಡಿಗೆ ತಂದು ಪೋನೇಜಿನ ಬರ್ತಡು ಲಡಾಯಿಗೆ ಎದುರಾದಿನ್ನ ಫಲ ಎದಿಕ್ಕೊಂಡಿ ಆ ಬರ್ತಗನ ಲಡಾಯ ಅಂಡಿ ಲಡ ನಿನ್ನ ಫಲ ಸೋತೆ ಕಪ್ಪಗಾಣಿಕೆನ ಕುರಳುಂದೆ ಪಂಡಾನೆ ಅಪ್ಪಗೊಂಜಿ ವಿಚಾರಣೆ ಬಂದೆ ಅರಸುಲ ಈರ ಬಾರಿ ಬಿರ್ಸಾದಿಗಳಂದು ಪತ್ತೂರುಲೆಡ್ಡ ಪುದರ್ಲ ಉಂಡು ಅಂಚಂದಾಂಡ ಒಂಜಿ ಬೇಲೆ ಮಲ್ಪೊಲಿ ಅಂದಿಗೆ ಬೇತೆದಾಲತ್ತಿ ಎಂಕೊರ್ತಿ ಒಪ್ಪೋಡ್ನ ತಂಗಡಿಲ್ಲಲೆ ಅಲ್ಲ ನೀರು ಮದಿಮೆ ಅಪ್ಪಾರ ಅಂದೆ ಓ ಧರ್ಮಗತ್ತಪ್ಪ ಭಂಗ ಬತ್ತಿರೆತ್ತಿ ಇನ್ನ ಫಲನ ಜೀವ ಹೊರ್ತಿನ ಯಾನ್ ಧರ್ಮಗ ಏನಂದು ಪರ ಕೊಡ್ತಿರ ತಂಡ್ರೆ ಅಪ್ಪನ ಬಣ್ಣಾನೆ ಐಕ ಬಡಾದಿ ಆ ಒಂದು ಯಾನ್ ಭಾಷೆನ ಕೊರಿಯೆ ಅಂಚಂದು ಮದಿಮೇನೆ ಆಯನ ಬತ್ತಿನಂಚಿನ ಬರ್ತರು ಮನಸ್ಸಿಗೆ ನೆಮ್ಮದಿಯಾಂಡಿ ಭಾಗ್ಯಲಕ್ಷ್ಮಿಯೇ ಬತ್ತಲ ಅಂದು ಮನ್ಪಂಚ ವಿಚಾರಣೆ ಪಾಂಡಿ ಆತ ಮಾತ್ರ ಏರಂತೂ ಪ್ರಾಯ ಅಂಡಿ ದಾತನ ದಾನಂದಿ ಯೋಚನೆ ಮಲ್ತಾನೆ ನಮ್ಮ ದಾಂಪತ್ಯ ಜೀವನಡು ವರ್ಷ ಏತೋ ಕರಿದು ಪೋಂಡು ಒಂಜಿ ಆನುಬಾಲೆಗಳ ಜನ್ಮನು ಕೊರಿಯ ಮನಸ್ಸಿಗೆ ನೆಮ್ಮದಿಯಾಂಡಿ ಅಂಚಂದು ಎರನಿ ಎಂಚದೋನುಲ್ಲ ದುಮ್ಮದ ಕಾಲದ ನೆನಪಾಪುಂಡು ದುಮ್ಮದ ಕಾಲದ ಹೊರ್ತಿತ್ತಲ್ಗೆತ್ತ ಸತ್ಯವರ್ಣ ಪಡೆದಿ ಸಾವಿತ್ರಿ ಇಂದಿ ಸಾವಿತ್ರಿ ದಾನದಾನಲ್ಲ ಪುದಾರ ಬನ್ನಿಯರೆ ಕಣ್ಣನಿ ಸೈತ್ರಂಚಿನ ಪೊರ್ತುಡು ಯಮಡ ಲಡಾಯಿ ಮಾಡ್ತದಾನಲ್ಲ ತನ್ನ ಕಣ್ಣನ್ನ ಪ್ರಾಣ ರೂಪಾಯಿಗೆ ಅತ್ತ ಅಲ್ಲ ಸಾಧಿಗೆ ಇಲ್ಲ ಅಂದಿ ಯೋಚನೆ ಮಲ್ತೆ ಐಕ್ಯ ಬಡದ ನೆಮ್ಮದಿ ಅಂಡಿ ಏತೋ ಸಮಯದ ಒಂಜಿ ಪ್ರಶ್ನೆಯನ್ನ ಮನಸ್ಸಿನ ಅಂಚೆನೇ ಇತ್ತೇನೆ ಬೇತೆದಾಲತ್ತ ಸಾವಿತ್ರಿ ಎನ್ನ ಮಗಲ ಬೆದ್ದಿನಂಚಿನ ಬರ್ತುಡು ಮಗಲತ್ಯ ಬೆದ್ದಿನಂಚಿನ ಬರ್ತುಡು ಒಟ್ಟಾರೆ ಖುಷಿ ಆಯ್ನಿ ದಿನ ತಿಕ್ಕಿನ ದಾಯಕಿ ಅವಿ ಏತೋ ಸಮಯ ಎತ್ತೀನಿ ದೇವರಿಗೆ ಒಂಜಿ ಪರಕೇನು ಮಾತ ಪಂತೀನ ಇನಿ ಅಲ್ಲ ಪನಿಯಾರ ಪೊರ್ತು ತಿಕ್ಕಿನತ್ತ ನೆತ್ತ ಬಗಟೆ ಚಿಂತನೆ ಮಲ್ಪುಡೆ ಬೇತೆದಾಲತ್ತೆ ಆಲೆ ಬೆದ್ದಿನಂಚಿನ ಬರ್ತುಡು ದಾದನ ಚುರು ಭಂಗಪುರ ಎತ್ತಿನಿಗೆ ಐಕ್ಯ ಬೋಡಾದೆ ಪೊರ್ಲುಡೆ ಬಾಲೆ ತಿನ್ನಾಂಡ ಐಕೊಂಜಿ ಎಂಕ್ಲ ಊರಿಗೂ ಸಂಬಂಧ ಪಟ್ಟಂಚಿನ ಸೋಮನಾಥ ದೇವೇರಿ ಅರೆಗೊಂಜಿ ಪೂಜೆ ಕೊರ್ಪೆಂದು ಬಂತೆ ಆತ ಮಾತ್ರ ಎತ್ತೆ ಎಂಕ್ಲ ಈ ತಾಮರ ಸೀಮೆನ ಕಾತೊಂದು ಬರ್ಪಂಚಿನ ಪಿಲಿಚಾಮುಂಡಿ ದೈವಕ್ಕೂ ಪರ್ವಣು ಕೊರ್ಪೆಂದು ಬಂತೆ ಆತ ಮಾತ್ರ ಎತ್ತೆ ಎಂಕ್ಲು ನಮ್ಮದು ಬರ್ಪಂಚಿನ ನಾಗದೇವರಿಗೆ ನಾಗದಂಬಿಲ ಕಟ್ಟವೆಂದು ಪರಕೆ ಪಣದ ಸಮಯ ಏತೋ ಕರಿದು ಪೋಂಡು ಇನಿ ದಿನ ತಿಕ್ಕಿನಿ ಎಂಚ ಕಾಲ ಬೂಟೇರ್ ಕೆಲವು ಕಾಲ ಅತ್ತ ಇನಿ ಕಾಲ ಬತ್ತನ ಆನಿ ಯೋಚನೆ ಮಲ್ತೊನ್ನಿ ಐಕ ಬೋಡಾದೆ ಈ ಇನ್ನಿ ಸೀರೆನ ಪುರ ಸೀರೆನ ಪುರ ದೆಪ್ಪಿಯ ಯಾನು ಪೊಣ್ಣು ಗೊತ್ತುಂಡೆ ಪೊಣ್ಣು ಐರೆ ನಾಚಿಕೆ ಕೊಡದಿಲ್ಲ ಇಪ್ಪಡಿಗೆ ಕಣ್ಣೆನ ತುರುಂಬಿ ಅತ್ತನಿಯರ್ ಬನ್ನಿ ಬಗೈನ ಅತ್ತೆ ನೀರು ಅತ್ತಿ ಆನ ಅಂಚತ್ತ ಬನ್ನಿ ಈ ಸೀರೆನ ದೆಪ್ಪುಲ ಪಟ್ಟೆ ಸೀರೆನ ಸುತ್ತಲ ಈತೆ ಪದ್ದೆ ಬಂಗಾರಿ ಯಾವಜಿ ಇತ್ರ ನಮ್ಮ ಇದ್ದ ಕಲಮೆಡಿ ಏತು ಕಲಮೆಡಿ ಏತುಂಡು ಹೊರ ಲೆಕ್ಕನೆ ದಿಕ್ಕುಜಿ ಕೆಲವು ಗುದ್ದಾದಿತ್ತಾರೆ ಐಟಿಯರ್ ಕೊಡೋಣ ಗೊತ್ತುಜಿ ಅವು ಗೊತ್ತುಲ ಆಪುಜವು ಬೊಕ್ಕನೆ ಗೊತ್ತಾಪುನಿ ಆನಲ ಮಲ್ಲತ್ತಿ ಇತ್ತಿರನ ಮಾತ ಪಾಡೋಣ ಆಯನಾತ ಬೇಗ ದೇವಸ್ಥಾನ ಪೋಯಿ ಪರಕೆರೆ ಸಂದಾದ ವರ್ಕ ಯಾರು ಪದ್ದೆ ಬಂಗಡು ಪಾರೋಡೆ ಸ್ವಾಮಿ ಅಂದಿ ಇಂಕ್ ದಾಯ ಬಂದಗೆ ಪದ್ದೆ ಹೌದಾನೆ ಬಂಗಾರಿ ಪದ್ದೆ ಎಲ್ಲ ಬಾಳಿಗೆ ಸ್ವಾಮಿ ಬಂಗಾರಿ ಪತ್ನಿ ಎಲ್ಲ ಬಾಳ್ವೆಗೆ ರಂಗೇರಿ ದೇವರೇ ತುಂಬು ಎಲ್ಲ ಬಾಳ್ವೆಗೆ ರಂಗೇರಿ ದೇವರೇ ತುಂಬು ಅಂಗಾರೆ ಪಂಡಿದು ತಿರಿಯೊಂಡೇ ಸ್ವಾಮಿ ಅಂಗಾರೆ ಪಂಡಿದು ತಿರಿಯೊಂಡೇ ಸ್ವಾಮಿ ಪಿಂಗಾರ ಪತ್ತೊಂದು ಬರೆ ಏರೆ ಪಿಂಗಾರೋ ಪತ್ತೊಂದು ಬರೆಗೆ ಅಂಗಾರೆ ಪಂಡಿದು ತಿರಿಯೊಂಡೆ ಸ್ವಾಮಿಯೇ ಪಿಂಗಾರ ಪತ್ತೊಂದು ಬರೆಗೆ ಬಂಗಾರು ಪತ್ನಿಯೀ ಎನ್ನ ಬಾಳಿಗೆ ರಂಗೇರಿ ಬೇರೆ ತುಂಬೋ ಆ ಆ ದಾನೆ ದೇವರೇ ವಿಚಾರ ಪನ್ನಗ ಮನಸ್ಸಿಗೆ ಏತು ಖುಷಿ ಆಪುಂಡು ಗೊತ್ತುಂಡೆ ಒವ್ವೇ ನರಮನೆ ಅವಡು ದೇವರೇ ದಯ ನರಮನೆ ಹಾಕ್ಲಿಕ್ಕೆ ಬೋಡಿಗೆ ಇರ್ ಹಾನಿ ಪಣ್ಣಂಚಿನ ಪರಕೆ ಇನಿ ಬುಟ್ನ ಕಾಲ ಬತ್ತುಂಡು ಅಂದು ಅಂದು ಮಂಡ್ರಿಯಾರು ಸ್ವಾಮಿ ದಾನೆ ಯಾನ್ ಪಾತಿರ ಬನೋಡಿ ಎಂಚ ಪಟ್ಟೆ ಸೀರೆ ತುತ್ತನು ಓಡಿತಾದ ಪದ್ದೈ ಬಂಗಾರ ಪಾಡುಂದು ಮಂಡ್ರಿಯಾರು ಒಂಜಿ ಊರ್ದ ಅರಸು ಬೋಪುನ ತಯ ಖಂಡಿತ ಅಂದು ಒಂಜಿ ಊರ್ದ ಅರಸರು ಒಂಜಿ ಮಹಾರಾಣಿ ಬೋಪುನ ಅಂದ ಅವೇತೋ ಜನಮಾನಿ ಸೇರ್ದುಪ್ಪೆರಂದ ಮಾತೇರ ತೂಪುನಿಯರೇನಿ ದೇವರನ್ನ ದಚ್ಚ ಎಂಗೇಡು ತೂಪುನಿ ಅರಸುನ ಅರಸು ಪಡಿದಿಲ್ಲ ಅತ್ತ ಬೊಕ್ಕ ತೂಪುನಿ ದೇವರೇನು ಸ್ವಾಮಿ ಈರ್ ಪಣ್ಣ ಸತ್ಯ ಈರ್ ಪಾತ್ರ ದಯ ಪಂಡ್ರಿಯಾರು ಎನ್ನ ಮಿತ್ತಿತ್ತಿನ ಆ ಮೋಕಿಡೀರ ಆ ಪಾತ್ರ ಪಂಡ್ರಿಯಾರು ಅದು ಸತ್ಯರೇ ಆಂಡ ಯಾನ್ ಐಟು ಪೂರ ಆಶೆ ದಿನ ಪುಣ್ಯ ಖಂಡಿತವಾದ ದತ್ತು ಪೊಣ್ಣನಿಗೆ ಕೈಬತ್ತಿನ ದೇವರೇ ಕಣ್ಣನಿಗೆ ಆ ಸ್ವಭಾವದಲ್ಲಿ ಯಾನು ಅಂಚೆ ನೆನತಿನಾಲೆ ಯಾನು ಅಂಚೆ ಏನಿರ್ತವರ ಇಂಕ್ ದಾಯಸ್ವಾಮಿ ಪದ್ದೈ ಬಂಗಾರ ಎನ್ನ ಪಾಲಗ ಪದ್ದೈ ಬಂಗಾರ ಸರ್ವಸ್ವಲ ಹೀರಾದೇ ಉಲ್ಲಾರು ಇಂಕ್ ದಾದಕ್ಕೆ ಮನ್ನೆಗೆ ಅವು ಮನಸ್ಸಿಗೆ ನೆಮ್ಮದಿ ಎಂಜಿನಂದು ಇತ್ತೆ ಕಂಡನಿಯೇ ದೇವರು ಕಂಡನಿಯೇ ಪದ್ದೆ ಬಂಗಾರಂದತ್ತ ಅಂದು ಕಂಡನಿಗಿಂತ ಬೊಟ್ಟುದೆ ಬಂಗಾರ ಮಾಲ್ಪರ ಅಂಚೆ ಅತ್ತಿಯೇ ಎನ್ನ ಉಡಲ ಅಂಚೆ ಬಂದು ಉಡಲ್ ಇತ್ತ ನಿನ್ನ ಉಡಲ್ ಎಪ್ಪಾಡು ತೂಪುನಿ ಜನಕುಲು ನಿನ್ನ ಮೇಯ್ನ್ ಅತ್ತ ಐಕಬಡ ಉಂಡತ್ತ ಪಾಡೋಣ ಅವೇನು ಪಾಡ್ಲ ಆಯ್ನಾತ್ ಮಗ ಬೇಗ ತಯಾರಲ್ಲ ಹೋದ್ವರ್ಕ ಅಂದು ಸ್ವಾಮಿ ದಾನೆ ಈ ಪನ್ನಿ ಸತ್ಯ ಅಂದ ಒಂದು ಇದರ ಪೋಪುನಿ ದೇವಸ್ಥಾನ ಗಂಧ ದೇವಸ್ಥಾನ ಪೋಪುನ ಕಾಲಿಗೆ ಇಟ್ಟು ಅಪ್ಪಣೆ ಓ ಐಕಪುರ ವ್ಯವಸ್ಥೆ ಜನ ಇಜ್ಜ ಜನ ಜನ ಪೂರ ಪಂತಾನೆ ಒಂಜಿ ಬೇಲನ ನಮ್ಮ ಬೇಲ ಸರಿಗಟ್ಟು ಮಲ್ಪೇರ ಓ ಒಂಜಿ ಬೇಲನ ಮಲ್ಪೇರ ಸರಿಗಟ್ಟಿ ಮಲ್ಪುಜೇರ ಗೊತ್ತಿರ್ದು ಇರ ಸಲಿಗೆ ಆತಲ ಏರ್ನ ಇರ್ನ ಎನ್ನ ಸಲಿಗೆ ಅತ್ತಿ ಎನ್ನಲ್ಲ ಚುರು ಪೋಡಿಗೆ ಉಂಡು ನಿನ್ನ ಸಲಿಗೆ ಹೆಚ್ಚಾಯಿನಿ ದಾಗಿ ಮಾತೆಲ್ಲ ಬರ್ಪುನಿ ಅಮ್ಮ ಅಂಚ ಅಪೆಂಚ ಅಡೆಗಾನ ಮನಸ್ಸು ಕರಗಂಡಿ ಅಡೆಗೆ ಬೊಕ್ಕ ಏರಿ ಬೊಕ್ಕನಿ ಏರ್ಲಕ್ಕೆ ಏನು ಜೇರಿ ಐಕಬಡಾದಿ ಮೋಕೆ ಎತ್ತಿನಲ್ಪ ಮೋಕೆಲ ಬೋಡು ಕೋಪ ಎತ್ತಿನಲ್ಪ ಕೋಪಲ ಬೋಡು ರಡ್ಡಿತ್ತಿನ ಮಾತ್ರೆ ಚೀಪೆತ್ತಿನ ಕೈಪೆತ್ತಿನ ಮಾತ್ರ ಅಲ್ಪ ಚೀಪದ ಗುಣ ಗೊತ್ತಾಪನ ಗೊತ್ತುಂಡ ಕೋಡಿಗೆ ಎತ್ತಿಗರಡಂಜುಂಡು ಯಾನೆಲ್ಲ ಜೋರು ಮಲ್ತೆ ಅದಕ್ಕೊಂದು ಸೀದಾ ಹೋಯರು ನಮ್ಮ ಬೂಡ್ದ ಬೇಲೆ ಮಲ್ಪುನೇರು ತಾನೆ ಐಕ ಬೋಡ್ತೆ ಜನ ಬರ್ಪಿಯರು ಅನ್ಕ ಉಳ್ಳೇ ಆ ವಿಚಾರತ್ತು ಪನ್ನಂಗೆನೆ ದೇವಸ್ಥಾನ ಪೋಪುನಂದಿ ತಿಂದಂಡ ಕಾಲಿಗೆ ಇಟ್ಟು ಪೋಯಾರ ಪೂಜಿ ಹೂವಾವಡು ಪಿಂಗಾರವಾಡು ಅಂದಿ ಬೊಕ್ಕ ನಾಗದೇವರಿಗೆ ಪ್ರೀತ ವಸ್ತುಕಿನ ಪೇರು ಪೇರು ಐದಕ್ಕ ಪರಂದು ಪರಂದು ಮಂಜದ ಒಡಿ ಅದೇ ಅಂದಿ ಐದಕ್ಕ ಪಿಂಗಾರ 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 ಆವಡು ಪಿಂಗಾರ ಆವಡು ತಿಂದಂಡ ಪಿಂಗಾರ ಕೊಯ್ಯೋಚ ಕಂಗ್ರದ ಪಿಂಗಾರ ಕೊಯ್ಯೋಚೆ ಕೊಯ್ಯೋಡು ನಾನು ಯಾರಿತ ಫೋಡು ಅಂಚತ್ತು ಈರು ಜನಗಳೆಲ್ಲ ತಂಬೋದು ಪಿಂಗಾರ ಕೊಯ್ಪೋಡು ಒಂಜಿ ಅಕ್ಕನೆ ಕಡಪುತ್ತಾನೆ ಬೇಲೆ ಅವಲೆಪ್ಪು ಸರಿಗಟ್ಟು ಮನ್ಪೈರು ದೇವಸ್ ನರಮಾನಿ ಈತೆ ರಸಾಯನ ಇತ್ತದ ಬೇಲೆ ಬಲ್ತಂದಾಂಡ ಪೂರ ವ್ಯವಸ್ಥಿತ ಆಡು ಪೋಣದ ಏತ್ ಹಾಲಿ ಐಕಬಡಾದ ಯಜಮಾನೆ ಬೋದು ಎದುರಂತು ಮಲ್ತಂದಾಂಡ ಪೂರ ವ್ಯವಸ್ಥಿತವಾದ ಇಪ್ಪುನು ದೇವಸ್ಥಾನಕ್ಕೆ ಬೋಡ್ದಂಡ ಅತ್ತ ತಾರೆ ಪಡ್ನವಚ ಓ ಸ್ವಾಮಿ ಎಂಚ ಇರ್ದ ತಾರೆ ಪರ್ನಾರ ಅವು ಎಂಚ ಅವೇ ಬಡಿದಿ ಬಂದವಳು ತಾರೆ ಬಂದವಳಿ ಓ ಪುಣ್ಯಾತ್ಮ ಯಾರು ಅಂಚ ಬಣ್ಣತ್ತು ತಾರೆ ಅವಡು ಪರ್ನವಡು ಉದುವತ್ತವಡು ಪೂವವಡು ಓ ಅಂಚ ಬುಡ್ಪಾದ ಬಣ್ಣ ಬಕ ತಾರೆ ಬರ್ನಾಡು ಬಣ್ಣ ತಾರೆ ಬರ್ನಾರ ಬಕ ಇಂಜಿನ ಸ್ವಾಮಿ ಮಾತ ವ್ಯವಸ್ಥೆ ಇರು ಮಲ್ಪೋಡು ಈರು ಪನ್ನಂಗೆನ ಪಟ್ಟ ಸೀರೆ ತುತ್ತು ಮೇನಿಕೆ ಬಂಗಾರ ಪಾಡ್ದು ಮೋಹಿನ ತುತ್ತೈತ ಮತ್ತು ಕುಂತುನ ಕೆಲಸ ತಯಾರಾದ ಒಂದು ಕೆಲಸ ಎನ್ನ ಅಲ್ಲ ಹಿಂದೂ ಮನಸ್ಸಿಗೆ ಖುಷಿ ಆಯ್ತು ಆನೆ ಮದಿಮೆ ಆನಂಚಿನ ಬರ್ತುಡು ಭಟ್ರೊಂಜಿ ಪಾತೆರ ಬಂತಿದ್ದಾರೆ ಬೊಡಿದಿ ಬಂದ ತಾನೆ ಮಂತ್ರಿ ಸ್ಥಾನ ಇತ್ತನಾರಿಗೆ ಒಂಜಿ ಊರಿಗೆ ಅರಸು ಇತ್ತನ ಯಾವಜಿ ಸರಿಯನಂಚಿನ ಊರು ನಡಪಡ ಸರಿಯನಂಚಿಗೆ ಕೊಂಚ ಮಂತ್ರಿ ಬೋಡಿಗೆ ಬಾವಂಜಿ ವಿಚಾರ ಅರಸು ತತ್ತೇನಾ ಅವೇನು ಮಂತ್ರಿ ಬಂಡದ ಮಲ್ಪವಡಿಗೆ ಸ್ವಾಮಿ ಆನ ಮೂಲ ಇಲ್ಲಲ್ಲ ತಾನೆ ಬೊಡೆದಿ ಮಂತ್ರಿ ಸ್ಥಾನಡಿಗೆ ಇತ್ತೆ ಆನ ತಂಜಿ ಎಡ್ಡೆ ಬೇಲೆ ಬೋಪೇನಾ ಮರತ ಬುಂಡ ವಿಚಾರಣೆ ಪುರಿ ಪಂಡಂದ ಬಾಲೆನ ತಯಾರು ಮಲ್ಪನ ಕರ್ತವ್ಯ ಎನ್ನತ್ತ ಅತ್ತ ಆ ಬಾಲೆಗೆ ಅಪ್ಪ ಇಜ್ಜಿಂದಂಡ ಎನ್ನ ಬಾಲೆ ಎನ್ನ ಬಾಲೆ ಅಂತ ಸಾಕ್ತವಲ್ಲ ಅವು ಎಂಕೆ ನೆಮ್ಮದಿ ಅಂಚಾದಿ ಪುರ ತಡ ಮಲ್ಪುಜಿ ಆಯನಾತ ಬೇಗ ಹೋಪೆ ತಯಾರು ಬೇಗ ಬೇರೆ ಸರಿ అయిన ಜಾಗುಂದು ಸರಿ అయిన ಪಡ್ತುಂದು ದಯಗ್ ಆರು ಗೂಡುಡುಪ್ಪನಾಗ ಯಾನು ಮೊಯ್ನ್ ಲೆತ್ತಂದಂಡ ನಾಲ್ ಜೋರು ಮಲ್ತಂಡ ಬಾರು ಬಾರು ಪೂಜಾರ ಇತ್ತಾರೆ ಕಾರ್ಯನಿಮಿತ್ತ ಬಿದೆ ಬೆದ್ರಿಯರು ಇತ್ತ ಸರಿ అయిన ಸಂದರ್ಭ ಓಲ ಮೊಯ್ನೆ ಓ ಬಾಲೆ ಮೊಯ್ನೆ ಓಲ ಮಗ ಚಿಕ್ಕಮ್ಮ ಲೆತ್ತಾರೆ ಲೆತ್ತಾರೆ ಚಿಕ್ಕಮ್ಮ ಚಿಕ್ಕಮ್ಮ ಅಂದು ಅಮ್ಮಂದು ಬಂದ್ರದ ಎನ್ನ ಮಗ ನಿನ್ನ ನಾಲೈ ಪೆತ್ತ ಮುಡುದನ ನಂಜಿಕಾರದ ಬಣವಳು ಪೆರಿ ಬಂಜಿ ದಿಂಜವುನ ಗೇರಮೂಲು ಪಂಜಿ ಜಾತಿಯ ಬಣವಳೆ ಪಂಜಿ ಜಾತಿಯ ಬಣವಳೆ ಕೊಳಗಡ್ಡೆ ದಿಂಜವುನ ನೀರಮೂಲು ನಂಜಿಕಾರದ ಬಣವಳೆ ಯಾನಿನ ಚಿಕ್ಕಮ್ಮನ ಮಗ ನಿನ್ನ ಅಮ್ಮ ಬಂದ್ರೆ ನನಗೆ ನಾಳೆ ಪೆತ್ನ ಬಿಡುದನ ನೀನು ನಾಳೆ ನಾನು ಅಕ್ಕರೆ ಬಿಡುದನ ಪಕ್ಕನೆ ತಡಿದಿ ಬೇರೆ ಅಂದ ಬೆಚ್ಚ ಬಿಟ್ಟು ಅವನ್ ಗಾದೆಜ್ಜ ಬೆಚ್ಚ ಬಿಟ್ಟಂದೇ ಬೆನ್ನಕರ ಗುಜ್ಜಿಗೆ ನನಗೆ ಸಡಿಗೆ ಬಿಟ್ಟು ಹೆಚ್ಚಿಗೆ ಬೈದ್ರು ಕುದುರೆ ಅನ್ನದೇ ತಾನೇ ಮಾಡ್ತದಲ್ಲ ಈ ಜೆತ್ತೊಂದಿತ್ತೆ ಜೊತೆ ನೀನು ಪುರಜ ಬಿಡ ನಿನ್ನ ಅನ್ನದೇ ಪಂದ್ರ ಬಲ್ಲಿ ಉದ್ಯೋಗ ಅನ್ಪನಿ ಪಕ್ಕದ ನೀಡಿದ ಜೊತನು ದಿಕ್ಕ ವಾ ರೋಗ ವಾ ರೋಗ ನಿಕ್ ವಾ ಆಫೀಸ್ ಕಾರದ ಸೀಕ್ವಾ ತಿನ್ನಿಕ್ ಪಕ್ಕದಾನೆ ಜೊತೆ ನೀನಿ ಇರಲ್ಲ ಬೇರೆ ಇದನ್ನ ಅಪ್ಪಾಜಿ ಪಂಡೇರು ಜೊತೋನ್ ಮಗ ಅಂದ್ ಅಂತಾರ ಅತ್ತ ಆರು ಪಂಡೇರು ಈ ಜೊತನು ನಿನ್ನ ಆಮೆ ಬತ್ತ ಮುನ್ ಬೇಲೆ ಅಲ್ಪುನ ಬೇಲೆ ಅಂದೆ ಯಾನ್ ಬೇಲೆ ಮಲ್ಪರ ಪಿದಾಡಿ ಅತನಗ ಅಪ್ಪಾಜಿ ಪಂಡೇರು ಪಂಡೇರು ಬೇಲೆ ದಾಲ ಮಲ್ಪರ ಬಲ್ಲಿ ಮಗ ಚಿಕ್ಕಮ್ಮ ಮಲ್ಪು ಜಂಜ ಈರು ಮಲ್ಪು ಚಿಕ್ಕಮ್ಮ ಮಲ್ಪು ಯಾನ್ ದಾನಿಗಳ ಮೂಲ ಕುಲ್ರ ಬೈದಿನಲ್ಲ ಅಪ್ಪಾಜಿ ಬೇಪಾದ ಬಡ್ರ ಬೈದಿನಲ್ಲ ಅನ್ನದೆ ಅಪ್ಪಾಜಿ ಬಂದ್ರೆ ಅಪ್ಪಾಜಿ ಬಂದ್ರೆ ನೀಕೇರ್ವನ ಇಲ್ಲ ಅಲ್ವ ಕಿದಕ್ಕೆ ತಪ್ಪು ಮಾಡ್ದಾರ ತುಯ್ಯನ ತಾನೇ ತುಜ ಬಯ್ಯಗ್ತು ಬಯ್ಯ ಅನ್ನದೆ ಮಧ್ಯಾಹ್ನ ಒಂದೊಂದ್ಸಲ ಬಯ್ಯ ಮಾಡ್ತಾನೆ ಮಧ್ಯಾಹ್ನ ಮಾಡ ಜನಕ್ಕೆ ನಾನು ಆನೆ ಬರಗೆಟ್ನ ಬಿಡೆ ಹಲೋ ನಿಮ್ಮ ಮೂಲೆ ಕುಂಟಾಡ್ತ ಕುಂಟಾಡ್ತಾರೆ ಮಾಡ್ತಾರೆ ಬಂದ ಐನರ್ದ್ಯಾನ ತಾನೇಡ್ತಿದ್ಯಾ ಅರ್ಧರಂದು ಪಿತಾಡ್ನಾಗ ಬಂಡೇರು ಅರ್ಧನ ಬೊರ್ಚಿ ಮಗ ಈ ಕುಲ್ಲೋನು ಬಂಡೇರು ನಿನ್ನ ಅಪ್ಪಾಜಿ ಅರ್ಧನ ಬೊರ್ಚಿ ನಿನ್ನ ಕೈ ಕರ್ದಾನೆ ಮೊರಟು ಕುಷ್ಠರೋಗ ಬರ್ತಾರೆ ನಿನ್ನ ಕೈ ಕರ್ಗೆ ನಿಕ್ಕ ಕೈ ಅರ್ಧರ ಜನಕ್ಕೆ ಆಬ್ಜದೆ ಅಂದ ಆಪನ ಆನೆ ಬರಗಟ್ನ ಬಿಡು ಬೆಂದೂರು ನೀರು ಮೈತಾನ ಒಂದಿನಕ್ಕೆ ಮೀಯರಿಗೆ ನೀರು ಎತ್ತು ಕೊಡು ಕೊಂಚ ಮೂಜಿ ಕೊಡಪ್ಪನ ಬೋಡವ ಅಂತ ನೀನು ಪುರಮಿ ಪವನ ಮಂದ ಮಂಜದ ಸಿಗದ ಪುಡಿ ಮಂಜದ ಪುಡಿ ರೋಡೋನು ಹೊರ ಬೈತಿರ್ತಾರೆ ಯಾವ್ದೊಂದು ಇದು ಸನ್ನಿ ಮೇರ್ದು ಬೈರೆ ಕಿಂಚನ ಮನೆ ಅಪ್ಪಾಜಿ ಬೇಲೆ ಮಲ್ಪೋಜಿ ಅಂತಾರ ಕಡುಬೇಗೆ ದಾಯಿಗೆ ಪಡಿಕೊಲ್ಪಿ ದೇವರೇ ಕಡುಬೇಗೆ ದಾಯಿಗೆ ಪಡಿಕೊಲ್ಪಿ ದೇವರೇ ಸಡಿಶಾಪು ಕೊರೆಗೆರೆ ಎಂಜಿ ನುಡಿದೊಂಜಿ ವಿಶ್ವಜಾಲೆ ಸೊಡಪೊಡೋ ಬೊಚ್ಚಿಯೇ ನುಡಿದೊಂಜಿ ವಿಷಜಾಲೆ ಸೊಡಪೊಡೋ ಬೊಚ್ಚಿಯೇ ಪಡಿಬಾಲೆ ಯಾನಕ್ಕೆ ಬಾಲೆಯಾನತೆ ಎಲ್ಲಿ ಫ್ರೈಡೆ ಅಪ್ಪಿನ ಕಳೆವು ನಚ್ಚಿದ ನತದಷ್ಟೇ ಮೂಲ ನಕ್ಷತ್ರ ಪುಟ್ಟಿ ಹಾಲಿನ ದತ್ತಿಯಿಂದ ಮುಗಿಯಿಂದಲೇನು ದೇವಿನ ಬರೆಯಲ ಹಣೆ ಬರಷ್ಟ ಅಯ್ಯಯ್ಯ ದೇವರೇ ಈ ಪುತ್ತುಡು ಅಪ್ಪಾಜಿ ಪುನ ಕೆರಡ ಮೋಕಿಡು ಪಾತಿರುವರು ಅಪ್ಪಾಜಿ ಪಿದೈ ಕೊಯ್ ಕೂಡ್ಲೆ ಎಂಕು ನೋಪರ ದುಂಬಾಪರು ಯಾನು ದಾದ ತಪ್ಪು ಮಲ್ತದೆ ಈರ್ಲವರ್ತಿ ಪೊಂಡ ದಿಂಚ ಮಲ್ಪನ ಸರಿಯೇ ಚಿಕ್ಕ ಸಂಕ್ರಾಂತಿ ಪುಟ್ಟಿನಾಳಿ ಎಂಗ ಬುದ್ಧಿನ ಬುದ್ಧಿ ನಿಂತಿ ಮನೆ ರೆಡಿ ಮುಟ್ಟಾಯನ ಎನ್ನ ಯಾನು ಓಲು ಈ ಓಲು ನನ್ನ ಮೈ ಬಾಲೆ ಬೂರ್ನಿ ಏರು ಬೂರ್ನಿ ಜಾರ್ದು ಬೂರ್ನಿ ಓಲು ಬಾಲೆ ಮೂರು ಚಾವಟಿ ಚಾವಟಿ ಸರ್ತ ಉಂಟೋದಾಲೆ ಪಾರ್ವತಿ ಅಲ್ಲೆತ್ತೀನಿ ಅಲ್ಲಿ ಪಾರ್ವತಿನಿ ಜಾರ್ದು ಬೂರ್ನಿ ಪಾರ್ವತಿ ಈ ಸರಿ ಒಟ್ಟಿಗೆ ಇದ್ದಾನೆ ಅಂಚತ್ತಿಯೇ ಅಲ್ಲೆಲ್ಲತ್ತನ ಪಾರ ಬಂದಾಗ ಪರ್ದು ಚೋಲಿತ್ತನು ಪರ್ದು ಚೋಲಿ ಕಾರಿಗೆ ತಾಗತ್ತು ತಿರ್ದು ಬೂರ್ನಿ ಅಲ್ಲಿ ನಿನ್ನೆ ಚೋಲಿದ ಅಕ್ಕೊಡೊಂದು ಗೊತ್ತಿದ್ದ ಅವನ ಅರಮನೆಗೆ ಬಾಡುವರ ವಾಲೆ ಮಾಡ್ತೀನಿ ತಾಯ ಮಗ ಉಲಾಯ್ ಮಾಡ್ತೀನಿ ಅಣ್ಣ ಮಗ ಪರ್ದು ಕೊರಿಯಲ್ಲ ಅಲ್ಲಿ ಅಲ್ಲ ಬುಲಿಪು ಅಲ್ಲ ಅಲ್ಲಿ ಬುಲಿಪುಂದೆ ಮಗ ಬುಲಿಪರವೇ ಎಲ್ಲ ಗುಣ ಮಗವೇ ಇಚ್ಚಿರಾ ಆತ ಹಾಕ್ದೆನಗೆ ಓಹೋ ದಾದಿ ಯಾಲೊಂಜಿ ಯೋಚನೆ ಮಲ್ತೋನ್ನಿ ಎಂಜಿನಂದು ಇನ್ನು ಅರಮನೆ ಕಾಲ ಸೂಬೂರ್ನ ಅಂದ್ ಒಂಜಿನಕ್ ಬೇತದಾಳತ್ತಿ ಇನಿ ಮುಟ್ಟ ಸೊರಕೇನಂದ್ರೆ ಇನಿ ಸೊರಕೇನೊಂದುಂಡು ಸೊರ? ಅಂಚಂದಿ ಯೋಚನೆ ಮಲ್ತೀನಿ ಅನ್ ಏ. ಅರಮನೆಕ್ಕೆ ಸೂಬೂರ್ನ ಬೂರ್ನ ಅಂದ್ ಐಕೆ ತೋಟೋರ್ದು ಬಲ್ತೊಂದು ಬರ್ತೀನಿ ಎಂಚಗೆ ಎಂಡಿದೆ ಬಣ್ಣಗಮೂಲು ಎಂಚ ಈ ಬೆದರ ಉಂಡೆಗೆ ಸೂಬೂರ್ನ ಎಂಚ ಪಟ ಪಟ ಪುಡಾನ ಸೊರಗೇಂಡ ಅಂಚೆ ನಿನ್ನ ಸೊರ ಅಡೆಮುಟ್ಟಗೇಂಡು ಅಂದ ಒಮ್ಮ ದೇವರನೆ ಹಾ, ಹಾ, ಯಾನಿಟ್ಟು ಸೊರ ಇಜ್ಜಿಂದಿ ನಿಂತೀನಿ ಅಂದೆ ಓ ಸೊರಕು ಮೀನು ಮುನ್ಕೆರಡ ಜಾಗ್ರತೆ ಆಹಾ. ಮುನ್ಕ ಮುಖದ ಪೂರ ವೈತರ್ನು ಅನ್ನ ಬಗೆಯಿನ? ಯಾನ್ಲ ತೂಪುನಿ ಏನಂದು ಮೋಹಿನಿ ತನ್ನ ಬಾಳೆಲ ಕೈ ತೂ ಅಂದುಲ್ಲ ಅಂದೆ. ತಪ್ಪು ಮಾಡ್ದೆ ನಾನು ಬಾಳೆ ಕೆಲ್ಲು ಏರಿ ಕೊಲ್ಲ ತುಂಬ ಜನ ಮಗ. ಓಡಿ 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 ಅಪ್ಪಾಜಿ ಆ? ಚಿಕ್ಕಮ್ಮ ದಾಲ ಮಲ್ತಿ ಆ, ಬಕ್ಕ. ಅಂದ ಈ ಬೋಡಿ ಅರ್ಚಿ ಮಗ ಯಾನುಲ್ಲತ್ತ ಅಲ್ಲ ಬುದ್ಧಿ ಎಂಚಿನ ನಿನಿ ಗೊತ್ತಾಂಡ್ರಿ ಆ ಒಂಜಿ ವಿಷಯ ಬರೋಣ ಯಾನಿನ ಎಂಚ ಭಾಗ್ಯಲಕ್ಷ್ಮಿ ಅರಮನೆ ಲೆಕ್ಕ ವಾಡಿಯಾನೆ ಸತ್ಯನೇ ಅವು. ಅತ್ತಿ ಮಗ. ಇನಿ ಗೊತ್ತಾಯಿನಿ ಎಂಜಿನಂದು? ಇನ್ನು ಭಾಗ್ಯಲಕ್ಷ್ಮಿ ಅತ್ತ ದರಿದ್ರ ಲಕ್ಷ್ಮಿ ಇಂದಿ ಇನ್ನ ಇನ್ನ ಮಂಡೆಲ್ಲ ಈ ನಮನೆ ಮಾತೊಂಡು ಯೋಚನೆ ಮಲ್ತನಾಗ ಇತ್ತೆ ಗೊತ್ತಾಯ್ನತ್ತ ಇತ್ತೆ ಯಾನೆ? ಇತ್ತೆ ಪ್ರಾಯ ಅಂಡಿ ಏ. ನನ್ನಿಂದ ಹೆಚ್ಚ ಕಾಲ ಬದುಕುಜಿ ಏ. ಅಂಚಂದ್ರೆ ನನ್ನ ಬೇಗ ಬೋಪುಂಡು ಇತ್ತೆ ಅಂಚನ ಯಾನೆ? ಇಂಚನ ಮಲ್ತಗ ಇಂಚನ ಮಲ್ಪಕಂದ ಅತ್ತ ಯಾನಿತ್ತೆ ದರಿದ್ರ ಲಕ್ಷ್ಮಿ ಅತ್ತೆ ಅತ್ತ ಕೋಡದ ದಿನಮುಟ್ಟ ಮಹಾಲಕ್ಷ್ಮಿ ಭಾಗ್ಯಲಕ್ಷ್ಮಿ ಎನ್ನ ದೇವತೆ ನರ್ದ ಮಲ್ಲ ಕುರ್ಲಕ್ಳು ಏರ್ಲಜ್ಜಿ ಏ ಆ. ಬಂಗಾರ ಏ ಬತ್ತೆ ಬಾಡು ಆ. ಪಟ್ಟ ಸೀರೆ ತುತ್ತು ಅವು ಮಲ್ಪು ಒಂದು ಮಲ್ಪು ಅವಳ ಎಂಚ ಅದೇ ನಾಲಾಡಿತ್ತಿದ್ರೆ ದರಿದ್ರ ಲಕ್ಷ್ಮಿ ಅನತ ಅತ್ತ ಅತ್ತ ಸತ್ಯನ ಬಡದಿ ಸಾವಿತ್ರಿ ಏ. ಕಂಡನಿ ಸೈತನೆ ಉಪ್ಪುನಾಗ ಯಮಡ ಲಡಾಯ ಮಲ್ತಾನ ಜೀವನ ಒರಿಪಾಯಲಿ ಅಂದು. ಈ ಅಂಚತ್ತಿ ಬೊಕ್ಕ? ಎಮ್ಮೆ ಬತ್ತಿಜಿನ ಬಲ ಮೆರಡಂಜಿರಪ್ಪ ಕೊಣ ಒಂದು ಪಕ್ಕಕ್ಕೊಂದು ಒಂದು ಅತ ಅತ್ತ ಆಹಾ. ಆವಿಯೇ ಆ. ಇತ್ತೆ ರಡ್ಡು ರಡ್ಡನೆ ಬಡಿತಾಂಡು ಅಂದು. ನನಂಜಿ ಓಲ ಗಾಲ ಬಾಡುಂದಲ್ಲ ಮೂಜಿನಕ್ ತುಕ- ಇತ್ತೆ ಏತೆ ಯಾನ್ ಬಡಿಚಂದ ಹೋಯ್ತಿರ್ನು ತೂಕ ಚಿಕ್ಕನ ಗಾಲ ಬಾಡ್ಗ ಅತ್ತ ಅಲ್ಲ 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 ಆ. ನಮ್ಮೊಂದಲ್ಲ ತುಕ್ಕನ ಗಾಲ ಬಾಡುಗ ಎಲ್ಲ ಬಾಡ್ನಿ ಓಡ వచ్చి ಓಡ వచ్చವಿರೇನು ಕರ ಒಂದು ಓಡ ಒಂದು వచ్చ ಇತ್ತೆ ಇರುವಣ್ಣರತ ದಾನೆ. ಅದಕ್ಕೆ ದಾಯ ನೋತಿನಿಂದು ದಾಯ ಯಾನ್ ನೋತಿನಿ. ನೋತಿರಂದು ಯಾನ್ ನೋತಿರಂದು ದಾನೆ ಮಲ್ಪರಿ ಓ? ದಾನೆ ಮಲ್ಪರಿ ಅತ್ತ ಅತ್ತ. ದಾನೆ ಮಲ್ಪರಿ ಏನ್ ಯಾನು ಇವನು ನೇಜಿನ ಜಬ್ರಾಯಿ ಆಗಿತ್ತು ಅಂದೆ ಆ, ಇರ್ತ ಕೇಳರ್ದ ಅಂದೆ. ದಾಯ ನೋತಿನಿಂದು ಆ. ಕಾರಣ ದಾನ ನೋತಿನ ಹತ್ತು ದಾನೆ ಮಲ್ತಾರ ಕಾರಣ ಹೆಚ್ಚಿಗೆ ದಾನೆ ಇಲ್ಲ ಈತ ಮತ್ತೆ ಬೇಲೆ ನಂದ ಅಂದೆ. ಒಂಜಿ ಬೇಲೆ ನಲ್ಲ ಮಲ್ಪಲ್ಲ ಜನಜ್ಜ ಕೈ ಕೊಂಜಿ ಕಾರು ಕೊಂಜಿ ಜನ ಉಂಡೋಳು ಜನ ಉಂಡಿಯೇ ನಿಂಗದು ಜಪ್ಪು ಜರ ಈ- ಬೊಕೆನ್ನ ಮಗದ್ರೆ ಬೇಲೆ ಪಡು ನಮ್ಮ ಮಗಳು ಆ. ಇರ್ರ ಮಗಳು పంపించి ನಮ್ಮ ಮಗಳು ಅಂది. కొన్ను వాళ్ళందా ఆ. ఇది ఈలలుపునాల ఆ. నరంజిల్లಡೆ పోపుజల పోవుడు. నరంజిల్లಡೆ పోయినపగ ఆ. ఇలా చాకరీ మల్పంద బేర మల్పంద ఇస్తుందంట ఆ. ఇరే కేరళ పంపు జరియే ఒక. పంపుని ఎంక్ ఎంచ? వాపె మూలు ఇల్లద బేల కల్పంది కొంజోకలేక వాపెల ఎంకు అనుకుని ఎంకు అనుకుని ಓಹೋ ಏನೇ? ಅವು ಎಕ್ಕು ಗೊತ್ತುಂಡಿಯ ಓ. ದಾಳದ ಯಾನ್ ದಾಳ ಇಜ್ಜಂಜನೆ ಕೊರಪುಡತ್ತಿ ಏ. ಒಂಜಿ ಅರಸು ಮನೆ ತರನಗೆ ಮದುವೆ ಮಲ್ತ ಕೊರಪೆ ಏ. ಹೌದು ತಾನೆ ಏನೇ? ನಮ್ಮ ಲೆಕ್ಕನ ಜನ ಇಪ್ಪು ಅಲ್ಪ ಅದೇ. ಇತ್ತ ಬಗಟ್ಟಿ ಯೋಚನೆ ಇತ್ತ ಅಂದೆ. ಇತ್ತ ಎಲ್ಲೇ ಪ್ರಾಯದ ಪೊಣ್ಣು ಓ ಪುಣ್ಯಾತ್ಮ ದಾನೆ ಇತ್ತೆ ಆ. ಅಲ್ಲೇನ ಆನಗ ಮದ್ವೆ ಅಂತ ಕೊರ್ಪಾಳು ಬಕ ಆನಾಗ ಮದುವೆ ಮಲ್ತ ಬಕ ಪೊಣ್ಣ ಮದುವೆ ಮಲ್ತ ಅವೇ ಕೊರಪು ಬಾಣ್ಯಾನು ಆನಾಗೆ ಕಂಡನೆ ಕೈಬತ್ತಿನ ಕಂಡನ್ನ ಆ. ಕೊನ್ನ ಜೋಕುಲು ಚಾಕ್ರಿ ಮಾಡ್ಕೊಡು ಯಾನು ಮದ್ವೆ ಆದ್ ಇಡೆ ಬತ್ತಿ ನಡೆದು ಕೋಡದ ಜಿರಮಟ ಬೊರ್ಚಿ ಇನ್ನಿ ಮಧ್ಯಾಹ್ನ ಮುಟ್ಟ ಆ. ಏತ ಹೊರಗೆ ಚಾಕ್ರಿ ಬಂದೆ ಏರಿ ಏರಿಯಾನು ಅಂದಿ ಬಣ್ಣಗ ಸುರುಕು ಕಂಡನ ಚಾಕ್ರಿ ಮಲ್ತ ಬಕ್ಕ ಏನ ಮದುವೆ ಆಯ್ನ ಅಂಚತ್ತಿಯೇ ಆ, ಇಲ್ಲ ಅವು ಬೊಕ್ಕ ಕಲ್ಪಡು ಅವು ಅನುಭವ ಆಪುನಿ ಅಂಚನೆ ಎಲ್ಲ ಬಲ್ಲ ಕಲ್ಪಡು ನನಗೆ ಜೋರು ಮಾಡ್ತೀನಿ ಐಕ್ಯದಾಲ ಹಾಕೊಡ್ದಾಲ ಜತ್ತ ಒಂಜಿ ವಿಷಯ ಬರ್ಪೇನೆ ಮಗಲ್ನ ವಿಚಾರ ಈ ಅಪಗ ಬರ್ಪ ಪನ್ಪರ್ಗೆ ಆ. ಬೇಲ ಅಪ್ಪೆ ಮಲ್ಪ ತಿದಪ್ಪೆ ಮಲ್ಪ ఉంది ಆಹಾ. ಮೂಲ గుంజిన మూల ಅನ್ನ ಅಂದೆ. ಆ ಎಂಚಿನಲಾವಡಿ ಏ. ಇಪ್ಪುಡಿತಿ ಎನ್ನ ವಾರ ಮನೆಟ ಅಂದ ಅನಂದಿ. ಎನ್ನ ಬಡಿ ಅದು ಇಪ್ಪುನಾಳೆ ಏ. ಅಂಚಾ ಇಪ್ಪುನಾಗ ನಿಕ್ಕೊಂಜಿ ವಿಚಾರ ಪನ್ಪೇನೆ ಮಗಲ್ನ ವಿಚಾರ ಅಡಿಗೆ ಬುಡ್ಕ ಏ. ದೇವ ಸನಪಿದಾಡು ಬಂದ ಪಂತನಂದ ತರಿರಂದು ಆಯ್ನಾತ್ ಬೇಗ ಪಿದಾಡು ಒಟ್ಟಿಗೆ ಪೋಯ್ ಯಾ ಬರ್ಪುಜಿ ಯಾರು ಬರ್ಪಿಜಿ ಬಂದತ್ತ ಏರಿ ಲೆಪ್ಪನ ಬಿಡ್ಚ ಬರ್ಪುಲ್ಲಜ್ಜಿ ಅತ್ತ ಮಾರಾಜಿ ಏನೇ? ಒಂಜಿ ವಿಷಯ ಬರೋಡ ಎಂಜಿನಂದು? ಒಂಜಿ ಪೂಜೆ ಕೊರೊಂದಾಂಡ ಏ. ಕಂಡನೆ ಬಡ್ದು ಒಟ್ಟಿಗೆ ಬೋದು ಪರಕೆನ ಸಂದವರಿಗೆ ಗೊತ್ತುಂಡು ಗೊತ್ತಾಗ ಈ ಬಟ್ಟಿನ ಪರಕೆನ ಸಂದಾರ ಯಾರು ಬರ್ಪುಜಿ? ಅವಡಿಗೆ ಉರಿಜ ಯಾನು ಬರ್ಪುಜಿ ಬಂದ ಎನ್ನಪ್ಪ ಬಾಲದ ಭವಿಷ್ಯ ಪೂಜಾ ಇರ್ನ ಭವಿಷ್ಯದ ಬಾಲ ಹಾಳಾನ ಹೆಂಗ್ ಗೊತ್ತುಜಿ ಮಗ. ಈರಾಣಿ ಭಂಡಾರಂದ ಹ್ಮ್. ನಮ್ಮ ದೇವರಿಗೆ ಸೋಮನಾಥ ದೇವರಿಗೆ. ಸೋಮನಾಥ ದೇವರ ಪೂಜೆ ಕೊರಡು ಅಂದೆ. ಮಗ ಪಿಲಿ ಚಾಮುಂಡಿಗೆ ಆಗಿಲ್ ಕೊರಡು ಪರ್ವ ಕೊರಡು. ಪರ್ವ ಕೊರಡು ಆ. ಪರ್ಪರೆ ಇರು. ನಾಗಗ ನಾಗ ತಂಬಿಲ ಕಟ್ಟಾರ ನಾಗಗ ನಾಗ ತಂಬಿಲ ಒಟ್ಟಿಗೆ ಪೋಯ್ಯ ಇರ್ನ ಪಿಲಿ ಚಾಮುಂಡಿ ಅತೆ ಆ. ಇರಿನ ಮಿಂಚು ಪಿಲಿ ಚಾಮುಂಡಿ ಆ. ಇರ್ನ ಪಿಲಿ ಚಾಮುಂಡಿನ ಸಾನು ತೂ ವರ್ಪವೆ ಬಾ ಪಿಲಿ ಚಾಮುಂಡಿ ಇರ್ನ ಓ. ಬಾ ಪಿಲಿ ಚಾಮುಂಡಿ ಇರ್ನ ಅಂದ. ಅಂದ ಅಡೆ ಪಿಲಿ ಮುಟ್ಟ. ಚಾಮುಂಡಿ ಆ. ಅತೆ ಐತೆ ಮಿತ್ತೆ ಬಾರಿ ಭಕ್ತಿ ಅಂದೆ. ನಾಗಗ ಇರ್ನ ನಾಗ ತಂಬಿಲ ಕೊರ್ಪರ ಅಂದೆ. ಇರ್ನ ನಾಗರ ಮುಟ್ಟೆ ಬತ್ತಿ ನನಕ್ ಹಾಕುವೆ ಬಾರಿ ಬಾರಿ ಬಾದ ಈರೆ ಏಪ ಆಯ್ಕೆ ಪರಕೆ ಕೊರ್ಪೆಂದು ಬಂಡರ ಆನಿ ಸುರತ್ ನೀಲ ನಗರ ಇಜ್ಜಪ್ಪ ಇಜ್ಜಪ್ಪ. ಪರಕೆ ಬಂಡಿ ఒక ಎಡ್ಡೆ ಎತ್ತಿಂది ಇತ್ತೆ ಏಪ ಇವ ಬರ್ಪುಜಿಂದ ಬಂಡಣ ಆನಿಡ್ದೊಕ್ಕ ಶುರುವಾಯಿನಿ ಇತ್ತದಾನೆ ಯಾನ ಮುಲ್ತ ಅರಸು ಅಂದ ಈ ಎನ್ನ ಬೋಡೆದಿ ಇರ್ನಾಥ ಅಧಿಕಾರ ಎಂಕಲಂಡು ಯಾನ ಅರಸು ಬಂಡಿ ಲೆಕ್ಕನೆ ಬೋಡು ಈ ದಾನೆ ಬಂಡ ಸೋಮನಾಥ ದೇವರಿಗೆ ಪೂಜೆ ವರೆ ಬರ್ಪುಜನ ಎನ್ನ ಪಾತ್ರಕ್ಕೆ ಏಪ ದೇವರಿಗೆ ಪರಕೆ ಸಂದಾರ ಬತ್ತಿ ಜನ ಈರ್ಬಕ ದೇವಸ್ಥರಿಗೆ ಬೋರ್ಣ ಬೋರ್ಣ ಆತ ಮಾತ್ರ ಈ ತಾಮರ ಸೀಮೆನೆ ಎಂಕಲ ಕುಟುಂಬನ ನಮ್ಮ ನಂಚಿನ ಆ ಪಿಲಿಚಾಮುಂಡಿ ದೈವ ಸಾನಕಿ ಸೂಗರ್ಪೆಂದ ಬಂಡನ ಇನೀರ್ದ ಬಕ್ಕಕೇನಿ ಏರಿ ನಾಲ್ಕು ಜನ ಬೋಲೆ ಆ ಸಾನಕು ಬೀಗ ಬಾರ್ಲೆ ಇನೀರ್ದ ಬಕ್ಕ ಯಾನು ಪರ್ವನು ಕೊರಾಯ ಆತ ಮಾತ್ರ ಎತ್ತಿ ನಾಗದೇವರು ಬಣ್ಣ ಇಂಚ ಕಣ್ಣಿಗೆ ತೋಜಿನ ದೇವರಿಂದ ಆರಾಧನೆ ಮಲ್ಪೇರಿ ಐತ ಬೀಳದ ಬತ್ತ ಮುಟ್ಟೆನ ಹಾಕೋರಿ ಆಂಡ ಒಂಜಿ ವಿಚಾರ ಇನೀರ್ದ ಬಕ್ಕ ನಾಗ ತಮ್ಮಿಲ ಕಟ್ಟವ ನೆತ್ತ ಎಡ್ಡೆ ಆದ ಪೂರ ದಾನೆ ಓ ಅಲೆಗಾತಗಾರ ಒಂದು ಎಂಕುಗಾರ ವೈದ್ಯ ಮೋನಡಪ್ಪುಡಿ ಮೀಸಾವ ಮೀಸ ಜನಗಳಿಗೆ ಈತಗಾರ ಒಂದಿಗೆ ಬೊಕ್ಕ ಮೀಸ ಪುಚ್ಚಗಲ ಆಡ್ಕೊಂಡು ಓ ಹಾ ಹಾ ನಿಕ್ಕವಾರ ಪೂಜೆ ಆತ ಅವು ಯೋಚನೆ ಅಂತಲ್ಲ ಬರ ಪೋಲೆ ಪೋಲೆ ಬನ್ನಿ ಓ ಪೂಜೆ ಬಡ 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 ಓ ಪುಣ್ಯಾತ್ಮ ಬಂದೆ ಪೋಲೆ ಬಂದಾಗ ಎಲ್ಲ ಖುಷಿಯ ಬೊಕ್ಕ ಈತ ದೇವಸ್ಥಾನ ಮಾತ್ರ ಬರ್ಪುಜಾಗೆ ಎಂಕಾರ ಬಡೆ ಬೋಡು ಬುಡ್ದು ಬಾರಳಜ್ಜಿ ಎಲ್ಲ ರವನ ಎನ್ನ ಭಟ್ಟ ರವನ ಎನ್ನ ಮಗಳು ದಾನ ಅವ್ಲು ಬೇಲೆ ನೀರನ್ನು ಕೇನೊಂದು ಇತ್ತೇರು ಪಡ ಕೋಡೆ ಪನ ಕೊಡ್ತಿದ್ದೇರಿಗೆ ಹೊರ ಪೂದ ಕೊಡ್ದು ಬಲ್ಲಿ ದಾಯ ಬಕ್ಕಡೆ ಆಗ್ಲಿ ಬಂದಿದ್ದೀನ ಪಾಪ ಆಕೆ ಜನ ಅಜ್ಜ ತಿನ್ನಿದು ತಿರುಗೋ ಒಂದು ಎಪ್ಪಡ ಕೊರಾಡು ಮಗ ನಿಕ್ಕಿದಾನೆ ಒಂದೇ ಪೋಲೆ ಮಗ ಬಂಗಾರ ಪೋಲೆಮ್ಮ ಮೂಲೆ ಎತ್ತಿಲ್ಲ ಇತ್ರ ನೆಮ್ಮದಿಲ ಹಾರಾವು ತೂಕ ಕಾಳ ಬೋಣ ಕಾಲದ ವಾಸಿ ವರಿಯು ತೂಕ ತಾಯಿ ಪಕ್ಕಡೆ ಪರಂಚು ನೀರೆಗ್ಲ ಬರೋಲಿತ್ತು ದೇವ ಒಟ್ಟಾರೆ ಮಂಡೆ ಬೆಚ್ಚ ಹಾರು ಹಾರಾದ ಒಂದು ಮಂಡೆ ಗುರ ಏರಿಗೆ ತುಯ್ಯರ ಬೆಚ್ಚ ನಾವು ಏರಿಗೆ ಸೇರ್ನ ಜಾಗ ಬತ್ತನ ತಾಮರೆ ಸೀಮೆ ಮೂಲಿ ಏರಲ್ಲ ಇಪ್ಪಡತ್ತ ಇಪ್ಪಡೆ ತೂಡತ್ತ ತೂಳ ಅಣ್ಣ ಒಂಜಿ ಸೀರಿಯಸ್ ಉಂಡು ಸೋಮರಾಯ ಸೀರಿಯಸ್ ಮಲ್ತುಗುಲದಿನ ದಾಯ ಗೊತ್ತುಂಡ ನಮ್ಮ ಬರ್ಪಂದ ಏರ ಮುಟ್ಟಾದೇರು ಸುದ್ದಿ ಅಂದೆ ಅಪ್ಪನ್ನಂಡ ನಮ್ಮ ಪೋಯತ ದಯ ಬಡದಂತರ ಮೂಲು ಸೋಮರಾಯನ ಅವಸ್ಥೆ ತೂಲ ನಮಸ್ಕಾರ ಬತ್ತನು ಓಂಡು ಎಂಜಿನ ನಾಟೆ ಗಣಿಗಳು ಮತ್ತಿನೋ ಅಂದಮ್ಮ ನೇರ ಬತ್ತಿನ ನಮಸ್ಕಾರ వంಡರು ಯಾನು ಪ್ರತಿನಿಕ್ಲೆ ನಮಸ್ಕಾರ ಕೊರಂದು ನಾನು ನಿಕ್ಲೆಂಗ್ಲೆ ವ್ಯತ್ಯಾಸ ಇಂಚಿನಮೆ ಐಕೆ ನಮ್ಮ ಬತ್ತನು ಅನ್ಯಾನು ಎಂಕಲೆ ಗುರುಕುಲ ಬಂತೇರಿ ಎಂಜಿನ ಅಂದು ಹಿರಿಯಕಲ ದಿಕ್ಕಿರ್ನಾಂಡ ಅಕಲೆಗೆ ತರ ತಗ್ಗಾದ ಬೆರಿ ಬಗ್ಗ ಓಡುಂದು ಎನ್ನಂಚಿನಾರು ರೆಡ್ಡಿಂಚಿನಾರು ಏರು ಆರು ಇತ್ತ ಈ ರೆಡ್ಡಿ ಅಂದ ಗುರುಕುಲ ಬಣ್ಣ ಬಾತರ ಐಕ್ ಬಾಡೋದ ಎಂಕಲೆ ತರ ತಗ್ಗ ಏರಿಯಾ ಒಂದು ತಾಮರ ಸೀಮೆ ಅತ್ತೆ ಬೊಕ್ಕ ಬೈದಿ ನೋಡಿ ಅತ್ತೆ ಕೇಂದಿ ಅನಂದು ತಾಮರ ಸೀಮೆ ಒಂದೇನಾ ಇರ ಅಮ್ಮೇರು ಅಲ್ಲೇರು ಎಂಚ ಇರ ಅಮ್ಮೇರು ದೇವರೇ ಅರ್ನ ದಾಯಮ್ಮ ನೆನಪು ದೆಪ್ಪಾರು ಯಾನೇನು ಮದಪೋಡು ಮದಪೋಡು ಆಲೋಚನೆ ಅಲ್ಪ ನಾನು ಸಹಿತ ಕೋಟೆಗೆ ಏಳು ವರ್ಷ ಅನ್ಬೋದು ಸಂಕ್ರಾಂತಿಗೆ ಅಂದ ಆಯ್ತೇ ಬಾಡಿ ಆರು ಸಹಿತ ನಿಕ್ಕಲು ಅರ್ನಾಟಿಗೆ ಹೋಗ್ಬಿನ ಸೋಮರಾಯ ಸಹಿತ ಮಂಡೆ ಸಮಸ್ಯೆ ನಿಕ್ಲೆಗೆ ಸೋಮರಾಯ ಅವು ಏನ ಕಂಡನಿ ಮಾರಾಯ ಸೋಮರಾಯ ಕಂಡನಿ ಎನ್ನ ಕೈ ಬೆತ್ತಿನ ದೇವರಾರು ಓ ದೇವರೇ ಪರಬ್ಬಗ ಪರಬ್ಬಗ ಮದ್ನ ಮಾಡ್ತಾರತ್ತ ಎಂಚ ಆ ಪರಬ್ಬಗ ಇದು ಸೋಮರಾಯ ಇನ್ನ ಕಂಡನಿ ಕೈ ಬೆತ್ತಿನ ಕಂಡನಿ ಅಮ್ಮೇರತ್ತ ಓ ಅಮ್ಮೇರತ್ತ ಲೆಪ್ಪು ವಾ ಸೋಮರಾಯ ವಾಲ್ಲೆ ಗಾರೆ ಬಲವಾಯಿನ ಕಾರಣ ಉಂಟು ಗೊತ್ತುಂಡ ಈ ತಾಮರ ಸೀಮೆರ್ದು ಸಿರುವ ಬೂಡುಗ ಬತ್ರ ಮಾತ್ರ ತಾಂದೆ ಲಡೈಡೆಂಕಲ ಅಪ್ಪಾಜಿನ ಕುತ್ತದ ಕೆರ್ತಿ ಎಂಚ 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 ಸೋಮ ಸೂಡ್ದೆಪ್ಪು ತರ್ದೆಪ್ಪು ಸೋಮರಾಯಿ ಎನ್ನ ಕೈವತ್ತಿನ ಕಂಡನೆ ಸೋಮರಾಯಿ ನಿನ್ನ ಅಮ್ಮನ ಉದರ ಬಂದಾಗ ಆರ್ಮೇರಿ ಅತ ಆರು ಮಿತ್ರ ಜೈನೆ ಆರು ದೇವರ ಲಕ್ಕನ ಇಂಗನಂಚಿನ ದೆತ್ತು ಬಾಣ್ಣ ಹುಚ್ಚನ ಮಾತ್ರ ಜಾಗೃತೆ ಮಗ ಮನೆ ಮನೆ ನೋಡಿ ಗುತ್ತದ ಕೆರ್ತೆ ಸೇಡು ತೀರ್ಸವರ ಬೋಡಾದು ಎಂಕಲು ರಡ್ಡು ಜನ ಬತ್ತದ ಎಡ್ಡ ಪಾತ್ರೆಡು ವನ್ಪ ಸೋಮರಾಯಣ ತೋಯ ನಾನು ಈರೆ ಬದುಕೊಳ್ಳಿ ಇಜಿನ ಇರೋ ತರಣ ಸೋಮರಾಯನ್ ಕೇನಂದಾಂಡ ಇಸೇಡು ಈರು ಓಲುಕುಲ್ ದಿನ ಗೊತ್ತುಂಡ ಅತ್ತು ಕೊಡಿ ಮರತ ಕೊಡಿಟ್ಟು ಗಿಡಿ ಕೊಲ್ಲುಂಡನೆ ಬರಲಮ್ಮ ಕಕ್ಕೆ ಕೊಲ್ಲುಂಡ ದಾನೆ ಅಲ್ಪಡು ಕಲ್ಲುಡಾಕದ ಕೆರಡು ಅಂದೇ ಎಡ್ಡೆ ಬಾತೆರಡು ಕೇನೊಂದುಲ್ಲ ಸೋಮರಾಯನ ತೋಜಾವರ ಅತ್ತು ಇರ್ನ ಮಂಡ ರಕ್ತವಡ ಎಡ್ಡೆ ರೀತಿಯ ಪಾತಿರಂದನೆ ಪ್ರಥಮ ಪಾತಿರಂದ ಉರ್ದರ ಪಟ್ಟ ಮಿನಿಟ್ ಎಲ್ಲ ಕೈಬದ್ದ ದೇವರನ್ನ ಪಟ್ಟದ ಮನೆ ಯಾನು ಪುಣ್ಯ ಕುಲ್ದಿನ ಅಂದು ಈ ಪಡ್ತಾರ ಸತ್ಯ ವಿಚಾರ ಪಂಡಿನ ನಾನೇ ಒಂದು ಪಕ್ಕ ಕೆರ್ಪನೆ ನಾನು ಅಂದಮೆ ಕೈಟ್ ಕತ್ತಿ ಬತ್ತದ ಮಗ ಇರುವರ್ನ ತರೆ ಕಟ್ಟ ಚೆಂಡೆ ಒಪ್ಪು ಕೈಟ್ ಕತ್ತಿ ಬತ್ತದೆ ಕೈಲಿ ಕೈಟಿ ನೇತ ಬೇದ ಆ ಕತ್ತಿ ಬರ್ತದೆ ಇರುವೇರ రెండు ಕಟ್ಟ ಚೆಂಡು ಗೊಬ್ಬೆ ಸುರಿಯೋಡು ಅಂದೇ ಒಂಜೋಲು ಏಪ ಕತ್ತಿ ಬತ್ತಲು ಗೊತ್ತುಂಡೆ ಒಂಜಿ ತರಕಾರಿ ಮೂರ್ನಗ ಬೊಕ್ಕ ಗುಡ್ಡೆಗೆ ತಪ್ಪುಗು ಬೋನಗ ಬೊಕ್ಕೊಂಜಿ ಇರ್ನ ಕತ್ತೆಟಿ ದಾಯ ಕತ್ತಿ ಬತ್ತನು ಗೊತ್ತುಂಡೆ ಸೋಮರಾಯ ಸೈತದೆ ಏತಿಯ 14 13 ಹತ್ತೊಂಜೆಡು ಹತ್ತೊಂಜೆಟ್ಟು ಕರ್ಕುಮುಡ ಕುತ್ತುನಗ ಇರು ಸುರಿಯ ಬತ್ತಡು ಯಾನು ಸುರಿಯ ಬತ್ತಡ ಆರು ಸೈತನೆ ನಮ್ಮ ನಿಕ್ಕಲು ಕಲ್ಪೆರೆ ಜಿಂಜಂಡು ಆರ್ನ ಕುಟುಂಬದ ಕುಲ್ಪೋಡು ಕುಟುಂಬದ ಬಿಡದಿ ವರ್ಷ ಲಾಗಿರಕ್ಕುಲೇ ಲಾಗಡಮ್ಮ ಇರ್ನಂಜಿನ ಪಂಜೋರಕ್ಕಲು ಬರ ಲಾಗಿರ ಬಲ್ಲಿ ಗೊತ್ತಾಡೆ ಅಂದೆ ಬಾರಿ ಪರಸು ಬಿಡಿಯಾರು ಗೊತ್ತದಿನಿ ಒಂದು ಸೀರೆ ಕೇನೇರೆ ಕುಸ್ತಿಯ ನೆಂಗ್ ಯಾನ ಕೈಟ್ ಕತ್ತರ ಕತ್ತಿ ಬತ್ತರ ವಲ್ಯ ದುಮ್ಮು ಕತ್ತಿನ ಕೈಟ್ ಕತ್ತಿ ಬತ್ತ ಲಡೆ ಮತ್ತಿನ ವೀರ ಪಂಜೋಲು ಏತ್ ಜನ ಬೋಡು ಏತ್ ಜನ ಬೋಡು ಉಳ್ಳಾಡಗೆ ಎಂದನೆ ಉಳ್ಳಾಡ ದುಗ್ಗಪ್ಪ ಗೊತ್ತಣ್ಣಕ್ಕೆ ಏರಿ ಅಪ್ಪೇನು ಏರಿ ದುಗ್ಗಪ್ಪ ಉಳ್ಳಾಲ ರಾಣಿ ಅಬ್ಬಕ್ಕ ಅಬ್ಬಕ್ಕ ನೀ ಎಂಕ ಗೊತ್ತು ನಿಕ್ಲೆ ಗೊತ್ತಿರೋದು ನಾನು ಅನ್ನಮೆ ಬೊಕರ್ತಿ ಬಾಲ್ವಾಡಿ ಮಲ್ಲಮ್ಮ ಇತ್ತಾಳೆ ಗೊತ್ತ ನಿಕ್ ಅವಿರ್ನ ಜೋಕ್ಲೇನ್ ಕಡಬರೋಡ ಏನಕ್ಕೆ ಕಲ್ಪೆ ಬಲವಾಡಿ ಮಲ್ಲಮ್ಮ ಬಲವಾಡಿ ಮಲ್ಲಮ್ಮ ಎಂಕ ಗೊತ್ತನಮೆ ನಿಕ್ಲೆನ ಪರೀಕ್ಷೆ ಮಾಡ್ಬರ ಬೋಡ್ಚಿ ಐಕವಾಡ ನಿಕ್ಲೆ ಪರೀಕ್ಷೆ ಮಾಡ್ಬರ ಬೋಡದೆ ನೀರು ಸಿರ್ಬತ್ತೀನಿ ಜೋಕ್ಲೆ ಎಲ್ಲೇ ಪ್ರಾಯದ ಜವನೇರು ಬೈದಿ ಸಾದಿಗೆ ಬೇಲಿ ಮಾಡ್ತೀನಿ ಪಿರ ಪೋಪರ ಮಗ ಏನು ಗೇಟ್ ಪಟ್ಟಿ ಕೆಂಪು ಕೆಂಪು ಅದೇ ನಿನ್ನ ಕಲ್ಲುಟ್ಟಿನ ಅದ ಪನೋಡು ಅಂಚನೆ ತೋಜು ಜೋಕ್ಲೆ ಕಲ್ಲುಟ್ಟಿನ ಸುದ್ದಿಗೆ ಎತ್ತರ ಮಗ ಈ ರೂಪ ನಿಕ್ಲೆ ಕಲ್ಲುಟ್ಟಿ ಇಡಿ ದಾನೆ ಮಾತಾಯಿರಲು ಮುತ್ತು ಆಚಿ ಮಾಡ್ತೀನಿ ಹಾಕ್ಲಿದ್ದಾರೆ ಅಂಚಂದೆ ನೀನೆ ನಿಕ್ಕೊಂಜಿ ರೂಢ ಒಂಜಿ ಪಾತೆರಂಡು ಅಲ್ಲ ಕಂದಡಿಗೆ ಪಗೇಲಿ ಕಣದೊಜ್ಜಿಗೆ ಕತ್ತೆಗೆ ರಾತ್ರಿ ಕಣದೊಜ್ಜಿ ನಿಕ್ಲೆ ರಡ್ಡು ಜನಕ್ಕೆ ರಡ್ಡು ಕೊಡ್ತಲ್ಲ ಕಣದೊಜ್ಜಿ ಕಣ್ಣು ದಾಯ ತೋಜಂದೆ ಬಂತೆ. ಈಡೆ ಮುಟ್ಟ ಬರ್ಪಣೆ ದಾಯ ಬನ್ಪೆ ಬನ್ ನಿಕ್ಲ ಆಣ್ ಮೆತ್ತದನ್ನ ಪೊಂಜೋಲ್ ಹಿಡ್ದು ಜಾಣತ್ಯ ಎಂಕಲ ಕದನ ಆಂಜೋಲ್ ಹಿಡ್ದು ಜಾವಡು ಐಗೆ ಬಿರ್ಸಾದ್ಗೆ ಬಂದ್ಬಿಡಿ ಈತು ಬರ್ತು ಓಲು ಜತ್ತಿ ಯಾನ್ ಓಲ್ಲೊಪ್ಪೆ ಈ ಊರ್ದ ಮಂತ್ರಿ ನಿನ್ನಲಕ ಜಪ್ಪನ ಮಂತ್ರಿ ಅತ್ಯ ಎಡೇನ ರಾಜಕೀಯ ತಿರುಗುಣ ಮಂತ್ರಿ ಪ್ರಜೆಕ್ಕಲ್ನ ಬಗ್ಗೆ ಯೋಗಕ್ಷೇಮ ತೇರುವಂಚಿನ ಎಡ್ಡೆಪ್ಪದ ಮಂತ್ರಿ ಇನ್ನು ಈ ಅಂಕಲ ಈ ಊರುಡೇ ಮಾತು ದೊರೆಚ್ಚಡಿಲ್ಲ. ಅಂಚಿನಲ್ಪ ದಾಯ ಬತ್ತಾರೆ ದಾದ ಬಗ್ಗೆ ಪಂಡಾರ ನಾಡ ಎಡ್ಡೆಡ್ ಬಿಡುವೆ ಮಂತ್ರಿ ರಾಜ ಯಾರೇ ಸಿಕ್ಕ ಲಕ್ಕೋನು ನಿಕ್ಕತ್ತು ನಿನ್ನ ಪಟ್ಟದ ಮನೆ ಯೋಚನೆ ಮಲ್ಪು ದಾದಾವ್ ಎಂಕಲ ಬತ್ತದೆ ಎದ್ದು ಬರ್ತಾಂಡಿ ಅವನಿಕ್ಕು ಗೊತ್ತುಜ್ಜಿ ಆ ನಮ್ಮಳು ಏರ್ಲ ಇಜ್ಜಿಂದ ಏನಿದಿತ್ತ ಪೂರ ಸೈತ್ ಬೋತೇರಂದೆ ಈ ಪಂಜಾವ್ ಪಟ್ಟ ಏರ್ಲ ಜೇರ್ನ ಮತ್ತೆ ಸಾಹಿತ್ಯ ನಿನ್ನ ಲೆಕ್ಕ ಅದಪ್ಪು ಅತಿ ನಿನ್ನ ಊರಿಗೆ ಬಂದಾಗ ಈ ತಿಕ್ಕು ಜಾಪರ ಸಾಹಿತ್ಯ ಇರ್ನ ಲೆಕ್ಕನ ಎನ್ನ ಊರಿಗೆ ಬಂದಾಗ ನಾವು ಲೇಪುವೆ ಈ ಪಂಜಾವ್ ಕರ್ತವ್ಯ ಬನ್ಪುಣ ಈ ಬರ್ಪಣೊಂದು ಸುದ್ದಿ ಇತ್ತು ನನ್ನ ಕರ್ತವ್ಯ ಬಿಡ್ದು ಎಂಗ್ಳು ಕಾತ್ಕೊಲ್ಲು ಓಹೋ. ಏ ಪೇಪರ್ ಎಂಕ್ಲು ಕಲ್ವೇರ್ ಲೆಕ್ಕ ಬರ್ತದೆ, ನೂರುಂದಾಂಡ. ನಿಕ್ಕು ಬರ್ತದೆ ಕಡಪುಡ. ಅವೇನಾಯ್ಕ ಅಂಚನ್ ಮನ್ಪುಣ ಅತ್ಯ ಎಂಕಲೆಗೆ ಸೋಮರಾಯಣ ತೂ ಹೊಡಿತೀನಿ ಸೋಮರಾಯನ ಬತ್ತದ ತೂನಾಗ ಪಟ್ಟದ ಮರಟ್ಟು ಪಂಜಾವ್ ಕೊಲ್ಲುದು ಅಂದು ಮಹಾರಾಣಿ ಯಾರು ಫಸ್ಟ್ ಬಾಡ್ಯ ಏಂಜಿನ ಅಂದು ಸೋಮರಾಯ ಒಲ್ಲೆ ಹ ಸೋಮರಾಯ ದೈ ಹ ಏನಿತ್ತರ ಪೂಜ ಹ ಯಾನೇರು ಗೊತ್ತಿಲ್ಲ ಹ ಮುತ್ತ ಮಹಾರಾಣಿ ಅಂದು ಈ ಪಂಜಾವ್ ಬಂದ್ಬಿಡ ಕನ್ನಡ ಆರು ಅಂದ ಐನೇ ಆವಡಪ್ಪ ನಿನ್ನ ಲೆಕ್ಕ ಕಲ್ವತ್ತ ಆರು ಬಂದಿನ ಭಾತರ ತಪ್ಪತ್ತೆ ಹ. ಮಹಾರಾಣಿ ಅಂದೆ ಹ ಸೋಮರಾಯ ಒಲ್ಲೆ ತೋಜಲಗೆ ಎಣ್ಣಗ ಹ ಕೈಟು ಕತ್ತಿರ ಬದಲಿಗೆ ಕಡುಪೆ ಹ ಎಂಚಿನ ಕಡುಪು ಹ ಈ ಪಂಜವು ಎಂಚಿನ ಕಡುಪು ಮತ್ತೆ ಯಾರು ಮಹಾರಾಣಿ ಆದ್ರೆ ಕಡ್ತಲ್ಲ ಏನ್ ಪಂಡೆ ಕಲ್ತು ವಿದ್ಯೆ ಎಲ್ಲ ಅಂಜಿ ಕಾಯಿ ಕಡ್ಪರ ಒಂದು ಬೆತ್ತ ವೈಕಲ ಅವನು ಈ ಪಂಜವು ಸಾರದ ಬಂಡ ದಾನೆ. ಸೋಮರಾಯನ ತೋಜಾಲೇನು ಮತ್ತೆ ಪಗೆದಾದದ ಬನಿಯ ಕಾರಣ ಉಂಡು ಏಜಿನವು ಈ ಸೋಮರಾಯ ಬತ್ತದೆ ಹ. ಎಂಕಲ ಊರುಗು ಹ. ದಾಳಿ ಮಲ್ತನ ಮಾತ್ರ ತಂದೆ ಹ. ಎಂಕಲ ಅಪ್ಪಾಜಿನ ಲಡಾಡಿ ಕುತ್ತದಿ ಕೆರಿ ಕೋಡೆ ಏಪ ಕೋಡೆನಾ ಕೋಡೆಂಡ ಎಂಕಲ ಅವನ ಅವಲೇ ಕೆರಿ ಪೂಜೆ ವರ್ಷ ಕೆಲವಾಣಿ ಎಲ್ಲಿ ಅಕಲಾದಿತ್ತ ಹಾ ನಿಕ್ಲು ಎಲ್ಲಿಯಾದ ಎಂಕಲ ಗುರು ಮಟ್ಟೊಡಿತ್ತ ಹ ಬತ್ತದ ಕೆರ್ನ ಮಾತ್ರ ತಂದೆ ಹ ಬಾಕಿದಾಗ್ಲೇನೆ ಪೂರ ಹ ಲಡಾಡಿ ಬೆರಿ ಬತ್ತಿ ಹ ಊರ್ದ ಜನಕ್ಕಳು ಗುರು ಮಟ್ಟಕ್ಕೆ ಬತ್ತೀರಿ ಹ ಜೋಕುಲ ಪರಿಸ್ಥಿತಿ ಇಂಚಾತನ ಹ ಎಂಕಲ ದಾದ ಮಲ್ಪರ ಆಪುಂಡು ಹ ಎಲ್ಲಿ ಅಕಲಾದಿತ್ತ ಅಂದು. ಇತ್ತ ಬುಲದ ಮಲ್ಲಾತ ಹ. ಪಣಪಿನ ಹತ್ತಿರ ಒಂಜಿ ಹ. ನಿನ್ನಾಡಲ್ಲ ಸೋಮರಾಯ ಒಲ್ಲೆ ತೋಜಾಲ ಹ. ನಿನ್ನನ್ನು ಬದುಕರ ಏಪ ಸಾಯ್ತೀನಿ ಹಾಕಿರಪ್ಪ ನಮ್ಮನ್ನ ಹಾಕಿರು. ಿ ಅಂದೆ ಇನ್ನ ಬಗೆಟವೇತು ವಿಶ್ವಾಸರು ದೀತಿನೇ ಯಾನೆ ದಾನಾಂಡು ಸ್ವಾಮಿ ಮಂತ್ರಿನೇ ದಾನೆ ನಿನ್ನನ್ನು ತೂದು ಮಾತಿರ್ಲ ಕಲ್ಪೋಡು ಪಂಪಂಚಿನ ವಿಚಾರೆಯನ್ನ ಮನಸ್ಸು ಇತ್ತೀನಿ ಆ ನೀನು ಪೂರ ಈ ಸುಳ್ಳು ಮಾತು ಮಾಡಿಯ ಇಜ್ಜಯ್ಯ ದಾಯಿ ಮಾತಿರ ಮಾತಿರ ದಾಯ ಪನ್ಪಾರು ಅರಮನೆಟ್ಟಿ ಒಂಜಿಗಳಿಗೆ ಯಾನ್ ಇಜ್ಜಂದಿನಿ ಆ ಪೊರ್ತುಗಾನಗ ಪೊರ್ತುಗಾನಗ ಅರಸಭ್ಯರು ತನ್ನ ಜಕ್ಕನಿ ಒಂದು ದಾದಯ ವ್ಯಭಿಚಾರದ ಬೇರೆ ಐಕ್ಯ ಬೋಡದು ಮನ್ಪೆ ಶಿವ ಶಿವ ಸಮಯದಿಂಚಿ ಕಣ್ಣು ಬಾಡುದಿಲ್ಲ ದಾಯ ಇಂಚಿನ ಬೇರೆ ಮಲ್ತ ಪನಿ ಬೇಗ ಇಂಚಿನ ಮಾತಿನ ಮಾತಿನ ಮೆಚ್ಚಂದಿ ಪಾತೆರ ಮೆಚ್ಚಂದಿ ಪಾತೆರು ದೇವೇರಿಲಾದಾಗೆ ಕೊಡುವರು ದೇವರಾಜುನೇ ಕೊರುವೆಲ ಪುಣೆ ಪಾವೋಡಿಗೆ ದೇವರ ಮೆಚ್ಚಿ ಬಾದಿರೋ ಈರು ಕಣ್ಣಿಡು ತೂಯಿನಂಚಿತ್ತಿರ ಸತ್ಯ ಎನ್ನುದು ಅವೇನು ಇಂಚ ಪಾತೆರೋರಯ್ಯ ಓಹೋ ರೂಢಿರೊಂಜಿ ಪಾತೆರೆ ಕೇಳಿಯಾರ ಎಂಚ ಕಣ್ಣಾರೆ ಕಂಡರು ಪರಂಬರಿಸಿ ನೋಡಬೇಕು ಒಂದು ಬಂತೇರಿ ಕನ್ನಡ ತೂಯಿನ ಪುರ ಸತ್ಯ ಪೂಜಯ್ಯ ಐತ ಬಗ್ಗೆ ಓಲಾ ಕೊಟ್ಟು ದಾದ ಅಂತ ತೆರಿಯೋನು ಓಹೋ ಅಲೇ ಯಾನ್ಲ ಇಜ್ಜಂದಿನ ಪೊಡ್ತು ಈರ್ಲ ಇಜ್ಜಂದಿನ ಪೊಡ್ತು ಆ ರಾಣಿಯಪ್ಪೇರು ಪುಡನೆ ಪೊಡ್ತುಡು ಆ ಶಿರ್ವದ ಎರಡು ಜನ ಜವರಿಯರಿಗೆ ಈರ್ನ ಮಿತ್ತು ಪಗೆನು ಸಂದಾಯರೆಂದು ಬತ್ತಿನಕ್ಕಲು ಆರತಿ ಎದುರಾಯರಿ ಆತು ಬರ್ತಾನ ಅರ್ನ ಮಂಡಿಗೆ ಹಾಕಿಡ್ರಿ ಅರ್ನ ಬೊಬ್ಬೆ ಗೆಂಡು ಬಾರೊಂದು ಬತ್ತೆ ಅಲ್ಲೇ ಒರಿಯನು ಕೆಡ್ತೆ ಓಹೋ ಒರಿ ಬಲ್ತಿರ್ದಿ ಅಂಚ ಅಂದ್ ಅಕ್ಲು ಪೋಯಿನದು ಬೊಕ್ಕ ಅರ್ನ ಮಂಡಿಗೆ ಪೆಟ್ಟು ದಾಯಾನಂತು ನಂಗೆ ಆರೈಕೆ ಮಲ್ಪೆರೆಂದು ಪೋಯೆ ಹೊರತು ಬೊಕ್ಕ ಈರು ಪಂಡ ನಂಚಿದ್ರ ಪಾತ್ರದ ಲೆಕ್ಕ ನಂಚಿನ ಮಾಡ್ತಾರೆ ಜೀವನವನ್ನು ಮಾಡ್ಬೇ ಯಾರ ಮಾಡ್ತೀರ ಬೇರೆ ತಪ್ಪೋಡು ಉದ್ದೇಶ ದೀದಿ ದಾದರಾವಂಜಿ ಕತೆ ಬಾತಿರೋದಿಲ್ಲ ಏಳು ಇರುವೇರು ಬತ್ತೇರಿ ಲಡಾಯಿಗೆ ಬತ್ತೇರಿ ಒರಿಯಾನ ಕೆರಿಯ ಒರಿಯ ಬಲ್ತೆ ಇದೇನೇರ ನಮ್ಮೊಡೆಯ ನಂಬೊಡೆ ಪುಟ್ಟ ಬೇರು ಬರ್ಪುಡು ಎಂಚ ಕಣ್ಣು ಮುಚ್ಚಿದ ಬೇರು ಬರ್ಪುಡು ಐತ ಉದ್ದೇಶ ದಾನೆ ಏರ್ಲ ತೂಪು ಜೇರಿಂದಿ ಅಂಚೆ ನಿನ್ನ ವ್ಯವಹಾರ ಅದು ಬೋದಿರ್ನಿ ಈ ಮಂತ್ರ ಬೇಲೆ ಏರೆಗಿಲ ತೋಜಿಜಿಂದಿ ಎನ್ನ ಕಣ್ಣಾರೆ ಯಾರು ತುಯಿನೇ ಅಂಡ ಈ ಮಲ್ತಿರ ಅನ್ಯಾಯನೇ ಸರಿ ಇಲಿತದಿನಟ್ಟು ಪುಡ್ನಾಡ ಎಲ್ಲ ಊರ್ದ ಜನಕ್ಕಳು ಎಲ್ಲ ಪ್ರಶ್ನೆ ಮಲ್ಪೇರಿ ಆಡಿದಿನಟ್ಟು ದೊರರಾಜ ಇಂಚಿನ ಬೇರೆ ಮಲ್ತೆ ದಾದಾಯ ಶಿಕ್ಷಣ ಕೊರಿಯಾರಂದಿ ಐಕ್ಯ ಬೋಡಾದಿ ಏಪ ಎನ್ನ ಬೊಡಿದಿನ ಮಿತ್ತಿ ಕಣ್ಣು ಪಾಡ್ಯನ ಅಂಚಿನ ಕಣ್ಣು ಇನ್ನ ಉರಿಯರ ಬರಿ ಪತ್ತಿನಂಚಿನ ಸುರಿಯೋಡು ಮಗನೆಯ ಪಿರಡು ಮತ್ತು ಸೂರ್ಯವಾಡಿ ಅತ್ತ ಎನ್ನ ದೇವೇರನ್ನು ಎತ್ತ ಈ ಬದುಕೆರಲ್ಲಿ ಮಗ ಏಪೇನಂತಲ ಅರಸುನು ಕೆರಿಯನ ಫಲನಿಕ್ಕು ದೇವಿ ಭೂರಿ ರಾಜನ ಬಾಳೆ ಬುಲಯ ಭೂರಿ ರಾಯನ ಬಾಳೆ ಬುಲಯ বলে বলে বর্জি গোপনিয়ে বেড়া বলে বলে বর্জি গোপনে জরম ভারি হে বাবা বেদে আ ಲಡೈದ ಕಲಟೆಯನ್ನು ಮೆಜ್ಜನ ಕುತ್ತದ ಕರಿಯಣ ಐಕ್ಯ ಬಲಿತ ಯಾನೆ ಬಲಿತ ಅರಮಳಿತ್ತಲ ಬಗ್ಗೆ ಬಾಲೆ ಮುಲ್ತೊಂದಿತ್ತಲಿ ಎಂಕಲ ಅರಸ ವಂಶದ ಕೊಡಿ ಅಂದು ವಂಶದ ಕೊಡಿ ಅಂದೆ ಬದುಕ್ಯರ ವಲ್ಲಿಂದ ಬತ್ತೊಂದು ಬರ್ತದೆ ನಿನ್ನ ಕಣ್ಣೆದುರು ಕೋಪ ಬಿಡು ಜಾರು ಮುಲ್ಪಾರ್ದೆ ತಾನೇ ನಿನ್ನ ಏಮಣತೆ ಬಣ್ಣದಾಂಡ ಇಜ್ಜಿಯ ಪೆಟ್ಟದ ಪೇಲೆ ಗೊತ್ತಾಂಡಿಯಾ ಅಣ್ಣ ಪೆಟ್ಟದ ಪಿಲಿ ಇಂಚಿತಿನ ಚಲ್ಲ ಮೇಲೆ ಕೈ ಬಾಡ್ರೆ ಬಲ್ಲಿ ಹೊರ ಮಣ್ಪಂಡ ಕುಲ್ಲಿಯ ಈ ಒಂಜಿ ಹಾಗೆ ತೀರ್ಸವರ ಬೋರ್ಡ್ ಅದು ಬರ್ತದೆ ಈ ಒಂಜಿ ನಿನ್ನ ಕಣ್ಣೆದುರಿಗೆ ಬಾಳೆಹಣ್ಣು ಕುತ್ತದಕ್ಕೆ ಏರ್ಕೇನೆ ಇದು ಬಾಲಿನ ಕುತ್ತುನ ಬುಡಿಯ ಈತ ಇಂಚಿತಿನ ಬಾಲಿನ ಕುತ್ತುದು ಯಾರ ಮನೆಗೆ ಪಾಯಂದಾಂಡ ನಿನ್ನ ಕ್ಲೋಲ್ ಕೇಂದ್ರ ಈ ದಾದ ಮಾತಾರ ಕೇಂದ್ರ ಯಾನಂಜಿ ಬಾಲಿಡು ಕುತ್ತುದು ಗಂಧ ಬತ್ತೆ ಬಣ್ಣಗ ಕೈ ಬಟ್ಟುದು ತೆಲಿಪಿ ನಿಕ್ಕೊಂಜಿ ಏತ್ ಗೌರವ ತಿಕ್ಕು ನಿನ್ನ ಕೈ ಬಟ್ಟುದು ತೆಲಿಪೇರು ಅಂಚತ್ತಿ ಪಾಪತ್ತುನು ಪಡೆಯವ ತೆಲಿಪೇ ದಾ ಪಗೆ ಪಗೆ ನಿಕ್ಕಿ ಎನ್ನ ಮಿತ್ತು ಅತ್ತಿನ ಅರಸುನ ಮಿತ್ತು ಅಂಚೆ ನಿನ್ನ ಅಪ್ಪಾಜಿನ ಕೆರ್ತೆ ನಾರು ಕೆರಿಯತ್ತೈ ಅಂತೆ ಅಲ್ಪಡ್ದು ಬಕ್ಕ ಈ ನಿನ್ನ ಮೆಗ್ಗೆನ ಬಗ್ಗೆ ಪಾತಿರೋದಿಲ್ಲ ನಿನ್ನ ಅಪ್ಪಾಜಿನ ಕೆರಿನಾಗ ನಿನ್ನ ಅರಸನ ಕೆರಿಯ ಉಂಟು. ನಿನ್ನ ಮೆಗ್ಗನ ಕೆರಿನಾಗ ನಿನ್ನನ್ನು ಕೆರಡ ಬಾಲನ ಕೆರಡ ಉಂತಿ ಪಂಪಿನೇ ಇದೆ ಅಂಕದ ಗಲಟು ಸೈತ ವೀರ ಸ್ವರ್ಗ ತಿಕ್ಕೊಂಡಿಗೆ ಅವು ತಿಕ್ಕಾಡು ಐತ ಬಗ್ಗೆ ವಿಮರ್ಶೆ ಪನ್ಪರ ಬಲ್ಲಿ ಸೋಲು ಗೆಲುವು ಏರಿಗೆ ಎಂಚಾಂದ ಪಣಿಯಾರ ಆಪು ಅಂಚಾದ ಇನ್ನು ನಿನ್ನ ಮೆಗ್ಗೆ ಸೈತಿ ಎಕ್ಕಳಿಗೂ ಆವಲಿಗೆಲ್ಲ ಸೋಲಿಜ್ಜಿ ಎಲ್ಲ ಈ ಸೈಪ ಎಲ್ಲ ಈ ಸೈಪ ಮಾತೆಲ್ಲ ಸೈಪು ನಕಲಿ ಅಂಚಿನಲ್ಪ ಈ ಬಾಲ್ಯದ ಭವಿಷ್ಯದ ಬಗ್ಗೆ ಅವೇತೋ ಸೈಯರ ಬಲ್ಲಿ ಅಂಚ ನಿನ್ನ ಕಣ್ಣೆದುರುಗು ಬಾಲೆ ಐದಾತ್ತಿಗೆ ಸೈತ ನಾಯಿ ಕೊಂಚ ಪಣಿಯಾರ ಒಂದು ಒಂದು ಕೂತದ ಕೇರೊಂದಿಲ್ಲ ಅವಿನ್ನು ಪೊಕ್ಕಡೆ ಸಾರಿದ ಬರ್ಪೆ ಆ ಬಾಲೆನಿಗೆ ಎನ್ನ ಕೈಟು ಕೊರು ಈ ಕೊರಿಯ ಅಂದಾಂಡ ಈ ಪಣಪಿನ ಜಾಗಿಯಾನು ಪೋಪೆ ಓಡೆ ಈ ಊರು ಬುಡ್ರು ನಾನಲ್ಲ ಬುಡ್ಪೆ ಅಣ್ಣ ಬಾಲೆನಿದಲ್ಲ ಮಾತ್ರ ಈ ಪನ್ಪುಲೆಕ್ಕ ಕೇರುವೆ ತುಂಬಿ ಭೂಮಿಡು ಸತ್ಯ ಕುಂಬುಂದು ತೆರಿಗೋಡೆ ತುಂಬಿ ಭೂಮಿಡು ಸತ್ಯ ಕುಂಬುಂದು ತೆರಿಗೋಡೆ ನಂಬಿಗಿನೆ ದಾಟಿದರ ರಾಜೇ ನಂಬಿಗಿನೆ ದಾಟಿದರ ರಾಜೇ ಇಂಬುಗುಲ ಇನಿಗೋಳು ಒಂಬ ಮಗನೆ ಕಡತಿ ಇಂಬುಗುಲ ಇನಿಗೋಳು ಒಬ್ಬ ಮಗನೆ ಕಡತಿ ತುಂಬು ಪೋಬುಡು ಪಾಡೆನವು ತುಂಬು ಪೋಬುಡು ಪಾಡೆನವು ತುಂಬಿ ಹೋಗಿಡಿ ಸತ್ಯೋ ಕುಂಬುಂದು ತಿರಿಯೋಡಿ ಆ ಆ ಆ ತಾಮರ ಶ್ರೀಮೇಡಿ ಧರ್ಮರಾಜ ಮಂತ್ರಿ ಎಂಚಿನಂದು ಪ್ರತಿಯೊಂಜಿ ಪ್ರಜೆಕುಲ ಪನ್ಪುಡ ಒಂಜೇ ಒಂಜಿ ಪಾತಿರ ಧರ್ಮಗು ಧರ್ಮರಾಯ ಲೆಕ್ಕ ಸತ್ಯಡು ಸತ್ಯಹರಿಚಂದ್ರ ಲೆಕ್ಕ ಅಂದು ಬಂದು ಪುಗರ್ತದ ಪಾತಿರ ಬಂಪೆ ಅಂಚಿತಿನ ತಾದಿರಿ ನಡತಿನೇ ಯಾನು ಅಂಚಿತಿನ ನಿಲೆಟಿ ಈ ಭೂಮಿಗೆ ದ್ರೋಹ ಬಗೆರಿ ಯಾನು ಬುಡೆ ಅಂದ ಈ ಭೂಮಿಗೆ ಕಷ್ಟ ಬತ್ತದ ನನ್ನ ಪ್ರಾಣನ ಅರ್ಪಣೆ ಮಲ್ಪದ ಆ ಕಷ್ಟ ನಿವೇಣ ಮಲ್ಪಣ ಅಂಚಿತಿನ ಆ ಆಜನು ಪಾಡ್ನೆ ಯಾನು ಅಂಚಿನಲ್ಪ ಇನಿ ಒಂಜಿ ಎಲ್ಲಿಯ ಬಾಲೆನ ನೆತ್ತಿರದ ಮುದ್ದೆ ನೀ ಕೇರ್ಪಾನ್ ನಿತ್ತಂದಾಂಡ ಐಕೆ ಎನ್ನ ಕನ್ನೆದುರು ಖಂಡಿತವಾಗ್ಲು ಕೆರಿಯರ ಬುಡಯ್ಯ ತಾಯೇ ಐಕೋಸರೋದು ನಿಕ್ಕರ ಪನ್ಪೆ ಲಿಕ್ಕಲ ಲೆಕ್ಕಲ ದಾದ ಸಂಬಂಧ ಉಂಡ್ಯಾ ಅರಸವಂಶದ ಕುಡಿಯ ಬಿಡುದು ಬಾವು. ಎನಕ ನುಪ್ಪು ಕೊರ್ದು ಮಲ್ಲ ಮಲ್ತಿನ ಅಂಚಿತ್ತಿನ ಈ ನುಪ್ಪುದರುಣ ಈ ಭೂಮಿದ ಮಿತ್ತುಂಡಿಯಾ ಈ ಭೂಮಿದ ಋಣ ಎನ್ನ ಮಿತ್ತುಂಡಿಯಾ I ಕೋಸಗಾದ ನಿನ್ನಡಕ್ಕೆ ಏನುವೆ ಆ ಬಾಲೆಗೆ ದುಮ್ಮುಪಿರ ಏರ್ಲ ಇಜ್ಜಿ ಆ ಬಾಲ್ಯದ ಭವಿಷ್ಯದ ಅವೇತು ಇಂಚಿನ ಮಾತಾಯ್ಕ ಆಯರುಂಡ ಅವಾಯ್ತ ಹನಿಟ್ ಎಂಚಿನಂದು ವಿಧಿ ಬರೆತೇರೆ ಎಂಕ್ ಗೊತ್ತು ನಿಕ್ಕು ಗೊತ್ತುನ ಪಲ್ಲಗೆ ಅಂಚರಿಕ್ ಬಾ ಕೇವಲ ಒಂಜಿ ಕತ್ತಿಡಿ ಕುತ್ತದ ಕೆರಿ ಅಂದಾಂಡ ಇನಿ ಅರಸು ವಂಶದ ನಾಶ ಇಲಕ ಅಪ್ಪು ಜಯ ಅಂದ ಇಕ್ಕಾತ್ರ ನಿಕ್ಕು ಬನ್ಪೆ ಸತ್ಯದ ಭೂಮಿ ಉಂತಿನೇ ಯಾನು ಧರ್ಮಡು ನಡತಿನೇ ಯಾನು ಈ ಪನ್ಪಂದು ಇತ್ತಂದಾಂಡ ಆ ಬಾಲಿನಿಂಕ ಕೊರಿಯ ಅಂದಾಂಡ ಈ ಭೂಮಿದ ಮಿತ್ತು ಓಲಾಂಡಲೆ ಯಾನು ಬದುಕುವೆ ಈಗ ಇನ್ನು ಸಂಬಂಧಪಟ್ಟ ಒರ್ಮ ಮಾಗನೆ ಉಂಡು ಆ ಮಾಗನೆಯನ್ನು ಬುಡ್ದು ಪೋದು ಓಲ ಆಣಲು ಎನ್ನಾತಿಗೆ ಪಾತೆರನೆ ನರಮನೆಗೆ ಮುಟ್ಟು ಲೆಕ್ಕ ಪಾತೆರನುಲ್ಲ ಅಂದ್ರೆ ನಿನ್ನ ಪಾತೆರಗು ಎಂಕ್ ಮುಟ್ಟಿರ ಸಾಧ್ಯ ನೀನನ್ನು ತೂಯಿ ನಡೆದ ಬುಕ್ ಎಂಕ್ ಕೋಪ ನೆತ್ತಿಗೇರೆಂದುಂಡು ಎಂಕಲು ಈಡೆ ಬತ್ತು ನಡೆದು ಬುಕ್ಕ ನೀನನ್ನು ತೂವೊಂದಿಲ್ಲ ಈ ಅನ್ಯಾಯನೇ ಮಲ್ತನತ್ತ ಎಡ್ಡ ಬೇಲೆ ಮಲ್ತಿದ್ದತ್ತ ಎನ್ನ ಮೆಕ್ಕನ ಕಣ್ಣೆದರಿಗೆ ಗೊತ್ತದ ಕೆರಿಯ ಆ ಪೊರ್ತಿಗೆ ನೀನು ಕೆರಡಿತ್ತೀನಿ ಆನ ದಾದ ಮಲ್ಪರ ಹಾಪು ನಿನ್ನ ಕೈಟಾಯಿಜಿ ಅರಮನೆಕ್ಕೆ ಬೊಗ್ಗುದು ಬಾಲಿನ ವೈತ ಬತ್ತನಾಂಡ ಎನ್ನ ಕಣ್ಣೆದುರಿಗೆ ಪತ್ತನಂಜಿನ ಕತ್ತಿನ ತಿರ್ತು ಬಾಡ್ದು ಎನ್ನಡ ಕಣನೀರು ಬಾಡೋದಿಲ್ಲಣ ಬಾಲಿನ ಕೊರೊಂದು ಇನ್ನ ಸ್ಥಿತಿ ಓಡಗೆತ್ತನಿಯಾ ಹುರಿಯರನೆ ಎದುರು ತರೆದಿರ್ಪೊಡಾಪು ಹುರಿಯರನೆ ಎದುರು ತರೆ ತಗ್ಗ ತರೆ ತಗ್ಗವಡೆ ಏಮನಾತನ ಎದುರು ಇಸ ಜಿಂಜಿನ ಇತ್ತ ಈ ಬಾಲೆನಿಕ್ ಇಸ ಜಿಂಜಿ ಅಂಚಿನ ಸರ್ಪೆ ಹೊರ ಪೊರ್ಲುಡು ಗಿಡರ ಅಲ್ತುದು ಉಂಟುನು ಏರೇತು ಪೊರ್ಲತೆ ಎನ್ನ ಕೈನ ತೂಣು ನಾಂಡ ನಾಯಕ ಬಡವನ ನಾಡೋ ಒಂದು ನಮ್ಮ ಕೈನ ತೂಣು ನಾಂಡ ಆಡೆಗೆ ತರ ಬಗ್ಗಾದ ಬೋಪುನು ಗೊತ್ತುಂಡತ್ತ ನಿಕ್ಕು ಯಾನ್ ಅಂಚಿನ ಜಾತಿದೆ ಯೋಚನೆ ಮಲ್ಪು ನಿಕ್ಕಿಂತ ಬಾಲ್ಯನ ಕೊರ್ನು ನಾಂಡ ಈ ವರ್ಮ ಮಾಗರಣೆ ಉತ್ತರ ಬಳ್ಳಿ ನಡಪೋಡು ಹೋಪಣ ಅಂದು ಖಂಡಿತ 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 ಬೋಪೆ ನಿನ್ನನ್ನು ನಂಬ ಯಾನು ನಂಬಿಕೆ ನಿನ್ನ ಬುದ್ಧಿ ಎಂಕ್ ಗೊತ್ತಿಜ್ಜ ಆನ್ ಎನ್ನ ಅಪ್ಪಾಜಿನೊಟ್ಟು ಆ ಊರಿಗೆ ಬರ್ತದೆ ಎಂಕಲೆ ಊರಿಗೆ ಬರ್ತದೆ ಎಂಕ್ ವಿಷಯನೇ ಗೊತ್ತಿಜ್ಜಿಂದ ಬಣ್ಣನಲ್ಲ ನಿಕ್ಕು ಗೊತ್ತಿತ್ತದ ನಾಣ್ಣಲ ಗೊತ್ತಿಜ್ಜಂದ ವರ್ತನೆ ಮಲ್ತೈ ಐಕಬಾರ್ದು ಬಣ್ಣ ನಿನ್ನ ಏಪಲ ನಮ್ಮುಜಿ ಈ ಆಜಬಾರ್ದು ಬರೋಡು ಆಜಬಾರ್ದು ಅಂಚನಕ್ಕೆ ನಂಬಿಕೆ ದಿಕ್ಕೊಂಡು ಅಲ್ಲ ನಮ್ಮನ್ನು ತುಂಬಿನ ಅಂಚಿತ್ತಿನ ಭೂಮಿ ಅಪ್ಪನ ಆಜಾದ ಬನ್ಪೆ ಆ ಬಾಲೆನ ಕೊರಿಯ ನಾನು ಏನು ಮಾಡ್ಬಾರ್ದು ಬೋಪೆ ಹೊರ ಹಂಪಂದ ಕುಲ್ಯ ಸಾರ ಜನ ಪೋಪಿನಂಚಿನ ಭೂಮಿ ಅಪ್ಪೆ ಅವೇನೇ ನಂಬುಜಿ ಆಹಾ ಹತ್ತು ಮಾರ ಉಂತೀನಿ ಭೂಮಿ ಅಂದೆ ಅಂದ ಯಾರು ನಂಬುಜಿ ಬಣ್ಣತ್ತ ನಂಬಿಕೆ ಆಹಾ ಕಲ್ವೇರ್ ನಕ್ಲೆ ಕಲ್ವೇ ಈ ಮಾರಿ ಪತ್ನ ಅಂಚಂತ ಬನ್ನಿ ಕೆಲವರು ಮತ್ತೆ ನಂಬಿಕೆ ಪೂಜಿ ಬುಡುಕ ನಿಕ್ಕು ನಂಬಿಕೆ ಎಂಕ ನಂಬಿಕೆ ಮಲತು ಬಿಡು ಕೊರಿಯರನ ಒಂಜಿ ನಮ್ಮನೆ ಜನ್ಮ ಕೊರನಂಚಿನ ಅಪ್ಪಮ್ಮನ ಆಜಾದ ಬನ್ಪೆ ಆ ಬಾಲಿನ ಕೊರಿಯ ನಾನು ಮುನ್ಪಡ್ದು ಬಿಡ್ದು ಹೊರ ಮನ್ಪಂದ ಕುಲ್ಲಿಯ ಪುಟ್ನಗಣೆ ಮುಕ್ಕುತಿಂದ ಮಾರಿ ಪತ್ನಾಯ ಮೂಲು ಬತ್ತು ಸೇರೊಂದು ಇತ್ತೆಂಚಿನ ಅಪ್ಪಮ್ಮನ ಆಜ ಅವ ಅಬುಜಿ ಜನ್ಮ ಕೊರನಂಚಿನ ಅಪ್ಪಮ್ಮನ ಎದುರುದಿನಲ್ಲ ನಂಬುಜಿ ಅತ್ತ ಆವಡ್ ಮಲ್ಲೆತ್ತು ಬಿಡು ಸೂರ್ಯಚಂದ್ರ ರಾಜಾದ ಬನ್ಪೆ ಬಾಲಿನ ಕೊರು ಓಲನಲ್ಲ ಎಂಚಿನ ಸೂರ್ಯಚಂದ್ರ ರಾಜ ಒರಿ ಪಗಲು ಮೂಡುವೆ ಒರಿ ರಾತ್ರಿ ಮೂಡುವೆ ದೇವರಿಂದ ಪೂಜೆ ಮಾಡ್ಬೋದು ಆಹಾ ಯಾನ ನಂಬು ಜಗ್ಲೆ ಸೂರ್ಯಚಂದ್ರನ ಧೈರ್ಯ ಜನಕ್ಕೆ ಸಾಧ್ಯನೇ ಇಜ್ಜಿ ವಾ ನಕ್ಷತ್ರ ಪುಟ್ಟ ಆಯ್ತಾನ ಮಾರ ಯಾನು ವಾ ನಕ್ಷತ್ರ ಬಿಟ್ಟು ಅವು ನಿಕ್ಕದ ಹೇಗೆ ಅಂಚದ ನಿಕ್ಕ ಐದರ ನಂಬಿಕೆ ಜಿ ನಾನು ಆಹಾ ನಿಕ್ಕ ನಿನ್ನನೆ ನಂಬಿಕೆ ಜಿ ಬೊಕ್ಕ ಬೊಕ್ಕ ಅವು ನಿಕ್ಕೆ ಎಂಚ ಗೊತ್ತೇನ ನಂಬಿಕೆ ಓಪನ ಈಗ ಅರ್ಥ ಆಪುಜತ್ತ ಮಾರ ಓ ಅವಳು ಮಲ್ಲತ್ತ ಬಿಡು ಕಡೆತ್ರ ಕಡೇತ ಪಾತ್ರ ಬಂತ ಅಲ್ಲ ಈ ತಾಮರ ಸೀಮೆ ಈತು ಬೆಳಗೊಡು ನನ್ನ ಕಾರಣ ಇಂಕುಲ್ ನಮ್ಮೊಂದು ಬತ್ತಿನ ಅಂಚಿದ ಅಪ್ಪೆ ಪಿಲಿ ಚಾಮುಂಡಿ ಅಲ್ಲ ಆಜಾದು ಬನ್ಪೆ ಬಾಲಿ ನಿಂಕು ಕೊರಿಯ ಅಂದಾಂಡ ಈ ವರ್ಮ ಮಾಗನೆ ಕಡತದ ಓಲಾಂಡಲ ದೇಶಾಂತರ ಒಪ್ಪೆ ಈ ಬಣ್ಣ ಬಾತರ ಸತ್ಯ ಈ ಊರಿಗೆ ಪ್ರವೇಶ ಮಲ್ಪಣಂಚಿನ ಹೊರತುಗು ಊರ್ದ ಜನಕ್ಕಳು ಬಂದ್ಬಿನ ಹತ್ತಿರ ಒಂಜಿ ಈ ಊರ್ದ ದೈವ ಬಿಳಿ ಚಾಮುಂಡಿ ಬಾರಿ ಕಾರ್ ನಿಕ್ಕೋದ ಅಂತ ಅಂಚಾಯ ನಡೆದವರ ಈ ಬಣ್ಣ ಬಾತರ ನಂಬೊಲಿ ಬಾಲೆನ ಕೊರ್ಪೆ ಒರ್ಮ ಮಾಗನ ಉಂತರ ಬಲ್ಲಿ ಏರಾಂಡಲ ಇಂಬೆ ಕೊಂಜಿ ಬೊಟ್ಟು ನೀರು ಕೊರಿಯರ ಬಲ್ಲಿ ನಡಬು ನಾ ಪತ್ತು ಓ ದೇವರೇ ದಾದಾ ರಕ್ಕಸನ ಕೈಡ್ದು ಮಗ ಅಲ್ಲಿತ್ತೆ ಬಾಲ ಎತ್ತು ಹಾಗೆ ಎಂಚಿನ ಗೊತ್ತು ನೀರು ನಡಪಿ ಅಮಲ್ತು ಒರ್ಮ ಮಾಗನ ಉಂತರ ಬಲ್ಲಿ ಆ ಜೋಕ್ಲೇನು ತೂಕೇಂಡತ್ತ ಅವು ಎಂಕು ಗೊತ್ತು ಎಂಕಲ ಜೋಕ್ಲಾದ ಮಲ್ಲೆ ಆತನ ನಡಪಿ ಅಮಲ್ತು ಮಲ್ಲೆತ್ತ ಬಿಡು ಈ ಭೂಮಿದ ಮಿತ್ತು ಸತ್ಯವನ್ನ ದೈವಲ್ಲಿ ಮಾತ್ರ ದೈವಲ್ಲಿ ಅವೇನೇ ನಂಬುದು ನಿಕ್ಕು ಗೊತ್ತಿಲ್ಲ ನಾನು ಪೋಡಿವ ಈ ಪಿಲಿ ಪಿಲಿ ಇಲಿಯತ್ತಿ ನಡಪಿ ಈ ಎಲಿ ಈ ಪೋಯ ಮಲ್ಲೆತ್ತ ಬಿಡು ಓಮೆ ಮಂತ್ರಿ ಮಂತ್ರಿ ಧನರಾಜಿ ಇನ್ನ ಸ್ಥಿತಿ ಓಡಗೆತ್ತಲಿ ನನ್ನ ಓಲಾಂಡಲ ನಟ್ಟೊಂದು ಪೋಡು ಅಂಚಿನ ಸ್ಥಿತಿ ನಿಕ್ಕು ನಡಬು ಯೋಚನೆ ಮಲ್ತ ಬಾತೇರಿ ಈ ಬಾಲಿನ ಕೊರಿನತ್ಯ ಮುಖ ಇನ್ನ ಪಾಲ್ ಪ್ರತಿ ದೇವತೆರ ಪಾಲು ಕೊಡ್ತ ದಿನ ಪಾಂಡಲ್ಲ ದಿನದ ವಾಶಿಬ ಅಂದ ಮಗ ಇನಿ ಹತ್ರ ಎಲ್ಲೆ ಎಲ್ಲೆತ್ರ ನಾನೊಂದು ದಿನ ಅಲ್ಲ ನಿನ್ನ ಪಗೆ ಮಾನಿನ ಸಾಂಕದು ನಿನ್ನ ಎದುರು ಉಂಟದು ನಿನ್ನ ಹೊಂಜಿಕೊಂಡು ಎನ್ನೆತ್ತೇರು ಪರ್ಪಾಜಿ ಯಾರು ಧನರಾಜತ್ಯ ಈ ಓಡೆಗೆ ನಡಬು ನಡಬು ಮಂತ್ರಿ ಧನರಾಜ ನಡದಿಗೆ ಸಂಘ ಮಾಡ್ತಾರೆ ఆయన ಊರುದೇ ಕಡಪಡಿ ಅಪ್ಪಂದಡ ತಾಮಾರ ಸೀಮೆದ ಪಟ್ಟ ಕಾಲಿನ ಹೊರ ಏರ್ಬೇಕು ಮನಸ್ಸಿಗೆ ಬಾರಿ ನೆಮ್ಮದಿ ಇನಿ ಮುಟ್ಟ ತಾಮರ ಸೀಮೆದ ಅರಸು ಬಾರಿ ಪೊರ್ಲುಡು ಆಳಿಕೆ ಮತ್ತೊಂದು ಬರಂದಿತ್ತೆ ಇನಿಡಿದು ಬುಕ್ಕ ನಮ್ಮ ಆಳಿಕೆ ಏಮನಾಥನ ಆಳಿಕೆ ವಾ ರೀತಿಲ ಕೊಂದು ಕೊರತ ಬರಂದಿಲ್ಲ ಕಣಿಕೆ ಪೊರ್ಲುಡುದು ಒಂದಿಲ್ಲ ಅಣ್ಣ ಮುಲ್ಪ ಇಪ್ಪುಜಿ ಇತ್ತೆ ಸಿರುವ ಬುಡುಗು ಸೇರುವ ಒಲಿದೆ ಬಾಳ್ವೆದ ನೇಸರ್ ಮಾಯಿದಿ ಕೋಡು ಮಸನ ಊರಿನ ಉಳಿದೆ ಬಾಳ್ವೆದ ನೇಸರ್ ಮಾಯಿದ ಕೋಡು ಬಾಳ್ವೆದ ನೇಸರ್ ಮಾಯಿದಿ ಕೋಡು ಕಸನೆ ಮಸದ ಕೊರಿಯರೆ ಎನ್ನ ಸ್ವಾಮಿಗೆ ಮಸದಿ ಕೊರಿಯರೆ ಸ್ವಾಮಿಗೆ ಕುಸಿಡಿ ದೇವರುಲ ಮಸದೆ ಕೊರಿಯರೆ ಎನ್ನ ಸ್ವಾಮಿಗೆ ಕುಸಿಡಿ ದೇವರಿಲ ಮಸಣ ಮೋರಿಲ ಉಳಿದೆ ತಪ್ಪು ಮಂತ್ರಿ ಪಣ ಉಂಡು ಬೋಡಿತ್ನ ಐಶ್ವರ್ಯ ಉಂಡು ಕೈಪತ್ತಿನ ಕಣ್ಣನಿ ದೇವರಿಂದ ತೆರಳಿತ್ರ ಯಾನ ದತ್ತ ಕಾಡಿನ ಕಣ್ಣನ ತಂಟಿಯ ಮಗ ಬುಡ್ಚಿನ ಪಾತ್ರ ಪಂಡ್ರಿಯೇ ಆತತ್ತು ನಮ್ಮ ಇಡೀ ನಮ್ಮ ಊರ ದಕ್ಕಲು ದೈವ ದೇವರ ನಮ್ಮ ತಿರುಮಗ ಅಂಚಿನ ದೈವ ದೇವರ ನಿಂದನೆ ಮಂತ್ರಿಗೆ ಬಲೆ ಯಾನು ತಪ್ಪು ಮಲ್ತೆ ಮಗ ಯಾನು ತಪ್ಪು ಮಲ್ತೆ ದೇವರು ಹೆಂಗ ಶಿಕ್ಷೆ ಕೊಡ್ತೀರ ಮಗ ದೇವರ ಕೆದ್ರೆ ಎನ್ನ ಕಣ್ಣನೇ ನಿನ್ನ ಅಪ್ಪಾಜಿನ ಮನೆಗೆ ತೊಂದರೆ ಮಗ ಅಪ್ಪಾಜಿ ಏಕ್ಲೇನು ಬಿಡ್ತು ಪೋಯಿರತ್ತ ಚಿಕ್ಕಮ್ಮ ನಾವು ಏಕ್ಲೇನು ಏರಿ ರಕ್ಷಣೆ ಮಲ್ಪುಯಿರು ಯಾನು ಮಲ್ತ ಅಂಚಿನ ತಪ್ಪುಗು ಆರು ಶಿಕ್ಷೆ ಪಡೆ ಹೊಡೆದಾಡು ಅಂತಮ್ಮ എനിക്ക് ಏರ್ಲ ಖಚಿತ ಏರ್ಲ ಕೈ ಎಡ್ಡೆ ಏರ ಬಾಯಿ ಎಡ್ಡೆ ಬರ್ಪಡೆ ತೂಪನ ಯೋಗನಕ್ಕೆ ದೇವರು ಕೊಟ್ರಿ ಏರು ಬಲೆ కొంచెం ఇటు ఇబితిన కండల ಕೆಲವೊಂದೇ ಅಲ್ಲ ರಾತ್ರಿ ಪುರ್ತುಡು ಈ ಊರು ಬಗೆನಕರು ಉಳ್ಳೇರ ಉಂತರ ಬಲ್ಲೇನು ಆಲೋಚನೆ ಮಂತ್ರ ಯಾನೆ ಎನ್ನ ಕರ್ಲೆ ಕೊಡಿ ಎನ್ನ ಬಾಲಚಂದ್ರೆ ತೊಟ್ಟಿಲ ಬಾಲನ ಕನಪೆ ಅಂತ ಪೋಯಂಡ ತೊಟ್ಟಿಲ ಬಾಲ ತಾತ ಅದು ಪೊಯ್ದರು ತೊಟ್ಟಿನ ಬಾಲಜ್ಜಿ ಹೋಯ್ನೆ ಅರಸು ವಂಶದ ಕುಡಿಮಗೈ ಅಪ್ಪೆದಾಕಿನ ಬಾಲೈ ನಿಕ್ಕು ಬೇನೆ ಕೊರಿಯರ ಬಲ್ಲಿ ಯಾನು ಮಾತ್ರ ತಪ್ಪು ಎಂಕ್ ತಿರಿಂಡು ಐಕ್ ಒಡದು ಇನ್ನೂ ಒರಿಪಡುವ ಬಿನ ಉದ್ದೇಶ ರಾತ್ರಿ ಪೊರ್ತುಡು ಬೋಡ್ರ ಬಿಡ್ತ ಮಗ ಆ ಮೇಟು ಈ ಮೇಟು ಪಗನಕಲ ಬೊಬ್ಬೆಗೆ ಏನನ್ನುಂಡು ಕೊಂಡಲ ಉಳ್ಳೇರತ್ತ ನಮ್ಮ ಊರ ಅಕಲು ತೀರ್ನ ಖಂಡಿತ ಬಿಡು ಪೂಜೆರ್ ಮಗ ಐಕ್ ಒಡದು ಏರೆಗ್ಲ ಗೊತ್ತಾ ಒಂದಿಲಕ ಈ ಊರನ್ನು ಬಿಡ್ದು பெரிவானோ ரங்காது சிறிபூமி ಬದುಕು ಎಷ್ಟು ವಿಚಿತ್ರ ಜಾನಕಿ ಶ್ರೀ ರಾಮಚಂದ್ರ ದೇವೇರು ಒಂಜಿ ಪೊರ್ತು ಬಂತೇರಿಗೆ ಆರು ದುಂಬುದ ಮಾತ ಕತೆಕ್ಲೆನ್ ಸಿಂಹಾಲೋಕನ ಅಲ್ಪರೆ ಶುರು ಮಾಡ್ತೇರು ಒಂಜಿ ಪೊರ್ತುಡು ಅಯೋಧ್ಯದ ಕಾಡು ವನವಾಸ ಪ್ರವೇಶ ಮಲ್ತಿನ ಅಂಚಿತ್ತಿನ ಆರು ಕಡೆಗೆ ಅವೇನು ಮಾತ ಮುಗೀತದ ಕೊಡೋರ ಅಯೋಧ್ಯೆ ಸೇರಿದ ಪಟ್ಟಾಭಿಷೇಕ ಆಯ್ನ ಹಿಡಿದು ಬೊಕ್ಕ ಅರ್ನ ದುಂಬುದ ಬಗ್ಗೆ ಚಿಂತನೆ ಮಲ್ತೆರಿಗೆ ತಿಂಗುಳ್ದ ಬೊಲ್ಪುದ ಪೊರ್ತುರು ಲತಾ ಮಂಟಪಡು ಕುಲೊಂದು ಸೀತಾದೇವಿನ ಜಕ್ಕೇಳಿದೆ ಪಡಾದಲ್ಪ ಆರ್ನ ದುಂಬುದ ಕತೆಕ್ಲೇನು ಮತ್ತ ಪಾತೇರಿಯರಿಗೆ ಅಪಣ ಅಂಚಿತ್ತಿನ ರಾಮದೇವರಿಗೆ ಅವೇತೋ ಕಷ್ಟರು ಬರ್ತದೆ ಅಪಣಂಚೆ ಭೂಮಿದ ಮಿತ್ತು ಪುಟ್ಟಿನ ಅಂಚಿತ್ತಿನ ನಮ್ಮ ನರಮಾನೆಲು ಬರ್ತದಂಚಿನ ಕಷ್ಟ ತಮಲ್ಲ ವಿಚಿತ್ರ ಆಗ್ತದೆ ಅನ್ಪೆ ದಾಯಗ ಬಂಡೆ ತಾಮರೆ ಸೀಮೆಡು ಬಾಲೆನು ಪತ್ತೊಂದು ಬಿದಾಡ್ನಯೇ ಅವೇತೋ ಊರು ಊರು ತಿರುಗಿ ಬಾಲೆನು ಬದುಕವಡು ಎನ್ನ ಬಂದಿದ ಕಷ್ಟ ಯಾನ ತೆರಿಯಂದೆ ತನ್ನ ಬಾಲೆನ ರಕ್ಷಣೆ ಮಲ್ಪಡ ಪನ್ಪಡ ಉದ್ದೇಶಡು ಬಾಲೆಗೆ ಬಂಜಿಗಾಡು ವೈಕಲ ಕಡಿಮೆ ಆವಂದ ಲೆಕ್ಕ ಇತ್ತಿನ ದೇಶಾಂತರ ತಿರುಗಿ ತಿರುಗದು ಕಡೇಕ ಎತ್ತಿನಿ ಬಾರಕೂರ್ದ ಸೀಮೆಗೆ ಅಲ್ಪ ಜನಕುಲು ಅರಸುಲಿನ ಮತ್ತ ಪುಗಾರ್ತದ ಪಾತ್ರಕ್ಕೆ ನಗ ಮನಸ್ಸುಗವೇತು ಸಂತಸ ಆಂಡು ಇಂಚಿತ್ತಿನ ಧರ್ಮದ ಊರಿಗೂ ಪ್ರವೇಶ ಮಲ್ತಂದಾಂಡ ಎನ್ನ ಕಷ್ಟ ಖಂಡಿತವಾದಲ ನಿವಾರಣೆ ಆಪಣ ಪನ್ಪುಣಂಚಿನ ಉದ್ದೇಶಡು ಯಾನು ಬತ್ತೆ ಏನನ್ನ ಜನಕುಲು ಲೆತ್ತೊಂದು ಬತ್ತೀರಿ ಬಾರ್ಕೂರ್ದ ಅರಸುಲೆ ಪರಿಚಯ ಮಲ್ತೇರಿ ದಾನ್ನ ದೇವೇರಿ ಮಲ್ಲಾರಿ ಇನ್ನ ಎಡ್ಡೆಪ್ಪುಗ ಅತ್ತ ಹಿರಿಯಕ್ಕಲು ಇಂಕೊಂಚ ಆಶೀರ್ವಾದ ಕೊಡ್ತೀನಿ ಅಂಚಿದ್ನ ಆಗು ನೋಡ್ದ ಆತ್ರನ ಅರಸುಲಿಗೆ ಯಾನ ಮೆಚ್ಚುಗೆ ಎಡ್ಡೆಪ್ಪುದ ಧನರಾಜ ಏನು ಅಂತ ಇಲ್ಲ ಪುಗರ್ತದ ಪಾತ್ರ ಪಂಡ್ರಿ ಆ ಪೊರ್ತುಗಾನಗ ಆರು ಪ್ರಾಯದಂಗೆ ಆರು ಅದಿತ್ತೇರಿ ಕಡೆಕಾನಗ ಒಂಜಿ ನನ್ನ ಅರಮನೆತ ಅರಂತಡ ಚಾವಡಿಗೆ ಲೆಪ್ಪಡೇರಿ ಧನರಾಜ ಎನ್ನ ಪ್ರಾಯಕಾರಿನ ಮಗ ನನ್ನ ಈ ಪಟ್ಟದ ಮನೆ ಬರಿದಾಯರ ಬಲ್ಲಿ ನೆಕ್ಕು ನನ್ನ ದುಂಬುದ ಅಧಿಕಾರಿ ಈಯೇ ಆವುಡು ಪನ್ಪುನಂಚಿನ ಉದ್ದೇಶಡು ಸಭೆ ರಚನೆ ಮಲ್ತದು ಪಂಡ್ರಿಯೇರಿ ಮಾತೆರ್ನಲ ಒಮ್ಮತಲ ಇತ್ತೇಳಿ ಅಂಚಾದ ಎಂಕ್ ಎಡ್ಡೆಪ್ಪುದ ಗಳಿಗೆಡು ಈ ಬಾರುಕೂರ್ದ ಪಟ್ಟನು ಕಟ್ಟೇರಿ ಆರು ವಾನಪ್ರಸ್ಥವು ಪೋಯೇರಿ ಛೇ ಯಾನ್ ಯೋಚನೆ ಮಲ್ಪುಂಡು ದಾಯಗೆಂಕಿಂಚ ಮತ ಆದುಕೊಂಡು ಅಪ್ಪಣದಾಂಡ ಕಷ್ಟ ಬತ್ತಿನ ಬೆರಿಕು ಸುಖ ಪನ್ಪುಣ ಉಂಡು ಸುಖನೇ ಇತ್ತು ನನ್ನ ಕಷ್ಟ ಪನ್ಪುಣಂಚಿನ ಪದಕ್ಕೆ ಅರ್ಥದಾದ ಪಲ್ನೆಗೆ ಅಂಚಾದ ಕಡಲ್ಗೆ ಎತ್ತೆ ಜಪ್ಪೇಲು ಪನ್ಪುಣ ಉಂಡ ಅವೇ ರೀತಿ ಜನ ನರಮಾನನ ಜೀವನದ ಕಷ್ಟ ಸುಖ ಪನ್ಪುಣ ಉಂಡು ಪನ್ಪುಣವು ತೆರೀದು ಬತ್ತಂಡು ಅಂಚಾದ ಜನಕುಲು ಮಾತೆ ನನ್ನ ದೇವೇರ್ಲೆಕ್ಕ ಪೂಜೆ ಮಲ್ತೊಂದುಲ್ಲೇರಿ ಈ ಬಾರ್ಕೂರು ಕಾರದಿ ನೀಡಿದ ಬೊಕ್ಕ ಮುಲ್ಪದ ಒಂಜಿ ಎಟ್ಟೆಪ್ಪದ ಅರಸುಲ ನಮ್ಮ ಮಗಲಿನ ಮದಿಮಾಯೆ ಅಲ್ಪರ್ದ ಬೊಕ್ಕ ಎಂಗ್ಲು ದಾಂಪತ್ಯ ಜೀವನಡು ಪೊಣ್ಣು ಮಗಲ ಅಮ್ಮೆಲ ಆಯಾನ ಶಾಂತಲೇ ಪನ್ಪುಣಂಚಿನ ಪುದರ್ನ ಆ ಬಾಲೆಗೆ ದಿಯೆ ಆಂಡ ತಾಮರ ಸೀಮೆಡು ಕಡಮತ್ತಿನಂಚಿನ ಆನು ಬಾಲೆನ ರಕ್ಷಣೆ ಮಾಡ್ತದೆ ಹಾಗೆ ಚಂದ್ರೇ ಪನ್ಪುಣಂಚಿನ ಪುದರ್ನ ಇದು ಗುರುಮಠಗೂ ಕಡಪುಡ್ದು ಕೋರಿ ಗುರುಕುಲು ದಿನೋಡ್ದು ದಿನ ಗಳಿಗೆ ಗಳಿಗೆ ಎಂಕ್ ಏಪಲ ಎತ್ತು ಪಣತೇರಿ ಇರ್ನ ಬಾಲದ ಭವಿಷ್ಯದ ಬಗ್ಗೆ ಚಿಂತನೆ ಮಾಡ್ತಂದ ದುಂಬುದ ಸತ್ತಿ ಈ ಭೂಮಿದ ಮಿತ್ತು ಬಾರಿ ಮಲ್ಲೊಂಜಿ ವ್ಯಕ್ತಿ ಆಪಿ ಅಂಚಿತ್ತಿನ ಪಾತರ ಕೇನ್ನಗ ಮನಸ್ಸು ತಿಂಜಿ ಸಂತಸ ಒಂದುಂಡು ಬಾಲೇನು ಸಾಂಕುನ ಮಲ್ಲೆತ್ತಪ್ಪ ಐಕಿಲೆಗ್ ವಿದ್ಯಾಬುದ್ಧಿ ಕೊರ್ಪುಡಂಚಿತ್ತಿನ ಅಲ್ಪ ಗುರುಕುಲ್ನ ಪಾತ್ರ ಏತಮಲ್ಲ ಪನ್ಪುನ ತೋಜಾದ ಕೊರಿಯರು ಗುರುಕುಲು ಅಂಚಿನ ಕೊರ್ನಂಚಿತ್ತಿನ ಆ ಪಾಠನ ಬಾಲೆ ಕಲ್ತಿನತ್ತ ಅವು ಬಾಲೆಗೆ ಯೋಗದ ಬಾಲ ಪನ್ಪುನ ದೇವೇರು ಬರೆತಿನ ಅಂಚಿನ ಯೋಗದ ಬಾಲ ಅದು ಪೊರ್ಲಿತ್ತಿ ನಡೆದ ಆತರ ಇನಿ ಬಾಲದ ಬದುಕು ಬಂಗಾರ ಒಂದನ್ನು ಪಣ್ಣಲ್ಲ ಹೆಚ್ಚಿಗೆ ಒಂದು ಅವಿಯೇರು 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 ಬರ್ತದೆ. ಸ್ವಾಮಿ ಮಾರಾಯ ಪೋಯರ ಬಲ್ಲಿ ದೂರ ದೂರ ಬಕೆ ಸ್ವಾಮಿ ಅವತ್ತಿ ಎಂಗ್ಲೇಗ ಕಣ್ಣುಗು ತೋಜಿನ ದೇವರು ಇರತ್ತೆ ಪರ್ಕಟೆ ದೇವರು ಪರ್ಕಟೆ ಹಾಲ್ ಮಾಡ್ಬಿಟ್ಟು ಪ್ರತ್ಯಕ್ಷ ದೇವರು ಇರತ್ತ ಅಂಚೆ ಇರ್ನ ಕಾರು ಗಡ್ಡ ಬುರ್ಮಿ ಎಲ್ಲ ಪರಿಚಯ ಅಂಡೆ ಯಾನು ಮೀಸೆ ನಮಗೆ ಹಾ ಹಾ ಮೀಸೆ ನಮಗೆ ಅನ್ನಂದು ಮೀಸೆ ಮೀಸೆ ಶೇಷು ಹಾ ಮೀಸೆ ಶೇಷು ಮೀಸೆ ಶೇಷು ಯಾನು ಕೂಸೆ ಕೂಸೆ ಅಮ್ಮೇರು ಬಂತೇರಿ ಒಂಜ ಮೀಸೆ ಬೋಡಿಗೆ ಇಜನ ಕಾಸು ಬೋಡಿಗೆ ಇಜನ ಮಾಸ ಬೋಡಿಗೆ ನಮ್ಮಡ ಓವುಲೆಜ್ಜಿ ನಮ್ಮ ಕಡ್ಡಿದಲ್ಲ ಕಣ್ಣು ನಮ್ಮ ನೇರ್ಲ ಗೆಣ್ಣಿ ಪೂಜೆರು ನನ್ನ ಬತ್ತಿನ ವಿಷಯ ಗೊತ್ತಿಲ್ಲ. ಗಡಿಬಿಡಿ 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 ಅಂದು ಬರಿಯ ಕಾರಣ ಉಂಡು ಈರ್ ಬಂತಿಜಾರ ಎಂಕಲೆ ಒಂದಂತೆ ಕೊಡ್ತಿಜಾರ ಒಂದಂತೆ ಇಂಚೆ ಒಂದಂತೆ ಇಂಚಿನ ಒಂದಂತೆ ಆ ಜಾಗೆ ಕೊಡ್ತೀರಿ ಗುಡ್ಡದ ತರೆಟ್ಟು ಅಂದಿಯಾ ಈಸೆ ಏತ ಜನಗಳೇ ಕೊಡ್ತೀರಿ ಅವೇನು ಎಂಕುಲು ಅಂಚನೆ ಬುಡ್ಜ ಎಂಕುಲು ಪಟೀಲ್ಡು ಬುಡ್ಜ ಪಕ್ಕ ಪಟೀಲ್ಡು ಬಿಡ ಅಂದ್ರೆ ಪಡ್ಡಿಲ್ಡು ಬುಜ್ಜ ಅಂದ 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 ಅಂಚ ನೀರು ಬಂದಿಜಾರ ನಿಕಲು ಸೋಮವಾರ ಆರವಲ್ಲಿ ಸೋಮವಾರ ಆರವಲ್ಲಿ ನಿಕಲು ಸೋಮಾರಿ ಆರವಲ್ಲಿ ನಿಕಲು ದುಡ್ಡು ತಿನ್ನಿ ದುಡ್ಡು ತಿನ್ನಿ ಏತು ದುಡ್ಡು ತಿಂದ ಏತಿಯ ಒಂಜಿ ನೀರು ಮಳ್ಳ ಸಬ್ಜೆಕ್ಟ್ ಬಂತಿಜಾರ ಆ ದುಡಿದು ತಿನ್ನಿ ನೀವು ಗಂಡ ಬಟ್ಟೆ ತಿಂತೆ ಅಂಚ ದುಡ್ಡು ತಿನ್ನಿ ಬಂತಾರತ್ತ ಅಂಚೆ ಎಂಕುಲು ನೀರು ಕೊರ್ನ ಜಾಗಲು ಎಂಕುಲು ಅಂಚೆನೆ ಬುಡ್ಜ ಎಂಕುಲು ಕೆರಿಂಚಿ ಮಾಡ್ತಾರೆ ಶುರು ಮಾಡ್ತಾ ಕೆರೆಂಚಿ ಕೆರಿಂಚಿ ಆತೇನೋ ಅವು ಅಲ್ಪ ಅಲ್ಪ ಪಲ್ಲದಲ್ಲೇ ಕಾಪುಗೆ ಅವತ್ತು ಅಲ್ಪ ಜಾಗ ಕೃಷಿ ಮಾಡ್ತಾರೆ ಸಮ ತಟ್ಟು ಮಾಡ್ತದೆ ಅಂದ ಕೃಷಿ ಮಾಡ್ತಾರ ಕೃಷಿ ಮಾಡ್ತಾ ಕೃಷಿ ಅಣ್ಣ ನಾನೋ ನಮ್ಮನೆ ನಾನೋ ನಮ್ಮನೆ ಅಯ್ಯೇ ತಾರೆ ಬಾರೆ ಕುಂಬುಡ ಕೆಂಬಡ ಕಂಚಲು ಗಿಂಚಲು ಬದನೆ ಇದ್ದೇನೆ ಬೆಂಡೆ ಬಸಳೆ ಅಂದಂದು ಎಡ್ಡೆ ಎಡ್ಡೆ ಬಿಳೆ ಅಂದು ಈರೆಗೆ ಈ ಸಾರಿ ಕೊರಡುಂದು ಲೆಕ್ಕ ಬಾರ್ದಿನಿ ಅಂಚ ತೀರ್ನ ಜಾಗತ್ತ ಆಯ್ನ ಬುಳೆಯರ್ನ ಇರ್ನ ನೆತ್ತ ಸುರುಕು ಏರು ಸಂದೋಡ ಆಯ್ನ ದೇವರಿಗೆ ದೇವರಿಗೆ ಅಂಚ ಇರೇಗೆ ಸಂದೋಡ ಆಯ್ನ ಬುಳೆ ಕೊರಡುಂದು ಲೆಕ್ಕ ಬಾಡ್ನಿ ಹಂಗ ದಾನ ಹಾಕೊಂಡು ಒಂಜಿ ಬಾರೆ ನಡ್ತೆ ಒಂಜಿ ಬಾರೆ ನಡ್ತಿನೇ ನಡ್ತಿನೇ ಒಂದು ಸಮಯನಾಗ ಬಾರೆ ಮಲ್ಲಾಂಡು ಆಯ್ತ ಸುತ್ತ ಕುರುವೆ ಏರ ಶುರುವಾಂಡು ಕುರುವೆ ಕುರುವೆ ಹಾ ಬಾರದ ಕುರ್ಲೆ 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 ಒಕ್ಕ ಮಲ್ಲ ಬಾರೆ ಒಂದು ಸಮಯನಾಗ ಕಕ್ಕದಿಂಡು ಕಕ್ಕದಿನಿ ಆ ಕೈಲು ಬಾರ್ದು ಕೈಲು ಬಾರ್ದು ನನ್ನ ಆ ಓವು ಬಾರೆ ಗೊತ್ತುಂಡೆ ಆ ಉಂಡೆ ಆ ಉಂಡೆ ಆ ಉಂಡೆ ಬಾರೆ ಆ ಉಂಡೆ ಅಂದ ಅಂದ ಒಕ್ಕ ಪೂ ಬಾರೆ ಅಂಚ ಕೆಲವು ನಮ್ಮದು ಬಾರೆ ನಡಿಯ ದಾನೆ ಕಣ್ಬತ್ತು ಜಮಾರೆ ಕಣ್ಣು ಬರೋಡಿಂದ ಲೆಕ್ಕ ಹಾಡ್ಲಿ ಇರಗ ಈ ಸಾರಿ ಕೈಲು ಕಡ್ಪೊಡ್ದಿಲ್ಲ ಕೈಲು ಕಡ್ಪೆರ ಕುಟುಂಬದ ಅಂಚತ್ತಿ ಇರ್ನ ಜಾತ ಜಾಗ ಬಾರೆ ಇರ್ನ ಇರ್ನ ಜಾತ ಕೈಲು ಎರೆಗೆ ಇರೆಗೆತ್ತ ಅಂಚ ಲೆಕ್ಕ ಬಡಿಯ ಅನ್ ಬುಡಿಯ ಅವು ಮಾತಾ ಬುಡಿಯ ಒಕ್ಕ ಕಂಡೋಡು ಶುರು ಮಾಡ್ತೆ ಅಲ್ಲ ಅವು ಬಲ್ಲಿ ಮಾರೆ ನಾಲ್ಗೆ ಅಂತ ಮುರಿಯತು ಮೊನ್ನೈಗೆ ಕಂಡೆರೆ ಬಲ್ಲಿ ಮಗ ಬಂಜಿ ಗಿಜ್ಜಿನ ಅಲ್ಲ ಇಲ್ಲಡ್ಕೊಳ್ಳೋಡು ಇದು ಕಂಡೆರೆ ಶುರು ಅಂತೀವಿ ಕಂಡೆರೆ ಅಂಚತ್ತಿ ಕಂಡೋಡು ಕಂಡೋಡು ಹಾ ಕಂಡೋಡು ಕಂಡೋಡು ಅಣ್ಣ ವಿದ್ಯೆ ಸಾತಿಗೆ ಪಕ್ಷಿವಾತ ಸುರುವಣ್ಣ ನಿಕ್ಕ ಪಕ್ಷಿವಾತ ಜಾಗ ಸರಿಜ್ಯ ನನ್ನ ದೈವದ ಕಾರಣಕ್ಕೆ ಒಪ್ಪೋಡು ಹೆಂಗ್ ಪಕ್ಷಿವಾತ ಪಕ್ಷಿವಾತ ಹಾ ಪಕ್ಷಿಲು ಮಾತ ಪಕ್ಷಿವಾತ ಅವು ಬಿತ್ತು ದಿನ ಶುರು ಮಾಡ್ತೀನಿ ಒಂಜಿ ಬಿತ್ತಿಲ ಅಜ್ಜಿ ಕೊಟ್ಟಾರ ಅಜ್ಜಿ ಒಂಜಿ ಬಿತ್ತಿಲ ಒಂಜಿ ಬಿತ್ತಿಲ ಅಜ್ಜಿ ಪೂರ ಬಿತ್ತಿನ ಪೂರ ಪೂರ ತಿಂದಿನ ಪೂರ ತಿಂತೀನಿ ಅಂಚ ಮಕ್ಕ ಅಂಚನ್ ತೂನಗಣ್ಣೈತೆ ಪೆತ್ತೋಳು ಬತ್ತಿನ ಗಿದಕ್ಕೆ ಸೇರುಜ ಪೆತ್ತಲು ಗುಡ್ಡೆ ಬಿಡ್ನ ಕಿದಕ್ಕೆ ಸೇರುಜ ಏರ ಪೆತ್ತಗೊನಪುನ ಕುಲ್ಲಿರಲ್ಪ ಪೆತ್ತಗೊನಪುನ ಕುಲತ್ತಿ ಕಟುವಾಡ್ನ ಕಿದೆಟ್ಟಿತ್ತಿನ ಪೆತ್ತನು ಪರ್ತಿದೆ ಗೊಣಪಿನಿ ಪರ್ತಿದೆ ಗೊಣಪಿನಿ ಕಾಕಜಿದೆ ಪೆತ್ತನೆ ಕಾಕಜಿದತ್ತಿ ಜೂವನಿ ಮಂಡೆ ಮಾತ್ರ ಎಪ್ಪುನು ಜೂವಜ್ಜಿ ಬಾಗಿದ ಹೊಡೆಯಪ್ಪನ ಗೊತ್ತಿಜ್ಜಿ ಅವು ಯಾನು ತೀರ್ಮಾನ ಮಾಡ್ತೆ ಮಾತ ಜನಕುಂಡ ಕೇಳಾಗ ಬಂದಿರಿ ಜನಕುಂಡ ಮಾತ ಬನ್ನಿ ಗೊತ್ತಿಲ್ಲ ಮೈಕದ ಬಿಲಿ ಮೈಕದ ಬಿಲಿ ಮಾಯಕದ ಬಿಲಿ ಮಾಯಕದ ಬಿಲಿ ಅಂಚ ಹೆಂಗ್ಲಿಕ್ಕೆ ಬದುಕರೆ ಕಷ್ಟ ಆತಲ್ಲಿ ಹೀರೇ ರಕ್ಷಣೆ ಮಾಯಕದ ಬಿಲಿ ಅಂಚಾಂದನಿಗಳ ಕಷ್ಟ ಪರಿಹಾರ ಮಾಡ್ತಿದ್ದಾನೆ ಯಾನು ಮಲ್ಪ ಕುಲುದಾದ ಫಲ ಅಂಚೆ ನಡು ಹತ್ರ ಇನಿ ಮಾಯಕದ ಬಿಲಿ ಹತ್ತದ ನಿಕ್ಲೆ ಮತ್ತೆ ಅನ್ಯಾಯ ಮಲ್ತಂದು ಅಭಯನು ಕೊರ್ಪೆ ಇತ್ತೇನೆ ಬತ್ತದು ಬೋಂಟೇನೆ ಗೊಬ್ಬುದು ಆಯ್ತು ಬೇಗ ಆ ಬಿಲಿ ಕೇಸ್ ಬರ್ಪೆ ನಿನ್ನ ಜನಗಳು ಆಯ್ತು ಆಯ್ತು ಬತ್ತನು Thank you. ಲಕ್ಕನ ಮಗ ದಾದಪ್ಪ ಚಂದು ನಾರದ ಜನಗಳ ದೂರ ಬರ್ತೀರಿ ಕಾರಣದ ಮತ್ತು ಬಿಲಿರು ತೊಂದರೆ ಒಂದುಂಡು ಅವನ ಜೈಪುರ ಏರ್ಬಿದಾರ ಅಂದೆ ವಿಚಾರ ಪೂರ ಕೇಂಡೆ ಅಂಡ ಎನ್ನ ಬಗ್ಗೆ ಯೋಚನೆ ಮಲ್ತಿದ್ದಾರೆ ಎನ್ನ ಪುಗೆಲ್ದಾತ ಎತ್ತರ ಬುಳಿನ ಬಗೆಯಲ್ಲಿ ಹಾಗೊಂಜಿ ಅಪ್ಪಣೆ ಕೊಡುಂದಾಂಡ ಜೀವನ ಬೋಡ ವಿದ್ಯೆ ಮಾತ ಕಲ್ತದೆ ಒಂಜಿ ಅವಕಾಶ ಮಲ್ತು ಕೊಡ್ತಾನೆ ಬಿಲಿಂದಾನೆ ಎನ್ನ ಬಾಲ ಎನ್ನ ಮತ್ತನ್ನಲ್ಲ ಲಡಾಯಿ ಲಡಿ ಅಂತೂತೆ ಮಂಡೆ ಬೆಚ್ಚ ಮಲ್ಪೊಡ್ಚಿ ಬಿಲಿನ ಕೆರಿಯರತ್ತ ಅಪ್ಪಣೆ ಕೊರಿಯರ್ನಾಣ ಯಾರು ಬಾಪ ಅಪ್ಪಾಜಿ ಬತನ ಬಲಬಾಲೆ ಬತನ ಬಲಬಾಲೆ ರಂಗಿಡೆ ಮುತ್ತುದ ಸಿರಿಬಾಲೆ ರಂಗಿಡೆ ಮುತ್ತುದ ಸಿರಿಬಾಲೆ ಬಾಲೆ ಸಿರಿಮಾಲೆ ರಂಗಿಡೆ ಮುತ್ತುದ ಸಿರಿಮಾಲೆ ಭಕ್ತರ ಈಡೆ ಕೊತ್ತುಡು ಸಂತಸ ಭಕ್ತಿನ ಈಡೆ ಕೊತ್ತುಡು ಸಂತಸ ಅತ್ತಿನ ಮಾತರ ಚಿತ್ತನ ಬುದ್ಧಿಯ ಭಕ್ತಿನ ಈಡೆ ಕೊತ್ತುಡು ಸಂತಸ ಅತ್ತಿನ ಪಾದರಡೆ ತನ ಬುದ್ಧಿಯ ಭಕ್ತಿನ ಈಡೆ ಕೊತ್ತುಡು ಸಂತಸ ಅತ್ತಿನ ಪಾದರಡೆ ತನ ಬುದ್ಧಿಯ ಭಕ್ತನ ಬಲವಾಲೆ ಭಕ್ತನ ಬಲವಾಲೆ ರಂಗಿಡೆ ಮುತ್ತುದ ಸಿರಿಮಾಲೆ ಭಕ್ತಿನ ಗೀಗಿಡೆ ಪುಟ್ಟರು ಸಂತನ ಅತ್ತಿರ ಪಾದನ ಎತ್ತರ ಬುದ್ಧಿಯ ಭಕ್ತಿನ ಗೀಗಿಡೆ ಪುಟ್ಟರು ಸಂತದ ಅತ್ತಿರ ಪಾದನ ಎತ್ತರ ಬುದ್ಧಿಯ ಬಚನ ಬಲ ಬಾಲೆ ಬಾಲೆ ಎನ್ನ ಬಂಗಾರೆ ಬಾಲೆ ಓ ಬಾಲೆ ಚಂದ್ರ ಅಪ್ಪಾಜಿ ಬತ್ತನ ಮಗ ಅಂದೆ ಬಲ ಮಗ ಬಲ ಹಾ ಏತು ಸಂತಸ ಇಂದು ಮಗೇನಾ ನಿಕ್ಕದ ನಂಜಾಪು ಇಂದು ಮಗೇನಾ ಮಗೇನ ನೇನ ಮಗೇನೆ ಒರಿಯೇನಾ ಬಕಾಯ್ತು ನೂದುಲನಾ ಒರಿ ಮಗೆ ಕುಮಾರೆ ತಿನ್ನು ಮಗ ತಿಮಾರೆ ಹಾಗೆ ನಂಜಾಪು ನಾನ ಜೋಕುಲ ಆನ್ ತೂಪುಜ ದಾನೆ ಬಂದೆ ಸಮಯ ಅಂಡಾತಿ ಲೆಪ್ಪೋನ ಕಣ್ಣಲ್ಲ ಕೊಡ್ತದಿ ಕಾಪೆ ಬಂದು ನೀನು ನಮ್ಮೇನ್ ನೀನು ಅಮ್ಮೇಂದು ಲೆಪ್ಪೋನ ಐಕು ದಾನೆ ಲೆಪ್ಪಂದೆ ಬಲೆ ಅಪ್ಪಾಜಿ ಬನ್ನಗ ಲೆತ್ತ ಮಗ ನನ್ನೊರ ಲೆಪ್ಪು ಮಗ ಅಪ್ಪಾಜಿ ಓ ಓ ಅಪ್ಪಾಜಿ ಓ ಏತು ಲೆತ್ತಿನ ಅಮ್ಮೆ ಈರೆ ನಿಕ್ಕಿದಾನೆ ಆತ ಬನ್ನಿ ಕೂಡಾರೆ ಲೆಪ್ಪು ಇಡೀ ಬತ್ತಿ ಧರ್ಮಚಾವಡಿಗೆ ಬತ್ತಿನೇ ಸು ಅಂದ ಅಂಚಾದಾಗ ಏತು ಮೋಕೆ ಅಂದ ಅಂಚಾದ ಪೇರ್ ಬರ್ಲಿಕ್ಕೆ ಸಂತಸ ಬಾಲೆ ಯಾನು ಬೋಂಟೆಗೆ ಬಿದ್ದಾಡ್ನಿ ಪಿಲಿತ ಬಗ್ಗೆ ನಿಕ್ಕೆ ತೆರಿಲ್ಲ ವಿಷಯ ಗೊತ್ತಾಂಡಿ ಅವಕ್ಕೆ ಪಾರೊಂದು ಬತ್ತನ ಪಾರೊಂದು ಬತ್ತಾರ ಊರಿ ಡಂಗ್ರ ಸಾರಂಗ್ ಮನೆ ನಾಯಕದ ಬಿಲ್ಲಿಂಡು ಅವನು ಅಂಚವನು ಯಾನ್ ಈಡತ ಬನ್ನಿ ಬಕಾಯ ಬನ್ನಿ ಯಾನ್ ಆಡ ಬಂದೇನಾ ಎಂಕ್ ಮಾತ ತೇರಿದ ಕೆಪಿ ಸರಿ ಈ ಮಾತೆ ನಿಕ್ಕು ಕೆಬಿಗಂಜಿ ಊರ್ದಕ್ಲೆ ಮಾತ ಕೆಬಿಗಂಜಮ್ಮ ಐನ್ ಮತ್ತ ಗುಟ್ಟುಡು ಬಾನೋಡು ಬಾಲೆ ಅಪ್ಪಾಜಿ ಅಂದ ಮಗ ಮಾಯಕದ ಪಿಲಿ ಜೈತನ್ ಮನಪುನ ಉದ್ದೇಶಡು ದೂರು ಕೊರಿ ಎಂಜಿ ಪಿದಾಡ್ರೆ ಅಂದ ತುಂಬಾ ಇತ್ತೆ ಐಕಿ ಈ ಬಾರೊಂದು ಬತ್ತಿನ ಅಂದೆ ಆತ ಮಗ ಕುಸಾಲಂದೇನ್ಯಾನ ಇಂದು ಕಾಡುಡುಪ್ಪುನು ಪಿಲಿ ಪಿಲಿ ಕಾಡದ ಮುರುಗೋಲು ನಾನಾ ನಮನದ ರೀತಿ ಇಪ್ಪು ಅಂಚಾಂದ ನಿಕ್ ಗುರುಕುಲು ಮಾತ ಪನಿಯ ಪಂತಗೇರು ನತ್ತು ಮಾತ ನಿಕ್ ಪಾಠದ ಮುಖೇನ ಅರ್ಥ ಮಂತೊಂದಿರಿ ಆಂಡ ಯಾನ್ ಅಂಚತ್ತು ಯಾನ್ ಪಾಠದ ಮುಖೇನ ಕಲ್ತದು ಕಾಡಿಗೆ ಪೋದು ಅವೇತ ಮುರುಗಲದ ಸ್ವಭಾವನ ಕಲ್ತಿರೇ ಯಾನ್ ಅವಿನ ಎಂಚಕೇರಡು ಮನ್ಪುನ ಚಾಕಚಕ್ಯತೆ ಅವಿ ಎಂಕುಂಡು ನಿಕ್ಕಿತ್ತೆ ಕಲ್ಪದಿನ ಮಾತ್ರ ಗಮನ ಉಪ್ಪುನ ಹೊರತದು ನಿನ್ನ ಜೀವನ ಅನುಭವ ಆತು ಅಂತ ಪಂಡದೆ ಕಲ್ತದ ಅಡಿಗೆ ಮನಿಪಂದ ಆಪುನ ಅಪ್ಪಾಜಿ ಅಲ್ಲಿ ಮಗ ಅವು ಪ್ರದರ್ಶನ ಅವಡು ಉರ್ತವು ಇತ್ತು ಅಯ್ಯತ್ತು ಲತ್ತು ಪ್ರಾಯದೇ ಅಂಚಾದು ಈ ಕಾಡುಗೆ ಪೋಡ್ಚಿ ಯಾನು ಪಿದಾರ್ದೆ ಅಲ್ಲ ಪೇರು ಮಾತಾಡು ಅಪ್ಪಾಜಿ ಒಂಜಿ ವಿಷಯ ಕೊಡ್ತೇರಿವ ಲಾಲಾಯತ್ ಪಂಚವರ್ಷಾಣಿ ದಶವರ್ಷಾಣಿ ತಾಡಯತ್ ಪ್ರಾಪ್ತಾಯ್ತು ಷೋಡಶ ವರ್ಷೆ ಪುತ್ರ ಮಿತ್ರ ವದಾಚಾರ್ಯ ವಿಷಯ ಗೊತ್ತಾಂಡ 5 ವರ್ಷದ ಮಟ್ಟ ಜೋಕ್ಲು ಎಡ್ಡೆ ಲಾಲನೆ ಪಾಲನೆ ಮಲ್ತ ಸಂಕೊಡು 10 ವರ್ಷ ಮಟ್ಟ ಹಾಕದೆ ಹಿಂಸೆ ಕೊರ್ದು ಅಂಚ 14 ವರ್ಷದ ಬುಕ್ಕ ಮಿತ್ರ ಲೆಕ್ಕ ಅದೇ ಅಪ್ಪಾಜಿ ಈ ಬಾಲವನ್ನ ವ್ಯಾಮೋಹನ ಬಿಡಿಯನ್ನಲ್ಲ ಎನ್ನ ಜೀವನ ಎಡ್ಡೆ ರೀತಿ ಸಾಗಿರನ್ನು ಇಜಿಂದ ನಾ ಬಂಧನಡೆ ಕಟ್ಟದ ಬಾಡಿಯನ್ನಲ್ಲ ಯಾನು ದುಂಬೋಪು ನಿಂಚ ಬಲ್ಲೆ ಬಾಲೆ ಪಾತ್ರೆಗೆನ್ನ ಖುಷಿಯಾನ ಮಗ ಅಣ್ಣ ದಾನೆ ಮಲ್ಪೊಲಿ ಪನ್ ಬಾಲೆ ಪನ್ಪುಂಡ ಮಮತೆ ಮಮಕಾರ ಎನ್ನ ಉಡಲಡು ತಿಂಜೊಂದುಂಡು ನೀನು ಒಂಜಿಗಳಿಗೆ ತೂಗಿ ನಾಡ ನಾಡೋಂದು ಬರ್ಪಿನ ಚಿತ್ತಿನ ವ್ಯಕ್ತಿ ಯಾರು ಅಂಚಾದ ಈ ಕಾಡಿಗೆ ಪೋಪೆ ಎಂದು ಪಣದಿಲ್ಲ ಕಾಡದ ಬಗ್ಗೆ ರೂಢಿ ಕೆಲವು ಮಾತ ವಿಚಾರದ ಬಗ್ಗೆ ನನಗ ಮನಸ್ಸಿಗೆ ಪೋಡಿಗೆ ಅಂದುಂಡು ಯಾನಿನ ಅಮ್ಮೆ ಮಗ ಅಪ್ಪಾಜಿ ಇವರು ವಿಷಯ ಕೊಡ್ತಾನೆ ಎನ್ನ ಪಾಲು ದೇವರ ದಯನ ಈ ರಂಜಿನ ಪುಣ್ಯಾತ್ಮನ ಆಶೀರ್ವಾದ ಇತ್ತು ನಾಡ ಓಯಂಜಿ ಗಂಡಾಂತರ ಬರೆಯಲು ಸಾಧ್ಯನೇ ಅಣ್ಣ ಒಂಜಿ ಮಗ ಇನಿ ಪೋಪಿನ ನಮ್ಮ ಉಪಕಾರ ಪರೋಪಕಾರಾರ್ಥಂ ಇದಂ ಶರೀರ ಅಂತ ಬಂತೆ ಅಂದೆ ಅಲಾ ಕಡಲ್ದ ನೀರು ಕಡಲ ಪರ್ಪುಣ ಪಲ್ಲ ಇಜ್ಜಿ ಮರತ ಪರ್ದು ಮರ ತಿನ್ಪುಣ ಇಜ್ಜಿ ಪೆತ್ತದ ಬೇರೆ ಪೆತ್ತದೆ ಪರ್ಪುಣ ಪಲ್ಲಗೆ ತುದೆತ ನೀರು ತುದೆನೇ ಬರ್ಪುಜಿ ಬೊಕ್ಕೊರೆಗೆ ಉಪಕಾರ ಇತ್ತಿ ನಾವು ಅಂಚಾದ ಇನಿ ಈ ಪೋಪಿನ ಕಜ್ಜ ಅವು ಬೊಕ್ಕೊರೆಗೆ ಉಪಕಾರ ಗಾತ್ರ ಅಂಚ ಅದು ನಿಕ್ ಏಪಲ ದೇವರ ದಯ ಉಂಡು ಮಗ ಅಂಚೆನೆ ಹತ್ರ ಹೆಚ್ಚ ಕಡೆ ಸುರ್ಚಿ ಇತ್ತೆಲ್ಲ ನೇಸರ ದೇವರು 3 ದಿನ ಆತ್ರಿ ಕಂತು ನೀರು ತುಂಬು ಆ ಬೋಂಟೆನ ಊರು ಬರೋಡು ಇಡಿ ಅಪ್ಪಾಜಿ ಬಾಲೆ ಚಂದ್ರನ ಲೆತ್ತಾರೆ ನೀವು ಆಯ್ನಾತ್ ಬೇಗ ಬಾರಂದೆ ಖಂಡಿತ ಒಂಜೊಳೆ ಬಾರಂದೆ ಕುಲ್ಯ ಅಂದ ಯಾ ನಾಡಂದು ಬರ್ವೆ ಖಂಡಿತ ಉಪ್ಪು ನೀರು ಮುಟ್ಟ ಖಂಡಿತ ಜಪ್ಪ ಇಜ್ಜಿ ಏನ ಮನಸ್ಸು ಖಂಡಿತ ಬೇನ ಮಲ್ಪೆ ಅಪ್ಪಾಜಿ ಹೊರ್ಲುಡಂಜಿ ಆಶೀರ್ವಾದ ಮಲ್ಪೆ ಖಂಡಿತ ಅದಲ್ಲ ಅಂದ್ರೆ ಯಾನ್ನ ಆಶೀರ್ವಾದ ಅತ್ತು ಯಾ ನಮ್ಮ ಒಂದು ಬತ್ತಿರಂಚಿತ್ರ ಅಪ್ಪೆ ಪಿಲಿ ಚಾಮುಡಿನ ಆಶೀರ್ ನೆನೆತದ ನಿಕ್ಕ ಆಶೀರ್ವಾದ ಕೊಡೋದಿಲ್ಲ ಮಗ ನನ್ನ ಆನೊಟ್ಟಿಗೆ ನುಪ್ಪೋಡು ಬಾಲೆಗೆ ಪೊರ್ತು ಪೊರ್ತು ಈ ತಿಂದು ಜನ ಮಲ್ಲೆ ಬಾಲೆಗೆ ರಣ ಇವೆಲ್ಲ ಒಂಜಿ ಮೇಟ್ ಉಪ್ಪುನು ಓಡಿ ಅತ್ತಿ ಬೇತೇನೆ ಮತ್ತೆ the Nick ಅಂದಾಜಾನ ಕಾಡಿಗೆ ಹೋಗು ಬಾಲಿನ ಜಾಗ್ರತೆ ಬೇಗ ಬರೋಡು ಆಯ್ ಉಲ್ಲೆ ಮಗ ನಿರೀಕ್ಷೆ ಅವತ್ತಿಯ ಅಪ್ಪಾಜಿ ಅಪ್ಪಣೆ ಮಾಡಿದಾತನು ಇದ ಕಾಡು ಬಾಬನತ್ತ ಎನಡ ಐದುಂಡು ನೀನಡದಾತುಂಡು ಎನಡ ಉಂಡು ಈಟಿ ಕಟಾರಿ ಕೋಟಿ ಪೂಜಾರಿ ಕಟ್ಟದ ಕೋರಿ ರೊಟ್ಟಿಗೆ ಮಾರಿ ಅವ್ವ ಉಯ್ಯ ಅವು ಇರೆ ಗೊತ್ತು ಜೆಂಡ ಐದುಂಡು ಆ ಈಟಿ ಕಟಾರಿ ಬಂಡ ಪ್ರಾಸಬದ್ಧವಾದ ಬಂಡ ಅತ ಹರಿಗಿರಿ ಹರಿಗಿರಿ ಅಂದ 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 ಬಕಂಜಿನ ಬೋಡು ಬೆತ್ತಂಜಿನ ಬೋಡು ಬಲೆ ಬೋಡ್ಚ ಬಲ್ಲೆ ಬೋಡು ಬಲೆ ಬೋಡು ದಾದಂಡು ಕಡಲೆ ಬಿಸಾಲೆ ಎಕ್ಕಲೆ ಅಂಚು ಬಲೆ ಇಂಚು ಬಲೆ ಮಿತ್ತು ಬಲೆ ತಿರ್ತು ಬಲೆ ಅಂಚು ಬಲೆ ಎಲ್ಲೆ ಬಲೆ ಬೋದು ಬಲೆ ಏತು ಬಲ್ಲೆ ಉಂಡಿಯ ಕಡಲೆ ಬಂಡ ಕಡಲೆ ಬಂಡ ಕಡೆ ಕಟ್ನ ಬಲೆ ಎಕ್ಕಲೆ ಬಂಡ ಎಕ್ಕುಣ ಆತ್ಮಟ್ಟ ಕಟ್ನ ಬಲೆ ಅಂಚು ಬಲೆ ಬಂಡ ಅಂಚು ಕಟ್ನ ಬಲೆ ಇಂಚು ಬಲೆ ಬಂಡ ಇಂಚು ಕಟ್ನ ಬಲೆ ಬೋದು ಬಲೆ ಬಂಡ ಬುದಲಿ ಕಟ್ನ ಬಲೆ ಎಲ್ಲೆ ಬಲೆ ಬಂಡ ಎಲ್ಲಿ ಎತ್ತಿನ ತೆಲ್ಲೆ ಬಲೆ ಮಾತಾ ಬಲೆಟ್ಟು ಎಲ್ಲೆ ಬಲೆ ಒಂದು ಮಾತಾಂಡಿ ಇದು ನಾಯಿ ಬರ್ಚೆಯ ನಾಯಿ ದಾಯ್ ದುಂಬು ಯಾನ್ ಮೂಸೆರತ್ತ ದುಂಬು ಯಾನ್ ಎಟೇನೆ ಮೂಸೊಂದಿತ್ತೆ ಇತ್ತೆ ಮೂಸುನ ಬುಡ್ತೆ ಕಂಡದವರಿಗೆ ಮೂಸೊಂದು ಪೋಣ ಗೊಂಜಿ ಜಂಜಿ ಹೊತ್ತು ಮುಂಗುಡ್ ಬಾತಿದ್ದೀನಿ ಅಂದ ಅಂದ ಹೆಂಗ್ ಬುಡ್ಬೇರೆ ಬಂಗಾತು ನಾ ಇದಕ್ಕೆ ಮೂಸುನ ಬುಡ್ತೆ ನಾಯತ್ತ ಇಲ್ಲ ಒಂಜಿ ಬೊಗ್ಗಿ ಉಂಡು ಗುಡ್ಡೆ ಅವು ಆ ಬಂಡ ಕೆಲವು ಬರ್ಪ ನಾಯಿಲು ನಾಯಿಲು ಅಂತ ಮಾಡೋದು ಪ್ರಗತಿ ಕೊಡತ್ತ ದಾನೆ ನಾವು ಉಂಡತ್ತ ತಡಬಲ್ ಬದೈ ಬಾಲೆ ಚಂದ್ರನೇ ಗೋಡು ಅತಿಯಾಯನಂಚಿದ್ರ ಭರವಸೆ ದೀತೇನಾ ಏರನಿ ಎಟ್ಟೆಪ್ಪದ ಜೀವನ ತೋದು ಏರಣ ಆ ಪಗೆನ ಸಂದಾಡು ಬಂದು ತೀರ್ಮಾನ ಮಾಡ್ತದೆ ಸಾಂಕೊಂದು ಬತ್ತೇನಾ ಅಂಚಿತ್ತಿನ ಬಾಲ ಚಂದ್ರೆ ಕಾಡಿಗೆ ಪೋಯಿನ ಏ ಊರಿಗೆ ಬತ್ತಿಜೆ ಅವೇತೋ ದಿನ ಕರಿದು ಪೋಂಡು ಎನ್ನ ಬಾಲೆ ಬಾಲೆ ಬೊಲ್ಲೆ ಎನ್ನೋ ಒಂದು ಕುಲ್ಲಿನೇ ಯಾನು ಹುಟ್ಟಿಗೆ ಪೋಯಿನ ಕೂಸೆ ಬುಲ್ತೋಂದು ಬತ್ತೆ ಕಡೆ ಕಾನ ರಡ್ಡು ಸಾದಿರು ಪೋಯಿನಕ್ಲು ಒಂಜಿ ಸಾದಿರ ಪೋಯಿಗೆ ಪೋಯಿನೆ ಬಾಲೆ ಬತ್ತಿಜೆ ಕೆಂಬಿ ಕಾತು ಕುಳ್ಳು ಕುಳ್ಳುದು ಬುಲ್ತೋಂದು ಕನ ದುಃಖದಿತ್ತೋಂದು ಎನ್ನ ಕೈತಾರೆ ಬರ್ತಿರ ಪಾತರ ಕೇನಗನ್ನ ಕೆಬಿಗೆ ಸೀಸ ಮೈತಿರೆಗೆ ಯಾವೊಂದುಂಡು ದೇವರೇ ದಾಗಿ ಕಿಚ್ಚಾದು ಪೋಂಡು ವಾ ಜನ್ಮಡು ವಾ ಬಾಲನೆ ಕೇರ್ತೇನ ಅದ ಅನ್ನ ಅಂಚಾದ ದೇವರಿಂಚಿತ್ತಿನ ಶಿಕ್ಷೆ ಕೊರಿಯೇರ ಅದ ಅನ್ನ ಕೈಟು ಬಾಲಿನ ಕೊರಿಯೇರಿ ಮಲ್ಲ ಮಲ್ತಿನ ಹಚ್ಚಿದಿನ ಅವೇನು ಎನ್ನ ಕೈಟು ಮಲ್ಲ ಮಲ್ಪಾಯಿರಿ ಕಡೆಗೆ ಧರ್ಮಗ ಬಾಲಿನ ಮುರುಕದ ಬಾಯಿಗೆ ಕೊರಿಯೇನಾ ದೇವರೇ ನನ್ನ ಏರಡ ಕೇರುಡು ಏರಡ ತೂಡು ಏರಣ ಚಂದ್ರೇಂದು ಲೆಪ್ಪಡು ಅರಮನೆಗೆ ಬತ್ತಿರಂಜಿನ ಜೋಕೇಣ ಮಾತ ಚಂದ್ರೆ ಚಂದ್ರೇಂದು ಅರವತ್ತು ಬತ್ತೊಂದಿಲ್ಲ ಇಜ್ಜಪ್ಪ ಚಂದ್ರೆ ಇಜ್ಜದಕ್ಕೆ ಬದುಕೆರೆ ಖಂಡಿತವಾದಲ ಸಾಧ್ಯಜಿ ದಾನ ಮಲ್ಪಡು ರಾತ್ರಿ ಪಗೆಲು ಪಗೆಲು ರಾತ್ರಿ ಬಾಲದರೆ ಚಿಂತನೆ ಮಲ್ತು ಮಲ್ತದೆ ಈ ಕನಕ ಬಾಲನೆ ಸಾಧಿತು ಒಂದಿಲ್ಲ ರಾತ್ರದ ಪೊರ್ತು ತಲೆನಾವಡಿ ಆ ದೈವ ದೇವರೇ ನೆನೆತದೆ ಸುಖ ಓ ದೇವರೇ ಓ ದೈವಲೇ ಎನ್ನ ಬಾಲನು ಕಾಡು ಇದ್ದೆ ನಾಡಲ ఆయన పొర్లుడు తాంకదు ఎన్న మట్టెలుగు పాడలేయ్యా పాడలే దేవరే పగల మాదిది రాత్రిద పుట్టుడు రాత్రిద పుట్టుడు ధనరాజకి పట్టుడు పొసగనా ಧನರಾಜ ಧನರಾಜ ಕಡುವಾದು ಜಡರೆತ್ತಿ ಬಿಳಿಯೇರಿ ಬಿಳಿದಡಿ ಕಡುವಾದು ಜಡರೆತ್ತಿ ಬಿಳಿಯೇರಿ ಬಿಳಿದಡಿ ಗುಡಿ ಕನ್ನಡಲ ತೂಗಿದನೋಡು ಗುಡಿ ಕನ್ನಡಲ ತೂಗಿದನೋಡು ಧನರಾಜ ಬಿಳಿಚಾಮುಂಡಿ ಪಂಪುಡನೆ ಸರಿಯಾದ ಕೇಳಲ್ಲ ಸರಿಯಾದ ತೆರಲ್ಲ ನಿನ್ನ ಮಾಲೆ ಪಾಲೆ ನಿಕ್ಕು ಬೋಡನ್ನ ಬಿಳಿಚಾಮುಂಡಿ ಗುಡಿ ಮಾಡ ಕಟ್ಟಲ್ಲ ನೇಮ ಭೋಗ ಕೊಟ್ಟ ತೀರ್ಮಾನದ ತೊಲ್ಲ ಹಾಗಾಗಿ ತನು ತಮ್ಮಿಲ ಕಟ್ಟಲ್ಲ ನಿನ್ನ ಬಾಲೆ ನಿನ್ನ ಮಟ್ಟೆಲ್ಲ ಬಾಡುವೆ ಬಿಳಿಚಾಮುಂಡಿ ನಮ್ಮೊತ್ತವಲ್ಲ ಮಡುವಾದ ಮಡಿಗನೆಯ ಕಡು ಕಮ್ಮಗಿ ಗುಂಗು ಬಡಿ ಗುರ್ಪೆ ಗುರುಡೊಂಬು ತರೋಡು ಕಲೋಟು ಶಕುಡ ನಿನ್ನೊಲರೆ ಕಲೋಟು ಶಕುಡ ಮನೋಟು ಯೋಜನೆ ಮೋದಿ ಯೋಜನೆ ಮೋದಿ ಕೈ ಬುಡ್ಪುಜಿ ಬಂದ್ಬಿಡಕ್ಕೆ ನೀ ಯಾನೇ ಸಾಕ್ಷಿ ಅದು ಉಲ್ಲೆ ಕಡೆಕಾದ್ರದೇನ ಬಾಲದ ಚಿಂತನೆಡಿ ಯಾನ ನಮ್ಮ ನಂಜಿದ್ರೆ ಅಪ್ಪೆ ಬಿಳಿ ಜಾಮುನಿ ನೆನೆತದ ಯಾನ ಜೆತ್ತಿನೇ ಪುಳ್ಯ ಕಾಣದ ನಾಲನೆ ಜಾಮುಡು ಕಟ್ಟೆ ಹಚ್ಚಿದ್ರ ಕದಾ ಕನ್ನಡ ತುಯಿನಚ್ಚಿರ ದೃಶ್ಯಗಳು ಅಪ್ಪೆ ಬಿಳಿ ಜಾಮುಂಡಿ ನಾ ಗಿಡೆ ದೆರ್ತದೆ ರೂಪೋಡು ಬತ್ತಿನ ಹಚ್ಚಿದ್ರ ಪೊರ್ತುಡಿ ಹಿಂಗೆ ಬಣ್ಣಂಚಿದ್ರ ಪಾತೆರ ಬಾಲೆ ನಿನ್ನ ಬಾಲಿನಿ ಯಾನು ಕಣತು ಪಾಡುವೆ ಅಣ್ಣ ಎಂಕ್ ಗುಡಿ ಮಾಡೋನು ಕಟ್ಟಲ್ಲ ನೇಮನು ಕೊರೊಂದು ಬಲ್ಲ ನಾಗ ತಂಬಿಲ ಕಟ್ಟಲ್ಲ ಇಂಚ ಅಂದ ಮಲ್ತ ನಾಡ ನಿನ್ನ ಬಾಲು ನಿನ್ನ ಮಟ್ಟೆಳ್ಳು ಪಾಡುವೆ ಅಂದು ಅಭಯ ಕೊರಿಯರು ಛೇ ಎಂಚಿತ್ತಿನ ಪಾತೆರಪ್ಪ ಇಂಚಿತ್ತಿನ ಅಮೃತವೇನ ಅಂಚಿತ್ತಿನ ವಾಕ್ಯನು ಕೆನ್ನಗ ಮನಸ್ಸಿಗೆ ಸಂತಸ ಅಂಡು ಬುಲ್ಪಾಯಿನೆಟ್ಟ ಕಾತೆ ನೇಸರ್ ದೇವಿರು ಮೂಡೊಂದುಲ್ಲೇರಿ ಏಪೇಪ ಏಪೇಪ ನತ್ತು ಎನ್ನ ಬಾಲ ಆಯ್ನತ್ತು ಬೇಗ ನಮ್ಮ ಮಟ್ಟೆಲಿಗೆ ಬತ್ತ ಬರುಡು ಬರುಡೆ ಎಟ್ಟೆ ರೀತಿಡು ಐಕಾದ್ರಾவது ಇನಿಯ ಜ್ಯೋತಿಷ್ಯರ ಕೈತಲ್ ಪೋದು ಆಯ್ನಾತು ಬೇಗ ಗುಡಿ ಮಾಡ ಕಟ್ಟಣ ಇದ್ರೆ ಗಳಿಗೆಂತೂದು ಈ ಪಿರಿಚಾಮುಂಡೆ ನೇಮ ಮಲ್ಪವೆ ನಾಗತಂಬಿಲ ಕಟ್ಟವೆ ನಾಗತಂಬಿಲ ಕಟ್ಟವೆ ನಾಗತಂಬಿಲ ಕಟ್ಟವೆ. ನಾಗ ಸಂಪಿಗೆ ನಾಗ ಸಂಪಿಗೆ ಆ ಆ ಆ ಭಾಗ್ಯದೇವತೆ ನಾಗ ಸಂಪಿಗೆ ನಾಗ ಸಂಪಿಗೆ ರಾಗ ಹೋಗಿದೆ ಶಾಂತಲೆ ರಾಗ ಹೋಗಿದೆ ಶಾಂತಲೆ ಬೇಗ ಬರ್ತಳೆ ಮಂಜುನಾಥನ ಜಾಗಿಯಿಂದ ಬೇಗ ಬರ್ತಳೆ ಮಂಜುನಾಥನ ಜಾಗಿಯಿಂದ ಚಾಪಲಿಗೆ ಆ ಆ ಆ ಸ್ವಾಮಿ ದೇವರೇ ಕಾಪುಲೆ ಮೂಡೈ ಬಾನುಡು ನೇಸರ ದೇವರು ಉದಿತು ಬರ್ಪುನಂಚಿನ ಪುರ್ತುಡು ಪ್ರಪಂಚೊಡಿತ್ತಿನ ಪ್ರತಿಯೊಂದು ಜೀವರಾಶಿ ಕೂಡ ಅಕಲಕಲ ಬೇಲೆಗೆ ತುಂಬಾಪಗೆ ಯಾಲಂಚೇನೆ ಎನ್ನ ದಿನನಿತ್ಯದ ಕೆಲಸ ಮಾತ ಮುಗಿತದೆ ಎನ್ನಾತಿಗೆ ಅನಿಪುನಂಚಿನ ಪೊರ್ತು ಬಾರ್ಕೋರ್ ದರಸು ಧನರಾಜರನ ಮೋಕಿದ ಮಗಳಿಯಾನು ಎನ್ನ ಪುದರು ಶಾಂತಲೆ ಪಂದು ಎನ್ನ ಜೀವನಡು ಒವೇ ರೀತಿದ ಕೊರತೆ ಪರಬಲ್ಲಿ ಬಂದು ಗುರುಮಠಕ್ಕೂ ಕಡಪುಡಿಯರಿ ಗುರುಕುಲ ಬೋಡ್ತರಂಚ ವಿದ್ಯೆ ಬುದ್ಧಿ ಮಾತ ಕಲ್ಪ ಕಲ್ಪನೆ ಚಿತ್ರ ಪೊರ್ತುಂದು ಆಂಡ ಯಾರು ಯೋಚನೆ ಮಲ್ಪನ ಅವತ್ತು ಎನ್ನ ಅಪ್ಪಾಜಿ ನಂಗೆ ತೋಡುನಾಂಡ ಅಪ್ಪಗ ಅಪ್ಪಗ ಬರೋಂದಿತ್ತೀರಿ ಆಂಡ ಇತ್ತೆ ಬರಂದ ವೇತು ಸಮಯ ಕರಿಂಡು ಆಂಡಲ್ಲಿ ಏರಾವ್ರು ಏನಂತ ಉಯರ ಬೈದೆಗೆ ಏರ್ ತುತ್ತ ಘಮ ಘಮ ಪರಿಮಳ ಪಟ್ಟುನ ಮಲ್ಲಿಗೆ ಪರಿಮಳ ಪಟ್ಟುನ ಮಲ್ಲಿಗೆ ಘಮ ಘಮ ಪರಿಮಳ ಪಟ್ಟುನ ಮಲ್ಲಿಗೆ ಗುಮೆಲದ ಭಕ್ತನ ದೂರು ಈ ಗುಮೆಲದ ಭಕ್ತನ ದೂರು ಈ ಗುಮೆಲದ ಭಕ್ತನ ದೂರು. ಆ ಘಮ ಘಮ ಪರಿಮಳ ಪಣ್ಣುನ ಮಲ್ಲಿಗೆ ಉಸಿರಿನ ಭಕ್ತನ ಜೋರುಂಟು ಗುಮೆಲಿದ ಭಕ್ತನ ಜೋರುಂಟು ಈ ಗುಮೆಲಿದ ಭಕ್ತನ ಜೋರುಂಟು. ಜಮೆಡುಪ್ಪುನ ನಿನ್ನೈಗಿಲ ಪಂತೇರಿ ಜಮೆಡುಪ್ಪುನ ನಿನ್ನೈಯಲ ಪಂತೇರಿ ಸಮಕೂತದ ಬರಿಯರೆ ಬಂದೆ ಸಮಕೂತದ ಬರಿಯರೆ ಬಂದೆ ಸಮಕೂತದ ಬರಿಯರೆ ಬಂದೆ ಜಮೆಡುಪ್ಪುನ ನಿನ್ನೈಯಲ ಬಂದೆ ಸಮಕೂತದ ಬರಿಯರೆ ಬಂದೆ ಓ ದೇವರೇನೆ ಏತ ಸಮಯ ಅಣ್ಣಿನಂತೂ ಒಂದೇ ಕೂಸ ಅಂದು ಈ ಅರಮನೆ ಟಿತ್ತಿನ ಆಯ್ತಾ ಇದೆ ಬತ್ತ ಗುರುಮಠಕ್ಕೆ ಬತ್ತದಾನೆ ಕಾರಣ ಯಾಪಲ ಬರ್ಪಿನ ಆಯ್ತು ಏಪಲ ಬರ್ಪಿನ ಅಂದಂದು ಅಣಿ ಬರ್ಪಿನ ಇಂಕು ಗೊತ್ತಿಜ್ಜತ್ತ ವಿಶೇಷ ಆದ ಬರ್ತೀನಿ ನಾನು ದಾಯಿಗು ಕಾರಣ ಉಂಡು ಎಂಚುನ ಅಂದು ಯಾನು ಇದನ್ನು ತುಂಬ ತಟ್ಟು ಅಂತ ಹಾ ಕುಸ ಅದಕ್ಕೆ ನೆನಪುಂಡತ್ತ ಏನ ತಟ್ಟೊಂದಿತ್ತು ಎಲ್ಲಿ ಪುನಃ ಕಿತ್ತೊರ ತಟ್ಟು ಅಮ್ಮಪ್ಪ ತಿಮ್ಮಪ್ಪ ದಾದಾ ಎಲ್ಲಿ ಇತ್ತ ತಟ್ಟು ನೋಡಿ ನಾನೇ ಅಪ್ಪ ಎಲ್ಲಿತ್ತಾರೆ ಕಿತ್ತೆ ಆಪುಜ ಮಲ್ಲಜ್ಜರ ಇತ್ತ ಕಾರು ಒಳುತ್ತು ಪ್ರಾಯ ಉಂಟು ಕಾರು ತಟ್ಟುಂಡ ಅಂದ ಎಂಕ ಪ್ರಯಾಣ ಅಂದ್ರೆ ಇತ್ತೆ ದುಂಬ ತಲಕ ತೀರ್ಜಿ ಅಲ್ಲ ನೀರು ಬೂರ್ತೀನಿ ಮೋನೆ ಅಂದ ಪ್ರಯಾಣಕ್ಕೆ ನೆರಿಯ ಬೂರ್ನು ಮಕಂಜಿನ ದುಂಬ ತಲಕ ತೀರ್ಜಿ ಇತ್ತೆ ಬರಿಯರ ಕಾರಣ ಉಂಟು ಅರಮನೆ ಪರೋಂದೆ ಬತ್ತಿನ ಗೊತ್ತುಂಡೆ ಪರೋಂದು ಬತ್ತನ ಪರೋಂದು ಅತ್ತಿ ಪಾರೊಂದು ಪಾರೊಂದು ಬತ್ತ ಅಮಸರಡು ಬತ್ತ ಅಮಸರಡು ಬತ್ತ ಕಾರಣ ಉಂಡು ಇದೇ ವಿಷಯ ಗೊತ್ತಿಜಾ ದಾದ ವಿಷಯ ಅರಮನೆಟ್ಟು ಗುರಿ ತೋಡುವೇರಿ ಗುರಿ ತೋಡುವೇರಿ ಅರಮನೆಟ್ಟು ಅರಮನೆಟ್ಟು ಗುರಿ ತೋಡುವೇರಿ ಒಂದು ಒಂದು ಮೇಟ್ ಕೂಗುದಾರ ಆಡ್ಬೇರು ಕೂಸ ದಾದನೆ ದಾದ ಬಂದ್ಬಿರಿ ನಾಲ್ ಆತ್ಜಿ ಬಗ ಗುರಿ ತೋಡು ಕುಕ್ಕು ಮರ ಕಾಡ್ಪುರಿ ಒಂದು ಜನ ಬೋಲ್ದು ಗುಂಟು ಕಾಣೊಂದು ಬೋಲ್ದು ಗುಂಟು ದಾದಾಂಡ್ ಮನೆ ಅರಮನೆ ದಾದಾಂಡ್ ನಾಲ್ ಆತ್ಜಿ ಬಕ ಅಲ್ಪ ಅಲ್ಪ ಕಳಸ ಕಂಡನಿ ದೀತೇರಿ ಏಯ್ ಕಳಸ ಕಂಡನಿ ಕಳಸ ಕನ್ನಡಿ ಕಳಸ ಕನ್ನಡಿ ದೀತೇರಿ ಒಂದು ವಿಷಯ ಗೊತ್ತಿದೆ ದಾದ ವಿಷಯ ನೇಮ ಕೋಲತೆ ಅರಮನೆಟ್ಟು ನಮ್ಮ ಅರಮನೆ ನೇಮ ಮೊಕಂಜಿನ ಈರ್ದ ಗಡಿ ಬಿಡಿ ಆಪಿನಿ ನಿಂಗೆ ಈ ಪನ್ನಗ ಪೋಡಿಗೆ ಅಂಡು ಅಂಚದಲ್ಲ ಪೋಡಿ ಹಿಡಿದು ಏಪ ನೇಮೇಪ ಹಂಗಾರೆ ಹಂಗಾರೆ ಒಂದುವೇ ಬರ್ಪಿನ ಅಂದಂದು ಐಕಿತ್ತೆ ಐಕಿತ್ತೆ ಯಾನು ಬೇತ ಕಡೆಗೆ ಪೋರೆ ಉಂಡು ಇರು ಅರಮನೆಗೆ ಪೋಲೆ ದೂರ ಬೇತ ಕಡೆಗೆ ದೂರ ಚೆನ್ನೈ ಬಜಾರ್ ನಡಿ ಪೋರೆ ಉಂಡು ಹಂಗಾರೆ ಬರಿಯಾರ ಬಂತೆ ಬರ್ತಾರೆ ದಿನದಿಯರೆ ಅಂದಂದು ಇತ್ತೆ ಏನೆಲ್ಲ ಇತ್ತು ಪೊರ ಬೈದ ಏನನ್ನ ಅರ್ಧುಡು ಬುಡ್ದು ಪೋಪನ ಈ ಪೋಲೆ ಅಲ್ಲು ಚೆನ್ನ ಬಜಾರ್ ನಡಿ ಪೋರೆ ಬಂಗಂಡು ಕಾಡಿಡೆ ವಾಡು ಇದು ತುಲ ಮುಳ್ಳು ಇದು ಮಲ್ಲ ಕಲ್ಲು ಕಾರು ಕಾಂತು ಎಂಚನ ನೆಪ್ಪಡಿ ಯಾನು ಈ ಎನ್ನೊಟ್ಟುಗುಲ್ಲತ್ತ ಎಂಗ ಉದಾಲ ಆವಂದೆ ಅಂಚದ ಯಾನ್ ಲಡೆ ಇರು ಬರೋಡೇನಾ ಇರ್ನ ದುಮ್ಮದ ಆಟ ಬಿಡ್ಪುಜಾರ ಆ ಬಣ್ಣ ಬಲೆ ಪುಯ್ ಭೂಮಿ ದೇವಿನ ಮಗನಿ ಕೈಗಲಿ ಬಾವಿದಾಗಿದ ಭೂಮಿ ರಾಮಾಯಣ ತರಿವಾ ಪನ್ಪುಣಗೆ ಓದಾರ ಪುರುಸೊತ್ತಿಜ್ಜಣ ಪುರುಸೊತ್ತಿದ್ದನೇ ಓದುನೇನ ಓದಾರಲ್ಲ ಯಾರು ಪೂಜಿ ರಾಮಾಯಣೋಡು ರಾಮದೇವರೇ ಒಂಜಿ ಸಂದರ್ಭ ಒಂಜಿ ಪಾತ್ರ ಇಂಚ ಬಂತೇರಿಗೆ ಜನನಿ ಜನ್ಮಭೂಮಿಶ್ಚ ಸ್ವರ್ಗಾದ ಬಿಗರಿಯಸಿ ಅಂಡ ದಾದ ಪೆದ್ದನಪ್ಪೆ ಜನ್ಮ ಕಾರಣ ಭೂಮಿ ಒಂದು ರಡ್ಡಲ ಸ್ವರ್ಗದ ಶ್ರೇಷ್ಠವೈನಗೆ ಆನಿ ರಾಮದೇವರು ಬಂಡೇರಿ ಇನ್ನು ಯಾವ ಹಂತುವೆ ಅವಕಾಶ ಹೆಂಗ ಪೆದ್ದನ ಅಪ್ಪೆ ಇರದೆ ಗೊತ್ತುಜ್ಜಿ ಭದ್ರವಾಯನ ನೆಲೆ ಇಜ್ಜಿ ಭೂಮಿ ಇಜ್ಜಿ ಅಂಚಿನ ರಾಮದೇವರ ನಡತನ ಭೂಮಿ ಬದುಕೊಂದುಲ್ಲೆ ಪುದರಿಯನ್ನು ವಿಕ್ರಮೇ ದುಣ್ಣ ಉಂಡೆ ಆತು ನಾನು ಕಲ್ಲು ತುಂಬಂದೆ ವಿಕ್ರಮ್ ಎಚ್ಚಿನ ವಿಕ್ರಮ ಪುದರ್ದ ತುಂಡು ಇದಾನ ವಿಕ್ರಮದ ಭಂಡ ಬಲಮ್ಮ ಕುಲ್ಲು ದೆತನು ಪಣ್ಪಣಗಳು ಉಳ್ಳೇರ ಪುದರ್ ಮಾತ್ರ ಉಂಡು ಪುದರ್ ಒೌಲ ದಿವಲಿ ಪುದರ್ ಮುಖ್ಯತ್ತೆ ಪುದರ್ಗೆ ಸರಿಯೇನೋ ನದಿರ್ಬೋಡು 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 ದುಣ್ಣಬೋಡು ನಮ್ಮ ದಾದ ದುಣ್ಣ ಆಯ್ತು ನಿನ್ನ ಪುದರ್ ತುಳ ಏತ್ ಪುರ್ಲದ ಪುದರ್ಯ ನಂಜುಂಡ ನಂಜುಂಡ ಬಂಡ ಏರಿ ಸಾಕ್ಷಾತ್ ಪರಮೇಶ್ವರ ದೇವರಿ ಆರಿಗ ಪುದರ್ ದೇವತೆಲ್ಲ ಹೊಕ್ಕಡತ್ತಿ ಒಂಜಿ ಪೊರ್ತುಗು ರಕ್ಕಸೆಲ್ಲ ದೇವತೆಲ್ಲ ಸೇರಿದೆ ಸಮುದ್ರ ಮಥನ ಮಲ್ತರಿಗೆ ಸುರುಟು ಉತ್ಪತ್ತಿ ಆಯ್ನ ವಿಷಗೆ ಮತ್ತೆಲ್ಲ ಬೊಬ್ಬೆ ಬಡಿಯರು ವಿಷ ಬತ್ತಲು ವಿಷ ಬತ್ತಲು ದಾದ ಮಲ್ಪುಣೆ ದಾದ ಮಲ್ಪುಣೆ ಕೆಲ ಜನ ಕೈ ಮುಗ್ಗಿಯರಿಗೆ ದೇವರೇ ಮತ್ತೆ ರಕ್ಷಣೆ ಮಲ್ಪುಣೆ ಕೈಲಾಸವಾಸಿ ಪರಮೇಶ್ವರ ದೇವರು ಪ್ರತ್ಯಕ್ಷರಿಗೆ ದಾದ ಸಮಸ್ಯೆಗೆ ಎಂಡೇರಿ ವಿಷ ಬತ್ತ ದಾದ ಮಲ್ಪುಡು ಯಾಣ ಪರ್ಪೆ ಬಂಡೇರಿ ವಿಷ ದೆತ್ತೊಂದು ಬಾಯಿಗೆ ಬಂಡೇರಿ ನುಂಗು ಮೆಂದು ಪಣ್ಣಗ ಆರ ಬೊಡಿದೆ ಪಾರ್ವತಿ ದೇವಿ ಬರ್ತದೆ ನಾಲ್ಡು ಬತ್ತಿಯರಿ ಐಟು ವಿಸಟ್ಟು ಸಹಿತ ಜಿನ್ನ ಕೆಕ್ಕಿಲ್ಡು ಬತ್ತ ಅಲ್ಲ ಕೇರ್ಕಾನ ಅಂಚನ ಅರ್ಥ ಅಂಚತ್ತಾನ ಈರ ವಿಷಣು ನಿಂಗೊರ್ಚಿ ಈರ ಪಂಜದೊಲೆ ಎತ್ತ ಕೋಟಿ ಜೀವ ಕೋಟಿ ರಾಶಿರುಳ್ಳ ಅಂಚ ನುಂಗೊರ್ಚಿಂದ ಪಟ್ಟೇರಿ ಪತ್ತೇರು ಒಲ್ಪ ಆ ಪತ್ತನ ವಿಷ ಅಲ್ಪನೆ ಗಟ್ಟಿ ಅಂಡಿ ತುಲ ಈಶ್ವರ ದೇವರ ಕಂಟೆ ತುಲ ನೀಲಿ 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 ಅಂದ ಅಂಚಾದಾರಿಗೆ ಪುದರ್ ಬರ್ತಾರೆ ನಂಜುಂಡೆ ವಿಷಕಂಟೆ ಮೃತ್ಯುಂಜಯ ನೀಲಕಂಠೆ ನೀಲಕಂಠೆ ನಿಮ್ಮ ಪುದರ್ ಬರ್ತೇನೆ ಆ ಕಾರಣಗೂ ಈಶ್ವರ ದೇವರ ಪುದರೇ ನಿಕ್ಕ ಕೊಡ್ತಿರ್ತುಲೋ ನಂಜುಂಡೆ ನಂಜುಂಡ ಈರ್ ಪನ್ಪರೆ ಉದರ್ದಾದನ ನಂಜುಂಡೆ ಎಂದು ದೀತೇರಿ ಒಂಜಿ ಪೊರ್ತು ಗಂಜುಂಡನ ಏನಲ್ಲ ಕೇನ್ ಬೇರೆ ದಾಯಕ್ಲೆ ಮರಲ ಅವೇ ದಾಲ ಪ್ರಯೋಜನ ಇಜ್ಜಿ ಪುದರ್ ಟೀರ್ ಪಲ್ಲೆಕಣೆ ಇದು ಅವತ್ತಿತ್ತೆ ಅನ್ಪನ್ಪರೆ ನಮ್ಮ ರಡ್ಡು ಜನ ಈ ಏರೋ ಯಾನ್ ಏರೋ ಏರೋ ಎತ್ತಣ ಮಾಮರ ಎತ್ತಣ ಕೋಗಿಲೆ ಎತ್ತಣಿಂದ ಎತ್ತಣ ಸಂಬಂಧ ವಯ್ಯಂದು ಹೊಲ್ಲ ಕಡೆ ನಿಕ್ಕಲ ಇಂಕಲ ವಾ ಸಂಬಂಧಲ ಜಾಣ ನಮ್ಮ ಒಟ್ಟಾಯಿನ ಜಾಗನೆ ನೆನಪು ಮಲ್ಪಣೆ ಒಂಜಿ ದಿನ ತುದೆ ಬರಿಯೇ ಎನ್ನ ಕೈಟ್ಲ ಒಂಜಿ ಈ ತುತ್ತದ ಬಲ್ಲ ಇತ್ತೇನೆ ನಿನ್ನ ಕೈಟಲ ಈ ತುತ್ತದ ಒಂಜಿ ಬಲ್ಲ ಇತ್ತೇನೆ ಒಂಜಕ್ಕೂ ಉರುಳು ಇತ್ತೇನೆ ಎಣ್ಣೆಗೆ ಉರುಳು ಇತ್ತು ನಾನು ನಿಗಂಟ ಅದೇ ಬೈತೀನಿ ಸೈಪು ನಮ್ಮ ರಡ್ಡು ಜನಲ ಒಂಜಿ ಗೋಳಿದ ಮರ ತಲುಪು ಒಟ್ಟಾಯ ಈಲ ಬಲ್ದೆ ತೊಂದ್ರೆ ಗೆಲ್ಲು ನಾಡೊಂದಿತ್ತು ನಾಡೊಂದಿತ್ತು ಎಲ್ಲ ನಾಡೊಂದಿತ್ತೆ ಮಿತ್ತುತ್ತಿಯೇ ಆಕಸ್ಮಿಕವಾದ ನಿನ್ನ ತೂದುಕೊಂಡು ಕೇಂಡೆ ಇಲ್ಲ ಅಂದ ಪ್ರಜಂತಲ ಸಮಸ್ಯೆ ಒಂಜಿ ಪಾತಿರುಂಡ ಬಲ್ಲಿನ ಪರಸ್ಪರ ಬದಲ್ತುಂಡ ಆಣಿ ಆಣಿ ರಡ್ಡು ಜನ ನಮ್ಮ ಕೈಗೆ ಕೈ ಕೊರ್ದೊಂಜಿ ಪಾತಿರ ಬಂಡ ತೈಪುನೆತ್ತಿ ತೈತಿನ ಅಡಿಗೆ ಮುಗ್ಗಿ ಮುಗಿಲು ಬದುಕಿದು ಒರಿಯೋಡು ಬದುಕಿದು ಸಾಧಿಸೋಡು ಸಾವಿರ ಜನತೆ ತರೆದತ್ತು ನಡಪೋಡು ಪಣಪಂಚನ ಸವಾಲು ಒಡ್ಡುದು ಅಲ್ಪರದ ಜೀವದೆತ್ತನ್ನ ಬದಲಿಗೆ ನಡತೆ ಬಿದೆ ಬತ್ತ ಬತ್ತನಾ ಬಣ್ಣಗ ನಮ್ಮ ಪರಿಸ್ಥಿತಿ ಎಣ್ಣಿಲ ಇವರೈತೆ ಹೆಂಗೊಬ್ರು ದುಮ್ಮದಬ್ರು ಎಣ್ಣಿನ ಕೆಲವು ಸಂದರ್ಭ ಏನಾಡ ಮಾನ ಮುಚ್ಚರೆ ಒಂದು ತುಂಡು ಬೈರಾಸಿ ಇತ್ತು ದಾಲ ಒಂಜಿ ಬೈರಾಸಿ ಇತ್ತು ನಾಯಿಗ ಪೋರ ಬಿದಾಡ್ಲೆಕ್ಕ ಅಂತಾರೆ ಇಂಚ ದಾಲ ಜೌಲ ಅರ್ಧ ಪೂರ ಬರ್ಪೇಜಿ ಯಾನ್ ಬುಕ್ಕ ಒಯ್ತು ಕಾಟುನ ಬಾರಿತದೆ ಏನಡಾತಿತ್ತಿಲ್ಲ ನೀನಡೊಂಜಿ ಲಂಗೋಟಿ ಏರ್ನಳ ಸೀರೆದೊಂಜಿ ತುಂಡು ಅಂದು ಹತ ಬುಕ್ಕ ನೂಲು ತುಂಡಾಂಡ ದಾಳಜಿ ಬುಕ್ಕ ಆತು ಗತಿಗೆ ಇತ್ತೇನ ಸೀದಾ ಬತ್ತ ಅಂದು ಬಣ್ಣಗ ಒಂಜಿ ಬಾರಿ ಸುತ್ತು ಬಡಿಪಿರೋದೊಂಜಿ ಇಲ್ಲಿ ಅಂದು ಮಲ್ಲ ಮಲ್ಲಕಲ ಗುತ್ತದ ಇಲ್ಲಿ ತೆಲಗಡೆ ಹೋಗಿದೆ ಅಂದ ಅಂಚಿ ಇಂಚಿ ತೀಯನ ಇಲ್ಲಿಗೆ ಬಾಕಿಲ್ ಬಾರ್ದಿತ್ತಾರೆ ಮಲ್ಲ ಜಾಲಡೊಂಜಿ ಬರೀಟ ಅಜಕ್ಕೊಳ್ಳು ಬಣ್ಣ ಬಣ್ಣದ ನಮನ ನಮನದ ಕುಂಟಲೇನು ನುಂಗೆರೆ ಪಾಡ್ದಿತ್ತೀರಿ ಯಾನು ಪೋಯೆ ಗತ್ತಿಡು ಪೋಯೆ ಕೈಪಾಡೆ ದೆತ್ತೆ ಪೋಯೆ ಎನ್ನ ಪಿರಾವುಡೆ ಬತ್ತೈ ಒಂತ ದುಂಬು ಪೋಣ ಯಾನೈನು ಪುರ ಪಾಡುಂಡೆ ಒಂಜಿ ಪಡುಪುಡು ನೆಲವರೆ ಸುನಪುರ ಪರ್ಕೊಟ್ಟೆ ಕುಂಟುನು ಪಡುಪುಡು ಆಜಿಡ್ದಿತ್ತೀರಿ ಈಲ ಅಂಚೆ ಇಂಚೆ ತೀಯ ಏರ್ಲ ಇಜ್ಜೇರ ಪಡೆದು ಗೊತ್ತಾದ ಕೈ ಕೊರಿಯ ತುಲ ಆನಿದ ದಿನ ತುಲ ಯಾನು ಮರ್ಯಾದಿರ್ ಬೋಡು ದೆತ್ತದ ಪಾಡೆ ಅನ್ನ ಈರು ಅಲ್ಪ ಏರ್ಲ ಜನ ಪೋದು ದೆತ್ತಿ ಯಾನು ಪಡ್ಪುಡು ಲಕ್ಕಾಯಿ ಇಗಲ ಮಲ್ಲಾಕಲ್ಲ ಒಂದೇ ಆಪು ಜನ ಈರ್ಲ ಗೊತ್ತಿದ್ದೇನೆ ದೆತ್ತದ ನೀವು ಅರ್ಥ ರಡ್ಡೇಕಲ ಒಂಜತ್ತ ನಿಗಲ ಮಲ್ಲಾಕಲ ಮಾತ ಸಹಿತಂಡ ದೈವಾಧೀನರಾದರು, ಸ್ವರ್ಗಸ್ಥರಾದರು, ಪರಕಾಯ ಪ್ರವೇಶ ಮಾಡಿದರು, ಗಾಳಿಯಲ್ಲಿ ಲೀನವಾಗಿ ಹೋದರು. ಎಂಕುಲು ಬೋಲ್ಪುರ್ದು ಭಯ ಮುಟ್ಟ ಬೆಂದದು ಬೇಗಾರು ಸಿಂಟದು ಬೆಂದದು ಏರಲ್ಲ ಸಹಿತಂಡ ಮರಗಟ್ಟಿ ಕೋಡೆ ಸಾಯ್ತು ಪೋಯಿ ಮಣ್ಣು ತಿಂದೆ ಮಣ್ಣು ತಿಂದಿದ್ದು ಪೋಯಿ ಆಂಡಾಯನ ಏತು ವ್ಯತ್ಯಾಸ. ಅವು ಸಾಮಾಜಿಕ ವಾಯಿನಂಚಿನ ವ್ಯತ್ಯಾಸಗಳು. ಮಲ್ಲಾಯ ಮಲ್ಲಾಯನೆ ಬಡಪತ್ತದೆ ಬಡಪತ್ತೆ ನೀ ಗೊತ್ತಿಜ್ಜಿ ಒಂಜಿ ಪಾತ್ರ ಬಂಗದಾಗ ಬಂಗಣೆ ಬಂಗ ಬರಂದೆ ಇತ್ತಿನಿ ಅತ್ತ ಅಣ್ಣ ಅವು ಐನು ನಮ್ಮ ಬದಲಾವಣೆ ಮಲ್ಪುನ ವಂಚನೆ ಅವೇ ವ್ಯತ್ಯಾಸಗಳು ನಮ್ಮ ವ್ಯವಹಾರ ಮಲ್ತೊಂದುಲ್ಲ. ಯಾಣದಾಲ ಒಯ್ಟ್ಲ ಕಮ್ಮಿದಾಯಲ ಅತ್ತಂದ ಲೆಕ್ಕ ತೋಜೊಂದುಲೆ ಈ ಎನ್ನೊಟ್ಟಿಗೆ ಕಮ್ಮಿದಾಯದೇ ಉಲ್ಲ ಅತ್ತ ಇನ್ನು ಸಮಾಜಕ್ಕೂ ನಮ್ಮ ತೋರ್ಪಡಿಕೆ ಇಂಚ ಇತ್ತ ಅವ್ವತ್ತ ವಿಷಯ ತುಲಾ ಈತನೇಟ ದಿನ ಬಾರಿ ಪೊರ್ಲುಡು ಪೋಂಡು ಸವಾಲು ಎನ್ನಿದ ಬದುಕಿನ ನಂಕ್ ಅನುಕೂಲ ಅವಕಾಶಗಳು ಕೆಲವು ತಿಕ್ಕಿದ್ದಾರೆ. ಕೋಡಿರದ ಬೊಕ್ಕ ಎಂಕ್ ಬಾರಿ ಒಂಜಿ ಪಿರಮೊಟ್ಟು ಆತಂಡ್ಯ ಓವುಲಜ್ ದುಂಬು ಪುರಾಣ ಇಂಚ ಕೈಪಾಡ್ನಲ್ಪ ತಿಕ್ಕೊಂದಿತ್ತು ಇತ್ತ ಮಜ್ಜಿ ತುಂಡೆ ಆಪುಂಡು ಮುಟ್ಟು ನಾವು ಅಂತ ಒಟ್ಟು ನಷ್ಟ ಒಟ್ಟು ಸೋಲು ಯಾನ್ಲೈತೆ ಅವೇ ಎಣ್ಣಿನು ಈ ನೀರ್ದು ಒಂಜಿ 4 ದಿನ ತಿಂಚಿ ಭಾರಿ ಮಂಡೆ ಚೊಡಿತು ನಕಲು ಉಲ್ಲಾರಿ ಏಪಲ ಈರಿ ಎಂಕ ದುಡ್ಡು ಕೊರ್ಪುನಾರು ಇನಿ ಮುಟ್ಟ ಎಣ್ಣಗ ಹಿಡ್ದೆ ತೊಂದುಪ್ಪಂದು ಇನಿ ಬೊಲ್ಪುಗ ಐವೋ ಈರಿ ಎಂಡದೆ ತೊಂಡ ಈರೆಗೆ ಆತ ಸೋಲು ಉಂಟು. ಎನ್ನ ಪರಿಸ್ಥಿತಿ ಅಡೆಮುಟ್ಟ ಎತ್ತಿನ ಬಣ್ಣನೆತ್ತ ಅರ್ಥ ಇಂಚಿನ ಯಾನು ಎಣ್ಣೆ ನಾನು ಪನ್ಪುನಂದ ಹಿರೇನು ಸರಿ ತೂನಗ ಹಿರೇಗೆ ಏರೋ ಮಾಟೆ ಮಲ್ತದೆ ಮಾಟೆ ಯಾನು ಭೂಮಿ ದಾರ ಉಲಾಯ್ ಬಾರೆ ಅತತ್ತಿ ಮಾಟೆ ಲಗಾಡಿ ಅದು ಬೋಲ ಅವು ಮಾಟೆ ಮಾಟ ಮಾಟ ಮಂತ್ರ ಛಿದ್ರ ಕೃತ್ರಿಮ ಕೃತ್ರಿಮ ಯಾರಿಗೆ ಉರುಕು ಯಾರಿಗೆ ಮಲ್ದೇರಿ ಹಿರಿಯಗೆ ಇದನ್ನ ಇರಿ ಈ ನಮ್ಮನ್ನ ನಷ್ಟ ಸಾಧ್ಯನೇ ಇದಲ್ಲಿ ಕಾವೆಟ್ಟು ನಂಬಿಕೊಂಡ ನಂಬಿಕೆ ಎಂಕಲ ಸುರು ಸುರುಕು ಮಾತ ಇಜ್ಜಾನು ಎಂಕ್ ಇತ್ತೆಂಚೂರು ಪೋಡಿಗೆ ಪೋಡಿಗೆ ಯಾರ ಸುರಾತ ಕಂಡ ಎನ್ನ ಪೇಟಿಗೆ ಇಡೊಂಜಿ ಭಸ್ಮದ ಕಟ್ಟು ಭಸ್ಮದ ಕಟ್ಟತ್ತೆ ಬೊಣ್ಯದ ಗೋಣಿಂದ ಬನೆ ಬೊಣ್ಯದ ಗೋಣಿ ಅತ್ತ ಕಟ್ಟು ಎಲ್ಲಿಯ ಇಲ್ಲಿಯ ಕಾಕಾಜಿದಿ ಆ ಭಸ್ಮತೆಗೆ ಬೊಣ್ಯ ಬೊಣ್ಯ ಎಂಕ ಒಂಜಿ ವಾರ ಕರಿದು ಪುಣ್ಯ ಐಟೆ ಉಂಡು ನಿನ್ನ ಕುಟುಂಬದ ಪಿಂಡ ಬಿಡ್ರೆ ತಿಚ್ಚಪ್ಪ ಅವತ್ತು ಪೋಡಿಗೆ ಅಂಕ್ ನಮಕ್ ಒಂಚೂರು ಸಂಶಯ ಜೋರಾಂಡು ಬುಕ್ಕ ಅದೇ ಏನ್ ದಾದ ಮಲ್ಪುನಿ ದಾದ ಮಲ್ಪುನಿ ಮಂಡೆ ಹೆಚ್ಚಾಗ ಇದೇ ಹಿರೇಕಾಂಡಲ ಅವರಿ ಮಾಟ ಮಲ್ಪುನಿಗೆ ಅರ್ಥ ಉಂಟು ಅಂದ್ರೆ ಅನುತುಜರ ಒಂಜಿ ದೇಕ್ಕೆ ಅಂಡಲ ಒಂಜಿ ಮಲ್ಲ ಅನುಕೂಲದಾರ ತೂಪಣಕ್ಲೆ ಹತ್ತೊಂದು ಏರಿಯಾಗಳ ಗೊತ್ತಾಗ ಒಂಚೂರು ದುಣ್ಣ ಉಲ್ಲಾರಿ ನಮ್ಮ ಗುಟ್ಟುಳಂಕೆ ಗೊತ್ತು ಆಂಡಲ ತೂಣಗ ಅಂಚ ತೋರ್ಜಾರೆ ಇದು ಎಂಕ್ ದಾಯ ಮಲ್ತುಪ್ಪಿ ಎಂಡ ದಾದ ಉಂಡೊಂದು ಎಂಕ್ ಮಾಟ ಮಲ್ತು ಅವೆ ಯಾಲ್ನ ಎನ್ನಿಡೆ ಇತ್ತ ಎಂಕಂಡೊಂಜಿ ಮಾಟ ಮಲ್ಪುಣಗ ಒಂಜಿ ಅರ್ಥ ಉಂಡು ದಿಕ್ಕ ದಾಯ ಮಲ್ತಿ ಇಪ್ಪೇರಿಯ ಎಂಕ್ ಬುಕ್ಕ ಗೊತ್ತಾನು ಮಾ ಗೊತ್ತಾನು ಗೊತ್ತಾನು ದಾಯ ಎಂಕ್ ಮಾಟ ಮಲ್ತು ನಂದು ಎಂಕ್ ಗೊತ್ತಾನು ಪನೊಡ್ಚೀರಿ ಎರಡಲ್ಲ ನಾನು ಏರು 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 ನಿನ್ನ ಹಿರಿಯ ಏರು ಅವನು ಎನ್ನ ಬಿಡಿ ಎನ್ನ ಬಿಡಿ ನಾನು ಏರು ಅವನು ಬಿಡಿ ನಮ್ಮಲ್ಲಡಿ ಪಡೆ ಯಾನ್ ಪೊರ್ಲುಲ್ಲೇತ ಆಗ ಪೊರ್ಲು ತೋಚಿದ್ದು ನಾನು ಹಾಡಿ ನಿನ್ನ ಮಂಡೆಗೆ ಅವೇ ಪೊಕ್ಕುದು ನಾನು ಅಂಚನೆ ಪಡೆ ಮಂಡೆ ಬೆಚ್ಚಾಂಡ್ ದಾದ ಮಲ್ತೆ ಎಂಕಲ್ ನೆನಪು ನಾಗೇಶ್ ಭಟ್ರಂದೋರಿ ಭಾರಿ ಪ್ರಚಾರದಾರುಳ್ಳಿ ಎಂಚೈನ ಮಾಟಲ ಕಲಿಪಿರ ನಾಗೇಶ್ ಭಟ್ರಂದು ಭಾರಿ ಜೋರು ಹಾ ಬಲಿಮೆಪುರ ಪನ್ಪೇರು ಈ ಭಸ್ಮದ ಕಟ್ಟನ್ನು ಪಾತೊಂಡೆ ಪೋಯ ಭಟ್ರನಾಡಿ ಕಾಪೋದು ಬಂಡೆ ಅನ್ನೇರು ಏನನ್ನ ಎಂಚಲ್ಲ ಬದುಕಾಡು ಏನನ್ನ ಲಗಾಡಿ ಮಲ್ಪರ ಏರ ದಾದನ ಮಲ್ದೇರು ಬಂದು ಈ ದಾಲ ಪೋಡಿ ನಂಜುಂಡ ಯಾನುಪ್ಪುನಗ ನಿಕ್ಕು ಆ ಸಮಸ್ಯೆ ಎಲ್ಲ ಬರಂದು ಆಂದ್ ಪಂಡೇರು ಕಾಕೈತೆ ಕಟ್ಟನ ಬಿಚ್ಚೆ ಮಲ್ಲ ಮಂತ್ರಾದಿ ಅದು ಪೊಡು ಇದು ನಾನು ಆತ ಪಕ್ಕ ಕೈಬಾಡ್ರೆ ಧೈರ್ಯ ಬರದು ತುಲ ಬುಕ ಅದಾನೆ ಬಂಡೇರಿಯ ಬಿಚ್ಚೆ ಕಟ್ಟು ನಿಂಜ ಬಿಚ್ಚಾಯಿನ ಬಿಚ್ಚನಗಣ್ಣ ತಾತಯ್ಯ ಎಲುವ ಎಲ್ತ ತುಂಡು 10 ತರಕು ಜಾಲೆ 10 ಉಗುರು 10 ನೆತ್ತೇರಿ 10 ಆಜಿ ಗೋಳಿ ಬಜ ಒಂಜಿ ವಾರ ಆತಂಡು ಎಣ್ಣೆ ಬೇತೆ ಕಾಕಾಜಿ ಬೇತೆ ಗೋಳಿ ಬಜ ಬೇತೆ ಗೋಳಿ ಬಜ ಆರು ಭಟ್ರು ದಾನೆ ಮಾಡ್ತಾರೆ ಇಂತೂದು ತೂದು ದಾದ ಅಲ್ಪ ಕಪ್ಪ ಆದಿತ್ತು ನಾವು ಒಂಜಿ ವಾರ ದಾತೆ ಬೊಕ್ಕ ಮೂಜಿ ಆರು ತಿಂದೇರಿ ಮೂಜಿ ಯಾನ್ ತಿಂದೆ ಒಂಜಿ ವಾರದ್ದು ಬೊಕ್ಕೋದೇನೆ ಮೂಜಾರ್ ತಿಂದೇರಾ ಮೂಜಾರ್ ತಿಂದೇರು ಆರ್ ಜೋಡು ಉಲ್ಲೇರ ಬೋತೆ ಉಲ್ಲೇರು ಉಲ್ಲೇರ ಆತ್ನೇಟ ಬೊಲ್ಲೆ ನೆತ್ತೆರ ಐದಕ್ಕೆ ಕಪ್ಪಾಯರ ದಾನ ಕಪ್ಪಾಯಿ ಈಸ ತಿಂದೆ ನಾನು ಮೂಜಿ ಗೊಲ್ಲಿಯ ಪಂಡೇರು ಕೂಡ ಒಂದು ಒಂಜಿ ವಾರ ನಾನೊಂಜಿ ವಾರ ಪೋತೋಡು ನೆತ್ತ ರುಚಿಯೇ ಬೇತೆ ಅಂತ ಬದುಕದವರಿ ಐದಕ್ಕೆ ಅಂಕಿತೆ ಪೋಡಿಗೆ ಅಂಚ ಅದು ಪುನಗ ಈರ್ಲ ಒಂಜಿ ಪರಿಹಾರ ಮಲ್ಪೊಡಿ ನಯ ಓ ಮಂಗ ಸುರ್ಪದ ಅವು ಮಾಟನ ಎಂಕಾನು ಮನ ಅವು ದಾದ ನಿಕ್ಕ ಒಲ್ತು ಬತ್ತನೆ ಅಂತ ಗೊತ್ತು ನಾವು ಗೊತ್ತುಜ್ಜಿ ಏರ್ ಬಾರ್ದಿನಂದು ಕರಿವಾರಡು ಯಾನಂಜಿ ಜಾತ್ರೆ ದರಿ ಹೋಯ್ಜ ಅಂದು ಈ ಏನಾದ್ರು ಪಿರಾವುಡಿತ್ತ ಒಂಜಿ ಜಾಗಡೆ ಗೋಳಿ ಬಜೆ ಕಟ್ಟು ಮಲ್ತದ್ದು ಇದಿತ್ತೀರಿ ಅಟ್ಟಿ ಅಟ್ಟಿ ಆರು ಅಕ್ಕಾರ ಇತ್ತೀರಿ ಮೆಲ್ಲ ರಡ್ಡೆ ಅಂತ ತೊಂಡೆದ್ದಿ ಒಂಡೇನೆ ಬಂಜಿಗೆ ನೋಡೆ ನಂಗೆ ಬಡ ಒಂದಿತ್ತು ದುಡ್ಡು ಇಜ್ಜ ಯಾನು ತಿಂದೆ ಒಂಜಿ ಕಟ್ಟು ಈ ಉಪವಾಸ ಇಪ್ಪರೆ ಬಲ್ಲಿ ಬಣ್ಣದ ಕೊಣತದ ನಿನ್ನ ಚೀಲ ಹೌದಲ್ಲ ಮಾಡಿ ಆ ಅಂಚನ ಹೆಂಗ್ ಒಂಜಿ ವಾರ ಕರಿದೆ ತಿಕ್ಕಿದ್ದೀನಿ ನಾವು ಅಂಚ ಹಾ ಹೆಂಗ್ ತಾನೆ ಗೊತ್ತು ಇದು ಅವತ್ತೇ ಅನ್ಕೊಂಡ್ಬಿಡೆ ಮಾಟನ್ನು ಮಾಡ್ಬಿಡ ಒಂಜಿ ಉಂಡೊಂದು ಬಂಡದ ಮಾತ್ರೆಗಳು ಒಂಜಿ ನಂಬಿಕೆ ಉಂಡು ಅತ್ತಂದಲ ಬಂಡ್ರೆ ಆಪುಜಿ ದಯಬಂಡ ಇಂಚಿನ ಒಂಜಿ ಪ್ರಕಾರದ ಆತನಿಗೆ ತುಂಬು ನಮ್ಮ ತುಳುನಾಡು ಭೂಲೋಕಡು ಮಾಟ ಮಾರಣ ಛಿದ್ರ ಬಂಡ್ಬಿಡ ಊಲೆಜ್ಜನು ಆತ ಸಭ್ಯರಿತ್ತಲಂಜಿನ ಊರು ಪೂರ ಹಿಂಜಿನ ಮಾತ ಬೊರ್ಚನ್ನ ಆಪಣೆ ಉಪ್ಪರ್ದು ಗೊತ್ತಿಲ್ಲ ಪೂರ ಮಿತ್ತದಾಕಲು ಮಲ್ತು ಬಾಡ್ನೆ ಮಿತ್ತದಾಕಲು ಬಂಡ ಮಿತ್ತ ಬೇರೆ ಲೋಕದಾಕಲು ಸ್ವರ್ಗಲೋಕದ ಯಜಮಾನ ದೇವೇಂದ್ರ ಮನ್ಪಣ ಇಜ್ಜನ ಇಂದು ಪುರ ಆನ ಅನಾಚಾರದ ಮೇಲೆ ಎಂಚ ಒಂಜಿ ಸರ್ತಿ ದೇವತೆಲೆಗಳ ರಕ್ಕಸರಿಗಳ ಭಾರಿ ಮಲ್ಲ ಲಡಾಯಣಿಗೆ ದೇವತೆಲೆಗೆ ಜಯನೇ ತಿಕ್ಕುಜಿ ಬಂದ್ಬಿಡ ಹೊರತುಗು ಅಕ್ಕಲ್ನ ಗುರುಕುಲು ಬೃಹಸ್ಪತಿ ಆಚಾರ ಅಡಿಬೈರಿಗೆ ಒಡೆ ಬೈರಸ್ಪತಿ ಬೈರಸತ್ತ ಮಂತ್ರಿ ಬೃಹಸ್ಪತಿ ಆಚಾರ ಅಡಿಬೈರಿಗೆ ಪೋತು ಪಂಡೊಂಡರಿಗೆ ವಿಷಯ ಇಂಚು ಆತನೇ ಎಂಗಲಿ ಬಾರಿ ಕಷ್ಟ ಅದು ದಾದ ಮಲ್ಪಡುನು ಯೋಚನೆ ಮಲ್ಪಡ್ಚಿ ಇದಕ್ಕೆಲ್ಲ ಸಮಸ್ಯೆ ಪರಿಹಾರ ಎಂಡ ಉಂಡು ಮಾಡದು ಒಂಜಿ ದೇವತೆಯನ್ನು ಸೃಷ್ಟಿ ಮಾಡ್ತೇರಿಗೆ ಆ ದೇವತೆಗೆ ಪುದರ್ ಕೊರಿಯರಿ ಮಂತ್ರ ದೇವತೆ ಪಂಡರಿಗೆ ಪೋ ರಕ್ಕಸರಿ ಕೆರೆದು ಬಲ ಪೋಡು ಮಾತೆಲ್ಲ ಧ್ವಂಸ ಮಲ್ತದೆ ಪೀರ ಬತ್ತದ ಕೈ ಮುಗಿದು ಅಂತರಿಗೆ ನನಂಕ ದಾದ ಅಪ್ಪಣೆ ಮೂಲಿಕ್ಕೆ ನಾನು ದಾಲ ಬೇಲಜಿ ಪೋಲ ಭೂಲೋಕಗು ಅಟ್ಲ ತುಳುನಾಡಿಗೆ ಬೋಲ ಏರನಿನ ನಾವು ನಂಬುಬೇರ ಅಕ್ಕೆಲ್ಲ ಕಷ್ಟದ ಈ ಉತ್ತರ ಕೊರ್ಪುಣಾಲಾದವಳು ಇಪ್ಪುಳ ಬಂಡದು ಆ ಮಂತ್ರ ದೇವತೆಯನ್ನು ಭೂಲೋಕ ಗಣಪುಡಿಯರಿಗೆ ಐದು ಬಕ್ಕ ತುಲ ಮೂಲು ಈ ಮಾಟ ಛಿದ್ರ ಪುರಾರ ಶುರುವಾಯಿನ ಐದು ಬಕ್ಕ ಅವು ಮಾತ್ರನ ಪರ್ಪುಣ ತುಂಬಿತ್ತಾರೆ ಏರ ಹೊರಂದಿತ್ತಾರ ಏರ್ ನಮ್ಮ ಎರಡು ಜನ ಬಿಡ್ದು ಏರ್ಲ ಬರೋದು ನಮ್ಮ ಇಂಚಿ ಪದಕಲತ್ತ ನಮ್ಮ ಇಂಚಿ ಒಂದು ಅಪಗತ ಅಪಗತ ಕತ್ತೆ ಕೇಳಿ ಪರ್ಪುಣಾಳ ಬತ್ತ ನಮ್ಮ ಇತ್ತದಕ್ಕಲ್ಲ ಇರ್ತದೆ ಅಂದ ಅವಳ ದೇವೇಂದ್ರನೇ ಒಂಜಿ ಸರ್ತಿ ಕೈಲಾಸಕ್ಕೆ ಪೂಜೆಗೆ ಹೋಗಣ ಬರ್ತಗು ತಾದಿರಿಯರ ಕಲಿ ಮಾರೊಂದಿತ್ತಿರಿಗೆ ನಿಮಗೆ ಪೂಜೆ ಹೋಗಣೆ ಮೂಂಕು ಬಿಟ್ಟ ಬರಿ ಬರ್ದು ಪೂಜೆ ಮಲ್ಪೊಳಾಯನ ಈಶ್ವರ ದೇವರ ಮಂಡೆಗೆ ಒಂದೇ ಭೇಟಿ ಮಾಡಿ ಅಯ್ಯೋ ದೇವರ ಈಶ್ವರ ದೇವರೇ ಬಿಸಿಲು ಬರ್ತಾರೆ ಆರು ತನ್ನ ಮೂಜಿನ ಕಣ್ಣನ್ನು ಬುಳೆಯಿರಿ ಕಣ್ಣು ಮೂಜಿನ ಕಣ್ಣು ಮಾಡವು ತೂವೆ ಪ್ರಪಂಚನೇ ಪ್ರಳಯ ಪರಿಸ್ಥಿತಿ ಬಂದ ಮಾತ್ರ ಕೈ ಮುಖ್ಯಾರ ದೇವರ ಈ ಕಡೆ ಕಾಪುಲೆಂದು ಆ ಪೊರ್ತುಗಾರಿ ಸಮಾಧಾನದ ತಂದು ಆ ಬುಲಾಯಿನ ಕಣ್ಣದ ತೂನು ಕಡಲ ಬರಿಕ ಬಾಡಿಯರಿಗೆ ಐಟೋರಿ ಬಾಲೆ ಹುಟ್ಟಿ ಆಯನ ಬುದರಿ ಜಲಂಧರಿ ಅಂದೆ ತುಳಸಿನ ಮದಿ ಮೇಲೆ ಒಬ್ಬ ಕಬತ ಕಥೆ ಇಟ್ಟು ಬಾರಿ ಉಂಡು ಅಪಗ ಪರ್ಪುಣ ಕಲ್ಪನೆ ಏರಿ ದೇವೇಂದ್ರಿ ಈತ ನಮ್ಮ ಪರ್ಪ ಬಡ್ಕ ನಮ್ಮ ಭರತನಾಡ ಈತನೇಟ ಏರ್ನಾಂಡಲೊಂಜಿ ಮಂಡೆಗೆ ಹಾಕಿದನು ಉಂಡ ನಂಗೆ ಮಂಡೆ ದೆರಿಪರ್ನೆ ಆಪುಜಿ ಆಪುನೆ ಎತ್ಬೋದು ಅಮ್ಮ ಅಂದಾಜು ಅಲ್ಪನಾಗ ಆಯ ನಾಲ್ ಬಿಡ್ತು ಹೋದ ಇಲ್ಲ ಅಲ್ಲಿ ಜೊತೆ ಈತ ಒಟ್ಟು ಬಾಕಿ ತಕ್ಕಲ ವಿಷಯ ಇತ್ತು ನಮ್ಮ ಸಂಗತಿಗೆ ಬರ್ಕ ಇಂಚನೆ ನಷ್ಟ ಕಷ್ಟ ಆ ಬಲ್ಲನು ಕೊಡೋರ ನಮ್ಮ ನಾಡೋಡ ಅಪ್ಪನ ಆಣಿದ ಬಲ್ಲದೆ ದಾಲ ಬಡ್ತಿ ಎನ್ನ ಗುರ್ತೋಡು ಒಂಜಿ ಬಾರಿ ಪ್ರಚಾರದ ಜನ ಉಂಟು ಪ್ರಚಾರ ಮಂತ್ರವಾದಿ ಹಾ ಚೆನ್ನೈ ಪೂಜಾರಿ ದೂರ ಊರತ್ತಿಯೇ ಉದಯ ಯಾರನ್ನ ಅಂಚೆನೆ ಚೆನ್ನೈ ಪೂಜಾರಿ ಚೆನ್ನೈ ಪೂಜಾರಿ ಚೆನ್ನೈ ಪೂಜಾರಿ ಇಂದಿಪ್ಪದು ಚಿನ್ನಯ ಪೂಜಾರಿ ಅದು ಜಿನ ಚೆನ್ನಪ್ಪ ಪೂಜಾರಿ ಜಿನ ಚೆನ್ನಯ ಪೂಜಾರಿ ನಿಪ್ಪು ಅಂದಾರು ಮುರ್ತೆ ಮುರಂತೆ ದುಂಬು ಪೂಜಾರಿ ಅತ್ತೆ ಪೂಜಾರಿ ಎಲ್ಲ ಮುರ್ತ ಮೂರೋಡೆ ದುಂಬು ಮುರ್ತೆ ಮೂರು ಅಂತಾರ ಇತ್ತೆ ಕುಲ್ಲುನಲ್ಲೇ ಮೂರು ತಾನೇ ಯಾರು ತಾರಿ ತಾರಿ ಬುರ್ದು ಸೊಂಟ ಬೋಲಿ ಅತ್ತಪ್ಪ ಕೇರಳಕ್ಕೆ ಪೂರ ಸಿದ್ದಿಗೆ ಪೂರ ಬೋದು ಕಲ್ತೀನಿ ಸಿದ್ದಿಕ ಮಮ್ಮದೇನ ಸಿಂಧು ಕಲ್ತದು ಸಿದ್ಧಿ ಸಿದ್ಧಿಪುರ ಸಿದ್ದಿಕ್ಕಿಗೆ ಸಿದ್ಧಿ ಮಲ್ತೊಂಡು ಹಾಂ ಸಿದ್ಧಿ ಮಲ್ತೊಂಡು ಇತ್ತ ದಾನೆ ಅದನ್ನು ಗೊತ್ತುಂಡಿ ಕುಲ್ಲು ನಲ್ಪನೆ ಒಂಜಿ ಕಾವಾಡಿಗೆದ ಕಾಯಿನಿ ಇಂಚ ಮಲ್ಪ ಕುಜಿಲಿ ಸೀದಾ ತಾರೆ ತಗೋಬೇಕು ಹಾಂ ಕುಜಿಲಿ ಅಲ್ಪಡ್ದ ಕಲಿದಿಂಜಂಡ ಈ ಕಾಯಿನ ಇಂಚ ಮಲ್ತೇರಿ ಆಪೆದ ತಾರೆಗೆ ಹೋಗ್ಬೇಕು ಕಾಯಿನ ಪಿರ ಹೋಯ್ತೇರಿ ಸೀದಾ ಕುಜಿಲಿ ಮೇರ್ನ ಕೈ ತಡೆಗೆ ಬರ್ತು. ಅಲ್ಪಡ್ದು ಬುಕ್ಕ ಕಲ್ಲಿ ಕೊರ್ಪುಂಡು ಮಾತೆರಿಗಳ ಇಂಚಿನ ಅಂದೇ ಕನ್ನಡ ತೂತನೆ ನಂಬರ ಆ ಒಂದು ಆಂಡಲ ಸತ್ಯ ಭಯಂಕರ ಇಂದು ಭಯಂಕರ ಅದ್ಭುತ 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 ಕಾಲು ಒಂಜಿ ಕವಡೆ ಕಾಯಿಡು ತಾರಿದ ಕಲಿನ ದೆಪ್ಪುಡ ಬಂಡ ಒಂದು ಇಸ್ಮಾಯದ ಮಿತಿ ಇಸ್ಮಾಯ ಭಯಂಕರ ಆರು ಎತ್ತು ಕಲ್ ಇತ್ತ ಅರ್ನಾಡಿಗೆ ಈರೇನ್ ಮಿನಿಲೆ ತೊಂಪೋಂಡ ಈರ್ನ ಮಾಟ ಮಿನಿ ಮಲ್ತಿತ್ತೆರ ಪೂರ ಕಳೆಯಾರ ಹತ್ತ ದಾಲ ದೆತ್ತೊಂಜಿರ ದುಡ್ಡು ದುಡ್ಡುದ ರಕ್ಕಸೆ ಜನ ನಮಡ ಮುಕ್ಕಾಲಿಜ್ಜತ ಮೂಲು ಐಕೆ ಒಂಜಿ ಉಪಾಯ ಮಲ್ಪುಗ ಈ ರೀತಿ ಇಂಚ ಉಳ್ಳರತಿ ಉಂದುಲೈತೆ I ಕಟದನೆ ಏತು ಹೊರ್ತು ಬರ್ಪೇರಂದು ಕಾತುಕೊಳ್ತಿ ಅಂದು ನಮಣ ನಮಡಂದಾಲಜ್ಜೆ ಈರ್ ಬಣ್ಣ ಗಂಚ ಬರೋಡು ಮಲ್ಲ ಜನತಲೆ ಕಣ್ ಅವು ಆ ರೀತಿ ಬಣ್ಣಲ ಬರುವ ಯಾ ಪನ್ಪೆ ಬುಕ್ಕ ಒಂಜಿ ಗೋನಿಡು ಒಂತೆ ಇರೆ ಬಜಾವು ಮಾತ ಒಟ್ಟು ಮಲ್ತಿಯಾನ ಅಟ್ಟಿ ಮಲ್ತು ಪಾತೊಂದೆ ಹೌದಾ ದುಡ್ಡು ದುಡ್ಡು ಹಣದ ಕಟ್ಟು ದುಡ್ಡು ಒಂದು ಬುಕ್ಕ ಅಂತೆ ಕುಪ್ಪಿದ ಮುಚ್ಚಾಲ್ ಹೌದೇ ಹೌದೇ ಅವು ಚಿಲ್ಲರೆ ಅಲ್ಗ ಒಂದು ನಿಮಿಷ ಪೋಪಿ ನಾಡಿ ಆಯಲ್ಲ ಬಿಚ್ಚದು ತೀಯಂಡ ಬಿಚ್ಚಾರೆ ಬಿಡ್ರೆ ಇಲ್ಲಿ ನಮ್ಮ ಬಿಚ್ಚಂಡ ಆಂಡ ನಮ್ಮನ ಆಂಡಾಡಿ ನಮ್ಮನ್ ಅಲ್ಪನೆ ಅಲ್ಪನೆ ನಮ್ಮನ್ ಲಗಾಡಿ ತಿಪ್ಪಿ ಇಂಚ ಮಲ್ಪುಣ್ಣ ಅಪ್ಪಗ ಯಾನಪ್ಪ ಗತ್ತಡತ್ತ ಬರೋಣ ಮಲ್ಲ ಜನ ತಲೆ ಕಮಲ್ ಸುರುಟ ನಿಕ್ಕು ಗುರ್ತೊಂಡ ಫಾದರ್ ಬೌಣ ಒಕ್ಕ ಎಲ್ಲ ಬರ ಪೊಯ್ ಗಟ್ಟ ಜೀವಿತದ ಬೆಟ್ಟದ ಮಹಿಮೆಯೇ ಇಟ್ಟಿದಿರಗ ಭೂಮಿಗೆ ಪಟ್ಟು ಬೈಲವ ಚೆನ್ನಯ್ಯೇ ಇಷ್ಟದೇವನು ಎನ್ನುವುದು ಸ್ವಾಮಿ ದೇವರನ ಅನುಗ್ರಹ ಇತ್ತು ನಿನ್ನ ಇಂಥ ಮಾತಾಪುಡು ಒಂಜಿ ಬರ್ತುಡು ಈ ಬೈಲ್ದ ಉರುಡು ಮುತ್ತದ ಚೆನ್ನೈ ಪೂಜಾರಾದ ಯಾನು ಇಲ್ಲಿ ಬಾರಿ ಮಲವಲ್ಲಿ ಬಲಿಮೆದೆ ಅದು ಪುಯ್ ಇತ್ತ ಬಲಿಮೆದೆ ಚೆನ್ನಯ್ಯ ಬೈದ್ದೇರು ಏತು ಜನ ಬರ್ಬೇರು ಗೊತ್ತನ ಇಡೀ ಬಲಿಮೆಡ್ಕೆಂದರೆ ಏರ ಪಾರು ಬರೊಂದುಲ್ಲೇರು ಏರು ತುಕ್ಕ ಆ ಇಲ್ಲ ಕುಲಿ ತುಚ್ಚುನ ಉಂಡಾ ಅವು ಕಟ್ಟಬಾರ್ದು ಚೆನ್ನೈ ಪೂಜಾರ್ಲಡ ಇಲ್ಲೊಂದ್ವೇನಾ ಉಂದೆ ಅಮ್ಮ ಉಲ್ಲೇರಾರೆ ಉಲ್ಲೇರಿ ಒಂಚೂರು ಲೆಪ್ಪಲೆ ನಿಕ್ಕ ಪಾತೆರತ್ತಂಡ ಈ ಲೆಪ್ಪು ಓ ಚೆನ್ನೈ ಅಣ್ಣ ಓ ಚೆನ್ನೈ ಪೂಜಾರಿನ ಇಲ್ಲೊಂದ್ವೇನಾ ಉಂದುವೆ ಉಲ್ಲೇರಾರೆ ಉಲ್ಲೇರಿ ಒಂಚೂರು ಲೆಪ್ಪಲೆ ಈ ಲೆಪ್ಪು ಓ ಚೆನ್ನೈ ಅಣ್ಣ ಓ ಚೆನ್ನೈ ಪೂಜಾರ್ಲನ ಇಲ್ಲೊಂದ್ವೇನಾ ಉಂದು ಅಮ್ಮ ಲೆಪ್ಪಲೆ ಚೂರು ನಿಕ್ಕ ಬೇಲಡ್ನತ್ತ ಪಾತೆರಂಡತ್ತ ಲೆಪ್ಪು ಓ ಚೆನ್ನೈ ಅಣ್ಣ ಓ ಪುಗುಳಾರುಂಡು ಅಡಿಗೆ ಎಂಜಿನ ಓ ಓ ಅಂದು ದಾಗಿಯ ಬೊಕ್ಕ ಚೆನ್ನಣ್ಣ ಲೆಪ್ಪನಾಗ ಇರ್ನದಾದ ಮೂಲು ನಿಕ್ಕ ಬಿಸಿರು ಬರ್ಪಿಂದಾನೆ ಪಾಪಾರಂದ ಜೋಲ ಈ ಬತ್ತಿ ಏರ್ಲಿಲ್ಲ ಚೆನ್ನಣ್ಣ ಚೆನ್ನಣ್ಣನೆ ಚೆನ್ನ ಪೂಜಾರ್ ಉಳ್ಳಿರ ಚೆನ್ನ ಪೂಜಾರ್ ದಾನವ ನೋಡು ಈರೇನ ಯಾನತ್ತಯ್ಯ ಓ ದೇವೇರೆ ಯಾನು ಅಪ್ಪಗ ಬೈದಿನಿ ಅಂತ ಸುಮಾರು ವರ್ಷ ಅಂಡ್ ಅಪ್ಪಗ ಇವ್ರು ಕೊಡೆತ್ತ ಕಡ್ಡಿದ ಲೆಕ್ಕ ಇತ್ತಾರೆ ಇತ್ತೆ ಈ ಧರ್ಮಗು ತಿಂದದ ಈ ನಾಮನೆ ಪುರ ಆತನಿ ಧರ್ಮದಂತೆ ಒಂಜಿ ಬರ್ತುಡು ಅಂದು ತಾವು ಮುರ್ತದ ಬೇಲೆ ಮಲ್ತಂಜದ ಬರ್ತುಡು ಕಾಯ ಒಣಸಿದ ಅಂತ ಬಾರಿ ಬಂಗಡುತ್ತೆ ಇತ್ತೆ ಅಂಚತ್ತ ಕೇರಳ ಬಂದು ಮಂತ್ರವಾದವನ್ನು ಕಲ್ತದೆ ಅದಿತ್ತೆ ಬಲಿ ಮೇಲೆ ಅಲ್ಲ ತುಯ್ಯಾನ ಅಂದ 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 ಯಾನೊಂಜಿ ಬಾರಿ ಮೇಲೆ ಅಗತ್ಯ ಹೊಡ್ ಬರ್ತೀನಿ ಇತ್ತೇನೆ ಬೋಡ ನಿಕ್ಕೆ ಎಲ್ಲ ಮೇಲೆ ಕೊರ್ನಾವಂದ ಮನವತ್ತ ದುಡ್ಡುದಾರೆ ಇಪ್ಪುಣ ಎನ್ನೊಟ್ಟುಗಿತ್ತೆ ಅಂದ ಏರು ಎಂಕೊಂಜಿ ಅಣ್ಣ ಇಲ್ಲೇರಿ ಆರು ಸೋತಿದ್ದೀರು ಒಂಚೂರು ಅಂದ ಮಾರೆ ಇತ್ತ ನಿನ್ನ ಗೂಗಲ್ ನೋಡು ಈ ಆನರೆಡೆ ಬತ್ತ ಅಂದ ನೇಡ ಕೇಟಿದ್ದೇನೆ ಇಲ್ಲಾರು ಮಾತ ಎಂಚ ಉಳ್ಳೇರಿಂದು ಇಪ್ಪ ಈ ಎಂಚಿನ ಬಂಡ ಎಂಕುಳು ಅಪ್ಪನ ಮಗಲೇ ಇರುವೇರಪ್ಪುನಿ ಬೇತೆ ಏರ್ಲಜ್ಜಿಂದು ಇತ್ತ ಬತ್ತ ಅಂತ ಅಣ್ಣೆ ಉಳ್ಳೇರಿಂದು ಅಣ್ಣೆ ಬಂಡೆ ಅಮ್ಮೆ ಬೇತೆ ಬೇತೆ ಅವನ ಅಪ್ಪೆ ಅಮ್ಮೆ ಅಪ್ಪೆ ಬೇತೆ ಬೇತೆ ರಡ್ಡ ಆಪೆ ರಡ್ಡ ಆಮೆ ಅಯ್ಯೋ ದೇವರೇ ಈ ಎಂಚಿನ ಪನ್ ಗೊತ್ತು ಸೋತುದೇರಿ ನಷ್ಟ ಅಂಚ ಆರೆನ್ ಲೆತೊಂಬ ಇದೆ ಒಂಚೂರು ಆರೆನ್ ತೂತು ಪನುಲೆ ಮೂಲೆ ಉಳ್ಳೆ ಓ ಅಣ್ಣ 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 ಬರಿಗುಂತಿ ಅಡಿಗೆ ಬರುತ್ತೆ ಅಡಿಗೆ ಬರುತ್ತೆ ಸೈಪರ ಬರಿ ನೆಲೆ ನೆಲೆ ಮುಟ್ರಬಾರಲ್ಲಿ ಅಂತಾರ ಅಂತ ಅವು ಕುಳ್ಳುನ ಕ್ರಮನೇ ಅಂತೆ ನಂಜಿ ಕಡೆ ಕುರ್ಚಿನ ಕುಳ್ಳುದು ನಾಲ್ಕು ಆರ್ಲ ತುಂಡಾತು ಆಟ ಹಿಡಿದೆ ನನ ಇಂಚಿನ ಕಲ್ಯ ತಂದು ಬರಸ್ತಿ ಯಾನ ಬಲ್ಮೆ ಬಂದ್ಪಿನ ಮನೆ ಅವು ಗೊತ್ತುಂದ ಐಕ್ ದೊಂಕುನಗೆನ್ನ ತಿಗಲೆಗೆ ದೊಂಕಿಲ್ಲ ಕಾಣಿ ಅತ್ತಾರು ಹೆಚ್ಚಾದ ತಿಗಲೆಗೆ ದೊಂಕುನು ಮೂಲೆ ಇದ್ದಾಡೆ ದೊಂಕಿ ಅತ್ತು ಯಾನ ಬಣ್ಣಗೆ ನೀನು ತಗೋತುಂದ ಏರಾ ಜಾಗಲ ಪುನರ್ ವೈದ್ಯ ನಿಂದ ಮಲ್ಲಕ್ಳು ದುಡ್ಡುಗೆ ಪೋಟಿ 13 ಕೋಟಿ ವರಿಯಾಗಿತ್ತ ಕೊರ್ದು ಬರ್ತಿ ಅವೇ ನಾಲ್ ದಿನ ನೋಡಿದಿಕ್ಕ ಅಂಚೆನೆ ಎಂದು ಕುಲ್ಲಾರ್ ಲಾಪುಜಿ ಉಂತಾರ್ ಲಾಪುಜಿ ಅಂದ ಕುಲ್ಲುನಲ ಆತೊಂಜಿ ಪೊರ್ಲತ್ತಿತ್ತೇವ್ ತನ್ನಾತೆಗೆ ಬಾತೆ ಒಂದುಲ್ಲ ಅವು ನಾಲ್ ದಿನ ನೋಡಿದ ಎಂಚಿನ ಅಂದಿಚ್ಚಿ ಒಂದು ಸರಿ ಉಂಟು ಅವು ಸರಿ ಉಂಟು ದುಡ್ಡು ದುಡ್ಡು ಒಂಚೂರು ಮೇರೆ ತೂಲೆ ತೂಲೆ ಮುಖ್ಯಾಂಶ ಮುಖ್ಯಾಂಶ ಮುಖ್ಯ ಮುಖ್ಯದ ಮಾತ್ರ ಪನೋಡು ಉಂದು ಆವಣ್ಣ ಎಂಚಿನ ಸಂಗತಿ ಇತ್ತ ಮೇರೆ ತೂದು ಎಂಚಂಡು ಬಾರಿ ಬಂಗ ಉಂಟು ನೆಂಚಿನ ಗೊತ್ತುಂಡ ಬೇತ ದಾಲತ್ತು ಮೇರೆಗೆ ದೈವದ ನೆತ ದಾಲ ಉಪದ್ರನೇ ಇಜ್ಜಿ ಮೇರೆಗೆ ಕೃತಿಮ ದೋಷ ಮಾಟ ಮಲ್ದೇರಿ ಮಾಟ ಆತನಿಗೆ ಸಹ ಮಾಟ ಆತನಿಗೆ ಮಾಟ ಮಲ್ದೇರಿಗೆ ಇರೇಗೆ ವಿಷಯದಾದ ಬೊಕ್ಕ ಒಂಜಿ ಈ ಜನಕ ಪಕ್ಕದ ಮಾಟ ಮೆನ್ನೆ ತಾಗಂದು ಬೊಕ್ಕ ತಾಗಿನ ಮಾಟ ತಾಗರ ಕಾರಣ ಉಂಟು ಮೇಲ್ ನಮ್ಮ ಬೆರಿಯವರಿ ಸಾಲಿ ಉಲ್ಲಿ ಓ ಜುಟ್ಟು ಕೇಪುಲ್ದ ಕಂಡೆಗುಳ್ಳವೇನು ದಾಯಗಂದ ಅವಡತ್ತ ಬೊಕ್ಕ ಯಾರನ್ನ ಬೆರಿಯ ಸನಿ ಪುಣಿ ಹೆಂಗ್ ಬೇರೆ ತೋಜ ಯಾನ ನಿನ್ನನ್ನು ಶನಿ ವನ್ಯತ್ತು ಆರ್ನ ಗ್ರಹಚಾರ ದೋಷ ಶನಿ ಪ್ರವೇಶ ಅಂಚಾದ ಮಾಟ ಕಲೆ ಕಲೆ ಉಂಡ ಮಾತ ಕಲೆ ಉಂಡ ಅವು ಇತ್ತೆ ಗಿತ್ತೆ ಮಾತ ಆಪುಜಿ ದಾಗುತ್ತಂಡ ಐಕ ದಿನ ತೂವಡು ಕೆಲವು ವಸ್ತುలు ಮಾತ ಬೋರ್ಡ್ ಅವು ಎಂಚಿನ ಮಾತ ಬೋರ್ಡು ಒಂದು ಒಟ್ಟು ಏತ ಇಂಬ್ಯಾಗಲ ಕರ ಏತದ ಒಟ್ಟು ಕೇಳು ಪಂಡ ಆತ ದುಡ್ಡುಂಡು ಆರ್ಗ ಅಂದ್ ಈರೇಗ್ ಈರೆಂಡೆ ತೊಣ್ಣ ದುಡ್ಡುಂಡು ಒಂದು ಆ ಜನ ಬಂಡಿನತ್ತು ಒಂದು ಮಾಟದ ಪ್ರಭು ಪಂಪಾಯಿ ಜನ ಇತ್ತೆ ಪದಿಮೂಜರ ಕೋಟಿ ಕೊರ್ದು ಬತ್ತಿನ ಅಂದು ಪದಿಮೂಜರ ಕೋಟಿ ಬಲ್ಲಂ ಕೊಡು ಒಂದು ಆಡ ಅಂಡ ಎಲ್ಲ ಅಂಗಾರದಾನಿ ಒಂದು ಮಾಟ ಕಲ್ಲರಗ ದಿನ ಅಂಗಾರ ಏತುರ್ತು ಒಂಜಿ ರಾತ್ರಿ ಕರಿಯೋಡು ಕತ್ತಲೆ ಅಂದು ಕತ್ತಲೆ ಕತ್ತು ನಡೀರ ಕರೀದು ಬಲ್ಪ ಪುಲ್ಲೆ ಪುಲ್ಲೆ ಆಪಿನ ಅಂಚಿನ ಪಡ್ತುಡು ಮೋನೆ ಮೋನೆ ತೋಜರ ಬಲ್ಲಿ ಗೊತ್ತಾಯ್ತ ವಸ್ತುలు ಮಾತ್ರ ಏನೊಂದು ಪಟ್ಟಿ ಮಲ್ತು ಕೊರ್ಪೆ ಗೊತ್ತಾಯ್ತ ಬೊಕ್ಕೊಂಜಿ ತಾಮ್ರದ ಚೊಂಬು ಕೊರ್ಪೆ ಐಟೊಂಜಿ ಲಿಂಬೆ ಬಳಿ ಮಾಡುವೆ ನಮ್ಮ ಸಕ್ಕರೆ ಮಾತ್ರ ಬತ್ತಾಗತ್ತ ನಾನು ಅತ್ತಿಯ ಅವ ನಿಮ್ಮ ಮೂಲಿಗೆ ಗೊತ್ತಾಯ್ತಾ ಉನ್ನೇನು ಮಾತ ಪತ್ತೊಂದು ನಿಕ್ಕಳು ಎಲ್ಲ ನೀವು ಬತ್ತಾರೆ ನಾಡ ನಿಕ್ಕಳಿಗೆ ದಾಲ್ ಆ ಒಂದು ಲೆಕ್ಕ ಬೇತೆ ಬೇತೆ ದಾಲ ಕೊಡುದು ಬೇತೆ ದಾಲ ಕೊಡ್ತೀವಿ ಪೂರ ಯಾವ ಪಟ್ಟಿ ಮೇಲೆ ಕೊಡ್ತೀನಿ ಓವು ಮಾತ ಸಾಹಿತ್ಯಲು ಉಂಡ ಇಂಚಿ ಬೇರೆ ಓವು ಮಾತ ಸಾಹಿತ್ಯಲು ಬೇಡ ಐನ ಪಟ್ಟಿ ಕೊರಡು ಲೆಕ್ಕ ಕಡೆಯಕ್ಕೆ ಕಡೆಯಕ್ಕೆ ಲೆಕ್ಕ ಎಲ್ಲ ಚಿತ್ರ ಹೋಗ್ತಾನ ಮಾತ್ರ ಕುಟುಂಬದ ಲೆಕ್ಕ ಹೋಗ್ಬೇಕು ಜನ ಭಾರಿ ಜನ ಬರ್ಪುಂಡು ಒಂದು ಉಲ್ಲ ಬಲ್ಲ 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 ಬರಲಿ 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 ಬಾಗಿಲು ತೆತ್ತಿತ್ತು ಬರಲಿ ಬರಲಿ ಒಂದು ಕೂಸೆನ ಈ ಬೇಜಾರು ಕೊಡ್ತಿ ನಮ್ಮ ಒಟ್ಟಿಗೂ ನಿಂತಿನ ಕೊಡ್ತುಡು ನಮ್ಮ ಇರುವೆಲ್ಲ ಮೋನತ್ತುದು ಅಮ್ಮ ಮಗಲಕ್ಕ ತೋಜಿನ ದನ್ನ ಇದೆಲ್ಲ ಬೇಜಾರು ಏನ್ ಬೇಜಾರಲ್ಲ ಮಲ್ಪ ಜನ ನೀರು ದಿಂಜ ಕುಸಿಲ ಒಂದು ಅಮ್ಮೆ ಮಗೆ ಹತ್ತು ಪಂಡ ಆಯಲ ಒಂಜಿ ಬೇಲೆಗೆ ಬತ್ತಿನ ಅಂಚಾದ ಪುನಗ ಇನ್ನು ಬೇಲೆ ಈ ತಾನೆ ಬತ್ತೀನಿ ನಾನು ಬೂಟು ಬರ್ತೀನಿ ಎಲ್ಲ ನಂಗರೆ ಅವಳು ನೇಮ ಕೋಲು ಎಲ್ಲಂಜಿ ಎಲ್ಲಂಜಿ ಅಂಗಾರೆ ಅಂಗಾರೆ ಅಯ್ಯೋ ಕೂಸ ಇತ್ತೆ ಎಲ್ಲಂಜಿ ಅಂಗಾರೆ ಒಂಜಿ ದಿನ ಏನಾಕ್ಲೆ ಈರ್ ಬತ್ತಿದೆ ತೀರೋಡಿಗೆ ಈರ್ ಬತ್ತಿದೆ ತೀರೋಡಿಗೆ ಈರ್ ಬತ್ತಿದೆ ತೀರೋಡಿಗೆ ಈರ್ ಬತ್ತದೆ ಈರ್ ಮೂಲ ತೀರ್ಲೆ ಅವಳ ಕುಟುಂಬದಾಗಲಿಗೆ ಮೂಲತ ಅಂಚೆ ಅತ್ತ ಮಾರಾಯ ಯಾನೇ ಬತ್ತದೆ ಆಡ ಒಂಜಿ ಕೂಸ ಇತ್ತೆ ಅಂಗಾರದ ನಕ್ಲೆ ಕೊಡ್ದಾತಂಡ ಎಲ್ಲ ಅಂಗಾರದ ನೇಮ ಆಪುಜಿ ಒಂದು ಬೊಕ್ಕೊಂಜಿ ಅಂಗಾರಕ್ಕೆ ಆಪುಜಿ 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 ಅವು ಆರು ದಿನದಿದ್ದ ಆತ ನೀರು ಬರೋಡಿಗೆ ಆಪುಜಿ ಅಂದೆ ಪೂಜೆ ಅಂಚೆ ಆಪುಜಿ ಅಂಚೆ ಅಂಗಾರೆ ಅಂಗಾರೆ ಆಪುಜಿ ಅಂಗಾರೆ ಆಪುಜಿ ಮಲ್ಲೆ ನಿಕ್ಕಳು ಪಾತಿರ್ಲೆ ಯಾನ್ ದಾಲ ಆವಂದಿಲ್ಲ ಕೊನೆ ಬಸ್ ಅವ ನಿಕ್ಕಳು ಪಾತಿರ್ ನಮಸ್ಕಾರ ನಮಸ್ಕಾರ ಏನಿಲ್ಲಲೆ ನೇಮ ಏಪ ಎಲ್ಲ ನಂಗರೆ ಜಾಗೆದ ಅಂದನ್ ನಿಕಲ್ನ ದೈವ ಕುಟುಂಬದನ ಜಾಗೆ ಕುಟುಂಬದ ಕುಟುಂಬ ಕುಟುಂಬದನ ನಮ್ಮ ಪಣ್ಲೆಕ್ಕಕ್ಕೆ ನೋಡಿ ಅಂದನ್ ಒಂದು ಅಂಗಾರೆ ಅಪ್ಪಾಜಿ ಬುಧಾರ ನಲಿಪುಗ ಅಂತ ಬನ್ನಿ ಇಂಚಿನೆ ಕಣಿ ಕಟ್ಟುನಗ್ಲೆ ಬಂದ ಕಟ್ಟುನಗ್ಲೆ ಬೊಟ್ಟು ನಕ್ಲೆ ಬೊಟ್ಟು ನಕ್ಲೆ ನಲ್ಪು ನಕ್ಲೆ ಉರಿಪು ನಕ್ಲೆ ಉರಿಪು ನಕ್ಲೆ ದಕ್ಕು ನಕ್ಲೆ ಪೂರ ದಕ್ಕು ನಕ್ಲು ದಕ್ಕಾಡು ಬೊಟ್ಟು ನಕ್ಲು ಬೊಟ್ಟಾಡು ಉರಿಪು ನಕ್ಲು ಉರಿಪಾಡು ಈರ್ ನಲಿಪುಲೆ ಅಂಗಾರೆ ಅಂಗಾರೆ ಆಪುಜಿ ಅಂಗಾರೆ ಆಪುಜಿ ಅಂಗಾರೆ ಆಪುಜಿ ಅಂಗಾರೆ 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 ಕೇನಡು ಗುಣನಿದೆ ಈರನ ತಾನಗು ಸೊಲ್ಮೆನಿದೆ ಈರನ ತಾನಗು ಸೊಲ್ಮೆನಿಗಿಯದೆ ಸೂನಗನೆ ಗೊತ್ತಾಪುಂಡು ಅಂಗಾರ ದಿನಕ್ಕೆ ಬೋಡಾದು ಅಕುಲು ಲಡೈ ಮತ್ತೊಂದು ಅಂಗಾರ ದಿನ ತಾನೇ ಅರಮನೆಟ್ಟು ನೇಮ ಉಂಡು ಅಂಚ ಅಂಗಾರ ದಿನ ದಿನನೇ ಈ ರೇಂಕ್ಲೆ ಬುಡ್ದು ಕೊರಡಯ್ಯ ಪಂಚವರ್ಣದ ಎಂಚಿ ಪಾತಿರದ ಕೊಂಡಾಟ ಎಂಚಿ ಪಾತಿರದ ಕೊಂಡಾಟ ಅಂಚಿ ಇಂಚಿಗೆ ತಾಯೇ ಬರಡು ನಿನಂಚಿಗೆ ಅಂಚಿ ಇಂಚಿಗೆ ತಾಯೇ ಬರಡು ನಿನ್ನಂಚಿಗೆ ನೋಟ. ಕೊಂಡಾಟದ ಪಾತ್ರ ಪಂಚವರ್ಣದ ಗಿಳಿ ಅಂಚಿ ಇಂಚಿ ತೂಂದುಲ್ಲ ನಿಕ್ಕ ಅನುಮಾನ ಉಂಡು ಯಾನು ಎನ್ನಿನ ಆಪುಡ ಇಚ್ಚಂದೆ ಅನುಮಾನನು ಬಿಡು ನಿಕ್ಕ ಬೋಡಾಯನ ಓವು ಅಂಗಾರತ್ತ ಯಾರು ಬಣ್ಣೆ ಯಾರು ಹೊಣೋಡಾಯ್ನಿ ಪ್ರಸಂಗಿ ನಂಗೆ ವಾಂಗ ಅಪ್ಪುಜಿ ಯಾರು ಬಣ್ಣೆ ಅಂಗಾರ ಆಪುಡು ಕೊರ್ರೆ ಇವ ನೋಡ ಎಲ್ವತ್ತಜ್ಜ ಇರೇ ನಂಬುದು ಸಾಲ ಮಲ್ತಂದ ಗುವೇಲ್ಗೆ ಪಾಪ ಈತ ಪೊರ್ಲದ ಹೊಣ್ಣು ತಗ್ಗದ ಬಗ್ಗಡ ವಿನೇಡು ಕೇಣಂದುಲಾಲೆ ಪೊಡೆ ಅಚ್ಚಿ ಆಯ್ ಮರಳು ಭಾತಾರದಿ ಪೊಡೆ ನಿಕ್ಕ ಅಂಗಾರ ಕೊರ್ತಾಂಡು ಅಂಗಾರ ಕೊರ್ತಾಂಡು ಬಿಡಲೆ ಓಲಲ್ಲಿ ಪೊಟ್ಟು ವೇಲುಂಡು ಬೋದು ಲಾಗಿಲ್ಲ ಅಲ್ಲೇ ಅಂಗಾರ ಅಂಗಾರ ಹೋದು ಲಾಗಿಲ್ಲ ಬೋಡು ಅಂಗಾರೆ ಬಿಡ್ದು ಕುರಿ ಆಣ ಒಂಜಿ ಸಂಗತಿ ಅಂಗಾರ ದಿನ ತಾನಿ ನೇಮ ನಿಕುಲ್ ರಡ್ಡು ಜನ ಬರುಡ ಅಂಗಾರೆ ಅಂಗಾರೆ ಎಂಗುಲ ಅಂಗಾರೆ ಅವ್ವಂಜಿ ಪಾತ್ರ ಅಂಗಾರಿಗೆ ಬರ ಸಾಧನೆ ಕಾರ್ಯಕ್ರಮದ ಒತ್ತಡ ಒಂಜಿ ದಿನ ಅಂಗಾರೆ ಪೂಜೆ ಪೂಜೆ ಕಾರ್ಯಕ್ರಮ ಉಂಟು ಒಂದು ಮನೆ ಅಂಗಾರೆ ಬರ್ಪುಣೆ ಅಂಕುಲು ಕಾರ್ಯಕ್ರಮ ಒಂದು ಮನೆ ಕಾರ್ಯಕ್ರಮ ಒಂಜಿ ಬೆಂದ್ರೊಟ್ಟಿ ಉದ್ಘಾಟನೆ ಒಂಜಿ ಅಲ್ಪ ಮೋರಿ ಬಾಡ್ರಿ ಸಾರ್ವಜನಿಕ ಶೌಚಾಲಯ ಸಾರ್ವಜನಿಕ ಶೌಚಾಲಯ ಪೂರ ಬಣ್ಣ ಆತ ದುನ್ನೋಡ್ಲೆ ತಂಬೋಪೆ ಅಂಜನೆ ಎಂಗ್ಲೆಗ್ ಅಂಗಾರೆ ಬರ್ರ ಅಂಗಾರೆ ಉಣ್ಣರ ನೀರು ಬರ್ರ ಎಂಗ್ಲು ಸೋಮವಾರದಾನಿ ಬಯ್ಯಡೆ ಎತ್ತು ಬಾ ಸಂತೋಷ ಬರ್ರೆ ಈ ಹೊಣ್ಪಣ ಸರಿ ಬರ್ಪೆ ಒತ್ತೊಂಡೆ ಅಂಚ ಬರ್ಪುಜಿ ಎಣ್ಣಕ್ಕರಾಮನೇ ಮಾತ್ರ ಲೆಕ್ಕ ಯಾಣತ್ತು ಯಾನು ಬಣ್ಣಗ ಯಾನು ಬರ್ಪುಣ ತಾದಿ ಉಂಡ ತಾದಿಗೆ ಜಲ್ಲಿ ಬಾಡು ಜಲ್ಲಿ ಜಲ್ಲಿ ಊತ ಊತ ಜಲ್ಲಿ ಅರೆಗಿಂತ ಮೆತ್ತನೆದ ಜಾಕೆಟ್ ನಡತ ಜಲ್ಲಿ ಪಂಡ ಪೂತ ಹಾಸಿಗೆ ಕೆಂಪು ಕೆಂಪು ಹಾಸು ಕೆಂಪು ಐಟೌಡು ಬಕ್ಕ ನಿಖಲ್ನ ಇಲ್ಲಿ ಪ್ರತ್ಯೇಕ ಪ್ರತ್ಯೇಕವಾದ ಕೋಣೆ ಉಂಡಾ ಉಂಡು ಪ್ರತ್ಯೇಕವಾದ ಉಂಡು ಯಾನು ವಿಶ್ರಾಂತಿ ಪಡೆಯರ ಇಪ್ಪುನ ಕೋಣೆ ಅವು ಇಲ್ಲದ ಒಂಜಿ ಭಾಗ ಒಂಜಿ ಬರೀ ಟಿಪ್ಪುಡು ಅದೇ ಅದೇ ಅಲ್ಪ ನರಮಣಿ ಅಂಚಿ ಹೆಚ್ಚ ತಿರ್ಗೊಂದು ಪೆರವಲ್ಲಿ ಅರೆ ಕೋಣೆ ಐಕ್ಯ ದೀತಿ ಪಾತ್ರ ಪುಣ ಬೊಕ್ಕರಿ ಪಾತ್ರ ಕೇಂದ್ರ ಇಂಕ ನಿದ್ರೆ ಬತ್ತಲ್ಲ ನಿದ್ರೆ ಬಲಿಪು ಅಂಚ ಒಂಜಿ ಬರಿಟ್ಟೆ ಬೊಕ್ಕ ಯಾನು ಜೆಪ್ಪುನ ಕೋಣೆಗೆ ರಡ್ಡು ಬಾಕಿಲು ಕಡ್ಡಾಯವಾದ ಬೋಡು ಎದುರುದು ಒಂಜಿ ಪಿರವ್ರದು ಎದುರ್ದ ಪೋದು ಬೊಗ್ಗೆರೆ ಅವು ಪಿರವು ಬಲಿಪೆರೆ ಪಂಡ್ರೆ ಅತ್ತಾರಿಗೆ ಬೊಲ್ಪು ಬಲಿಪುಣ ಹಾಗೆ ತೆರಿಯಲ್ಲಿ ಎದುರ್ದ ಬತ್ತದ ಅನ್ನ ಪ್ರವೇಶ ತಾನು ಉಲೈ ಅನಾಹುತಾನ ಅಂಚಿಡ್ದು ಅಂಚಿಡ್ದು ಬೆರಿವ ತಾನಾಗ ಅಂಚಿಡ್ದು ಪೋಯಿ ಅಂಚ ರಡ್ಡು ಬಾಕಿಲ್ ರಡ್ಡು ಬಾಕಿಲ್ ಬೋಡು ಕುಲ್ಲರಾರಿಗೆ ಮೆತ್ತೆನದ ಏಸಿಗೆ ಅವಡು ಏಸಿ ಉಂಡ ಒಬ್ಬಂಚ ಕುಲ್ಲುನಗ ಮೆತ್ತೆನ ತಿರ್ತು ಮಿತ್ತು ತಿರ್ತು ಮಿತ್ತು ಕುಲ್ಲುನಗ ಅಂಚ ಬೋಡು ಮಿತ್ತು ಪೋಯಿನ ಒಪ್ಪಿನ ಅಡೇಗೆ ಬರೋಡು ಓಡೋಡೋರಲ್ಲಿ ಕಂಡಿಗೆ ಕಂಡಿಪ್ಪೋಡು ಮಧ್ಯಡು ಸರಳಿ ಪೆರಲ್ಲಿ ಕಂಡಿ ಅವು ಕೆಕ್ಕಿಲ್ ಬಾರ ಮಾತ್ರ ಇಂಚ ಯಾನು ಒರೊರು ಐಟ್ ಕಡத்து ಹೋಗ್ಬಿಡಂದ್ರೆ ಉಂಡು ಅಪಾಯದ ಹೊರತು ಅಂಚ ಕಂಡಿ ಸರಳಿ ಪೋಡು ಒಕ್ಕ ಪರ್ಪುಣ ಅವಡು ಬಣ್ಣನೆ ಪರ್ದು ಬರ್ಪೆ ಪರ್ದು ಬರ್ಪಿನಿ ಪತ್ತಿ ಬಿಕ್ಕೊಂತ ಪರ್ರೆ ಬೋಡು ಇಂಚಿನ ಬೋಡು ಪೇರು ಮಲ್ಲ ಕುಪ್ಪಿಡು ದಿಂಜಾದು ದಿಂಜ ಬೆಚ್ಚಲಾರಲ್ಲಿ ದಿಂಜ ಚೌಲ್ಲಾರವಲ್ಲಿ ಸಮಶೀತೋಷ್ಣದ ಅಂಚಿನ ಪರ್ಪುಣ ಬಕ್ಕ ಅದು ವ್ಯವಸ್ಥೆ ಮಲ್ತಾರ ಎಂಕುಲು ತಯಾರುಲ್ಲ ಉಂಡು ನಾನೊಂಜಿ ಬೇಲೆ ಉಂಡು ಎನ್ನ ಉಪಚಾರ ಮಲ್ಪರೆ ಐಕೊಂಜಿ ವಯೋಮಿತಿನಿ ಯಾನ ಎನ್ನತಿ ಒಂಜಿ ಯಾನ ತೀರ್ಮಾನ ಮಲ್ತದೆ ಬಜ್ಜಿ ಪುಡಿ ಜೋಕುಲ್ಲ ಬರ್ರೆ ಅಲ್ಲಿ ಎನ್ನಡೆ ಪ್ರಾಯ ಕರಿನಕ್ಕುಲ್ಲ ಬರ್ರೆ ಅಲ್ಲಿ ಎನ್ನಡೆ ಒಂಜಿ 15 ವರ್ಷದ್ದು 25 27 ವರ್ಷದಕ್ಕೂ ಬರೋಡು ಎನ್ನ ಉಪಚಾರ 10 15 ಜನ ಉಪಚಾರ ಒರ್ತಿಯೇ ಒರ್ತಿಯೇ ಬರುಡು ಏ ಬತ್ತಂಡ ಉತ್ತಮ ಏ ಬತ್ತನೆ ಎನ್ನ ಸಂಗತಿನಿಗೆ ಗೊತ್ತುಂಡು ಹೊಸತ ಬತ್ತಲೆ ಅಕಲೆ ಹಂಡದ ಕೊರಡ ಅಂಚ ಬಣ್ಣೆ ಅಂಗಾರ ಸೋಮವಾರ ಬೈಯಾಗೆ ಸೋಮವಾರ ಬೇಲೆ ಉಂಡು ಅಣ್ಣ ಬೇಲೆ ಉಂಡು ಎಡ್ಡೆ ಬೇಲೆ ಅಂದ ಇನ್ನೇನು ಬೇಲೆ ಗೊತ್ತುಂಡೆ ಕದೋನಿಗೆ ಮರ್ದಿ ಜಡ್ಡರಂಡೆ ಬೇಲೆ ಕದೋನಿಗೆ ಮರ್ದು ಜಡ್ಡಿನ ಫೋನಂಜುಂಡ ಅಂಗಾರೆನೆ ಬುಡ್ದು ಕೊರಿಯರ್ ಅಕ್ಲೆಗೆ ಅತ್ತ ನಿಕ್ಲೆಗೆ ಎಲ್ಲ ಅಂಗಾರೆ ಉಂಟ ದಾಲ ಅವಂದಿಲಕ ಯಾನ ನಂಬಿನ ದೈವದ ಪ್ರಸಾದ ಕೊಡ್ತೆ ಕೊರ್ಲೆ ಭಸ್ಮ ಭಸ್ಮ ಐನೆ ಕೈಟಿದ ತರೋಡ ಕಾರ್ಡ ಓ ಕೈಟ್ ದೆತ್ತೊ ಅವು ಕಾರ್ಡ್ ಮಾಡಿನ ಬೇತೇನಂಡು ಉಂದೆನ್ ಕೈಟ್ ದೆತ್ತಲ್ಲ ಉಂದು ದೇವರ್ನ ಪ್ರಸಾದ ಅಂದು ದೇವರ್ನ ಪ್ರಸಾದ ಉಂದೇನು ಬಣ್ಣದ ಈರು ಜೆಪ್ಪುನಗ ತರೆ ತಡಿಟ್ಟು ದಿವಲ್ಲೆ ಬೊಕ್ಕ ದಿನೋಲ ಮೀದು ಮುಂಡೋಗ ಬಾಡ್ಲೆ ಬೊಕ್ಕ ಶರೀರಗ ದೆತ್ತೊಂಡೆ ಅಡ್ಡೆ ನೀರು ಕಲತ್ತದ ಪರ್ದ ಎಡ್ಡೆ ದಾಲ ಎಲ್ಲ ಅಂಗಾರ ಮುಟ್ಟ ಅಂಗಾರ ಮುಟ್ಟ ಅಂಗಾರ ಮುಟ್ಟ ದಾಲ ಒಂದಕ್ಕೆ ಯಾನು ಕೊರ್ಪ ಧೈರ್ಯ ಮಂತ್ರವಾದ ಉಂಡು ಮಂತ್ರವಾದ ಬಿಚ್ಚಲೆ ಭಸ್ಮ ಯಾನು ನಮ್ಮಿನ ದೈವದ ಪ್ರಸಾದವು ದಾಲ ಬುಜಿ ಯಾನುಳ್ಳೆ ರಕ್ಷಣೆಗೆ ಕಣಕ್ ತುಂಡು ಮಾತುಂಡೈಟ್ ಒಂದು ಭಸ್ಮ ಭಸ್ಮ ಮಜ್ಜಿ ಮಾತುಂಡು ನಿನ್ನ ಜಾಣ ಏತ ಜನ ಇಲ್ಲಿ ಗುಂಡಾಂತರದ ತೆಂಚಿನ ಬೊಣ್ಣೆ ಮಾರದೆ ಇತ್ತೆ ಪಾತ್ರ ಅಗತ್ಯಜ್ಜಿ ಯಾಣಕ್ಕೆನ್ನ ಪ್ರಶ್ನೆ ಒಂಜಿ ಇಂಚಿನ ದಿಕ್ಕೆಲ್ಲ ಬೊಣ್ಣೆ ಮಾರ್ದು ಏತ್ ಇಲ್ಲಿನ ಗುಂಡಾಂತರದೆತ್ತ ಎಂಕ್ ಇರಡ ಬಾತಿರ್ನ ಅಗತ್ಯಜ್ಜಿ ಎನಂಗ ಗುರ್ತ ಮಲ್ತೀನಿ ಆ ಇಲ್ಲ ತಂದು ಬರ್ತೀನಿ ಅನ್ನ ನಂಜುಂಡ ಎನ್ನ ನಾನು ಎನ್ನ ಪರೀಕ್ಷೆ ಮಲ್ಬರ ಬರ್ತಾರ ಇಡದು ಇತ್ತೆ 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 ಭಸ್ಮನಂಜ ಉರ್ದು ಕಂಡೋದಕ್ಕೆಲ್ಲ ದಕ್ಕಿರತ್ತ ಎಲ್ಲ ಬಿಳ್ಳೆಣ್ಣ ದಾನಾಪರ ಗೊತ್ತುಂಡ ತಿಕ್ಕನ ತಿಕ್ಕಿನಕಲ ಕಾರ್ದಡಿಕೆ ಬಿಡುದು ಹಾಳಾದ ಮಣ್ಣು ತಿಂದು ಒಪ್ಪ ಹಾಳಾದ ಪಾರೆ ಹಾಳಾದ ಒಪ್ಪ ಹಾಳಾದ ಎಡ್ಡಾಪಚಾರ ನಿಕ್ಕಳು ತೂಲೆ ಖಂಡಿತ ಎಡ್ಡಾಪಚಾರ ಅಂದ ಹಾಳಾದ ಪಾರೆ ಎಡ್ಡಾದಿತ್ತಂಡತ್ತ ಅಂದ ಅಪ್ಪಗ ನಾನು ಪರೀಕ್ಷೆ ಮಲ್ಪರೆ ಬರ್ತೀನಿ ಅತ್ತ ಈ ಆಣ ಕಡಪುಡು ಬನ ಇತ್ತೆ ಕುಲ್ಲ ಈರೆ ಆತ್ಮಲ್ಲ ಮಂತ್ರವಾದಿ ಅಣ್ಣ ಈರೆ ಕೊಂಚ ಅಂಗಿದೆ ತೊಂದ್ರೆ ಉದಯ ತಂತ್ರದಾರನ ಮಂತ್ರವಾದಿನ ಕುಲ ಅಂಗಿ ಬಾಡಿನ ಕ್ರಮ ಯಾನು ಬೋಪಿನ ಅತ್ತ ಎನ್ನ ಇಲ್ಲ ಬಾಕಿಲಿಗೆ ಬರ್ತಾರತ್ತ ನಡಪಿಲ್ಲ ಬರ್ತೀರಲ್ಲ ಹೋಯ್ದಾರ್ನ ಎಣ್ಣ ಮಾಕಿ ಓಯ್ ಮಾಕೇನ್ ಪಂಡ್ರೆ ತೀರ್ತೀನಿ ಅತ್ಯ ಏ ಇಂದೇನು ಪೂರ ಈ ನಂಬು ಅತ್ತ ನಂಬು ನಮ್ಮುನ ಅಗತ್ಯನ ಇಜ್ಜಿ ಪಣಪುಡಕ್ಕೆ ಇಂಥದ ದೃಷ್ಟಾಂತ ತುಲ ಹೆಂಗೆ ಮಾಟ ಮಾಡ್ತೀರಿ ಹೆಂಗೆ ದಾಳ ತಿಕ್ಕುಜಿ ಯಾನು ಮುಟ್ಟಲ ಬತ್ತಲ ಪೂರ ಫೋನ್ ಒಂದು ಪಣ್ಪತ್ತ ಅರಸುನ ಮಗಳು ಹೆಂಗೆ ತಿಕ್ಕಿ ಇಂದು ಆ ಮಾಟ ನಮ್ಮ ಲಕ್ಷ ನೋಡುಲ್ಲ ಪೋಕ್ ಅಂದೇನು ಪೂರ ನಮ್ಮುಂದಾಣ ಊರು ಊರುವರಿ ಅಂದು ದುಡ್ಡು ಕೊರ್ಪುಂಡ ನಷ್ಟ ನಂಗೆ ಇತ್ತ ಹಾಲು ಪಂಡಲು ಸೋಮಾರ ಬರುಡುಂದು ಅಂದು ತೂಕ ಇಂದು ಸಂದರ್ಭ ನೇಮದ పిలిచామంటే గుడిమాడ కట్టದ ಸುದ್ದಿ ಮುದ್ರಿಕೆ ನೀ ನೇಮದ ಇಚ್ಚಿಲಿ ಅಜ ಮಾತ ಗುರ್ಕರ್ನಕ್ಲೆ ಹಿರಿಯಕ್ಲಿನ್ ಬತ್ತಿ ಬಿನ್ನೇನ ಇತ್ತೀಚೆನ್ ಪೂರ ಸರ್ ಮಾತೆಲ್ಲ ಬರ್ತದೆ ಪೂರ ತಯಾರ ನನ್ನ ತಡ ಮಲ್ಪುಡಿದೆ ಅರಸಲೆ ಓ ಪರಕೆ ಈರ್ನ ಅಂಚಾದ ರಡ್ಡು ಪಾತ್ರೆ ಈರೇ ಪನ್ನೋಡ ಹಾಕೊಂಡಿದ್ದು ಇನಿತ ಈ ಬಾರ್ಕೂರು ಸೀಮೆ ನೇಮದ ಇಚ್ಚಿಲ್ಲ ಅಪ್ನ ಕೊಡ್ತಾರು ಗುರು ಗುರ್ಕರ್ನ ಸಹ ನೋಡು ಕೊರಿ ಇತ್ತನಲ್ಲ ಮಧ್ಯಸ್ಥರನ ಸಹ ನೋಡಿ ಈರೆಗೆ ಕೊಡ್ತಾನ ಇದು ಈರೇ ರಡ್ಡು ಪನ್ನು ಖಂಡಿತ ಸ್ವಾಮಿ ಅಪ್ಪೆ ಪಿಲಿಚಂಡಿ ಒಂಜಿ ಪತ್ತುಡು ಅರಸಲಿಗೆ ಕನಟು ತೋಜಿದ ಬತ್ತಗೆ ಅಭಯ ಕೊರಿಯಗೆ ಅವೇ ರೀತಿ ಅದು ಇನ್ನಿತ ದಿನಟ್ಟು ಸಾನ ಕಟ್ಟದ ಸಾನ ಒಕ್ಕಿಲಾಂಡು ಅಂಚಿನ ಇನಿ 10 ಊರ 10 ಜನಕ್ಕಳು ಮಾತ್ರ ಒಟ್ಟುಕು ಸೇರ್ತದೆ ಸೇರಿನಂಚೆ ಪೊಟ್ಟು ಒಂದು ಆಕಾಶನ ಬುಡ್ಲ ಭೂಮಿಗಾಲ ಭೂಮಿನ ಬುಡ್ಲ ಸಾನದ ಉಲಯಾಲ ಸಾರನ ಬುಡ್ಲ ಸ್ವ ದೀನ ಸ್ವಸ್ತಿಗಡಾಲ ಇಂಚಿನ ಪೊತ್ತುಡು ಪ್ರಾರ್ಥನೆ ಮಾಡ್ಪಂಚೆ ಬಂದಾಗ ಎಂಕುಲು ಮನುಷ್ಯ ಸಂಸಾರ ಎಂಕಲಿಗೆ ಬಂಜಿಡಿ ಜನನ ಬೆರಟು ಮರಣ ಒಂಜಿ ತೆರಿನ 10 ತೆರಿಯಂದು ಅಂಚಾದ ಪುನಗ ಇನ್ನಿತ ಕೊಲ್ಪಿನಂಚಿನ ಈ ಸಿರಿಸಿಂಗಾರದ ನೇಮನು ಸಂತೋಷಡು ಸ್ವೀಕಾರ ಮಾಡ್ತಂದು ರಡ್ಡು ಎಡ್ಡ ನುಡಿನು ಕೊರಡು ಪ್ರಾರ್ಥನೆ ಮಾಡ್ತದೆ ಸೊ ಕುಸ ದಾನೆ ಊರು ಊರು ತಿರುಗದ ಮೀತಾನ ಜೈ ಸರಿ ಮೀತೆ ಬೊಕ್ಕದಾನೆ ಮೈಟ್ ಬರ್ಪುಜೆ ಸಂಗತಿ ಇಂಚ ಒಂದು ಈರೆ ಗದ ಈರತ ಕೊರ್ಪಿನಂಚಿನ ಅಂಚ ರಡ್ಡು ಪಾತ್ರೆ ಈರೇ ಪನ್ನಡ ಯಾನ್ ನಮ್ಮಿನ ದೈವ ಅಂದ್ ಬಾರ್ಕೂರು ಸೀಮೆಡಿ ಅದೇ ಅಂಚಿನ ಯಾನೇ ರಡ್ಡು ಬಣ್ಣ ಆವಡ್ ನಮ್ಮ ನಮ್ಮಿನ ದೈವ ನಮ್ಮನೆ ಪನ್ನೋಡು ಆಡಪ್ಪೆಪ್ಪು ಪಿಲಿಚಾಮಂಡಿ ದೈವ ಕೋಡದ ದಿನೋಡು ದಾದನ ಕನಟು ತೋಜಿದ ಬತ್ತ ಗುಡಿಮಾಡ ಕಟ್ಟಲ ಸಿರಿಸಿಂಗರಡು ನೇಮನು ಕೊರಲ ಬಾಲಿನಿ ನಿಂಡ ಮಟ್ಟಲು ಮಾಡೋದು ಅಂಚಂದು ವರ್ಷಾವಧಿ ಬೋಂಡು ಕಾಲಾವಧಿ ಬತ್ತನು ಕಾಲಾವಧಿ ಬೋದು ವರ್ಷಾವಧಿ ಬತ್ತನು ಇನಿ ಮುಕ್ಕಾಲು ಮೂಜಿಗಳಿಗೆ ಉಂಡಾಯನ ಪಡ್ತೋಡು ಅನೇಕ ತರತ ಹೆಚ್ಚಿ ಕಮ್ಮಿ ತಪ್ಪು ತಾಂಗ್ ದಶದೋಷ ಬತ್ತಿಪ್ಪು ವಿಶ್ವನು ತಟ್ಟುಪಾರಲ ಅಮೃತನು ಈ ಜಾಗೆಗಳ ಒಂಜರ ಕುಟುಂಬಗಳ ಪಟ್ಟಾದುಕೋರ್ಲ ಒಂತಿಂಚಿದ ಮಾಲಿ 10 14 ಕಲೆ. ಎಂಚ ವಿಷ ಬತ್ತುಪ್ಪೆ ಅಮೃತ ಬತ್ತುಪ್ಪೆ ವಿಷನ ಅಮೃತ ತೆರಿಯಂದಪ್ಪೆ ದಾದನ ಒಂಜಿ ಪೊರ್ತುಡು ಸಿರಿಸಿಂಗಾರಡು ನೇಮ ಬೋಗು ಕೊರೊಡನ್ ಬಂಡ ಕೊರೊನ್ ಬತ್ತೆ ಐಟ್ ವಿಷ ಗೊತ್ತುಂಡ ಅಮೃತನ ಗೊತ್ತನ ಒಂಜಿ ತೀರಿನ ಪತ್ತು ತೆರಿಯಂದಿಪ್ಪು ಅಂಚಂದು ವಿಷನ ತಟ್ಟು ಪಾರಲ ಅಮೃತನ ಎಂಕ್ಲೆ ಈ ಕುಟುಂಬ ಪಾಡ್ದು ಕೊರ್ಲ ಅಂದ್ಕೆಂಡು ಆವಿಡ ವಲ್ಲೆಜ್ಜಿ ವಿಷನ ತಟ್ಟು ಪಾರಾದು ಅಮೃತ ಈ ಜಾಗೆ ಪಾಡ್ಪಾದು ಕೊರ್ಪೆ ಉಳ್ಳಾರೆ ಉಂಡು ಮಲ್ಪರೆ ಕಜ್ಜಾದಂದು ಕೇನೊಲಿ ದಾದನ್ನು ಗೊತ್ತುಜಿ ಒಂಜಿ ಪೊರ್ತುಡು ಜೆತ್ತಿತ್ತನ ಪೊರ್ತು ನಾಲನ ಜಾಮೋಡು ಕಟ್ಟನ ಕಣ ಅವು ಕಟ್ಟನ ಕಣ ಅನ್ನೋ ಏನು ತೆನ್ನಗ ಅವು ನಿನ್ನನೆಂದು ತೋಜಿದು ಬತ್ತನು ಗುಡಿ ಮಾಡ ಕಟ್ಟಲ್ಲ ಸಿರಿಸಿಂಗರಡು ನೇಮ ಬಗ್ಗ ಕೊರಡು ಅನ್ಪನ ಈ ತೀರ್ಮಾನ ಕೊರಿಯ ಅಂಚಂದು ಊರ್ದಕ್ಲೇನ್ ಮಾತ ಸೇರ್ಸಾಯ ಬತ್ತಿ ಇಷ್ಟೇರಿ ಇತ್ತಿ ಇಷ್ಟೇರ್ನಕ್ಲೇನ್ ಸೇರ್ಸದು ಇನಿಕಾನಗ ಸಿರಿಸಿಂಗರಡು ನೇಮ ಕೊರ್ಪುಣ ಇಟ್ಟು ಸಂತೋಷ ಯಾನು ಒಲ್ತು ಬತ್ತೆ ಅಂಚೆ ಬತ್ತೆ ತೆರಿವೆ ಅಪ್ಪೆ ಪಿಲಿ ಚಾಮುಂಡಿ ಬಾಣದ ಬೊಲ್ಲಿ ಲೆಕ್ಕ ಮಂತ ಮುಗ್ಗಿಯಂದು ಕಡಲ್ದ ಪೊಯ್ಯ ಲತ್ತು ಮುಗ್ಗಿಯಂದು ನಿನ್ನ ಮಾಯನ ಎಂಕ್ಲೆ ತೆರಿಯಂದಿಪ್ಪಂದು ಒಲ್ತು ಬತ್ತ ಒಲ್ತುರ್ದು ಬತ್ತು ದೃಷ್ಟಿ ಬಾಡಿ ಒಲ್ತು ಬತ್ತದು ಬಲತ್ತ ಉಂಗುಷ್ಟದ ಇದು ಬೊಗ್ಗಿಯಂದು ತೆರಿಯಂದು ಒಂಜಿ ತೆರಿಯಂಡ ಪತ್ತು ತೆರಿಯಂದು ದಾಯ ಬತ್ತ ಎಂಚಿನಗೆ ಬತ್ತಂದು ಈ ಪುನ ಈಯೇ ನುಡಿಯೋಡಪ್ಪ ಬಾರ್ಕುರ್ಸಿ ಮೇರ್ದು ತಾಮರ ಸೀಮೆಗೆ ಬಣ್ಣಗ ಬಂಗಾರದ ಕುರಲ್ ಬತ್ತ ಬೈತಾರೆ ಅರಸಲೆ ಇತ್ತೆ ಇರು ಬಾಯ್ಬಿಡೋಡು ದಾಯ ಗೊತ್ತುಂಡ ಈರು ಬಂಗಾರದ ಕುರಲ್ ಗಣದಿನ ಓಲುಂಡಿಯೇ ನರಮಾಣಿನ ಕಣ್ಣು ಕಟ್ಟವಲ್ಲಿ ದೈವದ ಕಣ್ಣು ಕಟ್ಟಾರ ಸಾಧ್ಯ ಜಾವೆ ದಾಯ ದೆಂಗಾಜಿ ತರವೇನು ಬಂಗಾರದ ಅಂದೆ ಓ ಹೋ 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 ದಾನೆ ಈರು ದಾದೆ ಯಾನ್ ಕಲ್ವೆಂದಿನ್ನೇನ ದೈವ ಬಂಡಿನತೆ ಎಂಕ್ಲೆ ಗೊತ್ತುಂಡ ಅಂಚತ್ತು ದೈವದ ಒಗಟ್ಟು ನುಡಿ ಇಂಚ ಬಂಗಾರದ ಕುರಲ್ ಬಂಡ ಇಂಚನ ಬಂಗಾರದ ಕುರಲ್ ಅರಸವಂಶದ ಬಾಲೆನು ಬಂಗಾರದ ಕುರಲ್ ತನ್ನ ಬಾಲೆನು ಬಂಗಾರದ ಕುರಲ್ ಆ ಬಾಲೆನು ಅಂದು ಒಂಜಿ ಪೊರ್ತುಡು ತಾಮರ ಸೀಮೆಡ್ದ ಜನ ಅಲ್ಪ ಪಗೆಮಾನ ಮುತ್ತಿಗೆ ಅನಗ ಆ ಬಾಲೆನು ಒರಿಪಡು ಬಂದ ಆ ಬಾಲೆನು ಈ ಬಾರ್ಕೂರು ಸೀಮೆಲೆ ತೊಂಬತ್ತಿನಿ ಅಂತ ಆ ಬಾಲದ ಬೆರಿಬ ತಂಬತ್ತಿನ ಬಿಲಿಚಂಡಿ ದೈವಲಿ ಯಾನು ಸಂತೋಷ ಅಂಡ್ ಆಂಡ ಇನಿಕಾನಗ ಬಾಲೆ ಬೋಂಟಿಗೆ ಬತ್ತನೆ ಬೈಜೆ ಅವೇ ಚಿಂತೆಡು ನಿಕ್ಕು ಸಿರಿಸಿಂಗಾರಡು ನೇಮನು ಕೊರ್ತ ಧೈರ್ಯದ ಪಾತೆರು ಕೊರ್ತ ಬಾಲೆನಿ ನಿನ್ನ ಮಟ್ಟೆಲು ಪಾಡುವೆನ್ ఇంకా ಆ ಬಾಲೆನೊಂಜಿ ಮಟ್ಟೆಲು ಪಾಡಲ ಬೇತದಾಲ ಕೇನೆ ಉಳ್ಳಾರೆ ಬಾಲೇನ ಮಟ್ಟೆಲು ಪಾಡ್ನಾಂಡ ಎಂಕದಾದ ಕೊರುವಾರು ಅಲ್ಲಿ ಬೆನ್ನಿನಾಗ ಪಡಿ ಖಂಡಿತವಾದಲ ತಿಕ್ಕೊಡಿ ಅಂಚದ ಬಾಲೆನು ಕೊನಲಿ ಇಡಲೆ ತರ್ಪುಂಡ ಎಂಕದಾನೆ ಕೊರ್ಪ ಅವನಿಗೆ ಬಲ್ಲೆ ಮಧ್ಯಸ್ಥರೇ ನಮ್ಮ ಈ ಬಾರ್ಕೂರು ಸೀಮೆಡು ದಾದ ಕಡಿಮೆ ಬಲ್ಲೆ ಜಪ ಏತುಲ ಉಂಡು ಬತ್ತೆ ಇತ್ತಿನಕಲೆ ಕೈದೆರ್ತು ಕೊರ್ತಿ ನಾವು ಅಂಚನ ಈ ಪೊರ್ತುಗು ದೈವ ಒಂಜಿ ಬೆನ್ಪುಣಿಗೆ ಅಪಗ ಕೊರ್ಪುಣಿಗೆ ದಾಲ ಕಡಿಮೆ ಅನ್ಪರಂಡ ಅಂಚನ ಇತ್ತೇಟ ಕಂಚಿದ ಅನಿತ್ತನ ನನ್ನ ಬಲ್ಲೆದ ನೀವು ಅಂತ ಕೊರ್ಪ ಅಬತ್ತರ ಯಾವ ಅಬತ್ತರ ಯಾವ ನಿಕ್ಕೆಲ್ಲ ಕೊರ್ಪುಂಡು ಪಲ್ಲೆ ಪಲ್ಲೆ ಇದೇ ಸಮತಾನ ಹಾಕುಜಿ ಪಲ್ಲೆ ಪಲ್ಲೆ ಈ ಜಾಗಿದ ದೈವ ಬಂಟಾಗ ದಾದಂದಾತ ಬೇತದಾಲತ್ತು ದಾಲ ಐದು ಜನ ಈ ಪುರ್ತುಡು ಇಪ್ಪು ನಾವು ದೈವಗು ನನ್ನ ಬೊಲ್ಲಿದ ಕರ್ತಾಳ ಈ ಧೈರ್ಯದ ಪಾತ್ರ ಕುರಿಯ ಅಡೆ ಎಂಕ ಮಾತ್ರ ನಿನ್ನ ಮಿತ್ತ ನಂಬಿಕೆನೇ ಒಂದೇ ದೈವ ಇತ್ತ ಗೊತ್ತಾನೆ ಒಂಜಿ ಹೊತ್ತಲು ಬಾರಿ ಬಂಗಡುತ್ತಿನೇ ಇನ್ನಿತ್ತ ದಿನ ನಾಲ್ಕು ಜನಕ್ಕೆ ನುಪ್ಪು ನಾವು ನಂಬಿ ಬಕ್ಕತೆ ತಪ್ಪಾಣಿ ಅಲ್ಲ ಪಾತಿ ಅಲ್ಲ ನಂಬಿಕೆ ಬರೋಡತ್ತೆ ನಂಬಿಕೆ ಬರೋಡತ್ತೆ 10 ಜನಕ್ಕೆ ಗೊತ್ತಾವಡ ನಂಬಿಕೆ ಬತ್ತನ ಮಾತ್ರ ದೈವ ನಂಬಿಕೆ ದಿಕ್ಕುನತೆ ನಂಬಿಕೆ ದಿಕ್ಕೊಡತ್ತೆ ನಂಬಿಕೆ ದಿಕ್ಕೊಡತ್ತೆ ಕುಸ ಒಂಜಿ ನಾಲ್ ಬಂಡೆ ಕೆತ್ತಲ್ಲ ಅಲ್ಲಿಗೆ ಆಶ್ರಯ ಕೊರು ಅವಳು ಎತ್ತು ತಿಂಗಿನ ಬಂಜಿನ ಪೊಡ್ಡು ಮಾರ್ಯಾರೆ ಸಬೆಡ್ದು ಮಾರ್ಬತ್ತನು ಏರ್ನ ಇಲ್ಲದ ನಾದ ಅನ್ನ ಇಂದು ಏರ್ನ ಇಲ್ಲ ಅಂದ ಬತ್ತಲ್ಲ ಎತ್ತದು ಬಲ್ಲೆ ಅವೇ ಪಕ್ಕಸ್ತಾರೆ ನಮ್ಮ ನಮ್ಮೂಲ ತರ್ಕ ಮಂತ್ಲ ದಾಯ ಬತ್ತನು ಕೊಡಿ ಅಡಿಕ್ತೀನಿ ಮಂತ್ನ ಪ್ರಶ್ನೆ ದೈವಡನೆ ಕೇನೋಡು ದೈವ ನಂಬಿಕೆ ತಿಕ್ಕೊಡುವನ್ ಪುನಃ ಸಭೆಕೊಂದು ದೃಷ್ಟಿ ಬಾಡಿಯ ಅಪಗ ಸಬಿರ್ದ ಒಂಜಿ ಪೊಂಜೋಲಕ್ಕೊಂದು ವತ್ತನು ತೂಣಗ ದಿಂಜಿನ ಬಂಜಿನ ದಾದ ನಿನ್ನ ಮಾಯನ ದೈವ ಏರು ಒಲ್ಪದಾಲನ್ನು ಗುರ್ತಾತಿ ಗೆಜ್ಜಿ ದಾದೊಂದು ಚಿತ್ತ ನಿನ್ನ ಉಳ್ಳೇರೆ ಆ ಚಿಂತೆಯನ್ನು ಬಿಟ್ಲಿ ಕಾಲ ಬಣ್ಣಗ ತೆರಿಪಾದು ಕೊರ್ಪೇವಿ. ನಂಬಿಕೆ ಬೇತದಾಲಕ್ಕಿ ಅರಸಿನ ಮಗನ ಮಟ್ಟುಗು ಈ ಕುಸೆಬಾತೆ ಬೋಂಟೆಗು ಬೋಂಟೆಗು ಪೋದು ಬತ್ತಿನೇ ರಾತ್ರಿ ಪುಲ್ಲೆ ಮೊಟ್ಟೆ ಜಪ್ಪೂಜೆ ಇಲ್ಲದ ಜಪ್ಪರೆ ಬಿಟ್ಟು ಪೂಜೆ ಪಿಲಿ ಪಿಲಿಯಿಂದ ಅರಬಾಯಿ ಕೊರೊಂದುಲ್ಲೆ ಅಂಚಾದ ಆನ ಪೋಡಿಗೆ ಪೂರ ಅವು ಕರ್ಬಿಣ ಅವು ಆ ಖರ್ಚಲ್ಲಡು ಅನುಕಲ್ಪಿ ಈ ದಾಲ ಪೋಡಿರ್ಚು ಬಲ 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 ಮೇಘಲ ಒಂಜಿ ಬರ್ತಾರೆ ಬೀತ ಓರ್ವ ತೋಜಿದ ಬೈದೆ ಪೋಡಿರ್ಚು ಬಯಲು ಬುಡ್ಲ ದೈವ ನಿನ್ನಡ ಪತ್ತುಕೇನೆ ಆಸ್ತಿಕೇನೆ ಅಂತಸ್ತುಕೇನೆ ಜಾಗಕ್ಕೇನೆ ಎನ್ನ ಉಡಲಿಡಿಪ್ಪುನ ಒಂಜಿ ಆಸೆ ಅರಸವಂಶದ ಕುಡಿ ಬಾಲೆ ಚಂದ್ರಸೇನೆ ಎನ್ನ ಮಟ್ಟೆಲೆ ಪಾಡ್ಲ ಬೇತದಾಲ ಕೆನ್ನಿ ಉಲ್ಲೇರೆ ದಿನ ಲೆಕ್ಕ ಮಲ್ಪೋರ್ ದುಂಬು ಇರ ಬಾಲೆ ಮಟ್ಟೆಯಲ್ಲಿ ಪಾಡ್ವ ಬರ್ಪೆ ಅದೇ ಕೀರ್ತಿ ಬರು ಉಲ್ಲೇರೆ ವೇಲೆಗಳಿಗೆ ಮೀರಿನಂಚಿನ ಪೊರ್ತು ಗುಂಡ ಸೇರುವ ಗುಂಡ ಸೇರುವ ಗುಂಡ ಸೇರುವ. ದೈವ ಇನಿಕನ ಕೊಡಿಯಾಡಿಟ್ಟಿನ ಒಂಜಿ ನುಡಿನ ಕೊರಂಡು ದಿನ ಲೆಕ್ಕ ಮನ್ಪಣ ದುಂಬು ಬಾಲೆನ ಮಟ್ಟೆಲು ಪಾಡುವೆ ಅವೇ ನಿರೀಕ್ಷೆಡು ಯಾನಿಪ್ಪೆ ತಾನು ವಿಕ್ರಮಿಲ ತೂದ ಅರೆವಾಸಿ ಮಣಿಸಿಲೆತ ತುಂಡು ಅರೆವಾಸಿ ಮಣಿಸಿಲೆತ ತುಂಡು ಬೆರಿ ಬಿರವು ಕರಿಯ ಮರಿ ಬೆರಿ ಬಿರವು ಕರಿಯ ಮರಿ ಪರಪುಂಡ ಚೋದಿಗೊನೆ ಪೆರಿಪಣ್ಣು ಶಾಂತಲಿನೆ ಮೂಳು ಮನದ ಬಂಡ ಬೊಡಿತ್ತಿ ಬಂಗಾದ ಕಂಗಣೋ ಬಂಗಾದ ಕಂಗಣೋ ಮಣಿತ ಮಟ್ಟ ಬೊಡಿತ್ತಿ ಬಂಗಾದ ಕಂಗಣೋ ಬಂಗಾದ ಕಂಗಣೋರೆ ದಿನ ತುಂಬಿ ಸೂರ್ಯನ ತೇಜೋರೆ ದಿನ ತುಂಬಿ ಸೂರ್ಯನ ತೇಜೋರೆ ಪಣಿದೂರ ಪಣಿದೂರ ಮೀನಾಕ್ಷಿ ಮಣಿಮಂಬುದಾ ನನದೋಜಿನಾತಿಕೆ ಬಂಡೆ ನನದೋಜಿನಾತಿಕೆ ಬಂಡೆ ಅಂದೆ ಹಾಲನೆ ತೂತೆ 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 ಏನು ಓಲಾಂಬಲೆ ಸೂಟೆ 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 ಅವನು ಸೂಟೆ ತಂದು ತಂದಿ ತೂತೆ ತೂತೆ ಹೇ ಮೋಳು ಅಲೆತ್ತೋ ಅಲೆತ್ತು ಕೊಜಪ್ಪು ಅಲೆತ್ತೋ ಹಾ ಚೆನ್ನಾಗಿ ಕಡಲ ಅಂಗಾರೆ ಅಂಗಾರೆ ನೇಮ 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 ಶಾಂತ ಶಾಂತಾನಿ ಶಾಂತಲತ್ತ ಹುಡುಕದ ಬಿತ್ತು ಶಾಂತ ಶಾಂತಳೆ ಓಳೆತ್ತ ಹಾಲೆ ಅದ್ರಿ ಬದ್ರಿ ಬದ್ರಿ ಶಾಂತಲತ್ತ ಯಾನೆ ಗೋಪಣ್ಣ ಕೋಪ ಬರಂದೆ ದಾಯ್ ಕೋಪ ಹಾ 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 ಸತ್ಯ ಬಂದೋಡ ದಾದಿ ಪೊಣ್ಣು ಬೆಟ್ಟಿಡಲ್ಲ ಈ ಎಂಚೆ ನನ್ನ ಬಾರಿ ಪೊರ್ಲು ದುಡ್ಡು ಬಾ ಆಹಾ ನಿನ್ನ ಮೋನೆ ಬಂಗಾರದ ಬಟ್ಟಲ್ ದಿಲಕ್ಕು ಓಹೋ ನಿನ್ನ ಪೀರೌಡು ಸರ್ಪೆ ಕಾಲಿಂಗ್ ಸರ್ಪು ಕಾಲಿಂಗ್ ಸರ್ಪು ಹೊಸತ್ತಾವು ಪಿರಾಡು ಕಾಳಿಂಗ ಮಾಲಿಂಗೆ ಮಾಳಿಂಗತ್ತೆ ಕಾಳಿಂಗ ಸರ್ಪ ಕಾಳಿಂಗ ಸರ್ಪು ಈತ ಪೊರ್ಲುದ ಪೊಂಡು ಕೋಪಡುಲ್ಲ ಅಸಮಾಧಾನನ ಎನ್ನ ಕೋಪನ ಈ ಶಾಂತಲೆಂದತ್ತ ಶಾಂತಲ ಶಾಂತಾಲ ಈ ಶಾಂತಾಲ ಓಡೆ ಓಪುಣಿ ಓಡಿ ದೂರ ದೂರ ಓಡೆ ಪುರ್ಪದ ಪೂಜನೆಯೇ ದೇವರ ಗರ್ಪಡೆ ಮಲ್ಪೆರೆಯೇ ಪುರ್ಪದ ಪೂಜನೆಯೇ ದೇವರೇ ಗರ್ಪಣೆ ಮಲ್ಪೆರೆಯೇ ದೇವರ ಗರ್ಪಣೆ ಮಲ್ಪೆರೆಯೇ ಬರ್ಪಿನ ದೋಜದ ಕರ್ಪುನು ಕಲಿಯಲಿ ಬರ್ಪಿನ ದೋಜದ ಕರ್ಪುನು ಕಳೆಯದೆ ಅರ್ಪಿತ ಮಲ್ಪಡು ಬೆರುಪುದ ಪಾದಗೊಯ್ ಅರ್ಪಿತ ಮಲ್ಪಡು ಬೆರುಪುದ ಪಾದಗೊಯ್ ಐವನ್ ಮಣ್ಣಗ ನೂದೆಕ್ಕೆತ್ತದ ಅಲ್ಲ ಲೆಪ್ಪು ಅವು ಎಂಕು ಒಯ್ಪು ಓ ಮೈಪು ಅಂಚಿರ್ದು ಬತ್ತುಂಡ ಸೂಚಿ ಕಲ್ಲು ಕರ್ಕೊಂಡು ಹೋಯ್ತಿಲಕ್ಕ ಒಂದುಂಡು ಯಾನ್ ಪಿಸಿರಡಿತ್ತೆ ದಾಯಿ ಗೊತ್ತಾಂಡೆ ಅಲೇ ಕೋಪಡು ಯಾನು ಯಾನ್ ನಿನ್ನ ಅಮ್ಮೆರೆಗೆ ನೆರಿಯನಾ ಆಹಾ ನಿನ್ನ ಅಪ್ಪೆ ನೆರಿಯನಾ ಇಜ್ಜಿ ಕುಟುಂಬಕ್ಕೆ ದಾಲ ಬಂಡೇನಾ ಹೌದಾ ಆಲತ್ತೆ ನೇಮಗ್ ಬರ ಬಂತೇನು ಬತ್ತಾರ ಅಂದ ಅವು ಮಲ್ಪಣ ಐನ ವಿಷಯ ಬೇಡ ಬಾರಿ ಗಂಭೀರ ಉಂಡು ಪಣ ನಂಜುಂಡ ದಾಕೆರೆ ಈ ರೇಪ ಎಂಗುಳು ಸೋಮವಾರದಲ್ಲಿ ಬರ್ಪಂದ್ ಬಂತಾನ ಎಂಗುಳು ಐತಾರದಾನಿ ಬೊಲ್ಪುಗೆ ಬಿದ್ದಾರೆ ಐತಾರದಾನಿ ಅರ್ಧೋಗು ಬತ್ತದ ಅರ್ಧೋಗು ಬಣ್ಣಗ ನಾಲ್ಕು ಜನ ಬತ್ತನ ಮೇರಿನ್ಲೆ ತುಂಬೋದು ಅನ್ನ ಬಲೆ ಕುಳ್ಳುಲೆ ತಿನ್ಕ ಇರ ಅಪೂರ್ಪ ತಿಕ್ಕುಜರ್ ಬೇರೆ ಗುಡ್ ಬುಡ್ರೆ ಗೊತ್ತುಂಡ ಹೋಯಿನಿ ಹೋದ್ ಬಲ ಸೇರು ಈತ ಗುಳಿಕಾಗ ಬಲ ಸೇರಿ ಈತ ಕೊಣತ ದಿಯರಿ ಕೊಣತ ದಿಯರಿ ಈತ ಮಲ್ಲ ತುಂಡುಲು ಒಂಜೊಂಜಿ ತುಂಡು ಕರ್ಮಾರ್ದ ಈತದ ಮಲ್ಲ ಮನೆ ಈತದ ಮಲ್ಲ ತುಂಡು ಅವು ಮಲ್ಲೇನು ಬುಕ್ಕ ತುಂಡು ಮಲ್ತನಂತೆ ಗೋಣದ ಮಲ್ಲ ಮಲ್ಲ ತುಂಡು ಅಕ್ಕರೆ ಅಂದೆ ಇತ್ತಲೆ ತುಂಡು ಇತ್ತತ್ತು ಮಲ್ಲ ತುಂಡು ಇತ್ತಲೆ ಎಂಗ್ಳಿಗೆ ತಿನ್ಯಾರ ಅಂದ ಅಂಚಿದ ಇಂಚಿದ ತುಚ್ಚಿದು ಒಯ್ತೀನಿ ಇಂಚ ಎರಡು ಜನ ಆಂಡೆ ಐಡ್ದಕ್ಕ ತಿನ್ಯಾರ ಆತು ಕೊರಿಯರ ಈತ ಮಲ್ಲ ಕುಪ್ಪಿಡ್ ಬತ್ತ ಆತ್ತೆ ಸ್ಪ್ಯಾನರ್ ಪುಳಿ ಸ್ಪ್ಯಾನರ್ ಪುಳಿ ಪುಣಾರ್ ಪುಳಿ ಪುಣಾರ್ ಪುಳಿ ಸ್ಪ್ಯಾನರ್ ಕೊರಿಯರ್ ಕೊರ್ದ ಇನ್ನೊಂಜಿ ಪರ್ತಿನ ತಡ ಡಬ್ಬ ಮಗ್ರಿ ನಿಂಗೆ ದಾದಂದ ಏರೇ ಗೊತ್ತು ಬೇರೆ ಗೊತ್ತುಂಡವು ಪರ್ದಾತನು ಯಾಲ ಮಗ್ರಿಯನ ಬೊಕ್ಕ ಆರೇನಿ ಆನ್ ತಟ್ಟೊಂದು ಏನನ್ನ ಆರು ತಟ್ಟೊಂದು ಪೋದು ಎಂಕುಲು ಐತಾರ್ದಾನಿ ಬೈಯಾಡು ಜೆತ್ತನಾಕ್ಲೆ ಗುರುವಾರದಾನಿ ಬೋಲ್ ಪೂಲ್ ಹಾಕುದು ಬಲ್ಲದೆ ತಂದು ಒರಿಲೇಕಾತಂಡ್ರಿ ಸಾದಿ ಹಾ ಹಾ ಕೆಕ್ಕಿಲ್ ಬೇಜಾರು ಮಲ್ಪಚ್ಚಿ ಉದ್ದೇಶಪುರಕ್ಕೆ ಈ ಕಾರಣ ಬರ್ಪಣ ತಡ ಇತ್ತ ಈ ಓಡೆ ಯಾನೆ ದೇವಸ್ಥಾನ ದೇವರೇ ಕೈ ಮುಗಿಯರೆ ಪೂಜೆ ಮಲ್ಪರೆ ಪೂಜೆಗಳು ಭಟ್ರಿದ್ದೀರಾ ಉಲ್ಲೇರಿ ಈದೇ ಪೂಜೆ ಯಾನ್ ಎನ್ನ ಲೆಕ್ಕದ ಪೂಜೆ ಅಲ್ಪುನು ಅಕಲಕಲ ಪೂಜೆ ಅಕಲಕಲ ಒಯ್ಕು ವಾ ಕಾರಣ ಪರಕೊಂಡ ಯಾನ್ ರಾಜಕುಮಾರಿ ಊರ್ದ ಪ್ರಜೆಕ್ಲೆ ಮಾತಿರೆಗ್ಲೆ ಎಡ್ಡಾವಡು ಅರಮನೆಟ್ ಮಾತಿರೆಗ್ಲೆ ಎಡ್ಡಾವಡು ಬಂದು ನಟ್ಟು ವರವಾಣಿ ಬಂದಗಳು ಹೆಂಗ್ ಗೊತ್ತುಜ್ಜ ಒಂದು ಜೋಕುಲು ದೇವಸ್ಥಾನ ಪೊತ್ತ ತಾತ ಕೇನ್ ಬರ್ದು ಹೆಂಗ್ ಗೊತ್ತುಜ್ಜ ದಾದ ಗೊತ್ತುಂಡು ಆ ಒಂಜೇ ಕೇನ್ನಕುಲು ಯಾನ್ ಪನ್ಲೆಕ್ಕ ಕೇನ್ನಂಚಿನ ಖಂಡನೆನೇ ಕೊರ್ಲೆ ಆರು ಪರ್ನಲ ಎಕ್ಕು ಗೊತ್ತಾಂದ ಲೆಕ್ಕನ್ನ ಖಂಡನೆ ಕೊರ್ಲೆ ಎಂಕಾರ್ಥ ಕೊರ್ಪುನಾರೇನೇ ಕೊರ್ಲೆ ಅವೇ ನಟ್ಟು ನೆರಬೋಪಿನ್ ಈ ದೇವಸ್ಥಾನ ಗೋಪಣ ಅಗತ್ಯ ಇಚ್ಚಿ ಅಗತ್ಯ ಇಚ್ಚಿ ಈ ನನ್ನ ಮುಲ್ಪರ್ದು ಫಿರಬೋಲಿ ಯಾನು ಹೋಯ ದೇವಸ್ಥಾನ ಇರ್ಲ ದೇವಸ್ಥಾನ ಪೋಯರ ದೇವಸ್ಥಾನ ಪೋಯಿನ ಮಾತ್ರ ತ್ಯಾನ ದಾದ ಮಲ್ತಕೇನು ದಾದ ನಟ್ಟುಂಡಾರಿ ಇರು ಆರ್ ನಟ್ರೇಜ್ ಅರೆ ಕೊರ್ಪೆ ಯಾನು ದೇವರಿಗೆ ಬೋರ್ಡ್ನ ದಾನ ಕೊರ್ತು ಬರ್ಪಣೆ ಕೊರ್ತು ಬರ್ಪೆ ಎಲ್ಲ ಕ್ರಮ ಎಂಚ ಗೊತ್ತಲ್ಲ ಎಂಚಿನ ಸುರುಟು ಉಳಾಯಿ ದೇವಸ್ಥಾನದ ಉಳಾಯಿ ಬಾರಿಚ್ಚಿ ದೇವಸ್ಥಾನದ ಫಿದಾಯಿ ಯಾನೆ ರಡ್ಡು ಸುತ್ತಾಡಿ ಮೂಜಿ ಸುತ್ತಾಡಿ ಸುತ್ತು ಕಮ್ಮಿ ನಾಲ್ ಸುತ್ತಿಜ್ಜಿ ಒಂಜಿ ಸುತ್ತು ಕಮ್ಮಿ ಮೂಜಿ ಸುತ್ತು ಮೂಜಿ ಸುತ್ತು ಮೂಜಿ ಸುತ್ತು ಬತ್ತೇನೋ ದೇವಸ್ಥಾನ ಫಿರಾದ ಬೇಕಾಣಗ ತಮ್ಮ ಮಗರಿಯೇ ಅವಾರ್ ನಂತೇನೆ ದಿಂಜ ಭಕ್ತಿ ದಿಂಜ ಅಂದ ಬುಕ್ಕ ಮಗರು ಅಂದ ಓಹೋ ದುನ್ನ ದುನ್ನ ಕಣ್ಣಿಗೆ ಮಂಜದ ಬಡಿ ಬಿರ್ಕಲೆ ಕಾದ್ಲು ಅಂದೆ ಆ ಪೊರ್ತುಗು ತಾಳ ಗೋಚರ ಆಯ್ತು ಒಂಜಿ ಲೆಪ್ಪು ಕೇಂದ್ರ ಲೆಪ್ಪು ಗೊತ್ತಾಯ್ತು ಎಂಚ ಆಕಾಶವಾಣಿ ಓದುತ್ತಿರುವವರು ಸರಪಾಡಿ ಆಕಾಶವಾಣಿ ಪ್ರದೇಶ ಸಮಾಚಾರ ಈರ್ ಪೊನ್ನಡ ಐನ್ ಪನ್ಪಿಣಿ ಅಲೆಗೆ ಗೊತ್ತುಜ ಗಟ್ಟಿವಾದ ಗಟ್ಟಿವಾದ ಆಕಾಶವಾಣಿ ಮನ್ನ ಅಶರೀರವಾಣಿ ಮಿತ್ರದು ಗಾಳಿ ಗಾಳಿಡವು ದೇವಸ್ಥಾನದ ಗೋಪುರದ ಉಳ ಹಿಡಿದು ಲೆತ್ತು ಬಂಡಣಿ ಬಕುತ ಲಕ್ಕು ಬಕ್ಕುಟಿ ಬೇಲೆ ಬೈದಿನ ಬಕ್ಕುತೆ ಬಕ್ಕುತ ಬಕ್ಕುತ ಲಕ್ಕು ಮಗನೇ ಲಕ್ಕು ಲಕ್ಕು ಮಗನೇ ಲಕ್ಕು ಅಮ್ಮೇರ್ ಲೆಪ್ಪು ಮಗಟ್ಲ ಜೈದಿನಾಥ ಲಕ್ಕು ಮಗನೇ ಲಕ್ಕು ಪೋಗು ಮಗನೇ ಪೋಗು ಇಂಚಿನ ವಾನಮುನಿದ ದೇವೇರ್ನ ಭಾಷೆನ ತೆಲುಗುದಾರ ಹೋಗು ಮಗನೇ ದೇವರನ್ನ ನಮ್ಮ ಪ್ರಶ್ನಿಸಾರಿ ಯಾರನ ಭಾಷೆ ಇಂಚ ಪಂಡದುಪ್ಪೆ ರಂತೋದಿ ದಾದ ವಿಷಯ ಅಂದ್ಕೊಂಡೆ ಎನ್ನ ಪರಮ ಭಕ್ತಿಯದಿ ಬತ್ತೋದುಲ್ಲಾಲೆ ಆಳೆನೆ ಬರ್ರೆ ಬುಡು ಚೌಳೆ ಉಂತಾಲ ಯಾಣ ಕಡಪುಣ್ಣದ ಬಣ್ಣೆ ಆಲಿಗೆ ಇಂಚಿನ ಬೋಡು ಅವೇನು ಕೊರ್ಲ ಅಂದ್ ಬಂಡೀರು ಬಂಡೀರು ಅಲ್ಪ ಬಂಡಿ ಅಂದ ಅಂಚೆ ಯಾನ ನಾಡದ ಬಣ್ಣ ತುಲ ಇವತ್ತು ಕೊಡ ಎದುರೇ ಉಳ್ಳಾಯಿ ನನ್ನ ಈ ಬೊಮ್ಮನ ಕತ್ತೊಳ್ಳು ದೇವಸ್ಥಾನಗೂ ನಿನ್ನ ಓ ಮಾತ ಆಸೆ ಉಂಡ ಅವು ಯಾನ್ ನೆರವೇರಿಸದ್ ಕೊರ್ಪೆ ಯಾನ ನೀ ವಿಷಯ ಕೇಳೋಣ ಏನ ನೀ ಸರಿ ತುಯ್ಯಣ ತೂತೆ ಮೊರಳಿ ತೂತೆ ತೂತಾನ ಅರೆ ಸರಿ ತೂತಾನೆ ಅರೆ ಸರಿ ಇಲ್ಲೇರ ಅರೆ ಸರಿ ಇಲ್ಲೇರ ಅರೆ ತೂನ ಅರೆ ತೂಂಡಗ ನಿಕ್ ದಾದಾಪುಡು ಪುತ್ತ ತೋರಾತಿ ಪುರ್ಲು ಸೋಂಗ್ ಸೋಂಕು ಮಿನಿ ಆಪುಣ ಅಜ್ಜಿ ಏನಾನು ತೂನಾಗ ನಿಕ್ಕ ದಾದ ಅನುಭವ ಸಂತೋಷ ತೂದು ಆತೇನ ಗೌರವ ಭಾವನೆ ಎಂಕದಾನೆ ಬುಡಿಗೆ ನೀನಾನು ತೂಣಕ ತೂಣಗ ಒಂಜಾತ್ ಪಾತ್ರಗಾಂದು ತೋಜುಂಡು ಅಂದು ಎಲ್ಲ ನೀವು ವಿಷಯ ಏನ್ ಪನ್ಪೆ ಎಲ್ಲ ಬಗ್ಗೆ ನಿಕ್ಕ ಗೊತ್ತು ಜೊತ್ತ ಎಲ್ಲ ಪುದರು ವಿಕ್ರಮೆ ಬಂಕರ ಎಲ್ಲೇ ಜನ ಮಲ್ಲ ಮಲ್ಲ ಒಂದೇ ನೇತು ಬರ್ತು ಬಿಚ್ಚ ಬೆಂದು ಗೊತ್ತು ಮಲ್ಲ ಜನ ಯೋ ಮಲ್ಲ ಜನ ಯಾನೆ ಮಲ್ಲ ಜನ ಐದು ಮಲ್ಲ ಜನ ಆರು ನಡೆದು ಎತ್ತರ ತೋರಳ ಎತ್ತರ ಏ ಉದ್ದ ತೋರಳತ್ತೆ ಬಂದ್ಬಿಡೆ ಮಲ್ಲ ಆತಿಗಡೆ ಮಲ್ಲ ಜನ ಮಲ್ಲ ಜನ ಎಂಕುಲಪುರ ಮೊಲ್ಲನೆ ಎಂಕುಲ ಕುತ್ತು ಬಡಿಪಿರದ ಇಲ್ಲ ಮಗುಲ್ನ ಗೊತ್ತುಂಡಿ ಕುಲ್ಲರ ಜಾಗ ಇಜ್ಜ ಅವನು ಆತ ಜನ ಆತ ಜನ ಮಲ್ಲ ನರಮಾನಿ ಎಂಕ್ ಸರಿಕೇನೆ ಈತನೆಟ್ಟ ಈನೆ ಮುಟ್ಟ ಮದಿವೆ ಮಸಿರಿ ಸಾವು ಅವು ನಿಕ್ಕಾವಡಿ ಎಂಕದೆ ತುಂಬ ಬಾಯಿ ಜರಿ ಇನ್ನು ಮುಂದುವರೆದ ಭಾಗ ಮುಂದುವರೆದ ಭಾಗ ಎಂಕ್ ಮದಿಮೆ ಮಸಿರಿ ಓಲ ಆತಜಿ ಬಾಕಿದ ಬೋರಾತ ಅಲ್ಲ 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 ಒಂದು ನಿನ್ನ ನಿಲ್ಲಕ್ಕೆ ದಾದಲ ಯೋಚನೆ ಮಾಡ್ತಂದಿದ್ದಲ್ಲ ಏರ್ಲ ಕೇಣ್ಣನೆ ಮದಿಮೆ ಅಂಜ ಆತಜಿ ಬೊಕ್ಕ ಬುರ ಆತನ ಬಂಡ ಕೇಣ್ಣ ಅಂಚನೆ ಅಂಚೆ ಮಾಡ್ಬಿಡತ್ತಿ ಎಲ್ಲಿ ಬಾಳೆ ತೊಟ್ಟಿಲು ಐದು ಮಿರೇನ್ ತೊಟ್ಟಿಲು ಬಾಡದ್ ನಾವು ವಸ್ತು ತೂಡಾನಿ ಹೊರ ತೊಟ್ಟಿಲು ತುಂಡ ಐನ ಹೌದಾನೆ ఒక ಕೂಡ ದೆರ್ತು ಬಾಡ್ನಿ ಅಪ್ಪಗಂಡ ದುನ್ನಾರ ಅಪ್ಪಗಂಡ ನಾಮಕರಣ ಚೌಳ ಚೌಳ ಉಪನಯನ ಎಂಚಿನ ಮತ್ತೆ ಆತನ ಗೊತ್ತುಂಟ ಊರಲ್ಲ ಆತ ನಾನು ಒಂಜಾರೆ ಇಂಚಿನ ಇತ್ತೆ ಇತ್ತೆ ಪನ್ಪಿರ ಇತ್ತೆ ಪನ್ಪಿ ಇತ್ತೆ ನೆಂಕ ದೊಂಬೆ ಆತು ಅನಿ ಎರಡು ಜನ ಒಟ್ಟು ಕಾಣಗ ಬಲ್ಲದಲ್ಪ ಯಾನ್ ತೀರ್ಮಾನ ಮಲ್ತದಾತನೆ ದಾದ ತೀರ್ಮಾನ ಆ ಪುಂಡ ಈ ಸರ್ತಿ ಈ ಸರ್ತಿ ಇದು ಬೊಕ್ಕಜ್ಜಿ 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 ಒಂದು ತತ್ತಲ ಬೊಕ್ಕಜ್ಜಿ ಏನ ತೀರ್ಮಾನ ಆತನೆ ಮದಿಮೆ ಮದಿಮೆ ಈತ್ನೇಟದ ಮಾರ್ಗ ಎಡ್ಡೆ ಇತ್ತಂడి ಈತ್ನೇಟದ ಮಾರ್ಗ ಎಡ್ಡೆ ಇತ್ತಂಡಿ ನಾನು ಅದೊಂಚೂರು ಗುರಿ ಗುಂಪು ಮಾತುಂಡು ಚೂರು ಜಾಗ್ರತೆ ಒಂಜಿ ಕೈ ತೆಕ್ಕುನ ಎತ್ತರದ್ದು ಅವು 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 ಬಂಡ ನಂಗೆ ನಂಗೆ ತುಂಬುದ ಅನುಭವ ಉಂಟು ಅನುಭವ ಉಂಟು ಒಂದು ಎರಡು ಮೂತಿಗೆ ಆತಲ್ಲ ತೋಲ ಹೊರ ಇಂಚ ಸುರುತ ಪೆಟ್ಟು ತತ್ತಂಡ ಬುಕ್ಕ ತೆಕ್ಕು ಬಲಿಪುಡಿ ಕಾಲೇಜ್ ಎಂಕುಲು ಇಂಜನ ಸುಖ ಕಷ್ಟ ಬರ್ತಾರೆ ಈ ಅಲ್ಪಲ್ಲ ಅಲ್ಪ ಅಲ್ಪ ದಾದ ಅಲ್ಪ ಮತ್ತೆ ಹೆಂಗ್ ಕೊಂತೆ ಮುಟ್ಟಾಪ ನೀರು ಅಡಿ ಎತ್ತನಾಗ ಯಾನ್ ಅಡಿ ಎತ್ತ ಆ ಬಲ್ಲದ ಕೈತಲ್ಲ ಉಂಟು ಉಂತಾನೆ ಬಣ್ಣ ನಮಕ್ ಬಲ್ಲ ನಿಗಂಟು ಇತ್ತೆ ದಾದಿ ಯಾನ್ ಮದಿಮೆ ಆಪಣ ತೀರ್ಮಾನ ಮಂತದಾತದೆ ಪೊಣ್ಣು ತೂತಲಾಂಡ್ ನಿಶ್ಚಯಲಾಂಡ್ ಯಾನ್ ಬಲ್ಲ ತೂತಲಾಂಡ್ ನಿಶ್ಚಯಲಾಂಡ್ ಎಂಕ ಆವುಂದಾತನೆ ಆಲೆಗಳ ಆವುಂದು ತೋಜು ನಿಂಕ್ ನಂಗೆ ಮುರಾಂಡನೆ ಆಳತ್ತೆ ಚೂರು ಮಲ್ಲ ಬಡ ಬರ್ಚದೆ ಎನ್ನೊಂಚೂರು ಉದ್ದ ಪಾಡಿ ಗಟ್ಟಿ ಬರೋತಿ ಒಂದು ಪಲ್ಲಕ್ಕ ಚೂರು ದೂರ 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 ಚೂರು ಅಂತರ ಕಾಪಾಡಿ ಅವು ವಿಷ ವಿಷಯಕ್ಕೆ ಬಂದಾಗ ಒಂದು ನಿಕ್ಕದಾಲ ಆತಲ್ಲ ಎಂಕಿ ದಾಲ ಆತಜಿ ದಾಣ ಪುಡಿತಲಿಕ್ಕಿ ಈಗ ದಾಣ ಹಾಪುನು ಜರ ಕಮ್ಮಿಂಡ ಅಂಚೂರು ಎಂಕಿ ದಾಲ ಓಡೆಗೆ ಆ ಪೊಂಜು ಮರ್ದಡೆ ಬೈದಿದೆ ಅವು ನಿಕ್ಕೊತ್ತಗಿ ಬಾಯ್ ಚಪ್ಪ ಅವು ಪೊಣ್ಣುಲ್ಲ ಪೊಣ್ಣುಲ್ಲ ಮಾತಾಡ ಮೌನ ವಾಸವೇ ನಿಕ್ಕ ದಾಲ ಆಪು ಜತ್ತ ಸತ್ಯ ಸತ್ಯವಾದಲ ನಿಕ್ಕ ಏತ ಪ್ರಾಯ ಒಂಜಿ ಆಜಿ ಪೋಯ್ ಅಲ್ಪ ಆತಿ ದಾದ ಒಂಜಿ ಇರುವ ವರ್ಷ ಐರು ವರ ಸರ್ತಿ ಅಲ್ಪ ಇರುವ ನಿನ್ನ ಪ್ರಾಯ ಮುಖ್ಯತ್ತು ಪ್ರಾಯ ಕೇಂದ್ರದಲ್ಲಿ ನಾನು ಕೇಂದ್ರದ ಬೋರ್ಡ್ ಅವಿ ಪಾಡ ನಿಕ್ಕ ಮದುವೆ ಆತ ಜತ್ತ ಆಪಡ ಯೋಚನೆ ಉಂಡ ಅಪ್ಪಾಜಿ ತೂ ಎರಡ ಅವಡು ನಿಕ್ಕ ಅಪ್ಪಾಜಿಗ ಎಂಕಿ ನಿನ್ನೇನು ಬಡ್ಪಡೆ ಎನ್ನ ಎಂಕ ಅಪ್ಪಾಜಿ ಆಣು ತೂತಾನ ಆಣು ಇತ್ತಿನಟ್ಟ ತೂತುಚ್ಚಿ ಆಣು ಆವುನ್ನ ನನಗೆ ಇಲ್ಲ ಆವ ಎಂಕಾವು ಅಪ್ಪಗ ಅಪ್ಪಾಜಿಗೆ ಏತು ವರ್ಷ ಉಂಟು ಅರೆಗೆ ನಲ್ಪಾಂಡ ನಲ್ಪಾಂಡ ಅಪ್ಪಂಡ ಜನ ಮಲ್ಪೊಡ್ದು ಜಾರೆ ಹಾಕು ನಮ್ಮ ತಿಕ್ಕಂಡತ್ತ ನಮ್ಮ ತಿಕ್ಕಂಡತ್ತ ಒಂದು ಯಾನೊಂಜಿ ಮುಖ್ಯ ವಿಷಯ ಬಣ್ಪೆ ಒಂಚೂರು ಅಕ್ಕರ ಈ ಉಂತು ಬಣ ಅನುತೋಡ ದೂರ ದೂರ ಉಂತಲೆ ಎಂತಿನಲ್ಲ ನಂಕ ಸಂಚಿಗಾರನೆ ಯಾನು ಒಂಜಿ ವಿಷಯ ಮಲ್ಪೇನೆ ಹೆಚ್ಚ ಪಿರಬೋಡ್ತಿ ಮದಿಮೆ ಉಂಟು ಮದಿಮೆ ಉಂಟು ತಿಂಡಿ ಪಿರಬೋಡ್ತಿ ಪಲ್ಲೆ ಯಾನು ಈರೆ ಏನ ಕಣ್ಣು ಕುಟ್ಟುವಾರೆ ನೀನಾನೆ ಏನನೆ ನೀನಾನೆ ಏನನೆ ಯಾನು ಈ ರೆಂಜಿನ ಅಂದು ಕದೋನಿಗೆ ಸೂಗೋರ್ ಪಂಡದ ಬುಡ್ಲೆ ಅವರ ಹೆಂಗ ಅಂಜ ಮನೆ ರಾವ್ರ ಎಂಕ ಮುಳು ಅವ್ವೆ ಈರ್ ಬಲಿಪರ ಅತ್ತ ಬಲಿಪಡತ್ತೆ ಪಕ್ಕ ಈರ್ ಬಲಿಪರ ಬೋಡಿಗೆಜ್ಜಿ ಬೋಡಿಗೆ ಒಂದು ಭಯ ಬೋಡಿಗೆಜ್ಜಿ ಬೋಡಿಗೆಜ್ಜಿ ಧೈರ್ಯ ಕಮ್ಮಿ ಆಪಣ ಯಾನು ಈರ್ ನೀನಾನೆ ಏನನೆ ಈರ್ ಅವಳು ಬೋಧೆ ಪಣಿ ಯಾನ್ ಯಾನ್ ದೊರ ಬೇಗ ಪಣ್ಲೆ ಎಂಕಕ್ಕೆ ದಾದನ್ ತೀರ್ಮಾನ ಮಾಡಿ ನೀನಾನೆ ಏನನೆ ಯಾನು ಮದಿಮೆ ಈರ್ ಏನನೆ ಮದಿಮೆ ಮದಿಮೆ ಎನ್ನ ಒಪ್ಪಿಗೆರೆ ಬೋಡ ಓಯ್ ಓಯ್ ಆಯ್ತು ಮೀನು ಮೀನು ತಿಕ್ಕಲು ಹಾ ನನ್ನ ನಾಲ್ಕು ತಾಕೊಳ್ಳಿ ಎನ್ನ ಒಪ್ಪಿಗೆರೆ ಬೋಡು ವೀರಾ ಬೇಜಾರಾಯ್ತ ಬೇಜಾರಾಂಡ ಎಂಕ ಬೇಜಾರಾಂಡ ಅಪ್ಪ ಕೊಡೋರ ಬನ್ನಿ ದಾದಿನ್ ಅವೇ ಮದಿಮೆ ಮದಿಮೆ ಎನ್ನ ಒಪ್ಪಿಗೆ ತೇರ್ಬೋಡತೆ ಅಂದೆ ಮುರಳಿ ನೇಮಗು ಬರ್ರ ಬೇಜಾರಿಲ್ಲ ಭಾತರ ಕೊಡ್ತಾನ ಆಹಾ ಮುರಳಿ ನೇಮಗು ಬರ್ರ ಪಂಡತೆ ಅಂದೆ ನೇಮಗು ಆಹಾ ಜನ ಇದ್ದಾಂಡ ಅವಳು ಐಕತ್ತೆ ಎಂಕ ಅರಡ ಪಾತ್ರ ಎತ್ತಿನ ಅರೆಡ್ ಅರೆನ್ ತೂಯರ್ ಎತ್ತಿನ ಅಂದ ಐಕ್ ಬೋಡದ ಬರ ಬರ ಅಂತಿ ಓ ದೇವರೇ ಈರೇಡ ದುಂಬೆ ಮೋಕಿ ಇತ್ತನಿಗೆ ದಾಯ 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 ಎಂದ ಭಾತರ ಈರ ಮಿತ್ತಿದ ಅದನ್ನ ಉಡಡು ಒಂಜಿ ಆಸೆ ಬೇಗ ಬಣ್ಣ ಇತ್ತೆ ಒತ್ತೆ ನಾನೈತೆ ಪಾತಿರ್ನೆಲ್ಲ ಉಂತ ಬೇರೆ ಬೇಗ ಬಣ್ಣಲೆ ಬೊಕ್ಕ ಏನ ಉಡಲ್ ದಾಸ ನೀಡ ಪನೋಡು ಬಂದಿತ್ತೆ ಓಯ್ ಎಂಕಿನೆ ಓಯ್ ಓಯ್ ಅಣ್ಣ ಪಾತಿರ್ರ ಬಿಡದ ದಿಂಜ ಖುಷಿಯ ನಾಗ ಈ ರೀತಿ ಮದುವೆದ ವಿಚಾರ ಪಾತಿರಿ ಅಂದೆ ಎಂಕ್ಲ ಅವೇ ಆಸೆ ಇತ್ತೀನಿ ಮದುವೆದ ವಿಚಾರನೇ ಪಾತಿರ್ರೆ ಏರಿಗೆ ಏರೇನೆ ಎಂಕ್ಲ ಇರೇಗಿಲ್ಲ ಮದುವೆ ಶಬ್ಬಾಸ್ ನಿಂಕಿನ ಶಬ್ಬಾಸ್ ನಿಖಲ ಮತ್ಮೇರ್ ತುಂಬ ಎನ್ನ ಸಾವು ಆಪು ನಾನು ಉಲ್ಲಾಸಯ ಈರ್ನ ಉಲ್ಲಾಸ ಯಾನ್ ಬದುಕೊಂಡು ಬರ್ಚ ನೆರೆದು ಬಿದ್ದ ಸಂತೋಷ ಮುಂಚಿನೇ ಸಂತೋಷ ಆನಮುನದ ಸಂತೋಷ ಎಂಚಿನವು ಮದುವೆ ಈರೆಗ್ ಓ ಅಸಹ್ಯ ಆಪುನಂದು ಗೊತ್ತಾಗ್ತೈತ ಉಲ್ಲಾಸಯ ಇರ್ನ ಉಲ್ಲಾಸ ಎದುರ್ದವು ಚಟ್ನಿ ನಾನು ಯಾಣ ನೀನಾನೆ ಬರೀ ಕುಂತಲೆ ಎಂಕೆ ಈ ತಾಂಡಲ ಹತ್ರ ಉಂಡು ಹೀರೆ ಬುಕ್ಕ ಮತ್ಮೆ ರಾಜನೇ ಅಲ್ಪುಡೆ ಮದುವೆನಾ ಅಕ್ಕನ ಎನ್ನ ಒಪ್ಪಿಗೆ ಉಂಡಿರೇಗಿ ಬಲ ಹೋಯ್ ಒಡೆಗೆ ಒಡೆಗಳವು ಅಂಚ ಆಪುಣ ಮದುವೆ ಆಪುನೆಗಳ ಒಡೆಗ ಹೋಯ್ ಬಂಡ ಆಪುನಿ ಮದ್ಮೆ ಅವ್ರಚ ಮದುವೆ ರಾಕಲ ಇಲ್ಲಡೆ ಬೋರ್ಚ ಅಂದು ಬೋಡು ಇಲ್ಲಡೆ ನಾನು ಒತ್ತೊಂಜೇರ್ರ ಒತ್ತೊಂಜೇರ್ನ ಬಿರಲೆ ನಂಗೆ ಬಲಿಪರ ಅಲ್ಪೋಡು ನಂಗೆ ಬಲಿಪರದೆಲ್ಲ ಗೊತ್ತಿಲ್ಲ ಆಡ ಒಂಜಿ ಎನ್ನ ಒರ್ತಿನ ಒಪ್ಪಿಗೆ ಆವುಜಿ ಎಂಕ್ ಎನ್ನಾರ ಎನ್ನ ಅಪ್ಪಾಜಿ ಉಲ್ಲೇರತ್ತ ಆರ್ ಎಂಕ್ ಒಪ್ಪಿಗೆ ಕೊರಡು ಅಯ್ಯೋ ಮಹಾರಾಜ ನೀನು ಅಮ್ಮಗೆ ತೆಡ್ಲು ಬುರ್ರೆ ದಾಯಿಗೆ ಅಂದೆ ಪಂಡ್ರೆ ಮತ್ತೆ ಅಮ್ಮೆ ಒಪ್ಪಿಗೆ ಕೊರ್ಚೇರ್ನಾ ಒಪ್ಪಿಗೆ ಕೊರ್ಚೇರು ಬೇತ ಅಣ್ಣ ನಾವುಡು ಅಂದಲೆ ಮಲ್ಲದ ಇರದತ್ತಿ ನಾವು ನಮ್ಮ ಇಂಚಾಳ್ ಬೋಣ ಎಂಚ ನಾವು ಬಾ ಗಟ್ಟ ಬಾ ದಾಯಿಗೆ ಮಂದಿರಿ ಮಾರೆ ಹೋದು ಹೋದು ಒಂದು ಎರಡು ವರ್ಷ ಕರಿದು ಮದುವೆ ಅದು ಬರ್ಕ ಬರ ಬಿಡುವೇರಾ ಅರಮನೆಗೆ ಬೊಕ್ಕ ಬಿಡುವರು ಪೊಂಜೋಕ್ಕಲೇಂಡಿದೆ ತೊಂಬೇರಿ ಅಂದೆ ಎಂಕದಾಲ ಅವದಾಲದು ಮುಗಿರೋದಲ್ಲ ಯೋಚನೆ ಆಗ್ಬರಿಗೆ ನಾಮ ಪೋಯಿನವೇ ಊರು ಆರೆಗ್ ಹೋಗುಲ್ಲ ಆಡ ಎಂಕ್ ಬದು ಕೊಡತಿ ಏನ್ ಅಪ್ಪಾಜಿ ಎಂಕ್ ಕೊಡತಿ ಇತ ಒಂದು ವೇಳೆ ನಿನ್ನ ಅಪ್ಪಾಜಿ ಒಪ್ಪಿಗೆ ಕೊರ್ಚೇರ್ರ ಒಪ್ಪಿಗೆ ಕೊರ್ಚೇರ ದಾದ ಅಲ್ಪ ನೀರೇ ದಾದ ಅಣ್ಣ ಮಲ್ಪೋಡು ಒಂಜಿ ಕೆಲಸ ಅಲ್ಪ ಇಂಚಿನ ನಾ ಬಲ್ಲು ಉಂಡ ಬಲ್ಲು ನಿನ್ನ ಉರುಳು ಮಾಡಿದ್ರೆ ಬಲ್ಲು ನಾಲ್ಕು ಅವನ ಅಪ್ಪಾಜಿನ ಹೋದ ಬಣ್ಣ ದಾದಿ ಮದುವೆದ ವಿಷಯ ಬಣ್ಣ ಬಲ್ಲು ತೋಜಲ ಯಾನ್ ಫಣ್ಣಕೀರು ಒಪ್ಪಿಗೆ ಕೊರ್ಚೇರ ತೆತ್ತೊಂದು ಬಂದ ಬಣ್ಣ ವಾಪೆ ಮೇಲೆ ಒಪ್ಪು ಬೇರೆ ಖಂಡಿತ ಬಲ್ಲು ಕೊಡೋದು ಪಣ್ಲೆ ಈರು ಯಾನ್ ಮೋಕೆ ಮಲ್ತಿನ ನಾನು ಎಂಕ್ ಮದ್ಮೆ ಅವಡು ಒಪ್ಪಿಗೆ ಕೊರ್ಚಾರ್ನ ನಾನು ಸೈಪೆ ಅಂತ ಪಲ್ಲೆ ಆರು ಆ ಒಂದು ಪನ್ವೇರು ಇರು ಸೈಲೆ ಮೇರೆ ಎಂಕದಾನ ಬೋಕ ಎನ್ನ ಹೌದು ಬಂದ ಸೈಯೋರ್ಚಿ ಬೊಕ ದಾದ ಮಲ್ಪುಡು ಈ ತಾರದುಂಟು ನಿನ್ನ ಬಿರ್ಕು ಬಿಡಾರ ಕಟ್ಟದೆ ಬಂಗಾರ ಮಾತ ಬೊಕ ಬಾರ್ದು ಬಾರ್ರೆ ಬಂಗಾರ ನಿಕಲ್ ಕಣಪರ್ನ ಮನೆ ಮಂಚೌದಮ್ಮ ಅಂತ ಕಣಲಿ ಬಂಡ ಬುಕ್ಕ ನಂಗೆ ಪಿರ ಬರ ತಿಕ್ಕಂದು ಭೂತದ ಭಂಡಾರಣ ಅಂದು ಪೂರ ಹೊರಕ್ಕೆ ಅಪ್ಪಾಜಿನ ಕೇಳಿ ಆವು ಬಂಡೇನ ಆಪಣೆ ಆಪುಜಿ ಬಂಡ ಅಪ್ಪ ಹುಡುಗಿ ಯಾನೆ ಒಪ್ಪಿಗೆ ದೇತು ಒಪ್ಪಿಗೆ ಯಾನಿಗೆ ಗೆತ್ತು ಅವೇ ನಾನು ಅಪ್ಪಗ ಮದುವೆದ ಮದುವೆದ ಬಂಡ ಬಂಟ. ಅಲ್ಲ ಆಯ್ತು ಆಯ್ತು ಆಣ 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 ಮದುವೆ ಮದುವೆ ಆಣ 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 ಸುಣ್ಣ ಪೂಜಿದ ಬಲೆ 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 ಈಗ ಕುರ್ಲಾರಿದೆ ತೊಂದರೆ ಹೋಗ್ಬಿಟ್ಟೆ ಸ್ವಂತ ಎಂಚಿನ ಮಾಟ ಮಲ್ತಿನಾಗೆ ಮಾಟ ಮಲ್ತಿನಾಗೆ ಮಾಟ ಪಂಡನಾಗೆ ಮಾಟ ಏರವ ದೇವೇರೆ ಒಂಜಿ ಮಾಟ ಆತು ಇಂಕ್ ಇಂಚಿನ ಪೊರ್ಲು ಪೊಣ್ಣು ತಿಕ್ಕುದು ಒಂಜಿ ಅಂಗರೆಡಿ ಎಂಚಿನ ಮಾತ ಆಂಡುತುಲೆ ಅತ್ತ ಇಂದು ಪನ್ಪಣ ಯೋಗ ಅಂದೆ ಇತ್ತೆ ಅವು ಮಾತ ಅಂದೆ ಅಲ್ದಾನೆ ಮಂಡಲಿ ಮದ್ಮೇಲೆ ಮಂಟಪ ಅತ ಅಂದು ಪೋಯಡೆ ಎನ್ನ ಮಗಳಿನ ಈ ಶಾಂತಲೆ ತುಯಿನಂಚ ನಾನು ವಿಕ್ರಮೆ ಮೋನದ ಐಸಿರ ಗುಣ ನಡತೆ ಎಡ್ಡೆನ್ನು ತೂದು ಹಾಗೆ ಮದ್ಮೆ ಮನ್ಪುಡ್ ಬಂದ್ಪುಡ ತೀರ್ಮಾನ ದೇತು ನಾನು ಇನಿ ಮದ್ಮೆದ ದಿನ ದಿಪ್ಪಣ ಬರದುಂಡದ ಬರುದು ಬಲೆ ಬರ್ಪಿನ ಇದಿರು ದೂರೊಡೆದು ಮದಿಮೆದ ಮಂಟಪಡು ಮೋಕೆಡೆಯದು ಕಂಡಿರೋ ಬೇಕಿಡು ಬಂಜಾಯನು ಬಂಗಾರಿ ಪೊಂಡನಿ ಬಂಗಾರಿ ಪೊಂಡನಿ ಕೈ ಕಡೆ ಬಲ ಬಂದೆ ಅರ್ತಿಡಲಿ ತೊಂಡಿರೋ ಉಮಾಲಿ ಬದು ತೊಂಡಿರೋ ಮಂಟಪೊಡಂಜಾಯರು ಉಮಾಲಿ ಬದು ತೊಂಡಿರೋ ಪುತ್ತಳಿ ಬಂಗಾರ ಎಂದಿತ್ತಿ ಜೋಡಿರು ಪುತ್ತಳಿ ಬಂಗಾರ ಎಂದಿತ್ತಿ ಜೋಡಿರು ಜನಮನಿ ಪುಗರುಂಡಿರು ಬೇಲೆ ಮಲ್ಬಾರಿ ದಾದೆ ಮದ್ವೆ ದಾನಿಪುರ ದಾದಂಡಿ ತಪ್ಪು ಕರ್ನಾಲ್ ಸಾಹೇಬರನ್ನ ದುಡ್ಡು ಕೊಡ್ತೀಯ ಕರ್ನಾಲ್ ಸಾಹೇಬ ನಿನ್ನ ಅಮ್ಮೆ ಅವು ಏರೆಂದು ಗೊತ್ತಾಯ್ತ ಹೇಮನಾಥೆಯ ಹೇಮನಾಥೆ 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 ತಾತ ಬಾರ್ಪೆ ಆನಿದ ದಿನಟು ಎನ್ನ ಮೆಗ್ಗನ ಕುತ್ತದ ಕೆರೆಯತ್ತ ಈ ಓಟೆ ಪೊಂಡಲ ಅಡ್ಡೆ ಅವರ ಬಿಡ ಕುತ್ತರಿಲ್ಲ ಸೀಮೆ ಬತ್ತನ ತಾಮರ ಸೀಮೆ ನಿನ್ನ ಮೆಗ್ಗೆ ಸಹಿತೆ ಇನಿಕಾನಗ ಹೇಮನಾಥನು ಕುತ್ತಿಗೆ ಸಂಸ್ಕಾರದ ಅಂತರಾಯ ಮದಿಮದ ಮಂಟಪ ಮಹತ್ವದ ತೆರೀಜ ದೇವಸ್ಥಾನದ ಪಾವಿತ್ರ್ಯವನ್ನು ಈ ಮದಿಮದ ಮಂಟಪಗೂ ಕಲ್ಯಾಣ ಮಂಟಪದ ಪುದಾರಕ್ಕೆ ವಿಕೃತ ಆನಂದನ ಪಡಪಡಂಚಿರ ನಿನ್ನ ಲೆಕ್ಕಂದನ ಇತ್ತಿರದಾದ್ರೆ ಸಮಾಜಡು ವಿಧ್ವಂಸಕ ಕೃತ್ಯ ನಡಪುರೆ ಲೆಕ್ಕ ತಿಲಾಂಜಲಿ ಆವಡ್ದಣ ನೀಕಲಾಗ ಪಾಡೋಡು ಎಂಕ್ ಶಾಸ್ತ್ರ ಬನರೆ ಈ ಜನತ್ ಈ ಮದಿಮದ ಮಂಟಪಡು ನೆತ್ತರದ ಓಕುಳಿತು ಒಡಂಕ್ ಆ ನೆತ್ತರ Thank you. ಮದಿಮೆದ ಮಂಟಪ ಎಂಚನ ಗೊತ್ತು ನನ್ನಿಕ್ ಮಾನಗಟ್ಟುನಾಯ ಫಾರಂದು ಬತ್ತ ಲಡಾಯಿಗೊಂತುದ ಆಣಿದ ದಿನ ಕತೆ ಕೇಂದ್ರ ಆಣಿದ ದಿನ ಬತ್ತದ ಮೆಗ್ಗನ ಕಲೆ ಉಣ್ಣೆ ಇನಿ ಸೈಯರಂದೇ ಬತ್ತ ಮಾನವಂತರಿಗೆ ಮಾತ್ರ ಸಭೆ ಮರ್ಯಾದೆ ನಿನ್ನಂಚಿನ ಹತ್ತು ಪರಬ್ಬ ಬತ್ತತ್ತ ಬತ್ತಿಲಕ್ಕ ಪೋಯ ಮಗ ಬದುಕುವ ಕೈಕಾರ ಮಿತ್ತ ಮತ್ತು ಅಂಕದಗಲ ಕೊಂಚ ಬಾಳೆ ಬತ್ತನತ್ತ ಎಂಕ ಗೊತ್ತಾನಮ್ಮ ಆನಿದ ದಿನೊಟ್ಟು ನೀನು ಅಪ್ಪಗನೆ ಕುತ್ತದೊಡೆಯ ಅಪ್ಪಗ ನಿನ್ನನ್ನು ಬುಲೆಪ್ಪರೆ ಉಡೆ ಆಯ್ತ ಕೋಡೆ ಬತ್ತಿನ ಬರ್ಸೋಗು ಬುಲೆನಂಚಿನ ಲಾಭ ಈ ಮಗ ತೆರೆಯಂದು ಎಡ್ಡೆ ಮಾತಾಡುವಂತೆ ಎಂಕಾಯನ ತರಬೋಡು ಕಟ್ಟದ ಬರೋಡ ಕುಂಟುಡು ಕೊನಪಾನ ಮಂಗ ತರ ಈ ಬರ್ತಡು ಕನ್ನಟುಲ್ಲನ ಎಚ್ಚರಿಗೆಲನ ಒಂಜಿಲ ತಿರಿಯನ್ ಬಾಲೆ ಈ ಬರ್ತಡು ಎನ್ನೋಡ ಅದ್ ಬತ್ತನು ನಮ್ಮ ನಂಬಿನಂಚಿನ ದೈವಗ ಕಲಕಾರಣಿಕ ಉಂಡೊಂದು ಬಂತನ ಈ ಪೊರ್ತುಡು ತಿರಿಯೊಂದು ಅದ್ ಬತ್ತನು ಒಂಜಿ ಹಿರಿಯಕರು ಬಂತೇರಿ ಒಂಜಿ ಪೊರ್ತುಡು ಕಡಲು ತುಲಿಪುನ ಪೊರ್ತುಡು ವಿಶಾಲ ಬತ್ತನಿಗೆ ಅಮೃತಲ ಬತ್ತನಿಗೆ ಸರಿ ವಿಷತ ರೂಪಡು ಬತ್ತಿನ ಹೇಮನಾಥನು ಗುತ್ತದು ಕಡಪುಡಿಯ ಅಮೃತ ರೂಪುಡಿ ಈ ಜಾಗೆಡಿ ಈ ಬತ್ತು ಉಂಟು ಯಾನ ಒತ್ತುಕೇನಿ ಆಣಿದ ದಿನೊಟು ಎನ್ನ ಅಪ್ಪನನ್ನು ಬಡಿದು ಪಿಲಿನ ಜೈತು ಬರ್ಪೆ ಬೋಂಟೆಗೆ ಹೋಪೆ ಎಂದು ಬಂದು ಹೋತಿನಿ ಆಡಸಾದಿ ಪತ್ತಿನಿ ನಿನ್ನ ಕಣ್ಣು ಎನ್ನ ನಾಡೋಂದು ಇತ್ತನು ಬಾಲೆ ಆಂಡ ನೇಸರ ಕಂತನಲ್ಲ ಈ ಅರಮನೆಗೆ ಬತ್ತು ಸೇರಿ ಕೆಲವು ಸಮಯ ಕರೆಂಡು ಸುಮಾರು ದಿನ ಕರೀಂಡು ಈ ಓಲಿತ್ತ ನಿನ್ನ ಪೋಯಿನ ನಡೆದಾದ ಪನ್ವನ ಎನ್ನ ವಿಷಯ ಕೇಳಿದ್ರೆ ಅಯ್ಯೋ ಬೇಜದಾಲತ್ತು இரண்டு பாத்திரம் பண்ணது போயினே வந்து போன்ட்டு தேர்ந்து போனவே பிழித்திக்குண்டு பிழிக்கற போறது பகரி புடியே பகரி போற ஜாக்கெடு கொஞ்சம் சொரக்கேண்டு ஐயோ தேவரே ಯಾನು ಸೈತೇನೆ ಅಯ್ಯಯ್ಯೋ ಏನು ಸ್ವರಾಜಿ ಹಾಡ ಸಾದಿ ಅಂದು ಪಾರದು ಬೋದು ತುಪ್ಪೇನೆ ಬೇತೇರ್ಲತ್ತು ಕಾಡ ಗುರಿಕಾರಿ ಎನ್ನ ಹಳ್ಳೆಗೆ ಬೂರ್ನಂಚಿನ ಪಗರಿಡ್ದವರ ನೆತ್ತೆರ್ದ ಓಕುಲ್ಡು ಬೂರ್ದಿತ್ತಿ ಅಯ್ಯೋ ರಾಮ ದೆರ್ತದು ಆಯನ ಎನ್ನ ಮಟ್ಟಿನಲ್ಲಿ ಜಪ್ಪಡಾದ ಸಮಾಧಾನ ಮಲ್ತೆ ಅಪಾಯ ಪನ್ನ ಪಾತ್ರ ಐತಿ ಅಪ್ಪಾಜಿ ಹಾಯ ಪನ್ನ ಪಾತ್ರಕ್ಕೆ ನನಗೆ ಆಗಾಚಾಂಡ್ ಬೆಚ್ಚದಾಲತ್ತು ಅಯ್ಯ ನಾನು ಕೆರಿಯನ್ನು ಎನ್ನೊಡ್ಚಿ ನಾನು ಸೈತ್ಯ ಎನ್ನೊಡ್ಚಿ ಮಾತೆಲ್ಲ ಸೈಯರತ್ತನಕಲೆ ದೇವರನ್ನ ಲೀಲೆ ಆಂಡ ಒಂಜಿ ಎನ್ನ ಕಡೆತ ಆಸೆನೊಂಜಿ ಈಡೇರಿಸವರ ಹಾಕೆಂಡಿ ಎಂಚಿನ ಆವಡು ಪನ್ನ ನಡಪಾದ ಕೊರ್ಪೆಂದ ಒಂದು ಭಾಷೆ ಕೊರಿಯೆ ಅತ್ತ ಅಯ್ಯ ಪಂಡೆ ಎಂಕ್ ವೃತ್ತಿಯ ಮಗಲು ಲೀಲಾ ಪಂಡದು ಆಲ್ನ ಮದುವೆ ತೂಪ್ನ ಆಸೆ ಎಂಕ್ ಇತ್ತಿಂದು ಐನೊಂದು ಈಡೇರಿಸಲು ಪಂಡೆ ಆ ಪೊರ್ತುಗು ಇತ್ತನ ಬುಕ್ಕನ ಪಪ್ಪನ ಜೀವದ ಸಂದರ್ಭಡು ನಾನು ಓಲು ಏರನು ನಾಡಿನ ಪಲ್ಲೆಗೆ ಐಕ್ ಬಡದು ಕೊರ್ನ ಭಾಷೆನ ಒರಿಪೆರೆಗೆ ಬಡದು ಯಾನು ಆಯನ ಮಗಲ್ ಲೀಲಾನು ಮದುವೆ தானே பண்டர பாரு சொல்லமா நினைக்கு ஏன்னா அம்மையில வந்து நிக்கு ಗೊತ್ತಿಲ್ಲ ಮೆನಿಕ್ ಕಾಡುಗೆ போಯ ಲೀಲನ ಮದುವೆ ಕೆಂಚ ಸಾಹಿತ್ಯ ಹಂಡ್ರ ಬಾರಿ ಸುಲಭ ಮೆನಿಕ್ ಅಂಚೋಡೆ ಒಬ್ಬ ಗುಂಡಿನ ಬಲಂಚಿ ನಿರ್ಣಯ ನಿರ್ಣತ ಕುಸಾಲ ಕುಸಾಲಗ ಅಪ್ಪ ಎನ್ನ ಕುಡೊಂಜಿ ಮಾತನಾಡುವ ಅಂಚಾಪುಣೆ ಅವ ಆದ ಅಂದು ಅವಂದೇ ಅಲ್ಲಿ ಓಲ್ಲ ಹೊರ ತೂಡಿ ಏರು ಹಾಲು ಅಲ್ಲಿ ಕಪ್ಪು ಕಪ್ಪು ಕಪ್ಪುಲ್ಲ ಅಂದು ಅಂಚಿನ ಒಂದು ಪುರ ಜನ ಸೇರಿದಿನ ಗೊತ್ತಿತ್ತು ಅಂದು ಕಟ್ಟೋಡಿ ಜನ ಅದು ಮದುವೆ ಬೇ ನಾನು ಪೋನ ಸುದ್ದಿ ಜನ ಮಾರೆ ಅಂದೆ ಮದುವೆ ಓಯ್ ಮಗಕ್ಕೆ ಸಂಶಯ ಬರ್ಕೊಂಡು ಸತ್ಯ ಬರಲೇದಾದ ನಿಕ್ಕಿದಾದ ಮೇ ಸಂಶಯ ನನ್ನ ಮದುವೆ ನಂಗೆ ಎಂಕು ಹೊರಾಣಿ ನಾಲ್ಕು ಜನ ತುಂಬೊಂದು ಬೋದು ಅವ್ರು ದೀನ ಎಂಕತ್ತು ನಿನ್ನ ತಂಗಡಿ ಶಾಂತಲೆಗೆ ನೀ ಮಂಟ ಕೊಡು ಮದುವೆ ಅಯ್ಯೋ ವಿಕ್ರಮೇರು ಅದೇ ದಾದಣ್ಣ ದಾದೆ ನಿಕ್ಕೊಂಜಿ ಚೂರ ನಡ್ತಾ ಬಜ್ಜ ಒಂಜಿ ಫಲ ಇಲ್ಲಿ ಏ ಬೊಂಟೆ ಬೊತ್ತೆ ಏ ಬತ್ತ ನಾಟು ಬುಕ್ಕ ಮದುವೆ ಅಕ್ಕ ಇಂಚ ಹೊಂಟ್ರೆ ಅಬ್ಜ ನಿಕ್ಕ ಅರ್ಥ ಆಪುಂಡ ನಿಕ್ಕೋ ಹೆಂಗ್ ಕೊಡ್ತಿ ತಂಗಡಿ ಇಲ್ಲಲ್ಲಿ ತಂಗಡಿ ತುಂಬ ಈ ಮದುವೆ ಆಯ್ಜನ ಓ ಅವ್ವ ಬಕ್ಕ ಅವ್ವ ಅದು ಪೋಯಿನ ಒಂದು ಬೋದಾಯಿನ ವಿಕ್ರಮ್ ಎಂದು ಹದಿಮೂರು ಜನ ಕೋಟಿ రెండు ಕೋಟಿ ಒಂದು ಜನಕ್ಕ ಅಲ್ಲ ಪೂರ ಮಲ್ಲ ಅದು ವ್ಯವಸ್ಥೆ ಎಡ್ಡೆ ಅಂತಾರೆ ನಮ್ಮ ಇಟ್ಟದಾಲ ದೂರ ಎಂಕು ಬೋಡ ಹೊಣ್ಣು ಅದ ಮುಗಿದ ಮುಗಿದ ಮುಗಿದು ಮುಗಿದ ನಾನು ಪೊಣ್ಣ ನಂಜು వచ్చింది ಕೊರು ನಾನು ಹಾ ಲೆಪ್ಪಲೆ ಒಂದು ಎರಡು ಮೂರು ಜೀರ ಅಲ್ಲ ಪುಂಜನಕ್ಲು ಯಾವೆ ಸಬೆಡ್ದು ನಾನು ಲೆಪ್ಪುನಿ ನಮ್ಮ ಅರಮನೆ ಟೋರ್ತಿ ಉಲ್ಲಲ್ಲ ತಲೆಗೊಂಜಿ ಅವಕಾಶ ಕೊರು. ಕುಲಾಯಿ ಉಲ್ಲರಿಗೆ ಓಯ್ ಸತ್ಯ ಬನ್ಲೇ ದಾದಂದು ಈ ದಾದ ಗಡಿ ಗಡಿ ನಾನು ಸಂಶಯ. ಪೋನಾಗ ಏರ್ಲ ಜಲ್ಕ ಉಲಾಯಿ ಪುಂಜ ಇರುಪುನ ಜತ್ತು ಈ ಬೈಜಿನ ಮನ್ಪುನ ಎತ್ತಿಟ್ಟು ಜತ್ತಿತ್ತೇನ ನಾಲನ ಜಾಮುಡು ಒಂಜಿ ಕಟ್ಟಿನ ಕನ ನಾಲನ ಜಾಮುಡು ಅಂಚ ಕಟ್ಟಿನ ಕನ ಬೇತದಾಲತ್ತು ಪಿಲಿಚಾಮುಂಡಿ ಪಣ್ಣ ಪಾತೆರ ಗುಡಿ ಮಾಡ ಕಟ್ಟದ ನೇಮಭೋಗ ಕೊರಂದು ಬಲ ಬಾಲೆನಿ ನಿನ್ನ ಮಟ್ಟೆಲು ಪಾಡುವೆ ಮೂರನೇ ದಿನ ತಾನಿ ಸಿರಿಸಿಂಗರುಡು ನೇಮಭೋಗ ಭಾರೀ ಪೊರ್ಲುಡ ಅಪ್ಪನ ಪೊರ್ತುಡು ಸಭೆ ಕೊಂಜಿ ದೃಷ್ಟಿವಾನ್ ಅಪಗ ದಿಂಜಿನ ಪಂಜಿನಾಲು ಕೊಡಿ ಅಡಿಕೆ ಬತ್ತಿ ಒಂಜಿ ಪೊಂಜೋ ದಿಡ್ಕಲಾಕಿನಿ ಸಬೆಟ್ಟು ಪೊಂಜಿನವು ಸೀದಾ ಬಂಜಿನ ಬಾತೊಂದೇ ದೈವದ ಕೈತಡೆ ಬತ್ತಿ ಬುಕ್ಕ ಬಂಜಿನ ಬಿಡ್ದುವಾರ ಅಪ್ಪಣೆ ಬೈದನ್ ಬೈದನ್ ಅಂಚಂದು ಆಲ್ ರಡ್ಡು ಜೋಕ್ಲೇನು ಜನ್ಮ ಕೊಡ್ತಾಳೆ ಎಪ್ಪತ್ತುಂಡಲ ಕಣ ನೀರುಡೆ ಅಲ್ಲಿಗೆ ಒಂಜಿ ಅವಕಾಶ ಕೊರ್ಕ ಇನಿ ಸಭೆಂತು ನಾಗ ಒಂಚೂರು ತೆಲಿಕೆ ಬರಂದ ಸಮಾಧಾನ ಅವಕಾಶ ಕೊರ್ಕ. ಆರತಿ ತಿರ್ಪುವಳು ಮಂಗಳದಾರತಿ ತಿರ್ಪುವಳು ಆರತಿ ತಿರ್ಪುವಳು ಮಂಗಳಾರತಿ ತಿರ್ಪುವಳು ವಿಕ್ರಮ ಏನು ಜೀವಿದರೆ ಜೋಕುಲೆ ಬಲೆ ಸಬೇಕು ಿ ಲಕ್ಕುಲ್ಲೆಪ್ಪ ಸೇರ್ದಿನಂಚಿನ ಸಭೆ ಸಭೆತ ಮಜ್ಜಡುಗಳೊಂದು ಮದ್ಮೆದ ಬರ್ಲು ತೂವನಿತ್ತ ಆ ಬರ್ತಗ ವರನ ಸ್ವರಕ್ಕೆ ಅಂದು ಜೋಕ್ಲೆ ಜಯ ವಿಜಯರಿಂಚಿ ಬಲೆ ಬಂದಿದೆ ಲೆಪ್ಪುಗು ಪರ ಒಂದು ಬೈದ ದಾದ ವಿಷಯ ಬಂದವರಪ್ಪ ಲೆಪ್ಪರೆ ಬಲವಾನಂಚಿನ ಉದ್ದೇಶ ಉಂಡು ಜೋಕುಲೆ ಮದುಮೆದ ಮಂಟಪಡು ಕೊಂದೊಡಿ ವಿಕ್ರಮೆ ಬಲ್ತೊಂದುಲ್ಲೆ ಆಯನ ಜಗದೂಪಿ ಭಗವಂತ ಬಿಗಿನಾಯ ತಿರಿಯುಳ್ಳ ದಾದ ವಿಕ್ರಮಡ ತೆರಿ ಮೇರು ತಿರಿಯಾದ ಬಗೆದಾದ ತೆರಿ ಮೌಲ ತಗೆ ಜ್ಯೋತಿ ತದ ರಾಜ ಕೇಳು. ದಾದ ಈ ಬೇಲೆಗೆ ಕೈ ಪಡಿಯ ಮದ್ಮೆದ ದಿನಟು ಸಂತೋಷೋಡು ಇಪ್ಪನ ಪೊರ್ತುಡು ವರಾಣೆ ತಿಡಿಲ್ಲ ಮಿಂಚಿಲ ಹಾಕಿಲ್ಲ ಕಾನ್ ಒಂಜಿ ಪೊರ್ತು ನಿಕ್ಕ ಅವಕಾಶ ಕೊರಡು ಪಂಪನ ಉದ್ದೇಶಡು ಆ ರೀತಿ ದೇರ್ಪೆರ್ಗೇಂಡ ಇಕ್ರಮೆ ನಿನ್ನನ್ನು ತೂದು ಬಲ್ತಿ ಅಂಚಂದು ಈ ಅಡಿಗೆ ಮಣಿಪಂದ ಗುಲ್ಜ ರಡ್ಡು ಜೋಗ್ಲೆಲ್ಲ ಇಕ್ರಮಣ ತಾರೆ ಕಡ್ಪುಲ ಪನ್ಪುನ ನಿನ್ನ ಬಾಯಿದ ಬತ್ತಿನ ಪಾತಿರ ದಾನೆ ಎನ್ನ ಮಗಲ್ನ ಕರಿಯನಿ ಕಡ್ಪೆರ ದುಂಬಾಯನ ಯಾನ ಅಂಚತ್ತು ಕೇಳಿ ಆ ನೀಡಿ ಇನಿ ಮುಟ್ಟ ಈ ಬತ್ತಿನ ದಾದಕ್ಕೆ ಎಂಚಿನಕ್ಕೆ ಯಾನ ನಿನ್ನ ಪ್ರಶ್ನೆ ಕೆಂಜಿ ಈ ಪೊರ್ತುಡೆ ಯಾನ ಕೇಳಿ ನಿನ್ನನ್ನು ಎಡಾಣೆ ಜೋಕ್ಲೇರಿಗೆ ವಿದ್ಯಾಭ್ಯಾಸ ಹಿಡಿದು ಭಾರಿ ಪೊರ್ಲೋಡು ತಾಂಗೊಂದು ಬತ್ತಿನೆ ಅವು ಮಂತನ ಬೇಲೆ ತಪ್ಪ ಅತ್ತ ನಿಕ್ಕ ಆಶ್ರಯನ ಕೊರಿಯೆ ಅವು ಮಂತನ ಬೇಲೆನ ತಪ್ಪ ಇತ್ತೆ ಅನಕೆ ನನ್ನ ಸತ್ಯ ಗೊತ್ತಾವಡೆಂಕ್ ಇಕ್ರ ಮಗಳ ನಿಕ್ಕು ದಾದಪ್ಪಗೆ ದಾದ ಬಣ್ಣು ಬಣ್ಣ ಬೇಗ ಹೊಸ ದೈವ ಏನುಂಡು ಮಸಣದ ತುಳಸಿ ಹೊಸ ದೈವ ಏನುಂಡು ಮಸಣದ ತುಳಸಿ ಮಸಮೀರಿ ಪೊಳ್ಳೊಂದು ತೆರಿಲೆಯೇ ನದಮೀರಿ ಪೊಳ್ಳೊಂದು ತೆರಿಲೇ ಪಸೆದಾಂತಿ ಬಾಳಿನಿ ಕೂವಿಡಿ ಬಾದಿಯೇ ಪಸೆದಾಂತಿ ಬಾಳಿನಿ ಭೂಮಿಡಿ ಬಾರಿಯೇ ಸಸರಾತಿ ಕದೆ ತುಂಬು ಕೇಣಿ ಹೊಸ ದೈವ ಏರುಂಡು ಅಯ್ಯೋ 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 ತುಂಬಾ ತಿರಿಡ ಕ್ಷಮೆನಕ್ಕೇನೆಂದುಲ್ಲ ಓಲೋ ಇತ್ತಿನ ಇಂಕ್ ಈ ಬೂಡುಡು ಆಶ್ರಯಕರುನಂಚಿನ ದೇವಿರಿ ಅವು ಮಂತ್ರ ಮಲ್ಲ ತಪ್ಪು ಯಾ ಇಜ್ಜಯ್ಯ ಬಂಜಿಡಿತ್ತಿನ ನಂಜಿದ ಮುದ್ದಿನ ಭೂಮಿಗೆ ಪಾಡಿಯೆ ಆ ರಡ್ಡ ಜನ ಜೋಕ್ಲಿಗೆ ಓಡಾಪಿನಂಚಿನ ವಿದ್ಯಾಭ್ಯಾಸ ನೀರು ಕೊರಿಯ ಆಡ ಮುಲ್ಪ ನಡಪುನಂಚಿನ ಮದಿಮೆದ ಮಂಟಪನು ಹಾಳು ಮಲ್ಪುಡೆ ಎನ್ನ ಉದ್ದೇಶ ದಾಲತ್ತಯ್ಯ ಕದಾದ ಉದ್ದೇಶ ನಿನ್ನ ಸ್ಮಶಾನಡ ಇತ್ತಿನಂತಿನ ತೊಳಸಿನ ಇಲ್ಲದೆದರು ಕಂತದ ಕಟ್ಟೆನ ಕಟ್ಟದು ಐಕ್ ನೀರು ಮೈತದ ಕೈ ಮುಗ್ಗಿನ ಓಲ ಕ್ರಮ ಇಚ್ಚಿ ಅಜ್ಜಿ ನಿನ್ನ ಜೀವನ ಆದು ಪೋಂಡ ಅನ್ನ ಅಪ್ಪನಾಡ ಇನಿಕಾನಗ ಯಾನ ದಾಯಿಗಿಂಚಿನ ಕಜ್ಜ ಮಲ್ತೆ ದಾಯಿಗಿಂಚಿನ ಬೇಲೆ ಮಲ್ತೆ ಪನ್ಪಿನಂಚಿನ ಸಂಶಯ ಇರ್ನ ಮಂಡೆಡೆ ಇಂಕ್ ಸತ್ಯ ಬೋಡಿ ಬರ್ತುಗು ಅಪ್ಪನಾಂಡ ಎನ್ನ ವಿಚಾರ ಇರಿಗೆ ತೆರಿಯೋಡೆ ಎನ್ನ ವಿಚಾರ ಇರಿಗೆ ತೆರಿಯೋಡೆ ಅಪ್ಪನಾಂಡ ಸರಿಯಾದ ಕೇಳಲೆ 16 ವರ್ಷದ ಪಿರವು ಆ ವಿಕ್ರಮೇ ಆಕಾಶ ರಾಪಣಂಚಿನ ಪಕ್ಕಿಗೆ ಬತ್ತ ಸೇರ್ರ ಗೂಡು ಒಂದುಂಡು ಮೇಪುರಂಚಿನ ಕೈ ಕಂಜಲಗು ಒಟ್ಟು ಸೇರ್ರ ಕಿದೆ ಒಂದುಂಡು ಈ ಭೂಮಿದ ಮಿತ್ತಿಪುನ ಪ್ರತಿಯೊಂಜಿ ನರಮಾಲಿಗ್ಲ ಇಪ್ಪರೊಂಜಿ ಇಲ್ಲ ಒಂದುಂಡು ಅಂಡ ಈ ವಿಕ್ರಮಂಗ ದಾದ ಉಂಡಿಯ ದಾದಣ್ಣ ಎಲ್ಲಿಯ ಪ್ರಾಯಡ್ ಅಪ್ಪೆಮ್ಮನ ಕಳೆ ಉಂಡೆ ಕೆಲವು ಕಡೆ ಮಾತ ಪೋನಗ ಕೆಲವರು ಮತಲೆತ್ತಕ್ಕೇನು ನಿನ್ನ ಅಪ್ಪೇರ್ ಮಗ ನಿನ್ನ ಅಮ್ಮೆರೇರ್ ಮಗ ಅಂದ್ ನಿನ್ನ ಅಮ್ಮೆರೇರ್ ಮಗ ಅಂದ್ ಕೇನ್ ಮಗ ಏರೆನ್ ತೋಜ ಅವನು ಪಲ್ಲ ಹಿರಿಯ ತೋಜಲ ಅಪ್ಪಮ್ಮನ ಕಲವಣ್ಣ ಬೇಜಾರಡೆಂಕ ಪನ್ಯ ರಾಪು ಜನ ಸ್ಥಿತಿ ತಾನೆ ಅಂದ್ ಇಂಬೇಡಕ್ಕೆ ಇಲ್ಲ ಎನ್ನನ್ ತೋಜಲಿ ಅಂಚ ಅನ್ನ ಆಂಡ ಒಂಜಿಯ ಒಂಜಿ ಪುರ್ತು ತಾನು ಉಪ್ಪುಗು ಬಡಾದಿ ಏನ ಕೈ ಎಡ್ಡೆ ಏನ ಬಾಯೆಡ್ಡೆ ಅಂದು ತೂಪನ ಸ್ಥಿತಿ ಎನ್ನು ಆಂಡ ಒಂಜಿ ಈ ಅನ್ನೊಟ್ಟು ಎಂಕ ಸಿಕ್ಕಿ ಬಕ್ಕ ದಾದನ ದಾನ ಎನ್ನ ಜೀವನದ ಒಂಜಿ ಆಸೆ ಯಾನು ನನ್ನ ಒಂಜಿ ಎಡ್ಡೆ ವ್ಯಕ್ತಿ ಆಪೆ ಅಂದು ಏಪಲ ಫಲನಿಪ್ಪ ಆಂಡ ದಾನಿ ಮಲ್ಪನ ಫಲ ಒಂಜಿ ಸರಿಯಾಯನ ಬುಡಾರದ ವ್ಯವಸ್ಥೆ ಎಂಕ್ಲೆಗ್ ಓಲ ಆಯ್ಜಿ ಒಂಜಿ ಸರಿಯಾಯನ ವ್ಯವಸ್ಥೆ ಇಪ್ಪರು ಒಂಜಿ ನೆಲೆಯಿಂದ ಆತಂದಾಂಡ ನಮ್ಮ ದಾನೆ ಎಂದು ತೋಜದಲ್ಲ ಅಂಡ ದಾನೆ ಮಲ್ಪನ ಪಲ್ಲಯ ದಾದ ಮಲ್ಪುಂಡು ಮಣಿ ಈ ರಪಗನೆ ಒಂಜಿ ಪಾತೆರ ಪಂಡಾರ್ ಯಾನು ಎತ್ತರದ ಜಾಗೆಗೆ ಪೋಣಗ ನಿನ್ನಲ್ಲ ಎತ್ತರ ಜಾಗ ಇಲ್ಲ ತೊಂಪೋಪೆ ಅಂತ ಪಂಡಾರ್ ಹೂ ಮಲ್ಪಡಂಡಲ ನಂಗೆ ಒಂಜಿ ಇಲ್ಲಿ ಬುಡಾರ ಪನ್ಪಿನವು ಬೋಡು ಹೋಲ್ಕೆಂಡಲ ಕೊರ್ಜೇರಿ ಈ ಊರುಗು ಬಣ್ಣಗ ವೆಂಕಣ್ಣ ಭಟ್ರು ಪನ್ಪುನಾರಿಗೆ ಭಾರಿ ಎಡ್ಡೆ ನರಮರಿಗೆ ಬಂಗಾರ ಮನುಷ್ಯಗೆ ಬಡವರಿಗೆ ಮಾತ ಧರ್ಮಗೆ ಇಲ್ಲಿ ಕಟ್ಟಾದ ಕೊರ್ಪೇರಿಗೆ ದುಡ್ಡಿತ್ತಿನಗಳಿಗೆ ಒಂತ ರಿಯಾಯಿತಿ ಕೊರ್ಪೇಗೆ I ಅಂಚಿನ ಅಲ್ಪ ಆರ್ನ ಕಾರ ಮುದೆಲ್ಗೆ ಪೋದು ನಮ್ಮ ಕಷ್ಟದ ಕಣ ನೀರಿನ ಪಂಡಂಡ.